ಅಂಚನೆ ರಂಗನಟ ನಂಚಿನ ಸತೀಶ್ ಪಂದಲೆ ಈ ಒಂಜಿ ಲೇಸಿಡ್ ಮಲ್ಲ ಬಿನ್ನೆರಾದ್ ಪಾಲ್ಪಡೆಯಲ್ಲಿರು. ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಂಚಿನ ಸುಧೀರ್ ಶೆಟ್ಟಿ ಕಣ್ಣೂರ್ ಅಂಚನೆ ರಾಧಾಕೃಷ್ಣರು ಈ ಒಂಜಿ ಲೇಸಿಡ್ ಬಿನ್ನೆರಾದ್ ಪಾಲ್ಪಡೆಪೇರು. ಶ್ರೀಮತಿ ಸಾಧನ ಶೆಟ್ಟಿ ಉದ್ಯಮಿ ಅಂಚನೆ ಚಿತ್ರ ನಿರೂಪಕರ್ಲ ಈ ಒಂಜಿ ಲೇಸಿಡ್ ಪಾಲ್ಪಡೆಪೇರು. ನವೀನ್ ಶೆಟ್ಟಿ ಅಳಕೆ ನಾಟಕ ರಚನಾಕಾರ್ಯರು ಅಂಚನೆ ನಿರ್ದೇಶಕರು ಮಾಲಕರು ಸುಮೇವ್ ಎಂಟರ್ಪ್ರೈಸಸ್ ಅಳಕೆ ಮೇರು ಒಂಜಿ ಬಿನ್ನೆರಾದ್ ಭಾಗವಹಿಸುವರೆಲ್ಲರು. ಅಂಚನೆ ಮಲ್ಲ ಬಿನ್ನೆರಾದ್ ನ್ಯಾಯವಾದಿ ಶ್ರೀ ಸುಮಿತ್ ಸುವರ್ಣ ಬೋಳಾರ್, ವಕೀಲರು ಬಕ್ಕ ಜಿಲ್ಲಾ ಚುನಾವಣಾಧಿಕಾರಿ ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಕನ್ನಡ. ಅಂಚನೆ ಶ್ರೀಮತಿ ಜ್ಯೋತಿಕಾ ಜೈನ್ ಅಧ್ಯಕ್ಷೆ ತುಳುನಾಡ ರಕ್ಷಣಾ ವೇದಿಕೆ ಮಹಿಳಾ ಘಟಕ, ಶ್ರೀ ರಾಮಚಂದ್ರ ಹೊಸಬೆಟ್ಟು ಮಾಲಕೇರು ಕುಬೇರ ಇಂಡಸ್ಟ್ರೀಸ್ ಬೈಕಂಪಾಡಿ, ನಮ್ಮ ಪದುಕರಂಚಿನ ಶ್ರೀಮತಿ ಕಲಾವತಿ ದಯಾನಂದ್ ಉಡುಪಿ, ಅಂಚನೆ ನರೇಂದ್ರ ಕರಗಾಡು ಪದುಕೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ. ಅಂಚನೆ ಈ ಒಂಜಿ ನಾಟಕದ ಸದಸ್ಯ ಸಂಚಾಲಕರಂಚಿನ ಕಡಬ ದಿನೇಶ್ ರೈ ವಿಶೇಷವಾದ ಇಂಥ ದಿನಟು ನಮ್ಮೊಟ್ಟಿಗೆ ಶ್ರೀ ಮಂಜು ವಿಟ್ಲ ಕಲಾವಿದರು ರಂಗಭೂಮಿ ಕಲಾವಿದರ ಅಂಚಿನ ಮಂಜು ವಿಟ್ಲ ಈ ಒಂಜಿ ಲೇಸಿಡ್ ಪಾಲ್ಪಡವರೆಲ್ಲಿರು. ಇತ್ತೆ ನಮ್ಮ ಮಾತಾ ಬಿನ್ನೆರೇನು ಈ ಒಂಜಿ ಮತ್ತರ್ಮೆಗು ಲಿಪ್ಪುನಂಚಿನ ಪುರ್ತು ಗುರ್ಕಾರ್ಯಾದ ನಮ್ಮ ದಯಾನಂಜಿ ಕತ್ತಾಲ್ ಸರ್ ಈ ಒಂಜಿ ಲೇಸಿನ ನಡಪಾತ್ ಗೋಡ್ ಬಂದ ಎರಡ ಭಿನ್ನಪ ಮಲ್ತಂದು ಶಿವಾನಂದ ಕರ್ಕೇರ ಬಹುಶಃ 2013 ಒಂಜಿ ಸಾಲಿಡ್ ಈ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕರಾದಿತ್ತೊಂದು ನಮ್ಮ ನೀನು ಬುಡ್ದು ಬೋದಿತ್ತನಲ್ಲ ನಾಟಕಕಾರರಾದ ರಚನೆಕಾರರಾದ ಶಿವಾನಂದ ಕರ್ಕೇರ್ ಜಿಂಜ ಬೆನ್ನಿಯಾರ ನಮ್ಮ ಮಾತಾ ಬಿನ್ನೆರೊಟ್ಟಿಗೆ ಈ ಒಂಜಿ ಮತ್ತರ್ಮದ ಓಲಗಾಡು ಬಂದಿಗೆಲ್ಲ ಮಾತಾಡಲಿಕ್ಕೆ ಏನೋದಿಲ್ಲ. ದಯಾನಂಜಿ ಕತ್ತಾವ್ ಸರ್ ಮಾತಾ ಬಿನ್ನೆರೇನು ಮಿತ್ತ ಚಾವಡಿಗೆಲ್ಲ ತಂಪೋಡು ಬಂದು ಕೇಳೋದಿಲ್ಲ. ಲಯನ್ ಡಿ ಕಿಶೋರ್ ಶೆಟ್ರು, ಸತೀಶ್ ಬಂದಲೆ, ಅಂಜನೆ ನವೀನ್ ಶೆಟ್ಟಿ ಅಳಕೆ, ನ್ಯಾಯವಾದಿ ಸುಮಿತ್ ಸುವರ್ಣ, ಶ್ರೀಮತಿ ಜ್ಯೋತಿಕಾ ಜೈನ್, ರಾಮಚಂದ್ರ ಹೊಸಬೆಟ್ಟು, ಶ್ರೀಮತಿ ಕಲಾವತಿ ದಯಾನಂದ್, ಶ್ರೀ ನರೇಂದ್ರ ಕೆರೆಕಾಡು ಕಡಬ ದಿನೇಶ್ ರೈ ಅಂಚನೆ ಮಂಜು ವಿಟ್ಲ ಮೇರ್ಲ ಮಾತೆಲ್ಲ ಬರ್ತದ ಈ ಒಂಜಿ ಮಿತ್ತ ಚಾವಡಿ ಓಲಗಾಡು ಬಂದನಿಗಳ ಮಾತೆಲ್ಲ ಭಿನ್ನಪ ಮಲ್ತೊಂದಲ್ಲ. ಲಯನ್ ಕಿಶೋರ್ ಡಿ ಶೆಟ್ರು ಇನ್ನಿತ್ತ ದಿನಟು ಮಾನದಿಗೆ ಪಡೆಪಣಂಚಿನ ಶ್ರೀ ತಿಮ್ಮಪ್ಪ ಪೂಜಾರಿ ಅಂಚನೆ ಶ್ರೀ ಜನಾರ್ದನ್ ಶೆಟ್ಟಿಗರ್ದ ಎದ್ದಿದೆ ಎದುಡು ಓಲಗಾಡು ಬಂದು ಕೇಳೋದಿಲ್ಲ. ದಿನೇಶ್ ಶೆಟ್ಟಿ ಅಳಕೆ ಅಂಚನೆ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ಇರ್ಲ ಮಿತ್ತ ಚಾವಡಿ ಓಲಗಾಡು. ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯ ರಾಧಾಕೃಷ್ಣ ಇರಲ್ಲ ನಮ್ಮೊಟ್ಟಿಗೆ ಸೇರೋದಿಲ್ಲ ಅರೆಲ್ಲ ಈ ಒಂಜಿ ಮಿತ್ತ ಚಾವಡಿಗೆ ಮೋರ್ಕೇಡು ಎದ್ಕೊಳೋದಿಲ್ಲ. ಗ್ರಾಮೀಣ ಪ್ರದೇಶದ ನಾಟಕ ಕಲಾವಿದನ ಒಟ್ಟುಗೂಡೋದು ಸುಮಾರು 7 ದಿನಟು ಎಡ್ಮ ನಾಟಕ ಇದೆ ಮೊಟ್ಟ ಆಂಡು ನನ್ನ ಒಂಜಿ ನಾಟಕ ಕಡೆತ ಬಾಕಿಂಡು ಈ ಒಂಜಿ ದುಂಬು ಒಂಜಿ ಮುಗಿತಲ್ತ ಲೇಸನ್ ನಮ್ಮ ಶುರು ಮಾಡ್ಪಡ ದುಂಬು ಮಾತಾ ಬಿನ್ನೆರಂಗಲು ಓಲಗಾಡು ಬಂದನಿ ಕಂಡ ಕೇಳೋದಿಲ್ಲ. ಸುರುಕಾದ ದೇವರಿನ ಸುಗಿಪಿನೊಟ್ಟಿಗೆ ಈ ಒಂಜಿ ಲೇಸನ್ ಶುರು ಮಾಡ್ತೋದಿಲ್ಲ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರಂಚಿನ ತುಳುನಾಡದ ಗಾನಕ್ಕೆ ಹೋಗಿ ಬಂದೆ ಪುದರ್ ಬಡಿಂಚಿನ ಕಲಾವತಿ ದಯಾನೈತೆ ಈ ಒಂಜಿ ದೇವರಿನ ಸುಗಿಪನ್ನು ಮಲ್ಪಡು ಬಂದ ಎರಡ ಭಿನ್ನಪ ಮಲ್ತೋನಲ್ಲ. ಹಲೋ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಅರೆ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಕಣ್ಣು ಬುಡ್ದು ನೀರಿಡು ಉಪ್ಪು ನಾರು ಏರುಗ ಅಣ್ಣೆ ಪನ್ಪೆ ಕೇಲೆ ಮತ್ಸ್ಯ ದೇವೆರತ್ತೆಗ ಅಣ್ಣೆ ಪನ್ಪೆ ಕೇಲೆ ಮತ್ಸ್ಯ ದೇವೆರತ್ತೆಗ ಪರ್ವತನು ಬೆರಿಟು ದೀದು ದೆರ್ತಿನಾರು ಏರುಗ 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 ಪರ್ವತನು ಬೆರಿಟು ದೀದು ದೆರ್ತಿನಾರು ಏರುಗ ರಕ್ಕಸಾರಿ ಭೂವರಹ ದೇವೆರತ್ತೆಗ ರಕ್ಕಸಾರಿ ಭೂವರಹ ದೇವೆರತ್ತೆಗ
ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಅರ್ಜುನಗು ಸಾರಥಿತ್ವ ಮಲ್ತಿನಾರು ಏರುಗಾ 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 ಅರ್ಜುನಗು ಸಾರಥಿತ್ವ ಮಲ್ತಿನಾರು ಏರುಗಾ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವರತ್ತೆಗ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವರತ್ತೆಗ ಕುಂಟು ಬುಡ್ದು ಬತ್ತಲೆಡು ನಲ್ತಿನಾರು ಏರುಗ ಕುಂಟು ಬುಡ್ದು ಬತ್ತಲೆಡು ನಲ್ತಿನಾರು ಏರುಗ ಸತ್ಯಪನ್ಪೆ ಬುದ್ಧೆರೆನಿಪ ದೇವರತ್ತೆಗ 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 ಕುದುರೆದ ಮಿತ್ತೆರ್ದು ತಿರುಗಿನಾರು ಏರುಗ ಕುದುರೆದ ಮಿತ್ತೆರ್ದು ತಿರುಗಿನಾರು ಏರುಗ ಭದ್ರಕಲ್ಕಿ ಹಯವದನ ದೇವರತ್ತೆಗ ಭದ್ರಕಲ್ಕಿ ಹಯವದನ ದೇವರತ್ತೆಗ ಅರೆಲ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 ೆಗ ಲೇ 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 ಕಂಡು ಲೇ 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 ಲೆಗ ಲೇ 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 ಕಂಡು ಲೇ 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 ಲೆಗ ಲೇ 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 ಕಂಡು ಲೇ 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 ಲೆಗ. ಅದ್ಭುತ ಕಂಠ ಸೇರಿದ ಹೊರಟು ನಮ್ಮ ದೇವರಿನ ಸುಗಿಪಿನೊಟ್ಟಿಗೆ ನಮ್ಮ ಮಾತಿರಲ್ಲ ಮಾನಸನ ಗಿಂದಿನೆಂಚಿನ ಶ್ರೀಮತಿ ಕಲಾವತಿ ದಯನ ಮೇರೆಗೆ ಸೂಲೆತು ಸುಲ್ಮೆ ಸಂದೊಂದು ಬತ್ತಿ ಬಿನ್ನೆರೆಗೆ ಗೌರವ ಕೊರ್ಪಿನಂಚಿನ ಈ ಒಂಜಿ ಸಂಪ್ರದಾಯ ನಮ್ಮ ತುಳುನಾಡಿತ್ತಿನವು ಅವಳ ವಿಶೇಷವಾದ ಸಿರಿ ಚಾವಡಿಡು ಶಿವಾನಂದ್ ಕರ್ಕೇರ್ನ ಈ ಒಂಜಿ ಮತ್ತರ್ ಮೇಡು ಬತ್ತಿ ಬಿನ್ನೆರ ಮಾತೇಂಡ್ಲ ಮೂವಕ್ಕೆ ಹಿಡಿದುಕೊಂಡಿಲ್ಲರು ನಮ್ಮ ಪದುಕರಂಚಿನ ಶ್ರೀ ನರೇಂದ್ರ ಕೆರೆಕಾಡ್ಮೇರು ಮಾತೆರೆಗ್ಲ ಸುಲ್ಮೆಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಈ ಜಂಟಿ ಆಶ್ರಯ ನಡಪುನಂಚಿನ ತುಳು ನಾಟಕ ಪರ್ಬ 2022 ಈ ಮುಗಿತಲ ಲೇಸ್ ಪೊರ್ಲುಡು ತಯಾರಾತಂಡು ಈ ಮುಗಿತಲ ಲೇಸದ ಗುರ್ಕಾರ್ಮೇನು ವಹಿಸೊಂದರಿಲ್ಲರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರ್ಲ ಅಂಚನೆ ಬೇತೆ ಬೇತೆ ಮರ್ಗಿಳ್ಳು ತನ್ನನ್ನು ತೊಡಗಿಸಾದು ಇನಿ ತುಳು ಅಕಾಡೆಮಿ ದಾದಾಪನ್ಪಿನಂಚಿನ ತೋಜಾದು ಕೊರ್ತಿನ ಅಂಚನೆ ಕಲಾವಿದರಿಗೂ ವಿಶೇಷವಾದ ಆಸರೆಯಾದ ಕಲಾ ಸಂಘಟಕರಿಗ್ಲ ಆಕಲಿನ ಲೆಪಡಾದ ಇನಿ ಈ ಒಂಜಿ ತುಳು ನಾಟಕ ಪರ್ಬ ಮಲ್ಪುನಂಚಿನ ಬರಿ ಗೌಜಿದ ಕಾರ್ಯಕ್ರಮಗ ಈ ಲೇಸದ ಗುರ್ಕಾರವನ್ನು ವಹಿಸೊಂದಿನಂಚಿನ ನಮ್ಮ ತುಳುವ ಬೊಳ್ಳಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾಲ ಅಂಚಿನ ದಯಾನಂದ ಜಿ ಕತ್ತಲ್ ಸಾರ್ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಬಂದುಲೆ ಅಂಚನೆ ಇನಿ ಉದೀಪನದ ಲೇಸಡು ನಮ್ಮೊಟ್ಟುಗೊಲ್ಲೇರು ಈ ಮುಗಿತಲ ಲೇಸನು ಉದೀಪನ ಮಲ್ಪರೆ ಒಲ್ಲೇರು ತುಳು ನಾಟಕ ಕಲಾವಿದರ್ನ ಒಕ್ಕೂಟದ ಈ ಒಂಜಿ ಗುರ್ಕಾರ್ಲಾದ ಲಕುಮಿ ಬಕ್ಕ ಶ್ರೀ ಲಲಿತೆ ತಂಡದ ವ್ಯವಸ್ಥಾಪಕರಾದ ಸಂಘಟಕರಾದ ಕಲಾ ಪೋಷಕರಾದ ಕಲಾವಿದರಿಗೆ ಏಪಲ ಆಸರೆಯಾದ ಅಕಲ್ನ ಬೇನೆ ಬೇಸರಗ ಸ್ಪಂದಿಸವನಂಚಿನ ಮನೋಧರ್ಮ ಉಪನಂಚಿನ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ಮೇರೇನು ಆತ್ಮೀಯವಾದ ಸ್ವಾಗತ ಮಲ್ಪೋಡು ಬಂದು ಯಾನು ಗುರ್ಕಾಲ್ರ ಕೇನೊಂದುಲೆ ದಯಾನಂದ ಕತ್ತಲ್ ಸಾರ್ ಮೇರು ಒಂಜಿ ಗೌರವಾರ್ಪಣೆ ಮಲ್ಪೋಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ನಮ್ಮೊಟ್ಟಿಗೂ ಇನಿ ಉಲ್ಲೇರು ಅತ್ಯದ್ಭುತ ಕಲಾವಿದೆಲ ಅಂದು ಬಾರಿ ಪುಗಾರ್ತೆದ ರಂಗ ಕಲಾವಿದೆಯಾದ ಮೆನ್ಕಿನಾರು ಶ್ರೀಯುತ ಸತೀಶ್ ಬಂದಲೆ ಮೇರೆಲ್ಲ ಆತ್ಮೀಯವಾದ ಗುರ್ಕಾರ್ಲು ಸ್ವಾಗತ ಮಲ್ಪೊಡು ಬಂದು ಎದುಕು ನೋಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ಸತೀಶ್ ಬಂದಲೆ ಹಿರಿಯ ರಂಗ ಕಲಾವಿದರು ಹಾಸ್ಯ ಕಲಾವಿದರಾದ್ಲ ಸಿನಿಮಾ ಬಕ ತುಳು ರಂಗಭೂಮಿಡು ತನ್ನ ತಾನು ತೊಡಗಿಸಿನಾರು ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಬಂದುಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟುಗೂ ಮಂಗಳೂರು ಮಹಾನಗರ ಪಾಲಿಕೆ ಒಟ್ಟು ಸೇರಿಗಿಡು ಈ ಒಂಜಿ ಮಲ್ಲ ಕಜ್ಜನು ಮಲ್ತೊಂದುಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಒತ್ತು ಕೊರ್ಪಿನಂಚಿನ ಕಾರ್ಯಕ್ರಮಡು ಎಂಕಲಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಪ್ರತಿ ಒಂಜಿ ಸದಸ್ಯರ್ಲ ಮೇಯರ್ ಪ್ರೇಮಾನಂದ ಶೆಟ್ಟನೊಟ್ಟಿಗೂ ಸೇರೊಂದು ಈ ಕಾರ್ಯಕ್ರಮ ಮಲ್ಪಲೆ ಎಂಕುಲ್ ನಿಕಲ್ನ ಪಿರಾಡು ಉಲ್ಲಾ ಪನ್ಪಿನೊಂದು ಆಶೆಯನ್ನು ಆಸರೆಯನ್ನು ಕೊರ್ತೇರು ಐತ
ಒಂಜಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಪೊದುಕೆರಾಯನಂಚಿನ ಶ್ರೀಯುತ ರಾಧಾಕೃಷ್ಣ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ನಮ್ಮ ದಯಾನಂದಜಿ ಕತ್ತಲ್ ಸರ್ ಮೇರು ಎದುಕೊನೋಡು ಬಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ. ಇವೊಂಜಿ ನಾಟಕ ಪರ್ಬದ ಲೆಸಡ್ ಮುಗಿತಲ ಲೆಸಡ್ ಒಂಜಿ ಪ್ರಬುದ್ಧ ರಂಗ ಕಲಾವಿದೆ ನಾಟಕಕಾರೆ ನಾಟಕ ರಚನೆಕಾರೆ ಶ್ರೀಯುತ ನವೀನ್ ಶೆಟ್ಟಿ ಅಳಕೆ ನಮ್ಮೊಟ್ಟುಗುಲ್ಲೇರು ಅರೇನು ನಮ್ಮ ದಿನೇಶ್ ರೈ ಕಡಬ ಮೇರು ಗೌರವಾರ್ಪಣೆ ಮಲ್ಪಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ. ತುಳು ನಾಟಕ ಪರ್ಬ 2022ನೇ ಸಾಲದ ಇವೊಂಜಿ ಸದಸ್ಯ ಸಂಚಾಲಕೆ ಅದು ಪುನಂಚಿನ ದಿನೇಶ್ ರೈ ಕಡಬ ಮೇರು ಮೋಕೇಡು ಎದುಕೊನೊಂದುಲ್ಲೇರು. ಅಂಚನೆ ಮುಗಿತಲ ಲೇಸಡ್ ಬಿನ್ನೆರ್ನ ಮಾನಾದಿಗೇಡು ನಮ್ಮೊಟ್ಟುಗುಪ್ಪುನಂಚಿನ ನ್ಯಾಯವಾದಿ ಶ್ರೀಯುತ ಸುಮಿತ್ ಸುವರ್ಣ ಅಂಚನೆ ಕಲಾ ಪೋಷಕರ್ಲಾಂದ್ ಮೆರೆನು ನಮ್ಮ ಪುದುಕೆರ ಅಂಚನೆ ನಾಗೇಶ್ ಕುಲಾಲ್ ಮೇರು ಗೌರವಾರ್ಪಣೆ ಮಲ್ಪಡು ಬಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ. ತುಳು ನಾಟಕ ಪರ್ಬದ ಈ ಒಂಜಿ ಲೇಸದ ಸದಸ್ಯ ಸಂಚಾಲಕರ್ಲಾಂದ್ ನಾಗೇಶ್ ಕುಲಾಲ್ ಅಂಚನೆ ತುಳುನಾಡ ರಕ್ಷಣಾ ವೇದಿಕೆಗೆ ವಿಶೇಷ ಮನ್ನಣೆ ಉಂಡು. ಹೋರಾಟ ಸಂಘಟನೆ ತುಳುನಾಡದ ರಕ್ಷಣೆಗೋಸ್ಕರ ಬೇತೆ ಬೇತೆ ಮಾರ್ಗಗಳು ತನ್ನನ್ನು ತೊಡಗಿಸಾಯನಂಚಿನ ಈ ತುಳುನಾಡ ರಕ್ಷಣಾ ವೇದಿಕೆದ ಮಹಿಳಾ ಘಟಕದ ಗುರ್ಕಾರ್ದಿ ಶ್ರೀಮತಿ ಜ್ಯೋತಿಕಾ ಜೈನ್ ನಮ್ಮೊಟ್ಟುಗುಲ್ಲೇರು ಅರೇನು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕರಂಚಿನ ಶ್ರೀಮತಿ ಕಲಾವತಿ ದಯಾನಂದ್ ಮೇರು ಗೌರವಾರ್ಪಣೆ ಮಲ್ಪಡು ಬಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ. ಕಲಾ ಪೋಷಕರಾದ ಉದ್ಯಮಿಯಾದ ನಮ್ಮೊಟ್ಟಿಗೂ ಕಲಾವಿದರನ್ನ ಬೆರಿತಾಂಗದ ಕೊರ್ಪಿನಾರು ಶ್ರೀಯುತ ರಾಮಚಂದ್ರ ಹೊಸಬೆಟ್ಟು ಮೇರೇನು ಆತ್ಮೀಯವಾದ ವಿನೋದ್ ಚಾರ್ಮಾಡಿ ಕಲಾವಿದೆ ವಿನೋದ್ ಚಾರ್ಮಾಡಿ ಮೇರು ವೇದಿಕೆ ಬತ್ತದು ಅರೇನು ಗೌರವಾರ್ಪಣೆ ಮಲ್ಪಡು ಬಂದು ಕೆನೊಂದುಲ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆ ನಡುವನಂಚಿನ ಈ ತುಳು ನಾಟಕ ಪರ್ಬ ಇಂಚಿತ್ತಿನ ಕಲಾ ಪೋಷಕರನ್ನ ಬೆರಿತಾಂಗದ ಸಕಾಯ ಉಪನೇಳಾತ್ರ ಪೊರ್ಲುಡು ಆವಂದುಂಡು ಅರೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲ. ಅಂಚನೆ ವೇದಿಕೆಡು ಒಂಜಿ ಎಲ್ಯ ಜೀವದ ಮಲ್ಲ ಮನಸ್ಸದ ಹಿರಿಯ ಕಲಾವಿದರುಲ್ಲೇರು ವಾಮನಮೂರ್ತಿ ಮಂಜು ವಿಟ್ಲ ಪಾತೆರದ ಒಟ್ಟುಗು ತೆಲಿಕೆದ ಸಿಂಚನನ ಕೊರ್ಪಿನಂಚಿನ ಹಿರಿಯ ರಂಗ ಕಲಾವಿದೆ 75 ಕರಿಂಡಲ 15 ವರ್ಷದ ಬಾಲ್ಯದ ಲೆಕ್ಕ ನಮ್ಮೊಟ್ಟುಗು ಇನಿಕ್ಲ ಬಾರಿ ಪೊರ್ಲುಡು ಈ ಒಂಜಿ ನಾಟಕ ಪರ್ಬಡು ಸಕಾಯ ಮಲ್ತೊಂದುಲ್ಲೇರು ಅರೆಗೆ ಹಿರಿಯ ರಂಗ ಕಲಾವಿದಾಗ ಕಿರಿಯ ರಂಗ ಕಲಾವಿದೆ ದಿನೇಶ್ ಕುಂಪಲ ಮೇರು ಗೌರವಾರ್ಪಣೆ ಮಲ್ಪಡು ಬಂದು ಕೇನೊಂದುಲ್ಲೆ. ಶ್ರೀಯುತ ಮಂಜು ವಿಟ್ಲ ಅಂಚನೆ ವೇದಿಕೆಡು ನಮ್ಮೊಟ್ಟಿಗೂ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರ್ಲಾಂದ್ ಗಾನ ಕೋಗಿಲೆ ಪನ್ಪಿನ ಪುಗಾರಿಕೆನ್ ಬಡೆ ನಂಚಿನ ಶ್ರೀಮತಿ ಕಲಾವತಿ ದಯಾನಂದ್ ಮೇರೆಗೆ ಪದ್ಮನಾಭ ಮರಕಡ ಮೇರು ವೇದಿಕೆ ಬತ್ತು ಒಂಜಿ ಗೌರವಾರ್ಪಣೆ ಮಲ್ಪಡು ಬಂದು ಕೇಳೊಂದುಲ್ಲೆ. ಪದ್ಮನಾಭ ಮರಕಡ ದಿನೇಶ್ ಕುಂಪಲ ವಿನೋದ್ ಚಾರ್ಮಾಡಿ ಮಕ್ಕಳು ಈ ತುಳು ನಾಟಕ ಪರ್ಬದ ಪಿರಾವದ ಒಂಜಿ ಸಂಘಟನೆಗೆ ದಿನೇಶ್ ಅಣ್ಣಗ್ಲ ನಾಗೇಶ್ ಅಣ್ಣಗ್ಲ ಸಹಾಯ ಮಲ್ದಿನಾರು. ಈ ಸಂದರ್ಭಡು ಎಂಗಳೊಟ್ಟಿಗೂ ಮೊರಾನಿಡ್ಜಿಂಚಿ ಒಂಜಿ ವಾರಡ್ದಿಂಚಿ ನಮ್ಮೊಟ್ಟಿಗೆ ಒಲ್ಲೇರು ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದು ಬೈದಿನಂಚಿನ ಮಾತ ಬಿನ್ನೆರೇನು ಇನ್ನಿತ ಸನ್ಮಾನದ ತೊಂದಿನ ಸಾಧಕರೇನು ಅಂಚನೆ ನಾಟಕ ಪ್ರದರ್ಶನ ಮಲ್ಪರೆ ಬೈದಿನಂಚಿನ ಕಲಾವಿದರೆಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ತಿನ ಮಾತರೆಗಳ ಮೋಕಿಡು ಎದುಕೊನೊಂದುಲ್ಲೆ. ಸೊಲ್ಮೇಲು ಅಂಚನೆ ಸುಮಾರು 1 ಲಕ್ಷ ಮಿತ್ತಡು 7 ದಿನತ್ತ ನಾಟಕನ ವೀಕ್ಷಣೆ ಮಲ್ಪರೆ ಅವಕಾಶ ಮಲ್ತ್ಕೊರ್ನಂಚಿನ ಕಲಾವಿದರಿಗೆ ವಿಶೇಷವಾದ ಸ್ಥಾನಮಾನ ಕೊರ್ತಿನಂಚಿನ ಬಲೆ ತೆಲಿಪಲೆ ಆವಡು ಬಲೆ ಬುಲಿಪಾಳೆ ಆವಡು ಬೇತೆ ಬೇತೆ ಮಾರ್ಗೆಳ್ಳು ರಂಗಭೂಮಿಗೆ ಚಟುವಟಿಕೆಗೆ ಬೆರಿತಾಂಗದ ಪ್ರೋತ್ಸಾಹ ಕೊರ್ತಿನಂಚಿನ ನಮ್ಮ ಟಿವಿದ ಮಾತ ಸಿಬ್ಬಂದಿ ನಕಲೆಗಳ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಎನ್ನ ಎದುಕೊನ್ನ ಪಾತಿರನ್ನು ಮುಗಿತಲ್ಲ ಚಿಕ್ಕಿದೀಪೆ ಸೊಲ್ಮೇಲು. ಪದುಕೆರೆ ಅಂಚಿನ ನರೇಂದ್ರ ಕೆರೆಕಾಡು ಮೇರೆನ್ಲ ಈ ಪುರ್ತುಡು
ಈ ಒಂಜಿ ಲೇಸಿಗೆ ಮೋಕೆಡಿದ್ಕೊಂಡು ನಮ್ಮ ಲೇಸಿನ ದುಂಬತ್ತೊಂದು ಬಂದಿಲ್ಲ 7 ದಿನಟ್ಟು ಎಡಮದಿನ ನಾಟಕ ಇದೆ ಮುಗಿದಿತ್ತದು ಇತ್ತೆ ವರ್ಮನ ನಾಟಕ ನಮ್ಮ ಮಾತೆಲ್ಲ ಸರಿಯ ಸಜ್ಜೆ ಅವನ್ನಲ್ಲ ಈ ಒಂಜಿ ವರ್ಮನ ನಾಟಕದ ಉದೀಪನ ಮಲ್ಪಡು ಬಂದ ಮಾತಾ ಭಿನ್ನನೆಗಳು ಸೇರೊಂದು ನಮ್ಮ ಗುರ್ಕಾರ್ಲ ಈ ಒಂಜಿ ಲೇಸಿನ ಉದೀಪನ ಮಲ್ಪಡು ಬಂದು ಕೇನೊಂದಿಲ್ಲ ಮಾತಾ ಭಿನ್ನರು ತನಗ ಅಮೂಲ್ಯ ಸಮಯನ ಈ ಒಂಜಿ ಉದೀಪನದ ಪೊರ್ತುಗು ಎಡ್ಡೆ ಗಳಿಗೆಡು ಈ ಒಂಜಿ ಲೇಸನ್ನು ಉದೀಪನ ಮಲ್ಪಡು ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಬುಲಿಯೋಡು ನಮ್ಮ ಮಾತಾ ತುಳುವೇರು ಮೆರೆಯೋಡು ಪನ್ಪಿನಂಚಿನ ಒಂಜಿ ಅಂಗಲಪ್ಪದೊಟ್ಟಿಗೆ ಈ ಒಂಜಿ ನಾಟಕ ಇತ್ತೆ ಉದೀಪನ ಆಪುಂಡು ಮಂಗಳೂರು ಮಹಾನಗರ ಪಾಲಿಕೆದ ಒತ್ತು ಸೇರಿಗೆಡು ಒಂದು 3ನೇ ವರ್ಷದ ನಾಟಕ ಪರ್ವ 2017 ಇಸ್ವಿಡು ಅಂಚನೆ 14 ಇತ್ತೆ 22 ಈ ಒಂಜಿ ನಾಟಕ ಪರ್ವ ಅವನುಂಡು ಈ ವರ್ಷ ವಿಶೇಷ ಬಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿ ಚಾವಡಿಡೆ ಈ ಒಂಜಿ ನಾಟಕ ಪರ್ವ ಅವನುಂಡು ಇಂಥ ದಿನಡು ಶಿವಾನಂದ ಕರ್ಕೇರ ಮೆರ್ನ ಈ ಒಂಜಿ ಸಿರಿ ಚಾವಡೆ ವೇದಿಕೆಡು ರಡ್ಡು ನಾಟಕ ಒಂಜಿ ನಾಟಕ ಆಂಡು ನನ್ನ ಒಂಜಿ ನಾಟಕ ಅವರೆಂಡು ದಿಸೆ ತೀರ್ಕಿನಾಗ ಮಂಜುಶ್ರೀ ಕಲಾವಿದರ ಕುಟ್ಲ ಮುಗುಲು ಗೊಬ್ಬುತ್ತೋಜ ನಂಚಿನ ದಿಸೆ ತೀರ್ಕಿನಾಗ ಈ ನಾಟಕದ ಉದೀಪನದ ಹೊರತು ಅಂಚನೆ ಈ ನಾಟಕ ಬರ್ಬದ ಮುಗಿತದ ಲೇಸದ ಉದೀಪನ ನಮ್ಮ ಮಾತಾ ಭಿನ್ನರ್ನಕಲು ಸೇರಂದು ತುಡರ್ ಅರ್ಲಾದು ಕಲಾವಿದರಿಗೆ ಮಾತುಗಳು ಎಡ್ಡೆಯಾಡು ಅಕಲ್ನ ಕಲಾ ಸಂಸ್ಕೃತಿ ನನಾತ್ ಬೆರೆಯಾಡು ಗ್ರಾಮೀಣದ ಪ್ರದೇಶದ ಕಲಾವಿದನಕಲು ನನ್ನಾತ್ ಬೊಲ್ಪುಗೆ ಬರಡು ಪನ್ಪಿನ ಆಸೆಡು ಈ ಒಂಜಿ ತುಡರ್ನು ಮಾತಾ ಭಿನ್ನರ್ನಕಲು ಅರ್ಲಾಯರು ಅಕಲೆ ಮಾತೆಗಳ ಸೋಲಿತ್ತು ಸೋಲ್ಮೆನ್ ಸಂದ ಒಂದು ಈ 7 ದಿನಟ್ಟು ವರ್ಮ ನಾಟಕ ಐಟ್ ಎಡ್ಮ ನಾಟಕ ಇನ್ನು 2 ನಾಟಕ ಇತ್ತು ಒಟ್ಟಿಗೆ 7 ದಿನಟ್ಟು ವರ್ಮ ನಾಟಕ ಪ್ರತಿದಿನ 2 ಹಿರಿಯ ನಾಟಕಗಾರರಿಗೆ ಇದನ್ನ ಕಲಾವಿದರಿಗೆ ಇದನ್ನ ಪ್ರಸಾದನ ಸೇವೆ ಮಲ್ತಿನಂಚಿನ ಕಲಾವಿದರಿಗೆ ಮಾನದಿಗೆ ಮಲ್ಪನಂಚಿನ ಪೊರ್ತು ಇಂಥ ದಿನಟ್ಟು 2 ಜನ ಮಾನದಿಗೆ ಎದುರ್ತೊಂಚಗಳು ತಿಮ್ಮಪ್ಪ ಪೂಜಾರ್ಲು ಅಂಚನೆ ಜನಾರ್ದನ ಶೆಟ್ಟಿಗರ್ ದಯದಿದ್ದು ತಿಮ್ಮಪ್ಪ ಪೂಜಾರ್ಲು ಈ ಒಂಜಿ ಮತ್ತರ್ಮ ಬರ್ಡ್ ಬಂದು ಕೇಳೋದಿಲ್ಲ ಅಕಲ್ನ ಪೊಲಬನು ಕಡಬ ದಿನೇಶ್ ರೈ ಮಲ್ಪಡು ಬಂದು ಅರಡ ಭಿನ್ನಪ್ಪ ಮಲ್ತನಲ್ಲೇ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ನೆತ್ತ ಒಟ್ಟು ಸೇರಿಗೆಡು ತುಳು ನಾಟಕ ಪರ್ವ 2022 ಈ ಲೇಸ್ಡ್ ತುಳು ರಂಗಭೂಮಿಡು ಎಲ್ಯ ಪ್ರಾಯಡೆ ಅಭಿನಯ ಚಾತುರ್ಪನು ಕೊರಿನ ಪುಗಾರ್ತೆದ ಕಲಾವಿದರಾದ ಮೆರೆಯಿನ ತುಳು ರಂಗಭೂಮಿಗೆ 29 ಹೆಚ್ಚಲ ತುಳು ನಾಟಕನು ಕೊರ್ನ ವಾ ಪಾತ್ರಗಳ ಸೈ ಪಂದ ಮೆನ್ಕಾಯಿನ ಈರೆನ ನಟನಾ ಸಾಧನೆನು ತುಳು ರಂಗಭೂಮಿ ಕ್ಷೇತ್ರಗು ಮಲ್ತಿನ ಈರೆನ ಕಲಾ ಸೇವೆಯನ್ನು ಗುರುತಿಸಾದು ಬೇತೆ ಬೇತೆ ಸಂಸ್ಥೆಗಳು ಮಾನಾದಿಗೆ ಮಲ್ದಿರು ಆಂಡ ಈ ಸರ್ತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ದು ರಾಜ್ಯ ಮಟ್ಟದ ಮಾನಾದಿಗೆ ಮಲ್ತೊಂದುಲ್ಲ ಸನ್ಮಾನ್ಯ ಶ್ರೀ ತಿಮ್ಮಪ್ಪ ಪೂಜಾರಿ ಪುತ್ತೂರು ಮೇರೆಗೆ ಸಂದಾಯ್ತ ಮಲ್ಪಣ ಮಾನಾದಿಗೆದ ತಮ್ಮನದ ಓಲೆ ತಿಮ್ಮಪ್ಪ ಪೂಜಾರ್ಲು ಬರೆಯಿನಂಚಿನ ಒಂಜಿ ನಾಟಕ ಧ್ರುವ ನಕ್ಷತ್ರ ಸುಮಾರು 700 ಹೆಚ್ಚ ಪ್ರದರ್ಶನ ತೂತುಂಡು ರಂಗಭೂಮಿಡು ಬಾರಿ ಮಲ್ಲ ಕೊಡುಗೆ ಕೊರ್ನಾರು ಬೆನ್ನಿ ಬೆಂದಿನಾರು ಪುತ್ತೂರುದ ಒಂಜಿ ಹಳ್ಳಿಡು ಇನಿ ತನ್ನ ಸೇವೆಯನ್ನು ಮಲ್ತೊಂದುಲ್ಲೆರು ನಾನೋರಿ ಸಾಧಕೆ ಸನ್ಮಾನ್ಯ ಶ್ರೀ ಜನಾರ್ದನ ಶೆಟ್ಟಿಗಾರ್ ಮೇರೆ ಮತರ್ಮಿತ ಚಾವಡಿಗೆ ಬರೋಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಹಾನಗರ ಪಾಲಿಕೆ ಮಂಗಳೂರು ನೆತ್ತ ಒಟ್ಟು ಸೇರಿಗೆಡು ತುಳು ನಾಟಕ ಪರ್ವ 2022 ಲೇಸಡ್ ತುಳು ರಂಗಭೂಮಿದ ಪೆರ್ಮೆದ ಪ್ರಬುದ್ಧ ಪ್ರಸಿದ್ಧ ಪ್ರಸಾದನ ಕಲಾವಿದರಾದ ಪೌರಾಣಿಕ ಐತಿಹಾಸಿಕ ಸಾಮಾಜಿಕ
ನವ್ಯ ನಾಟಕದ ಕಲಾವಿದರನ ಪಾತ್ರಗೂ ಬೋಡಿತ್ತಿನ ಮೋಣಿಗೆ ಬಣ್ಣ ಪಾಡ್ದು ವಿಶೇಷವಾದ ಬೆಣೊಂದಿಪ್ಪುಣ ಸಮರ್ಥ ರಂಗ ಕರ್ಮಿ ಕಲಾವಿದರು ಸನ್ಮಾನ್ಯ ಶ್ರೀ ಜನಾರ್ದನ ಶೆಟ್ಟಿಗಾರ್ ತಣಂಬೈಲು ಮೆರೆಗು ಸಂದೈತ ಮಲ್ಪುಣ ಮಾನಾದಿಗೆದ ತಮ್ಮನದ ಓಲೆ ನನ್ನ ತಂಡುಗೊಂಜಿ ಮಾನಾದಿಗೆ ಇನಿ ನಮ್ಮ ತುಳುವೆರು ಕಲಾ ಸಂಘಟನೆ ಮುದ್ರಾಡಿ ಮಕ್ಕಳು ಅಪ್ಪೆ ಎನ್ನಪ್ಪೆ ಬನ್ಪಂಜಿ ನಾಟಕನು ಪ್ರದರ್ಶನ ಮಲ್ತಿರು ತಂಡದ ಪರವಾದ ಸುಕುಮಾರ್ ಮೋಹನ್ ಮೇರೆ ಚಾವಡಿಗೆ ಬರಡು ಅರೆಗೊಂಜಿ ತಂಡದ ಮಾನಾದಿಗೆ ಮಲ್ತುಕೊಳ್ಳೋದು ಕೇಳೊಂದಿಲ್ಲ. ನನ್ನ ಸಭಾ ಕಾರ್ಯಕ್ರಮದ ಬೊಕ್ಕ ಮಂಜುಶ್ರೀ ಕಲಾವಿದರು ಕುಡ್ಲ ಮಕ್ಕಳು ದಿಸೆ ತಿರುಗನಗ ಪನ್ಪಿನ ನಾಟಕನ ಗೊಬ್ಬದೋಚಾರಳ್ಳಿರು. ಈ ನಾಟಕ ತಂಡದ ಪ್ರಮುಖರು ಮನೋಜ್ ಕುಲಾಲ್ ಕೊಡಕ್ಕಲ್ ದಯಮಲ್ತದು ಮತ್ತಾರ್ಮೆದ ಚಾವಡಿಗೆ ಬರೋಡು. ತಂಡದ ಮಾನಾತಿಗೆ ತನೋಡು ಮಂಜುಶ್ರೀ ಕಲಾವಿದರು ಕುಡ್ಲ ಮಕ್ಕಳು ಇತ್ತೆ. ಈ ಸಭಾ ಕಾರ್ಯಕ್ರಮದ ಬೊಕ್ಕ ದಿಸೆ ತಿರುಗನಗ ಪನ್ಪಿನ ನಾಟಕನು ಗೊಬ್ಬುತೋಜಾರೊಳ್ಳಿರು. ಅಕಲೆಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಹಾನಗರ ಪಾಲಿಕೆ ಮಂಗಳೂರು ಮುಕ್ಕಲ್ನ ಒಟ್ಟು ಸೇರಿಗೆಡು ತಂಡದ ಮಾನಾದಿಗೆ ತಂಡಡು ಪಾಲ್ಗೆ ತೊನ್ನಂಚಿನ ಮಾತ ಕಲಾವಿದರಿಗೂ ನೇಪಥ್ಯ ಕಲಾವಿದರಿಗೂ ಸಂಗೀತ ನಿರ್ದೇಶಕರಿಗೂ ಅಂಚನೆ ಐಟು ಬೆನ್ಪಿನಂಚಿನ ಮಾತ ಸದಸ್ಯರಿಗಳ ಕರ್ನಾಟಕ ರಾಜ್ಯದ ತುಳು ಸಾಹಿತ್ಯ ಅಕಾಡೆಮಿದ ಸರ್ಟಿಫಿಕೇಟ್ ಪ್ರಮಾಣ ಪತ್ರ ಐತ ಒಟ್ಟಿಗೆ ಉಂಡು. ಇನಿ ಮುಗಿತಲದಲ್ಲಿ ಹೆಸರು ನಮ್ಮ ಮಂಜುಶ್ರೀ ಕಲಾವಿದರು ಕುಡ್ಲ ಮುಕ್ಕಲ್ನ ದಿಸೆ ತಿರುಗನ ಕರ್ನಾಟಕ ತುಯ್ಯರಲ್ಲ ಸೊಲ್ಮೆಲು ನನ್ನ ದುಂಬುದ ಪದ್ಯದಂಚಿ ಪೋಂದಿಲ್ಲ. ಬಹುಶಃ ನಮಗೆ ಮಾತಾಡೋ ಪೇರ್ಮೆ ಗ್ರಾಮೀಣ ಬಾಗೋಡು ವೈದ್ಯನಚಿನ ಹಿರಿಯ ಕಲಾವಿದನಕಲಿಗೆ ಗುರುತಿಸೋನಚಿನ ಬೇಲೆ ನಮ್ಮ ಈ ಒಂಜಿ ತುಳು ರಂಗಭೂಮಿಡೆ ಪುಗಾರ್ತೆ ಪಡೆಯನಚಿನ ಮಾತಾ ಗಣ್ಯರ್ನಕಲು ಅಕಲಿ ಮಾನಾದಿಗೆ ಮಲ್ತೀರು. ಈ ಒಂಜಿ ಲೇಸಡ್ ಭಿನ್ನಾದಿಗೆ ಮನೆ ಟುಪ್ಪನಂಚಿನ ನಮ್ಮ ಲಯನ್ ಡಿ ಕಿಶೋರ್ ಶೆಟ್ರು ಬಹುಶಃ ನಂಗೆ ಮಾತಾಡಿ ಗೊತ್ತುಂಡು. ಒಂಜಿ ರಂಗಭೂಮಿಗೆ ಅವೇತೋ ಚೈತನ್ಯ ತುಂಬಿನಂಚಿನ ನಾಟಕ ಕಲಾವಿದರ ಒಕ್ಕೂಟದ ಗುರ್ಕಾರದಿತ್ತೊಂದು ಬೆನ್ನಿಂಚಿನ ಲಯನ್ ಕಿಶೋರ್ ಡಿ ಶೆಟ್ರು ರಡ್ಡು ಪಾತ್ರ ಬಂದು ಅರಡ ಭಿನ್ನಪ ಮಲ್ತೊಂದಿಲ್ಲ. ಸುರು ಕಾದು ಕಟೀಲ್ ದಪ್ಪೆ ಗಡ್ಡ ಬೋರೊಂದು ಅಂಚನೆ ವೇದಿಕೆ ಇತ್ತಿನ ಮಾತ ಗಣ್ಯಾದಿ ಗಣ್ಯತರ ಅನುಜತೊಂದು ವೇದಿಕೆದ ಎದುರುಪುನ ಕಲಾಭಿಮಾನಿಲೆ ಕಲಾವಿದರೆ ಕಲಾ ಪೋಷಕರೇ ಬಾರಿ ಒಂಜಿ ಎಡ್ಡ ಬೇಲೆನ ತುಳು ಅಕಾಡೆಮಿ ದಕ್ಕಲು ಮಲ್ತೊಂದುಲ್ಲೇರು. ನಿಜವಾದ್ಲ
ಇಂಕನೈತೆ ಈ ಮರಿಯಾಲದ ಪೊರ್ತುಡು ನಾಟಕ ಇಜ್ಜಂದೆ ಮಸ್ತ್ ಕಲಾವಿದರು ಪೂರ ಮುಡು ಕಟ್ಟದ ಬೋದಿತ್ತೇರು ಅಂಚಿನ ಒಂಜಿ ಕಲಾವಿದರಿಗೆ ಒಂಜಿ ಚೈತನ್ಯ ಜಿಂಜಿನ ಒಂಜಿ ಕೆಲಸನು ಇಂಕನ ಅಧ್ಯಕ್ಷರಾಯನ ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆ ಆಯ್ತಾ ಒಟ್ಟಿಗೆ ಎತ್ತಿನ ಮಾತ ಮೆಂಬರ್ನ ಕುಲು ಸೇರೊಂದು ಭಾರಿ ಪೊರ್ಲುದೊಂಜಿ ಕೆಲಸವನ್ನು ಮಲ್ತೊಂದು ಭಾರಿ ಪುಗರ್ತೆನ ಪಡೆಯೊಂದುಲ್ಲ ದಯಪಂಡ ಕತ್ತಲ್ ಸರ್ ಆರು ಈ ಒಂಜಿ ಅಧ್ಯಕ್ಷ ಸ್ಥಾನವನ್ನು ದೊನಿವಕ್ಕ ಮಸ್ತ್ ನಾಟಕದ ಬಗ್ಗೆ ಅವಡು ಪ್ರತಿ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತೀಚಿನ ಬೇತೆ ಬೇತೆ ಮರ್ಗಿಲ್ಡಾರ್ ಮಸ್ತ್ ಬೆನೊಂದುಲ್ಲ ನಿಜವಾದ್ಲ ಎಡ್ಡೆ ಒಂಜಿ ಅಧ್ಯಕ್ಷರೇನು ಎಂಗ್ಲೆಗೆ ಕರ್ನಾಟಕ ಸರ್ಕಾರದಾಗಲು ಕೊಡ್ತೇರು ಬಂಡ ತಪ್ಪ ಒಂದು ಇನಿ ದಿಶ ತಿರುಗಿನಾಗ ಬಂದ್ಬಿನ ಒಂಜಿ ನಾಟಕ ಈ ಒಂಜಿ ವೇದಿಕೆ ನಡಪೆರುಂಡು ನಿಜವಾದ್ಲ ಈ ನಾಟಕ ಮಾತಾ ಕಲಾವಿದರು ಎಂಗ್ಲೆಗೆ ಬೋಡಾಯನ ಕುಲೆ ಮೊಕ್ಕಲು ಬಂಡದತ್ತೆ ಈ ನಡೆದು ಪೋಯಿನ ಮಾತ ಒರ್ಬ ನಾಟಕದ ಕಲಾವಿದರೆಲ್ಲ ಇಂಕನ ತುಳು ನಾಟಕ ಒಕ್ಕೂಟದ ಅಡಿಟ್ ಬತ್ತದ ಇಂಕಲ ಮಸ್ತ್ ಕಲಾವಿದರು ಐತೆ ಸದಸ್ಯರಾದ ಇಂಕನೊಟ್ಟಿಗೆ ಬೆನ್ನಿ ಬೆನ್ನೊಂದುಲ್ಲೇರು ನಿಜವಾದ್ಲ ಕತ್ತಲ್ ಸಾರ್ ಆಕಲಿಗೆ ಮಾತಾಡ ಒಂಜಿ ಆಕನ ನಾಟಕವನ್ನು ಮೂಲು ಮಲ್ತದೆ ಕಲಿನ ಮೂಜಿ ವರ್ಷೋದಿಜ ಸತತವಾದ ಈ ಒಂಜಿ ನಾಟಕ ಪರ್ಬನ್ನು ಮಲ್ತದೆ ಒಂಜಿ ಪರ್ಬದ ವಾತಾವರಣನೇ ಒಂಜಿ ನಿರ್ಮಾಣ ಮಲ್ತಿನಕ್ಕೆ ಅರಿಗೆ ಅನ್ನು ನನವರ ಸೊಲ್ಮೆ ಸಂದ ಒಂದು ಎನ್ನರಡು ಬಾತೆರು ಅಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಗ್ರಾಮೀಣ ಭಾಗದ ಕಲಾವಿದನಕಲು ಒಕ್ಕೂಟಗೂ ಒಂಜಿ ಸದಸ್ಯತ್ವ ಅಂಡ ಅವೇತೋ ಪ್ರಯೋಜನ ನಮ್ಮ ಸರ್ಕಾರ ತಿಕ್ಕುನಂಚಿನ ದಿಪ್ಪತ್ತು ಕೊರ್ಪುನಂಚಿನ ಭರವಸೆಲ್ಲ ನಮ್ಮ ಕಿಶೋರಣ್ಯ ಪಂಡ್ಯರ್ ಅರಿಗೆ ಈ ಪುರ್ತರು ಸೋಲಿತು ಸುಲ್ಮೆ ಸಂದ ಒಂದು ಮಾನಾದಿಗೆ ದಿತ್ತುನಂಚಿನ 2 ಜನ ಒಳ್ಳೆಯರಿ ನಮ್ಮೊಟ್ಟಿಗೆ ತಿಮ್ಮಪ್ಪ ಪೂಜಾರ್ಲಂಚಿನ ಜನಾರ್ದನ್ ಶೆಟ್ಟಿಗಾರ್. ಬಹುಶಃ ಜನಾರ್ದನ್ ಶೆಟ್ಟಿಗಾರ ಬಗ್ಗೆ 2 ಪಾತ್ರ ಬಂಡ ಕೋಡತ ಮರಣಿ ಅವ್ರನ್ನ ಇಲ್ಲಡೊಂಜಿ ದುಃಖದ ಸಂಗತಿ ಇತ್ತು ಆಂಡಲ ಇಂಥದಿಂಟು ದಿನತ್ತು ಈ ಒಂಜಿ ಕಲೆತೆ ಮಿತ್ತು ಈ ಒಂಜಿ ಸಿರಿಚಾವರದ ಮಿತ್ತು ಗೌರವದಿ ಒಂದು ಆರೊಂಜಿ ಈ ಒಂಜಿ ಮಾನದಿಗೆ ತಂದು ಅವರಿಗೆ ನಮ್ಮ ಮಾತಿನ ಬರೋದು ಸೋಲಿತು ಸುಲ್ಮೆ ಸಂದಡು ಈ ಪುರ್ತೂರು ಸಂದ ಅವನಿಲ್ಲ. ಈತ ತಿಮ್ಮಪ್ಪ ಪೂಜಾರ್ಲು ತನ್ನ ಒಂಜಿ ಈ ಒಂಜಿ ಮಾನದಿಗೆ ಬಗ್ಗೆ 2 ಪಾತ್ರ ಒಂದು ಕೇನೊಂದಿಲ್ಲ. ಅಜ್ಞಾನದ ಕತ್ತಲಿನ ದೂರ ಮಲ್ತದು ಸುಜ್ಞಾನದ ಬೊಲ್ಪು ಕೊರ್ಪಿ ಈ ಸಿರಿಚಾವೈದ ಕೂಟಡು ಕುಲ್ಲುದನ ಗುರಿಕರ್ರೆ ಬಿಣ್ಣೆರೆ ನಿಗಲೇ ಪೂರ ಉಡಲ್ ದಿಂಚಿ ಸೊಲ್ಮೆ ಅಂಚನೆ ಕಲೆ ಪಣಿಪಿ ಏನಿಗೆ ಒಂಜೊಂಜೆ ಮುಟ್ಟು ಬಡ್ತ್ಯಾರ ಎಂಕ್ ಸಹಕಾರ ಮಲ್ತನಗಳಿಗೆ ಅಗಲೇಗಿಲ್ಲ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ತುಳು ಅಕಾಡೆಮಿ ಬೊಕ್ಕ ಮಹಾನಗರ ಪಾಲಿಕೆ ಮುಗುಲ್ನ ಸೇರಿಗೇಡು ಒಂಜಿ ವಾರೋಡು ದಿಂಚಿ ನಡಪುಣ ಈ ನಾಟಗೋಡು ಏತೋ ಹಳ್ಳಿದ ಪ್ರತಿಭೆಲ್ಲ ಬುಲ್ಪುಗು ಬತ್ತ ಅಂಚನೆ ನನಲ ಈ ತುಳು ಅಕಾಡೆಮಿ ಹಿಡಿದು ಈ ಹಳ್ಳಿದ ಪ್ರತಿಭೆಲು ಬೆಳಕಿಗೆ ಬರ್ಪುಣ ಒಂಜಿ ಕೆಲಸ ಆವಡೊಂದು ಕೇನೊಂದು ಎನ್ನರಡು ಪಾತ್ರೆನೋ ಉಂತವೆ. ನಮಸ್ಕಾರ. ಸುಲ್ಮೇಲು ತಿಮ್ಮ ಪೂಜಾರ್ಲಿ ನನ್ನ ದುಂಬುಗು ನಮ್ಮ ಮಿತ್ತ ಚಾವಡಿ ಪುಣಂಚಿನ ಮಲ್ಲ ಬಿನ್ನೇರು ಸಿನಿಮಾ ನಟೆ ವಿಶೇಷವಾದ ನಮ್ಗೆ ಮಾತ್ರೆಲ್ಲ ಭಾರಿ ಹಾಸ್ಯ ನಟಂದೆ ಬುದ್ಗಾರ್ತ ಬಡಿಂಚಿನ ಸತೀಶ್ ಬಂದಳೆ 2 ಪಾತ್ರೆಗಳು ಬಂದು 2 ಭಿನ್ನಪ್ಪ ಮಲ್ತನಲ್ಲೇ. ಗ್ರಾಮದ ದೇವೇರು ಗ್ರಾಮದ ದೈವ ಅಂಚನೆ ಯಾನ ಆರಾಧನೆ ಮಲ್ಪುಣಂಚಿತ್ತನ ಶ್ರೀಮಂತರಾಜಗುಳಿಗನ್ನು ನೆನವರಿಕೆ ಮಲ್ತೊಂದು ಇನಿ ವೇದಿಕೆ ಡಿತ್ತಿನ ಚಿತ್ತನ ಬಿನ್ನೆರೆ ಅಂಚನೆನ್ನ ಮೋಕೆದ ಕಲಾವಿದರೆ ಕಲಾಭಿಮಾನಿಲೆ ಇನಿ ಭಾರಿ ಮಲ್ಲ ಸಂತೋಷದ ದಿನದಾದ ಪನ್ನಗ 9 ದಿನೊಟ್ಟು ನಿರಂತರವಾದ ಹಳ್ಳಿದ ನಾಟಕದ ತಂಡದ ಅಕ್ಲೆನ ಲೆಪಡಾದು ಅಕ್ಲೆ ಮಲ್ಲ ಒಂಜಿ ಬೊಲ್ಪು ಕೊರ್ನು ಏರಿಕೆ ಎನ್ನಗ ಎನ್ನೊಂಜಿ ಎಲ್ಲಿರ್ದಿಂಚಿಲ್ಲ ಆತ್ಮೀಯ ನನ್ನ ಚಿತ್ತನ ಕತ್ತಲ್ ಸರ್
ಎಂಕುಲು ಎಲ್ಲಿಪ್ಪುನಗ ದಾದ ಮಲ್ದನ ದಾದ ಗೊಬ್ಬುದನ ಎಂಚಿನ ಮಲ್ದನ ಒಂಜೊಂಜೆ ತಿಕ್ಕನಾಗ ನೆನಪು ಮಲ್ತೊಂಡು ನೇಪಲಾರು ನಮ್ಮ ಅಂಚ ಮಲ್ದ ಆ ಸ್ಟೇಜ್ ಇಡ್ ಮಲ್ದ ಈ ವೇದಿಕೆ ಇಡ್ ಮಲ್ದ ಇತ್ತೆಲ್ಲ ಎಂಕುಲು ಪದವಿನ ಅಂಗಡಿ ಇಡು ಮತ್ತು ಒಟ್ಟುಗಿತ್ತಿನ ಸ್ಟೇಜ್ ಉಂಡು ಇತ್ತೆಲ್ಲ ಉಂಡು ಅವಳು ಇತ್ತೆ ಮಾಮಲ್ಲ ದೇವಿರನು ಕುಲ್ಲಾದೇರು ಮಹಾಗಣಪತಿನ ಕುಲ್ಲಾದೇರು ಅವಳು ಅವು ಸಂತೋಷ ಎಂಕಲೆಗೆ ಎಂಕುಲು ಸುರುಕು ಕಾರ್ದೀತಿನಂಚಿತ್ತಿನ ವೇದಿಕೆಡು ಇನಿ ಮಹಾಗಣಪತಿನ ಕುಲ್ಲಾದೇರು ಪನ್ನಗೆ ಎಂಕಲೆಗೆ ಭಾರಿ ಸಂತೋಷ ಒಂದುಂಟು ಒಂಜಿ ಭಾರಿ ಮಲ್ಲ ಒಂಜಿ ಬೇಲೆ ಮಸ್ತ್ ಜನ ಕಲಾವಿದೇರ್ನ ಕುಲುಲ್ಲೇರು ತುಳುನಾಡು ಕಲಾವಿದೇರ್ನ ಕುಲು ಇತ್ತಿಲಕ ಓಲ್ಲಜ್ಜೇರು ನಮ್ಮ ದಕ್ಷಿಣ ಕನ್ನಡ ತುಳು ಕಲಾವಿದೇರು ಇತ್ತಿಲಕ ಓಲ್ಲಜ್ಜೇರು ಪೂರಲೊಲ್ಲೇರು ಹಾಸ್ಯ ಮಲ್ಪುನಿಟ್ಟು ಹಾಸ್ಯ ಕಲಾವಿದೇರು ಮುರಣಿ ಬಲೆ ಬುಲಿಪಲೆ ತುಯ್ಯ ಅಪ್ಪಗ ಎತ್ತು ತುಯ್ಯ ಅಂಚಿನ ಟ್ರ್ಯಾಜಿಡ್ ಕಲಾವಿದೇರ್ನ ಕುಲು ಆ ವೇದಿಕೆಡು ಏತು ಜನ ಬೆಂತೇರು ಸಾವಿರ ಕೋಟಿ ಜನ ತುಯ್ಯೇರು ಇನಿ ಕತ್ತಲ್ ಸರ್ ಮಲ್ತಿನಂಚಿತ್ತನ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಕುಲು ಮಲ್ದಿನ ಇಡೀ ದೇಶ ವಿದೇಶಗೂ ಪರಡನ ತುಲೆ ಪಾಪ ಅಕಲ ಮೋನೆ ಏರ್ಲ ತೂದುಪ್ಪಯರು ಆಯ್ತ ಬೇನೆ ಎಂಚಿನ ಅಂದೆಂಕು ಗೊತ್ತು ದುಮ್ಮು ಮಾತ ಎಲ್ಲಿ ಪುನಗ ಯಾನ್ ಮಾಧವ ಜಪ್ಪಟ್ನ ಆರು ದೈವಾದಿನ ಆದ್ಪೋತೇರು ಅರ್ನೊಟ್ಟಿಗೆ ವಾವಾ ಮೂಲೆಡು ಕೆ ವಿ ಸೆಟ್ರನೊಟ್ಟಿಗೆ ವಾವಾ ಮೂಲೆಡು ಕದ್ರಿ ಮನ್ಮೋಹನ್ ಕದ್ರಿನೊಟ್ಟಿಗೆ ವಾವಾ ಮೂಲೆಡು ಆ ಬ್ಯಾಗನ್ನು ತುಂಬೊಂದು ಬಸ್ಸಕ್ಕೆ ಕಾಸಿಜ್ಜಂದೆ ಎಂಕುಲು ಮಿಯಾ ಪದ ಹೊಡೆದು ಪಂಪಾಯಿಲ್ ಮುಟ್ಟ ನಡತೊಂಬೈ ದಿನಲುಂಡು ಬಂಜಿಗಿಜ್ಜಂದೆ ಅಂಚಿನ ಕಷ್ಟ ಎತ್ತಂಡು ದುಂಬುದ ಕಾಲೋಡು ಆಯ್ತಾ ಎಂಚಿನ ಬೇನೆ ಅಂದ ಎಂಕ್ಲಿಗೆ ಖಂಡಿತವಾದ್ಲ ಗೊತ್ತು ಐದು ಪಕ್ಕ ಎಂಕುಲು ನಾಟಕ ರಂಗೋಡು ಬೆಂದು ರಡ್ಡು ಸಾರತ್ತ 21 ಎನ್ನ ಗುರುವಾಯನಂಚಿತ್ತನ ದೇವದಾಸ್ ಕಾಪಿಗಾಡ್ ಪನ್ನಗ ಎಂಕಲ ಚಾಪರ್ಕ ತಂಡೋಗು ಬತ್ತೆ ರಡ್ಡು ಸಾರತ್ತ ಒಂಜೇರ್ದು ರಡ್ಡು ಸಾರತ್ತ ಪದ್ದೊರ್ಮ ಮುಟ್ಟ ನಿರಂತರವಾದ ಹರ್ನ ಆಶೀರ್ವಾದೋಡು ಅಪ್ಪೆ ಶಾರದ ಮಾತೆನ ಆಶೀರ್ವಾದೋಡು ಯಾನು ಆರು ಕುರ್ನಂಚಿತ್ತನ ಪಾತ್ರೋನು ಮಲ್ತೊಂದಿತ್ತೆ ಜನಮೆಚ್ಚುಗೆ ಪಡೆಯಂಡು ಎಂಕಿನಿ ಎತ್ತರದ ಸ್ಟೇಜಿಡು ಉಂತೆರೆ ಕಾರಣ ಎನ್ನ ಚಾಪರ್ಕ ತಂಡದ ದೇವದಾಸ್ ಕಾಪಿಗಾಡ್ ಎನ್ನ ಗುರುವಾಯನಂಚಿತ್ತನ ಅದಕ್ಕೆ ಸುರುಕಾದಿ ಯಾನು ಸೊಲ್ಮೆ ಸಂದ ಒಂದುಲ್ಲೆ ಐದು ಬೊಕ್ಕ ಯಾನು ದೈವಾರಾಧನೆಗೆ ಬತ್ತೆ ದೈವಾರಾಧನೆ ಬನ್ನಾಗ ಅವು ಗೊತ್ತುಂಡು ಕತ್ತಲ್ ಸರಿಗೆ ಎಂಚಿನ ಬಂದು ಅರ್ನ ಎತೇ ಕೋಡು ದೈವ ಚಾಕರಿನಿ ಯಾನು ತೂತೆ ಆ ರಾತ್ರಿ 3 ಗಂಟೆ ಪೋತಿನಕುಲು ಕಾಂಡೆ ಮಧ್ಯಾಹ್ನ 16 ಗಂಟೆಗೆ ಪಿರಿದಿನಲುಂಡು ಆ ಪಾಪ ಆಯ್ತಾ ಬೇನೆ ಎಂಚಿನ ಅಂದು ಅರೆಗೆಲ ಎಂಕಲ ಗೊತ್ತುಂಡು ಐದು ಬೊಕ್ಕ ದೈವ ಚಾಕರಿ ಮಲ್ಪನ ಗೊಂತೆ ಯಾನು ನಾಟಕ ರಂಗೋಗು ಒಂಚೂರು ಪೆಜ್ಜ ದೀಪುನೇನು ಕಮ್ಮಿ ಮಲ್ತೆ ಸಿನಿಮಾ ರಂಗೋಡು ಇತ್ತೆ ಒಂತೆಂತೆ ಮಲ್ತೊಂದುಲ್ಲೆ ಮುರಲ್ನ ಬತ್ತಿನೊಂಜಿ ಸಿನಿಮಾ ರಂಗೋಡು ಮಲ್ತೊಂದುಲ್ಲೆ ಅಂಡ ಈ ಮೂಲೆ ಇತ್ತಿನಂಚಿತ್ತನ ಕಲಾವಿದೇರು ಪಾಪಾಕಲೆಗೆ ಒಂಜಿ ಆಸೆ ಎಂಕ್ ಕುಡ್ಲಾಡು ಪೋದು ಮಲ್ಪೋಡು ಕುಡ್ಲದ ಮಲ್ಲ ವೇದಿಕೆಗೆ ಪೋಡು ಮಸ್ತ್ ಜನ ಎತ್ತಿನವಳು ಒಂಜಿ ಕುಡ್ಲದ ಮಸ್ತ್ ಈ ಕುಡ್ಲಾಡು ಮತ ಮಲಮಲ್ಲ ನಮ್ಮ ಕಿಶೋರಣ್ಣನ ಮಲ್ಲ ತಂಡ ಉಂಡು ಅಂಚಿನ ವಿಜಯಣ್ಣನ ಒಂಜಿ ತಂಡ ಉಂಡು ಅಂಚಿನ ತಂಡೋಲೆಗೆ ಮಸ್ತ್ ಜನ ಆಸೆ ಪಡೆವೇರು ಪೋಡು ಎಂಕಲ್ನ ತಂಡ ಉಂಡು ಚಾಪರ್ಕ ತಂಡ ಐಕಲ ಮಸ್ತ್ ಜನ ಪಾಪ ಪೋಂದುಲ್ಲೇರು ಇಂಚಿನ ಮಾತ ಒಂಜಿ ವೇದಿಕೆ ಈ ಕಲಾವಿದೇರಿನ ಒಂಜಿ ಪರಿಚಯ ಮಲ್ತದ ಕೊರ್ಪುನಂಚಿತ್ತನ ವೇದಿಕೆ ಅಕಲಿನ ಬುಲೆಚಿಲಿಗೆ ಕಣಪುನಂಚಿತ್ತನ ವೇದಿಕೆ ಸಂತೋಷಾನ್ ನನ್ನಲ ನಮ್ಮ ಕತ್ತಲ್ ಸಾರು ದಯಾನಂದ್ ಕತ್ತಲ್ ಸಾರು ಒಂಜಂಜಿ ವರ್ಷಕ್ಕೆ ಒಂಜಂಜಿ ದಾದಾಂಡಲ ಒಂಜಿ ನಾಡುವೇರು ದಾದಾಂಡಲ ಒಂಜಿ ವಿಷಯ ಒಪ್ಪುನು ಕಲಾವಿದೇರ್ನ ಬಗ್ಗೆಡು ಕೊರೋನಾದ ಪಗ ಮಸ್ತ್ ಪಾಪ ಬಂಗ ಬತ್ತೇರಿ ಯಾನ್ ತೂತಾರನ ವಿಡಿಯೋ ಪೂರ ಮಸ್ತ್ ಬಂಗ ಬತ್ತೇರಿ ಆರು ನಮ್ಮ ಯಕ್ಷಗಾನ ಕಲಾವಿದೆ ದಿನೇಶ್ ಕಡಬ ಅಂಚೆನೆ ನಾಗೇಶ್ ಅನ್ನೆ ಅಕುಲು ಮಾತ ಸೇರೊಂದು ಅಕುಲು ದುಂಬತ್ತಲ ಅದುಪೋದು ಪಾಪ ಅರಡ ಪಂಡೇರಿಗೆ ಎಂಚಿಂಚಿನ ನಮ್ಮೊಂಜಿ ಕಾರ್ಯಕ್ರಮ ಮಲ್ತಂಡೆಂಚ ಮಸ್ತು ಹಲ್ಲಿಡು ಕಲಾವಿದೇರು ಅಕುಲು ಅಕಲ ನಾಟಕ ಮಾತ ಕಂತದು ನಮ್ಮ ಈ ಸ್ಟೇಜಿಡ್ ಪ್ರದರ್ಶನ ಮಲ್ತಂಡೆಂಚ ಅಕಲೆಗಳೊಂಜಿ ಎಡ್ಡೆ ಅಂದು ಪಂದು ಇನೀತ ಆತ ದಿನೊಟ್ಟು ಸುರುಮಲ್ದೇರು ಇಂದು ನಿರಂತರವಾದ ವರ್ಷಲ ಇಂಚೇನೆ ನಿರಂತರವಾದ ನಡಪಡೆ ಒಂದು ಪನ್ಪಿನಂಚಿತನೆ ಎನ್ನೊಂಜಿ ಆಸೆ ಬೈದಿನಕ್ಲೆಗೆ ವೇದಿಕೆ ಡಿತ್ತಿನಕ್ಲೆಗೆ ಎನ್ನೊಂಜಿ ಮಲ್ಲೊಂಜಿ ಕಾರ್ಯಕ್ರಮ ಉಂಡು ಎಲ್ಲಂಜಿ 24 ಯಾನು ಎನ್ಮೋ ವರ್ಷೋರ್ದಿಂಚಿ ಮಲ್ತೊಂದುಲ್ಲೆ ಮಲ್ಲ ಕಾರ್ಯಕ್ರಮ
ಇಂದು ಯಾನು ನಮ್ಮನಂಚಿತ್ತನ ಶ್ರೀಮಂತ ರಾಜಗುಳಿಗೆ ನಾ ಆಶೀರ್ವಾದದ ಎತ್ತೊಂದು ಮಲ್ದಿನಂಚಿತ್ತನ ಕಾರ್ಯಕ್ರಮ 24 ತಾರೀಕಿಗೆ ಆಟಿಡೊಂಜಿ ಕೂಟೋಡು ಯಾನು ವರ್ಷ ಬೇತೆ ಬೇತೆ ಪ್ರದರ್ಶ ವಿಚಾರವನ್ನು ಮಲ್ತೊಂದುಲ್ಲೆ ಎನ್ನಾತಿಗೆ ಯಾನು ರಾತ್ರಿ ಎನ್ನ ಕ್ಷೇತ್ರದ್ದು ಪೋನಗನೆ ಯಾನು ರಾತ್ರಿ 16 1 ಗಂಟೆ ಆಪುಂಡು ಇನಿ ಎಲ್ಲಂಜಿ 24 ಕಾಂಡೆ 8 ಗಂಟೆ ಹಿಡಿದು ಬೈಯಾಗ 6 ಗಂಟೆ ಮುಟ್ಟ ಕಾರ್ಯಕ್ರಮ ಅಂಗವಿಕಲರಿಗೆ SSLC ಸೆಕೆಂಡ್ PUC ಪಾಸಾತಿನ ಮಾರ್ಕ್ ಬೈದಿನಕಲಿಗೆ ಅಂಚೆನೆ ನಮ್ಮ ದುಂಬು ಈ ಲೈಟ್ ಇಜ್ಜಂದಿನ ಪಗ ಈ ಗ್ಯಾಸ್ ಲೈಟಡ್ ದೈವಾರಾಧನೆ ನಾಟಕ ರಂಗ ಯಕ್ಷಗಾನ ರಂಗದಕಲಿಗೆ ಇರುವ ಜನಕ್ಕೂ ಸಹಾಯಧನ ಕೊಡ್ದು ಸನ್ಮಾನ ಮಲ್ತೊಂದುಲ್ಲೆ ಎಲ್ಲಂಜಿ 24 ಅಂಚೆನೆ ಅಚ್ಪ ವರ್ಷದ್ದು ಮಿತ್ತದಕಲಿಗೆ ಇಡೀ ಗ್ರಾಮಗೆ ಯಾನು ಎಲ್ಲಂಜಿ ಹರಿಪಟ್ಟೊಂದುಲ್ಲೆ ಮಾತೆರ್ಲ ಬರೋಡು ಎಂಕಲಿಗೆ ಒಂಜಿ ಆಶೀರ್ವಾದ ಮಲ್ಪೊಡು ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು ಪಾಪದ ಬಡಾ ಕುಟುಂಬ ಅಂಗವಿಕಲರಿಗೆ ಈ ಕೊರೋನಾದ ಪಗ ಸಾಧಾರಣ ಯಾನು 2347 ಇಲ್ಲಾಗಿ ಎಂಕುಲು ಪೋದು ಕಿಟ್ಟನ್ನು ಕೊಡ್ತಾ ಡೈಜು ವರ್ಲ್ಡ್ ತೂದುಪ್ಪಾರು ಒಂಜಿ ಆಜಿ ವರ್ಷ ಒಂಜಿ ಪೊಂಜು ಬಲ್ಮಟೋಡು ಬೇಲೆಗೆ ಸೇರ್ದು ಅವಳು ಮಗಂತು ಏರ್ಲ ಬುಡುಪುಜೇರು ಮಗನ ಇಂಚಿಗೆ ಬರಿ ಏರ್ಲ ಬುಡುಪುಜೇರು ಎಂಕೋರ ಡೈಜು ವರ್ಲ್ಡ್ ಯಾನು ಕುಲ್ದು ಮೀಡಿಯಾಡು ಕುಲ್ದು ಪುನಂಚಿತ್ತನ ಸಂದರ್ಭಡು ಆ ಪೊಣ್ಣು ಇಂಕ್ ಕಾಲ್ ಬಲ್ತನ್ ಕಲಾವಿದರಡ ಪಾತೆರಡು ಪಂದು ಐಕು ವಾಲ್ಟರನ್ನೇ ಪಂಡೇರು ಅಲ್ಲೇ ಸತೀಶ್ ಬಂದಲೆ ಬೈದೇರು ಪಾತೆರ್ಲೇಂದು ಅಪಗ ಪಂಡೇರು ಯಾನು ಆಟು ಪೇಷಂಟ್ ಸರ್ ಎನ್ನ ಮಗಂತೂ ಅಂದೆ ಮಸ್ತ್ ಸಮಯ ಆಂಡು ಎನ್ನೊಂಜಿ ಮಗನ ಅವಲುಕೊಂದು ಎತ್ತವರ ಸ್ಯಾರು ಕೇಂಡೇರು ಅವಳು ಒಂಜಿ ಗಾಡಿ ಮಾತ ಎರಲ ಬುಡೊಂದಿಜ್ಜೇರು ಎಂಕುಲೊಂಜಿ 4 ಜನ ಎನ್ನ ಫ್ರೆಂಡ್ ನಕುಲು ಮಾತ ಕ್ಷೇತ್ರದ ಒಂಜಿ 4-5 ಜನ ಸೇರ್ದು ಎಂಚಾಂಡಲ ಮಾತ ಪಾತೆರ್ದು ಪತ್ತದು ದುಮ್ನಾಣಿ ಪೋದು ಪಾತೆರ್ದು ಮನದಾನಿಗೆ ಮಾತ ಗಾಡಿನ ಮಾತ ರೆಡಿ ಮಲ್ತದು ಎಂಕುಲು ಲೆತೊಂದು ಪೋಯ ಅಪಗ ಸ್ನೇಹ ಬಜಾರ್ಡ್ ಅಪಗ ಅಂಗಡಿ ಮಾತದ ಆಲಜ್ಜಿ ಸ್ನೇಹ ಬಜಾರ್ದ ತಿರ್ತುಡು ಪೋದು ದನಿಕ್ ಫೋನ್ ಮಲ್ತದು ಅಕಲಿಗೆ ಒಂಜಿ ತಿಂಗೊಲ್ದ ಸಾಮಾನು ಅಕಲಿಗೆ ಇಲ್ಲಗ ಬೋಡಪ್ಪನಂಚಿತ್ತನ ವಸ್ತುಲೇನು ಅಂಚೆನೆ ಅಕಲಿಗೆ ಒಂಜಿ ಖರ್ಚಿಗೆ ಕಾಸನ್ನು ಮಾತ ಕೊಂದು ಕೊರ್ನಗ ಬಾಲೆ ಎಂಕುಲು ಬರೊಂದುಲ್ಲ ಅಂದ ಅಪ್ಪೆ ಪನೊಂದುಂಡು ಎಂಕಲ್ನ ಕಾರಡು ಬಾಲೆ ಯಾನು ಬರೊಂದುಲ್ಲೆ ಮಗ ಅಪಗ ಅಮ್ಮ ಬತ್ತೇರಿಗೆ ಅಂದ ಆ ಮೊಬೈಲ್ಡಿಗೆ ಏನೊಂದುಂಡು ಎಂಕುಲು ಕಾರಡ ಜಪ್ಪುನಗ ಈ ಪೆತ್ತಲ ಕಂಜಿಲ ಎಂಚ ಮುಟ್ಟ ಸೇರ್ದು ಅವು ಮೋಕೆ ಮಲ್ಪುಂಡು ಅಂಚೆ ಎಂಕುಲು ಮಸ್ತ್ ಕಾರ್ಡು ಕುಲೊಂದು ಎನ್ನ ದೋಸ್ತಿನ ಕುಲು ಅಕುಲು ಮಕುಲು ಮಸ್ತ್ ಬುಲ್ತುದ ಅವೊಂಜಿ ಅರಾದು ಬತ್ತ ದಿನ ಒಂಜಿ ಸೀನುಂಡು ಭಾರಿ ಬೇಜಾರಾಂಡಿ ಇಂಕ್ ಅಕಲ್ನ ಇಲ್ಲು ಆ ಒಂಜಿ ದೈವದ ಕಲ್ಲು ಆ ಜಾಲಡು ನೆಲಟ್ಟು ಪಾಪದ ಕುಲು ಅಪ್ಪೆ ಸೀರೆ ಪರಿದಿನೇ ನಿಂಚ ಕೊಡ್ಕಪಾಡೊಂದು ಬತ್ತದು ಅವೊಂಜಿ ಮಲ್ಲ ಎನ್ನ ಸತ್ಯ ಪನ್ಪೆಯಾನು ಎನ್ನ ಅಮ್ಮ ಪಣೊಂದಿತ್ತೇರು ಈ ಮಲಮಲ್ಲ ಬೇಲೆ ಮಲ್ಪೆರಂಡು ಮಗ ಈ ಮಲಮಲ್ಲ ಕೆಲಸ ಮಲ್ಪೆರಂಡು ಅಮ್ಮ ಎಂಚಿನ ಪಂತೇರಿ ಯಾನು ಪೂರ ಮಲ್ತೆ ಪೂರ ಆರು ಎಂಚಿನ ವಿಷಯ ಪಂಡೆ ಪಾಪದಕಲಿಗೆ ದಾನ ಧರ್ಮ ಅನ್ನದಾನ ಬಾಕಿದ ವಿಚಾರ ಎಂಚಿನ ಪಂತೇರು ಪೂರ ಮಲ್ತೆ ಯಾನು ದೈವ ದೇವೇರಿನ ಆರಾಧನೆ ಮಲ್ತಿನಕ್ಕೆ ಸಾರ್ಥಕ ಅನ್ನಂದು ಎನ್ನುವೆ ಅಂಡ ಇನಿ ಎಂಕೊಂಜಿ ವೇದಿಕೆಡು ಮಲ್ಲ ಹನುಮಲ್ತು ಕೊರ್ನಂಚಿತ್ತನ ಎಂಕಲ್ನ ದಯಾನಂದ್ ಕತ್ತಲ್ ಸರ್ ಅಂಚನೆ ನಾಗೇಶನ್ನಿ ಅಂಚನೆ ಎಂಕಲ್ನ ಯಕ್ಷಗಾನ ಕಲಾವಿದೆ ದಿನಶನ್ನಿ ಕ್ಷೇತ್ರಗೂ ಬೈದೇರು ನಮ್ಮ ಕತ್ತಲ್ ಸಾರ್ಲ ಬೈದೇರು ಎಂಕಲ್ನ ಕ್ಷೇತ್ರಗೂ ಅಂಚನೆ ಇನಿ ಎಂಕೊಂಜಿ ರಡ್ಡು ಪಾತೆರನೆಕ್ಕೆ ಅವಕಾಶ ಕೊರ್ನೆಕ್ಕೆ ಧನ್ಯವಾದ ಪನೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪೆ ನಮಸ್ತೆ. ಬಾರಿ ಪೊರ್ಲುದ ಪಾತೆರ ನಮ್ಮೊಟ್ಟಿಗೆ ಪಟ್ಟು ನೆಂಚಿನ ಸತೀಶ್ ಬಂದೆಲೆ ಮೇರೆಗೆ ಸೋಲಿತು ಸೊಲ್ಮೆ ಸಂದವನಲ್ಲ ನಮ್ಮ ಉದ್ದೇಶಲ ಒಂದ್ವಿ ಮಂಗಳೂರು ಮಹಾನಗರ ಪಾಲಿಕೆ ಬಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ 2017 ಮೊಗಲ 2016 ಮೊಗಲ ಅಂಚಿನ 22 ಡೇಟ್ ಇವು 3 ವರ್ಷಡ್ಲ ನಾಟಕ ಪರ್ವ ಮಲ್ಪುಂಡು ದುಂಬುದ 2 ವರ್ಷ ಟೌನ್ ವಾಲ್ಡ್ ಮಲಮಲ್ಲ ಕಲಾವಿದರುಗಳು ಸೇರೊಂದು ಈ ನಾಟಕ ಮಲ್ತಿತ್ತನಂಡ ಈ ವರ್ಷ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಅನಿಸಿನ ಗೌರವಾನ್ವಿತ ಪ್ರೇಮಾನಂದ ಶೆಟ್ಟಿನ ಅಂಚೆನೆ ರಾಧಾಕೃಷ್ಣನ ಒಟ್ಟಿಗೆ ಜುಲೈ 5 ತಾರೀಕುದಾನಿ ಈ ಒಂಜಿ ನಾಟಕ ಪರ್ವದ ಒಂಜಿ ಲೆಪ್ಪೋಲೆ ಬಿಡುಗಡೆ ಆಂಡಿಂಚ ನಿರಂತರವಾದ ಗ್ರಾಮೀಣ ಪ್ರದೇಶದ ಈ ಕಲಾವಿದರ ನಕಲು ಇಡೇ ಬರ್ಪೇರು ವಿಶೇಷವಾದ ಅಕಲೆ ಹಿರಿಯ ಅಕಲೆಗೆ
ಭೋಜರಾಜ್ ಓಮಂಜೂರಾದಿಪ್ಪು, ಪ್ರಸನ್ನ ಶೆಟ್ಟರಾದಪ್ಪು, ಸರೋಜಿನಿ ಶೆಟ್ಟರಾದಪ್ಪು, ರಮಾ ಬಿಸೋಡಾದಪ್ಪು, ವಿ ಜಿ ಪಾಲಾದಪ್ಪು, ಇನಿ ಕಿಶೋರಣ್ಯ ಅಂಚನೆ ನವೀನ್ ಶೆಟ್ರು ಇದೊಟ್ಟಿಗೆ ಸತೀಶ್ ಬಂದೆಲಕುಲು ಮಾತ್ರ ಇಲ್ಲ ಆಶೀರ್ವಾದ ಮಲ್ತೇರು. ಇಂಚಿನ ಈ ಒಂಜಿ ಲೇಸ್ ಈ ಮುಲ್ಪ ನಡಪರೆ ಕಾರಣ ಕಡ್ತೇನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಕಾರ್ಪೊರೇಟ್ ಅಂಚಿನ ರಾಧಾಕೃಷ್ಣರ ರೆಡ್ ಪಾತ್ರ ಬಂದು ಅರಡ ಭಿನ್ನಪ್ಪ ಮಲ್ಪುವೆ. ಇನ್ನಿತ ಈ ಲೇಸದ ಗುರುಕಾರ್ಯ ಅಂಚನೆ ವೇದಿಕೆ ಉಡುಪುನ ಆಯಾಯ ಕ್ಷೇತ್ರದ ಮಾತ ರಂಗ ದಿಗ್ಗಜರ ಇನ್ನೇ ಕಲಾವಿದರ ಕಲಾಭಿಮಾನಿ ಈ ತುಳು ನಾಟಕ ಯಾನ ಪನೊಂದಂಡ ಎಲ್ಲಿ ಅಪ್ಪುನಾಗ ಈ ತುಳು ನಾಟಕವನ್ನು ಪ್ರಾಕ್ಟೀಸ್ ಮಲ್ಪುನಂಚಿನ ಜಾಗಲೇಗೆ ಎಂಕುಲ್ಪೋವಂತ ಪಂಡ ರಾಮಕಿರೋಡಿ ಅಂದ್ರೆ ಪನ್ಪುನಾರು ಎಂಕಲ್ನಾರು ನೇಬರ್ ಬಾರಿಮಲ್ಲ ಕಲಾವಿದೆ ಅಂಚನೆ ಸಾಹಿತ್ಯ ರಚನಾಕಾರರಾದಿತ್ತೇರು. ಈ ನಾಟಕ ರಂಗ ಬುಲೆದು ರೂಪಾಂತರ ಆ ಒಂದು ಬಾತನು ದುಮ್ಮೊಂಜಿ ನಾಟಕ ಆಡೋಣಂದ ಐಕೆ ಮಿನಿಮಮ್ ಒಂಜಿ 2 ತಿಂಗಳದ ಪ್ರಾಕ್ಟೀಸ್ ಅಗತ್ಯ ಇತ್ತಂಡು ಅಂಚೆ ನಾವು ನಡತೊಂದುಲ ಇತ್ತನು. ಅದು ಬೊಕ್ಕ ದಾದನ ಈ ತುಳು ನಾಟಕಲು ನನ್ನ ಮುಗಿದೇ ಪೋಂಡು ಒಂದು ಪಂಪಣಂಜಿ ಈ ಪೊರ್ತುಗು ದೇವದಾಸ್ ಕಾಪಿಕಾಡ್ರ ಅಂಚಿನ ಅತನ ವಿಜಯಕುಮಾರ್ ಕೊಡಿಯಾಲ್ ಬಾಯಿಲ್ ಅಂಚಿನ ಕಲಾವಿದರೆ ಪಿರ ಆ ಜನಕುಲ್ನ ಮನಸ್ಸುಡೆ ತುಳು ನಾಟಕದ ಒಂಜಿ ಪೊರ್ಲುನು ತೋಜಾಯರು ಅವೆರ್ದು ಬೊಕ್ಕ ಅಂಚನೆ ಇತ್ತನು ಐದು ಬೊಕ್ಕ ನಮ್ಮ ವಿಜಯ ವಿಠಲ್ನಾಥ್ ಶೆಟ್ಟಿ ಐಕೊಂಜಿ ಹೊಸ ರೂಪನು ಕೊರ್ಪುನಂಚಿನ ಒಂಜಿ ಕೆಲಸ ಕಾರ್ಯಲ್ಲ ಮಲ್ತೇರು. ಇನ್ನೇನು ಬುಲೆಪವನಂಚಿನ ಕಾರ್ಯಕ್ರಮ ಇನಿ ಇಂಜಿ ಭವನ ಆವಡು ಅಂದ ಎನ್ನ ನೆನಪದ ಪ್ರಕಾರ ನಾಯಕ ಸೀತಾರಾಮ್ ಕುಲಾಲ್ರೆ ಆ ಪೊರ್ತುಗು ಆನಿದ ರಾಜ್ಯ ಸರ್ಕಾರದ ಮಿತ್ತು ಒತ್ತಡ ಪಾರ್ದು ಈ ಅಕಾಡೆಮಿನೇ ಸ್ಥಾಪನೆ ಮಲ್ಪರೆ ಕಾರಣ ಆನಿದ ಸರ್ಕಾರ ಬಹುಶಃ ವೀರಪ್ಪ ಮೊಯ್ಲಿಯರ್ನ ಸರ್ಕಾರ ಪುನಗ ತೋಜೋಡು ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಇನಿ ಶುರುವಾತು ನಂದಂಡ ಆ ಪೊರ್ತುಗು ಸೀತಾರಾಮ್ ಕುಲಾಲ್ರನ ಆ ಒಂಜಿ ಮಾತ ಒಂಜಿ ಯಾರೊಂಜಿ ಆ ತುಳು ಅಪ್ಪೆನ ಸೇವೆ ಮಲ್ಪೋಡು ಪನ್ಪೆನ ಒಂಜಿ ದೃಢ ನಿರ್ಧಾರೋಡು ಅವೇನೊಂಜಿ ಮಲ್ತೊಂದು ಬಾತೇರು. ಅಂಚನೆ ಸಾಹಿತ್ಯ ಕ್ಷೇತ್ರಗೂ ಅನೇಕ ಕೊಡುಗೆಗಳನ್ನು ಕೊಡ್ತನಂಚಿನ ಮಹಾದಿಗ್ಗಜಲು ವಾಮನಾನಂದ ಅವರಪ್ಪು ಅಂಚನೆ ಮಸ್ತ್ ಜನ ಚಲನಚಿತ್ರದ ಮುಖಾಂತರ ತುಳು ನಾಟಕದ ಮುಖಾಂತರ ಈ ಬಗೆಟ್ ಈ ತುಳು ಅಪ್ಪೆನ ಸೇವೆನ ಪೂರ ಮಲ್ತೊಂದು ಬತ್ತಿನ ಅವೇ ಪ್ರಕಾರ ಈ ತುಳುತ ಲಿಪಿಕ್ಲ ಒಂಜಿ ಉತ್ತೇಜನ ಕೊರಡೊಂದು ಪಂಪನ ಕೆಲಸನೋ ದಯಾನಂದ ಕತ್ತಲ್ ಸರ್ರ ಮೂಲು ಅರ್ನ ಸೇರಿಗೆಡೆ ಮಸ್ತ್ ಜನ ಸೇರಾದು ಇವಂಜಿ ಕಾರ್ಯಲ್ಲ ಇನಿ ಮಲ್ತೇರಿ 2013 ಇಂಚಿನ ಕಾರ್ಯಕ್ರಮ ಎಂಕಲ್ನ ಟೌನ್ ಹಾಲ್ಡ್ ಆತನು ಮಹಾನಗರ ಪಾಲಿಕೆದ ಸೇರಿಗೆದ ಒಟ್ಟಿಗೆ ಟೌನ್ ಹಾಲ್ಡೆ ಅಪಗ ಬಹುಶಃ ಎ ಸಿ ಬಂಡಾರ್ಲು ಅಧ್ಯಕ್ಷರಾದಿತ್ತೇರಿ. ಅಂಚನೆ ಇನಿ ದಯಾನಂದ ಕತ್ತಲ್ ಸರ್ನ ನೇತೃತ್ವಡು ಇಂಚಿನ ಒಂಜಿ ಕೆಲಸ ಕಜ್ಜ ಆವೊಂದುಂಡು ಒಂದು ನನಾತ್ ಮುಂದುವರಿದೆ ತುಳು ಕಲಾವಿದರಿಗೆ ಪ್ರೋತ್ಸಾಹ ಪಡು ಒಂಜಿ ಕಲಾವಿದೆ ಪಂಪುನಂಡ ಆ ಕಲಾವಿದಗೆ ಮಾತ್ರ ಗೊತ್ತು ಒರಿಯಡ ಉಪ್ಪುನಂಚಿನ ಆ ಕಲೆ ಗುರುತಿಸಿನಂಚಿನ ಒಂಜಿ ಕೆಲಸ ಆವಡುಂದಂಡ ಕುಡೊಂಜಿ ಕಲಾವಿದರದೇ ಆವಡು ಆಡ ಉಪ್ಪುನಂಚಿನ ಪ್ರತಿಭೆನೆ ಗುರುತಿಸವನಂಚಿನ ಕೆಲಸ ಒಂಜಿ ಕಲಾವಿದಗೆ ಸಾಧ್ಯ ಉಂಡು. ಅಂಚ ಅದು ಇನ್ನೇನು ದುಂಬು ಕೊನಪಿಲೆಕ್ಕ ಹಿರಿಯ ಕಿರಿಯ ಕಲಾವಿದರ ಉಪ್ಪುನ ಆ ಪ್ರತಿಭೆನೆ ಗುರುತಿಸಾದು ಈ ತುಳು ನಾಟಕ ಆವಡು ಸಿನಿಮಾ ಆವಡು ಓವುಲ ಅವೇನು ದುಮ್ಮುಕೊನಪ್ಪನಂಚಿನ ಕೆಲಸ ನಿಖಲ್ನ ಕೈಟ್ ಆವಡು ಪಂಡದು ರಡ್ಡು ಪಾತ್ರ ಮುಗಿಪೆ. ನಮಸ್ಕಾರ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಧ್ಯಮ ವಕ್ತಾರರಾದಿತ್ತೊಂದು ಬಹುಶಃ ರಾಧಾಕೃಷ್ಣರು ಜಿಂಜ ಬಿಂದಿ ಬೆಂತಿನಾರು ನಮ್ಮ ಮೇಯರ್ ಪ್ರೇಮಾನ ಶೆಟ್ಟಿ ಏಪಲ ಇತ್ತದು ಪ್ರತಿಯೊಂದು ಚಟುವಟಿಕೆಗಳು ಬಾರಿ ಎಡ್ಡೆಡ್ ಮಲ್ಪವನಿನ ಜವಾಬ್ದಾರಿ ವಹಿಸನಕಲು ದಯದಿದ್ದು ರಾಧಾಕೃಷ್ಣನ ಇರಡ ಭಿನ್ನಪ್ಪ ಈ ಒಂಜಿ ಸಿರಿಸ ಒಡ್ಡು ನಮ್ಮ ಒಟ್ಟಿಗೆ ಈ ಒಂಜಿ ಲೇಸು ಮಲ್ತೊಂದುಲ್ಲ ಗ್ರಾಮೀಣ ಪ್ರದೇಶದ ಕಲಾವಿದರಿಗೆ ನನಾತ್ ಪ್ರೋತ್ಸಾಹ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆಡ್ಲ ತಿಕ್ಕಡು ಬಂದು ಭಿನ್ನಪ್ಪ ಮಲ್ತೊಂದು ಇರೇಗ ಸೋಲೆತ್ತು ಸೊಲ್ಮೆ ಸಂದವನುಲ್ಲ. ನಮ್ಮೊಟ್ಟಿಗೆ ಕುಡರಿ ಬಿನ್ನೇರಿ ಪುಣಂಚಿನ ನವೀನ್ ಶೆಟ್ರು ಬಹುಶಃ ರಂಗಭೂಮಿದ
ಒಂಜಿ ಕಲಾವಿದ ನಾಟಕ ರಚನೆಕಾರ ಜಿಂಜ ನಾಟಕ ಕಿಶೋರನ ಹೂ ನಾಟಕ ಬರಿಪಿನಿತನ ನವೀನ್ ಶೆಟ್ರ್ ಇತ್ತೆ ರಡ್ಡು ಪಾತ್ರ ಬಂದು ನವೀನ್ ಶೆಟ್ಟಡ ಭಿನ್ನಪ ಮಲ್ಪೆ. ಗಣ್ಯ ಗದ್ದಿಗೆದ ಗುರ್ಕಾರ್ಲೆ ಅಂಚನೆ ವೇದಿಕೆ ಉಡುಪುನ ಎನ್ನ ಮಾತ ಹಿರಿಯ ಕುಲೆ ಅಂಚನೆ ಚಾವಡಿದಿದ್ರು ಉಪ್ಪುನಂಚಿನ ಎನ್ನ ಮೋಕ್ಯದ ಕಲಾಭಿಮಾನಿ ಬಂಧುಲೆ. ಬಹುಶಃ ಇನ್ನೊಂಜಿ ಈ ಪೊರ್ಲ ದಿನಟ್ಟು ಒಂಜಿ ನಮಕೊಂಜಿ ದುಃಖದ ಸುದ್ದಿ ಉಂಡು ದಾದ ಪನ್ನಗ ನಮ್ಮ ತುಳು ರಂಗಭೂಮಿದ ಹಿರಿಯ ನಾಟಕ ರಚನೆಕಾರರು ಅಂಚನೆ ನಿರ್ದೇಶಕರಾಯಿನಂಚಿನ ರತ್ನಾಕರ್ ರಾವ್ ಕಾವೂರಿನಿ ಕಾಂಡೆ ತೀರ್ಪೇರು ಅಂಚ ಅವೇನು ನಮ್ಮ ಇನ್ನೊಂಚೂರು ನೆನಪು ಬಂತು ನೋಡು. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ವಿಷಯ ಪನ್ಪಿನ ಪಂದಾಂಡ ಬಹುಶಃ ದಯಾನಂದ ಕತ್ತಲ್ ಸರ್ನ ಒಂಜಿ ಮುತಾಲಿಕ್ ನಡಪುನಂಚಿನ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲಗಂಟದ ಕಾರ್ಯಕ್ರಮ ದಯಪಂಡ ಯಾಕಡೆ ಕಿಶೋರಣ್ಯ ಪಂಡೇರು ಈ ಒಂಜಿ ಪೊರ್ತುಡು ಪಂಡ ಈ ಆಟಿ ತಿಂಗಳು ಪಂಡ ಸಾಧಾರಣ ಮಾತ ಕಲಾವಿದರಲ್ಲಿ ಇಲ್ಲಡುಪ್ಪೇರು ಅಕಲೆಗೊಂಜಿ ಹೊಸ ಉತ್ತೇಜನ ಕೊರ್ಪಿನಂಚಿನ ಚೈತನ್ಯ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಅವತ್ತಂದೆ ಬೇತೆ ಬೇತೆ ಮರ್ಗಿಲ್ಡು ಬೆನೊಂದುಪ್ಪುನ ಕಲಾವಿದರನ್ನು ಮುಖ್ಯವಾಹಿನಿ ಕಂತದ್ದು ಅಕಲ್ನ ಪ್ರಬುದ್ಧತೆಯನ್ನು ತುಷ್ಪವನಂಚಿನ ಕಾರ್ಯಕ್ರಮ ಬಹುಶಃ ದಯಾನಂದ ಕತ್ತಲ್ ಅರೆಗೆ ಮಸ್ತ್ ಕಾರ್ಯಕ್ರಮಲೇನು ತೂದು ಅನುಭವ ಉಂಡು. ಯಾನ್ಲವರಿ ಮಲ್ಲ ಅಭಿಮಾನಿ ಎಂಚ ಪನ್ನಗ ಎಂಕಲು ದುಂಬು ಲಕುಮಿದ ಮಸ್ತ್ ನಾಟಕೊಲೆಡು ಆರು ಧಾರ್ಮಿಕ ಉಪನ್ಯಾಸನ ಕೊರೆ ಬರೊಂದಿತ್ತೇರು ಅಪ್ಪಾಗ ಯಾನು ಯಾರನ್ನ ಕೆಲವು ವಿಷಯಗಳನ್ನು ಮಸ್ತ್ ತೆರೆಯೊಂದಿತ್ತೆ ಅಂಚಾದುಪ್ಪನ ಯಾನೊಂಜಿ ಯಾರನ್ನ ಅಭಿಮಾನಿ ಪನ್ನೇರ ಹೆಂಗೆ ಸಂತೋಷ ಆಪುಂಡು ಇನ್ನು ಯಾರನ್ನ ಮುತಾಲಿಕೆಡು ಈ ವೇದಿಕೆಡು ತುಳು ಅಕಾಡೆಮಿದ ಒಂಜಿ ಕಾರ್ಯಕ್ರಮಡು ಪಾಲ್ದೆತ್ತೊಂದಿನ ಅವಕಾಶ ತಿಕ್ಕಿನ ಎಂಕ್ ನಿಜವಾಗ್ಲೂ ಯಾನು ಧನ್ಯೆ ಅಂಚನೆ ಕುಡಂಜಿ ಮುಖ್ಯವಾಯಿನ ವಿಚಾರಣೆ ಯಾನು ಈ ಸಂದರ್ಭಡು ಪನೋಡು ಇನ್ನಿತ ಈ ಪರ್ಬೋಡು ಪಾಲ್ದೆತ್ತೊನ್ನ ಸಂಸ್ಥೆ ಪನ್ನಗ ಅವ ಮಂಜುಶ್ರೀ ತಂಡ ಬಂದುಲೆ ಮುಖ್ಯವಾದ ಈ ಒಂಜಿ ಕಲಾಶಕ್ತಿಗೆ ಏತೊಂಜಿ ಮಲ್ಲ ಶಕ್ತಿ ಉಂಡು ಪನ್ಪಿನಕ್ಕೆ ಇನ್ನಿತ ಈ ತಂಡ ಪಂಡ ಮಂಜುಶ್ರೀ ತಂಡ ಈ ತಂಡದ ಬಗ್ಗೆ ನಿಖಲೆ ಗೊತ್ತುಪ್ಪು ಆಂಡ ಯಾನ್ಲವರಿ ಐತೋರಿ ಸದಸ್ಯೆ ದಯ ಪನ್ನಗ ಈ ಕಲಾ ಜೀವನದೊಟ್ಟಿಗೆ ನೆತ್ತ ಮಾತ ಕಲಾವಿದರಲ್ಲ ಈ ತಂಡ ಉಡುಪಿನ ಸದಸ್ಯರಲ್ಲ ಕಲೆಗೆ ಮಾತ್ರತ್ತು ಕಲೆತ ಒಟ್ಟಿಗೆ ಒಂಜಿ ಸಾಮಾಜಿಕ ಕೆಲಸ ಮಂತೊಂದುಲೇರಿ ಪ್ರತಿ ತಿಂಗಳು ತೀರ ಬಡತನದ ಇಲ್ಲಗೆ ಆ ಇಲ್ಲನ ಆಯ್ಕೆ ಮಲ್ತದು ಆ ಇಲ್ಲಗ ಬೋಡಾಯಿನ ಒಂಜಿ ತಿಂಗಳುದ ದಿನಸಿ ಸಾಮಗ್ರಿಲಿನ ಕೊರ್ದು ಆ ಒಂಜಿ ಎತ್ತೋ ಬಡಪತ್ತದ ಇಲ್ಲದ ಕಣ್ಣನೀರನ್ನ ಒರೆಸಿದು ಮಸ್ತ್ ಸಂಸಾರ ಕುಟುಂಬಗೂ ಆಸರೆ ಆದುಲ್ಲೇರಿ ಮಾತ್ರತ್ತ ಮೊಕಲೊಂಜಿ ಗ್ರೂಪ್ ಉಂಡು ಆ ಗ್ರೂಪ್ ಉಂಡು ಮುಖ್ಯವಾದ ದಾದ ಪನ್ನಗ ಏರೆಗ್ಲ ಇಡೀ ನಮ್ಮ ಜಿಲ್ಲೆಡು ಓಲ್ಲ ನೆತ್ತೆರದ ದಾಲಾಂಡಲ ಅಭಾವ ಇತ್ತನ್ನು ಪಂದಾಂಡ ಆ ವಿಚಾರ ಇಮಿಡಿಯೇಟ್ ಆಕಲು ಸ್ಪಂದನೆ ಮಲ್ಪೇರು ಐಕ್ ಬೋರ್ಡನ ವ್ಯವಸ್ಥೆ ಮಲ್ಪೇರು ಅಂಚಾದುಪ್ಪನಾಗ ಯಾನು ಮಸ್ತ್ ಖುಷಿ ಪಡಪೆ ಒಂಜಿ ಕಲಾವಿದರನ್ನ ಒಗ್ಗಟ್ಟಿಡು ಎಂಚಿನ ಪುರ ಸಾಧನೆ ಮಲ್ಪೇರ ಸಾಧ್ಯ ಉಂಡು ಪನ್ಪಿನಕ್ಕೆ ನಮ್ಮ ಮಂಜುಶ್ರೀ ಕಲಾ ತಂಡ ನಿಜವಾದಲ್ಲ ಒಂಜಿ ಸಾಕ್ಷಿ ಪಣ್ಣೊಂದು ಈ ಒಂಜಿ ಅವಕಾಶಡು ಎನ್ನಂಚಿನ ಒಂಜಿ ಇಲ್ಲಿಯ ಕಲಾವಿದಗೆ ಇಂಚಿನ ವೇದಿಕೆಗೆ ಎಂಕಲೆತ್ತದ ಅವಕಾಶ ಕೊರನೆಕ್ಕೆ ಮುಖ್ಯವಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ಅಂಚನೆ ಮಂಜುಶ್ರೀ ಕುಂಡದ ಮಾತ ಸದಸ್ಯರಿಗಳ ಎನ್ನ ಉಡಲದಿನ ಸೊಲ್ಮೇನ ಸಂದಾವುದು ಎನ್ನ ಪಾತ್ರಗೂ ಪಾತ್ರೊಂದಿಗೆ ಮುಕ್ತ ಮಲ್ತೊಂದುಲ್ಲೆ ಜೈ ತುಳುನಾಡು ಸೊಲ್ಮೇಲು ನವೀನ್ ಶೆಟ್ರೆ ಈರೊಂಜಿ ವಿಷಯ ತೀರ್ಪಾಯರು ಬಹುಶಃ ನಮಗೆ ಬಾರಿ ಆಘಾತಕಾರ ಏನಂಚ ವಿಷಯ ಹಿರಿಯ ನಾಟಗಾರರೇ ಪತ್ರಗಾರಂಚಿನ ರತ್ನಾಕರ್ ರಾವ್ ಮೇರ್ನ ನಿಧನ ಆತನ ನಾವು ಮಾತಿರ್ಲ ಒಂಜಿ ನಿಮಿಷನ ಒಂಜಿ ಆತ್ಮಗೂ ಶಿರಶಾಂತಿ ಕೋಡ್ ಪಂಪಿನ ಭಗವಂತನ ಪ್ರಾರ್ಥನೆ ಮಲ್ಪಂಡು ಒಂಜಿ ನಿಮಿಷದ ಮೌನ ಪ್ರಾರ್ಥನೆ ಮಲ್ಪುಗ. ಓಂ ಶಾಂತಿ. ಸಾಮಾಜಿಕ ಪೌರಾಣಿಕ ಆಧ್ಯಾತ್ಮಿಕ ನವ್ಯ ನಾಟಕಗಳು ಜಿಂಜ ಪುಗರ್ತ ಬರಿ ನೆಂಚಿನ ಹಿರಿಯ ನಾಟಕರ ಹೆಂಚಿನ ನಮ್ಮ ಪತ್ರಕರ್ತರ ರತ್ನಾಕರ್ ಅವ್ರನ್ನ ನಿಧನ ನಂಗೆ ಮಾತೇಳ ಈ ಒಂಜಿ ನಾಟಕ ರಂಗಭೂಮಿಗೆ ಒಂಜಿ ಜಿಂಜ ಆವಂದಿನ ನಷ್ಟ ಬಂದು ಪನ್ನೊಂದು ಅವ್ರನ್ನ ಆತ್ಮಗೂ ಆ ದೇವಿರು ಚಿರಶಾಂತಿ ಕೊಡು ಬಂದು ಈ ಪುಡ್ತೋಡು ಕೇನೊಂದು ನಮ್ಮ ಲೇಸನ್ನು ದುಮ್ಮತ್ತೊಂದು ಬಂದಿಲ್ಲ ಈ ಒಂಜಿ ಲೇಸಡು ಕುಡೊಂಜಿ ಅದ್ಭುತ ನಟನ ಸಾಮರ್ಥ್ಯ ಪಣಂಚಿನ ಮಾತೇಣ್ಲ ದಿನನಿತ್ಯ ಏಪತಿ ಕಂಡಲ್ಲ ತೇಲ್ಪವಣಂಚಿನ ಮಲ್ಲ ಜೀವದ ಮಂಜು ಇಟ್ಲ ನಮ್ಮೊಟ್ಟಿಗಿಲ್ಲಿರು ದೇದಿದು ಮಂಜು ಇಟ್ಲ ರಡ್ಡು ಪಾತ್ರ ಬಂದು ಅರಡ ಕೇಳೋದಿಲ್ಲ ಸರ್ ಬಲಿ.
ದಾಯಿಗೂ ಮೈ ನಡ್ಕೊಂಡು ದಾಯಂದು ಗೊತ್ತಾಪುಜಿ പക്ഷെ ವೇದಿಕೆ ನಾ ಪಿರಿಕಲೆ ಅಂತ ಉದಾದನ್ನ ಪ್ರತಿ ಕಾಲ ನೆಟ್ಟು ಮಸ್ತ್ ಸೇವೆ ಮಾಡ್ತಾನೆ ಮಲ್ಲ ಮಲ್ಲ ಕಲಾವಿದರು ಉಳ್ಳೇರು ಐಟ್ಲ ಅಧಿಕಾರ ಪಂಪನ ಸೇವೆಗೆ ದಿರಪನ ಮಲ್ಲ ಅವಕಾಶ ಅಪ್ಪಾಗ ತೂಪನ ಕಣ್ಣು ಬೋಡಿಗೆ ಸಹಾಯ ಮಲ್ಪನ ಮನಸ್ಸು ಬೋಡಿಗೆ ಅಂಚಿನ ಬಹುಶಃ ತುಳು ನಾಟಕ ಅಕಾಡೆಮಿ ಅಧ್ಯಕ್ಷರಾದ ಆ ಕೆಲಸ ಮಾಡ್ತಾನೆ ವ್ಯಕ್ತಿ ಎನ್ನ ಪ್ರೀತಿದ ದಯಾನಂದ ಕತ್ತಲ್ಸದ ಪಣ್ಣರ ಖುಷಿ ಆಗ್ತದೆ ಅಂಜನೆ ಸಾವಿರ ಸಾವಿರ ಕಲಾವಿದರಿಗೆ ರಾಜಶೇಖರ್ದು ಅಕಲೆ ಬುಳೆಪ್ಪದು ಅಕಲೆ ಪ್ರೀತಿಗೆ ಬೇನೆಗೆ ಸಹಕಾರ ಕೊರ್ನಂಚಿನ ನನ್ನೋರಿ ತಾರೆ ಅಂತ ಎನ್ನರೇ ಕನ್ಯಾರನ ಅಂಡ ಎಡ್ಡೆ ಗುಣತ ಎಡ್ಡೆ ಕಾಸಲ ಉಂಡು ಅಂಚಿನ ಕಿಶೋಣ್ಣ ಹಾಗೆ ವೇದಿಕೆ ಮಾತ ಬೆನ್ನೇರು ನಕ್ಲೆ ಮಲ್ಲ ಮಸ್ತ್ ಪಾತೆರ ಪಂಡೇರು ಯಾನು ಪಾತೆರ್ನ 40 ನಿಮಿಷ ಮಾತ್ರ ಪಾತೆರಪೆ ಹೆಚ್ಚ ಪಾತೆರು ಜಾನು ಸರಿ ಇಂಕ ದಾನೆ ಪಂಡ ಈ ಇನ್ನು ಸನ್ಮಾನ ಪಡೆಯಿರತ್ತ ನಿಕ್ಲು ಭಾಗ್ಯಶಾಲಿಲು ಒಂದು ಕಲಾವಿದರ ದೇವಸ್ಥಾನ ಮುಲ್ಪ ಸನ್ಮಾನ ಪಡೆಯನ ನಿಕ್ಲು ನಿಜವಾದ ಭಾಗ್ಯಶಾಲಿ 4 ಜನಲ ಅಟ್ಲ ಏನ ಮತ್ತೆ ಮಾತಾಡಲ ಈ ಭಾಗ್ಯ ಏರ ತಿಕ್ಕುಜಿ ಒಳ್ಳೊಳ್ಳೆ ಸನ್ಮಾನ ಹಾಕೊಂಡು ಈ ಜಾಗೆಗೆ ತಾಯಿ ಪಂಡ ಕನ್ನಸತಿ ಕೊರೋನಾ ಟೈಮ್ ಬಿಡು ಮಾತೆಲ್ಲ ಬೆಚ್ಚ ತಲೆ ಕಲಾವಿದರು ನನಗೆ ದಾಲಜ್ಜಿ ಪಂಡ ಕಷ್ಟ ಮೇಡು ದಯಾನಂದ ಕತ್ತಲ್ ಸರ್ ಮುಲ್ಪ ಒಂದೇ ಸಮಯ ನಾಟಕ ಪಂಟೇರು ದೂರ ದೂರದಕ್ಕಲು ಪತ್ತು ಮುಲ್ಪ ನಾಟಕ ಮಾಡ್ತಾರೆ ಅವಕಾಶ ಉಂಟು ಎಂಕಲೆ ಉಳ್ಳೇರು ಪಂಪನ ಒಂದು ಅವಕಾಶ ಬಂತು ಕೊನ್ನ ಯಾರು ನಾನು ಸುರುತಾನೆ ಬತ್ತಿತ್ತೆ ಇನ್ನು ಕಡೆತಾನೆ ಬರ್ತದೆ ಸುರುತಾನೆ ಬರ್ತದೆ ಮಸ್ತ್ ಸಂತೋಷ ಒಂದು ಬೊಡೇನೆ ಕಲಾವಿದರಿಗೆ ಚಪ್ಪಳೆಲ್ಲ ಬೋಡು ಹಾಗೆ ಅವಕಾಶ ಬೋಡು ಅವಕಾಶನ ಕೊಡ್ತಾರೆ ಬಾನ್ಯತ್ತರು ಸಾಧನೆ ಮಾಡ್ತಿದ್ದಾರೆ ಕಲಿತ ಬಗ್ಗೆ ಅಂಚನೆ ಕಿಶೋರಣ್ಣ ಸಾಧನೆ ಮಾಡ್ತಾರೆ ಇಟ್ಟು ಮಾತು ಇಪ್ಪನಕ್ಲು ಮಾತು ಪೊರ್ಲದಕ್ಲೆ ಎನ್ನ ಲೆಕ್ಕನೆ ಪೊರ್ಲಿತ್ನಕ್ಲು ಅಂಡಲ್ಲ ಇನ್ನು ಖುಷಿ ಹಾಕೊಂಡು ದಿನೇಶಣ್ಣ ತಿಳ್ತೇರು ಇನ್ನು ಈ ಕಾರ್ಯಕ್ರಮ ಉಂಡತ್ತ ಒಂದು ಅಗತ್ಯ ಇತ್ತಂಡೆ ಯಾಕಡೆ ನಾಟಕ ತುಯೆ ಇನ್ನು ಸುರುತ ನಾಟಕ ಅವು ದಾಯಿರು ಆಯ್ಕೆ ಮಾಡ್ತಾರೆ ಬಂದು ಎಡ್ಡೆ ಸಂದೇಶ ನಾಟಕ ಫಸ್ಟ್ ನಂತ ಜವಣ್ಯರನ್ನ ಕನಸು ನನಸು ಮಾಡ್ಕೊಂಡು ನನ್ನಂತ ನಾಟಕ ಮತ್ತು ಬೇರೆಲ್ಲ ಇಂಚಿನ ಅವಕಾಶ ಖಂಡಿತ ಬೋಡು ಒಂಜಿ ಪಣ್ಣೋಡು ಯಾನು ಮಸ್ತ್ ವರ್ಷ ಒಂಚಿ ನಾಟಕ ಬೆಳೆ ಮಾಡ್ತಾನೆ ಆರು ಪಂಡಕನ ಗ್ಯಾಸ್ ಲೈಟ್ಗೆ ಡಬ್ಬಿನ ತೆತ್ತದು ಐಟ್ ಗ್ಯಾಸ್ ಲೈಟ್ ದಿದ್ದು ಡಬ್ಬಿದ ಬಿಸ್ಕೆಟ್ ಡಬ್ಬಿಗೆ ಬಟ್ಟೆ ಮಾಡ್ತಿದ್ದು ಐಟ್ ಗ್ಯಾಸ್ ಲೈಟ್ ನಾಟಕ ಮಾಡ್ತಾನೆ ಯಾನು ಐದು ಇನ್ನು ಮುಟ್ಟಂಗೆ ನಾಟಕತ್ತು ಒಂದುಳ್ಳ ಆಂಡ ಈ ತುಳು ಸಾಹಿತ್ಯ ಅಕಾಡೆಮಿ ಪಂಪು ನಾವು ಎಂಗ್ಲು ಬರ್ರ ಶುರು ಮಾಡ್ತೇನೆ ಅವು ದಯಾನಂದ ಕತ್ತಲ್ ಸರ್ ಅಧ್ಯಕ್ಷ ಆಯ್ಬುಕ್ಕ ಪ್ರತಿ ಕಲಾವಿದರಿಗೆ ಆರು ಲೆಪ್ಪೇರು ಅವಕಾಶ ಕೊಡ್ಪೇರು ಯಾಕಂದ್ರೆ ಬಾಡಿ ಎಂಕ್ಲು ಬತ್ತಂಡ ಆರು ಲಕ್ಕದಂತೇರು ಪಕ್ಷೆ ಒಂದು ಅಂತೇನು ವಿಶೇಷವಾದ ಗುಣ ಎರಡಲ್ಲ ಎಪ್ಪುಜಿ ಒಂದು ಸೀಡ್ತಿಗೆ ಇವ್ಕ ಹೊರಗದಕ್ಕುಳ್ಳ ಆ ಸ್ಟೈಲ್ ಮಾತ್ರ ಅಂಡ ಏನು ಮಹತ್ವ ಬದಲು ಮತ್ತದು ಇಜ್ಜಿ ತುಳು ಭಾಷೆ ಒರಿಪಾಕ ಪ್ರತಿಯೊಂದು ಚಿಂತನೆ ಮಾಡ್ತಾರೆ ಈ ಕ್ಯಾಲೆಂಡರ್ ಕುರಿಯರತ್ತೆ ಪಕ್ಷೆ ಒಂದು ಖಂಡಿತ ಅಗತ್ಯ ತುಳು ಭಾಷೆ ಆರು ತುಳುತ ಒಂದು ದೇವಿನೇ ಮಾಡ್ತಾರೆ ಮುಟ್ಟಾಳ ದಿನ ತುಳು ಅಪ್ಪೆ ನೆನಪು ಕೆಲಸ ಮಾಡ್ತಾರೆ ಮತ್ತೆ ಏನ ವಿಷಯ ಅತ್ತು ಆ್ಯಂಡ್ ಒಂದು ಅಗತ್ಯ ತುಳು ಭಾಷೆಗೆ ಬಡದ್ದು ತುಳು ಕಲಾವಿದರ ಬಡದ್ದು ಕೆಲಸ ಮಲ್ಪನ ದಯಾನಂದ ಕತ್ತಲ್ ಸರ್ಗೆ ಬರ್ತಾ ಬಿನ್ನೇರಿಗೆ ನಾನು ಪಾತ್ರ ಸಹಿಸ್ಕೊಂಡಿಗೆ ಮಾತ್ರ ಸ್ವಲ್ಪ ತಂದೆ ನಮಸ್ಕಾರ ನಾಟಕಡ್ಲ ಹಾಸ್ಯ ನಿಜ ಜೀವನಡ್ಲ ಹಾಸ್ಯ ಪ್ರವೃತ್ತಿ ಪುಣಂಚಿನ ಮಂಜು ಇಟ್ಲ ಇರೆಗೆ ಸೊಲ್ಮೇನ್ ಸಂದವನಲ್ಲ ಬಹುಶಃ 7 ದಿನಟ್ಟು ಬೇತೆ ಬೇತೆ ಈ ಒಂಜಿ ಕಲಾಸೇವೆ ಮಲ್ತಿನ ತೀರ್ಪು ಏನಂಚಿನ ಕಲ ಪುದರ್ನ ಮಧ್ಯೆ ಒಂದಿಲ್ಲ ಸುರುತಾನಿ ಸುರೇಂದ್ರ ಕುಮಾರ್ ಕಲತ್ರಬಾಡಿ ಮೇರ್ನ ವೇದಿಕೆ ಪುದರ್ದಿತ್ತ ಮನದನಿ ಧನಂಜಯ ಶೆಟ್ನ ಐರ್ದೋಕ BS ರಾಮಣ್ಣ ರೈ ಪುತ್ತೂರು ಐರ್ದೋಕ ಸೀತಾರಾಮ್ ಗುಲಾಲ್ KB ಭಂಡಾರಿ ಅಂಚನೆ ನರೇಂದ್ರ ಧರ್ಮೇಂದ್ರ ಅಮೀನ್ ಅಂಚನೆ ಇಂಥ ದಿನಡು ಶಿವಾನಂದ ಕರ್ಕೇರ ಮಕ್ಕಳ ಮಾತಿರಲ್ಲ ಪುದರ್ನ ನೆಂಪು ಮಲ್ಪನ ಒಂಜಿ ವೇದಿಕೆಲ್ಲ ಈ ಒಂಜಿ ಮತ್ತಾರ ಮಾಡ ಒಂದಿತ್ತದು ಈ ಒಂಜಿ ಲೇಸ್ಡ್ ನಡೋರ್ತಿ ನಮ್ಮ ಬಿನ್ನರ ಎನಚಿನ ಶ್ರೀಮತಿ ಜ್ಯೋತಿಕಾ ಜೈನ್ ರಡ್ಡು ಪಾತೆರ ಬಂದು ಕೇನಿಲ್ಲ ಬಲೆ ಜ್ಯೋತಿಕ ಸೊಲ್ಮೇಲು ಕತ್ತಲ್ ಸರ್ ಒಂದು ಆರ್ಡರ್ ಕೊಟ್ಟಿದ್ದಾರೆ ತುಳುಟ ಪಾತರ್ಲೆ ಅಂತಾನೆ ಆಪುಜ್ಜಿ ಸರ್ ಪ್ರಾಕ್ಟೀಸ್ ಇಜ್ಜಿ ತಪ್ಪು ಪಂಡ ಪ್ರಾಬ್ಲಮ್ ಆಪುಂಡು ಸೊ ಎಲ್ಲರಿಗೆ ಈ ನಾಟಕ ನಾನು ಈಗ ಬಂದದ್ದು ನಮ್ಮ ಮಂಜುಶ್ರೀ ಅವರು ಕರೆದಾಗ ಬಂದದ್ದು ಮಂಜುಶ್ರೀ ಟೀಮ್ ಅವರು ಒಂದು ಒಳ್ಳೆ ಟೀಮ್ ಅದು ನಾನು ಅವ್ರನ್ನ ಮೀಟ್ ಆಗುವಾಗೆ ನನಗೆ ಏನು ಅನಿಸಿತು ಅಂತಂದರೆ ಐ ಹ್ಯಾವ್ ಟು ಸಪೋರ್ಟ್ ಅವ್ರನ್ನ ಸಪೋರ್ಟ್ ಮಾಡಬೇಕಂತ ಅನಿಸಿತೆ ಈಗ ನಮ್ಮ ನಾಟಕಗಳಿಗೆ ನಮ್ಮ ಸಂಸ್ಕೃತಿ ಬಗ್ಗೆ ಈಗ ನಮ್ಮ ಮಕ್ಕಳಿಗೆ ಈ ನಾಟಕ ಒಂದು ನಮ್ಮ ಮಕ್ಕಳಿಗೊಂದು ಅಭ್ಯಾಸ ಆಗಬೇಕು ನಮ್ಮ ಸಂಸ್ಕೃತಿ ಬಗ್ಗೆ ನಮ್ಮ ನಡವಳಿಕೆ ಬಗ್ಗೆ ನಮ್ಮ ದಿನಚರಿಯ ಬಗ್ಗೆ ಈ ನಾಟಕದಿಂದ ಅದರ ಥ್ರೂ ನಮ್ಮ ಮಕ್ಕಳಿಗೆ ಅಭ್ಯಾಸ ಆಗ್ತದೆ ಏನಂದರೆ ನಾವು ಹೇಗೆ ಬ್ರತಕ್ತಾ ಇದ್ದೀವಿ ನಮ್ಮ ಜನ ಹೇಗೆ ನಾವು ನಮ್ಮ ಸಂಸ್ಕೃತಿ ಏನು ನಮ್ಮ ತುಳುನಾಡು ಸಂಸ್ಕೃತಿ ಆಗಲಿ
ನಮ್ಮ ಆಚಾರ ವಿಚಾರಗಳು, ನಮ್ಮ ಸಂಸ್ಕೃತಿ, ಇದೆಲ್ಲ ನಮ್ಮ ನಾಟಕದಿಂದ ಅವರಿಗೆ ಮನಸ್ಸೊಳಗೆ ಹೋಗ್ತದೆ. ಅದು ಆ್ಯಕ್ಚುಲಿ ಇದು ನಮ್ಮ ಮಕ್ಕಳಿಗೆ ಕಲಿಸಬೇಕು. ನಾನು ಪ್ರೇಕ್ಷಕರನ್ನು ನೋಡುವಾಗ ತುಂಬ ಕಡಿಮೆ ಕಾಣ್ತಾ ಇದ್ದಾರೆ, ಅದಕ್ಕೆ ತುಂಬ ವಿಚಾರ ಆಗ್ತಾ ಇದೆ. ನಾನು ಯಾವಾಗಲೂ ನಮ್ಮ ಟೀಮ್ ಜೊತೆಗೆ ಇದ್ದೀನಿ. ಮಂಜುಶ್ರೀ ಅವರೇ, 100% ನಿಮಗೆ ನಾನು ಸಪೋರ್ಟ್ ಆಗಿದ್ದೀನಿ. ಇವತ್ತೇ ಅಲ್ಲ, ನಾನು ಇಲ್ಲಿ ತುಳುನಾಡಿಗೆ ಬಂದ ನಂತರ ನಾನು ತುಳು ಬಗ್ಗೆ ನನಗೆ ಒಂದು ಪ್ರೀತಿ, ಅದು ಯಾಕೆ ಗೊತ್ತಿಲ್ಲ, ಹೋದ ಜನ್ಮದಲ್ಲಿ ನಾನು ಇಲ್ಲೇ ಜನ್ಮ ತಗೊಂಡೆ ಆಗಿದ್ದೇನೋ ನನಗೆ ಅನಿಸಿತ್ತು. ಅದು ನಾನು ಆ್ಯಕ್ಚುಲಿ ತೆಲಂಗಾಣದಿಂದ ಬಂದ ಹುಡುಗಿ, ಮದುವೆ ಆದ ಕೂಡಲೇ ಇಲ್ಲಿಗೆ ಬಂದಿದ್ದೇನೆ. ಮತ್ತು ನನಗೆ ಲ್ಯಾಂಗ್ವೇಜ್ ಕ್ಯಾಚ್ ಮಲ್ಪನ ಮಾತಾಡೋಕ್ಕೆ ಸ್ವಲ್ಪ ಕಷ್ಟ, ಆದರೂ ನಾನು ಇಲ್ಲಿಗೆ ಬಂದು ತುಳು ಕಲಿತೆ. ತುಳು ಲಿಪಿ ಕ್ಲಾಸಿಗೆ ಅಟೆಂಡ್ ಆದದ್ದು, 96 ಹೈಯೆಸ್ಟ್ ಮಾರ್ಕ್ಸ್ ನನ್ನ ಕ್ಲಾಸಲ್ಲಿ ತೊಗೊಂಡದ್ದು. ಮತ್ತು ಇನ್ನೂ ತುಳು ಲಿಪಿ ಕ್ಲಾಸ್ ಇದ್ದರೆ ನಾನು ಅದಕ್ಕೆ 100% ಸಪೋರ್ಟ್ ಮಾಡ್ತೀನಿ. ಮತ್ತು ಕತ್ತಲ್ ಸರ್ಗೆ ನಾನೊಂದು ಹೇಳ್ತೀನಿ, ಸರ್ ಯು ಹ್ಯಾವ್ ಟು ಎಕ್ಸ್ಕ್ಯೂಸ್ ಮೀ, ಮಾಫ್ ಮಲ್ಪುಲೆ ಅಂಚನಿ ಪ್ಲೀಸ್. ಐ ವಿಲ್ ಟ್ರೈ, ಶ್ಯೂರ್ ಟ್ರೈ ಮಾಡ್ತಾ ಇರ್ತೀನಿ 100%, ಐ ಪ್ರಾಮಿಸ್ ಯು ಸರ್. ಮತ್ತು ಕಿಶೋಡಿ ಸರ್ ಅವರದ್ದು ಯಾವಾಗಲೂ ನಾನು ಕೇಳ್ತಾ ಇದ್ದು, ಅವರು ಎಷ್ಟು ಕಲಾವಿದರಿಗೆ ಅವರು ಸಪೋರ್ಟ್ ಮಾಡ್ತಾ ಇದ್ದರು. ಹಿ ಈಸ್ ಗ್ರೇಟ್ ಪರ್ಸನ್, ಐ ಅಪ್ರಿಷಿಯೇಟ್ ಹಿಮ್. ಥ್ಯಾಂಕ್ ಯು ಸರ್. ಮತ್ತು ನಿಮ್ಮಂಥವರಿಂದ ನಮ್ಮ ತುಳು ನಾಟಕ ಒಂದು ಸ್ಟೇಜಲ್ಲಿದೆ ಅಂತ ಹೇಳ್ಬೋದು. ನಮ್ಮ 100% ಎಲ್ಲರೂ ಸಪೋರ್ಟ್ ಮಾಡಲೇಬೇಕು, ನಮ್ಮ ಮಕ್ಕಳನ್ನು ತರಬೇಕು ಇಂಥ ಪ್ರೋಗ್ರಾಮ್ಗೆ. ಆ್ಯಕ್ಚುಲಿ ಪ್ಲೀಸ್ ಡೂ ದಟ್. ಪೇರೆಂಟ್ಸ್ಗೆ ನಾನು ರಿಕ್ವೆಸ್ಟ್ ಮಾಡ್ತೀನಿ, ಮಕ್ಕಳನ್ನು ತೊಗೊಂಡು ಬನ್ನಿ. ಒಂದು 2 ಗಂಟೆ ನೀವು ಇಲ್ಲಿ ಪಾರ್ಟೀಸ್, ಬರ್ತ್ಡೇ ಪಾರ್ಟೀಸು ಅದು ಇದಂತ ತಿರುಗಾಡ್ತಾರೋ, ಇದು 2 ಗಂಟೆ ಇಲ್ಲಿಗೆ ತರಲಿಕ್ಕೆ ಆಗೋದಿಲ್ವಾ? 100%. ಈಗ ನನ್ನ ಮಗಳನ್ನ ಬ್ಯಾಂಗ್ಳೂರಲ್ಲಿದ್ದಾರೆ, 100% ಇಲ್ಲಾದರೆ ನನ್ನ ಮಗಳನ್ನು ತೊಗೊಂಡೇ ಬರ್ತಿದ್ದೀನಿ. ಈಗ ನನ್ನ ಪೂಜಾ ಜೈನ್ ಅಂತೇಳಿ ನನ್ನ ದೊಡ್ಡ ಮಗಳು ತುಳುನಾಡು, ಇಡೀ ತುಳುನಾಡು ಅವರು ವಾರಕ್ಕೊಂದು ಪ್ಲೇಸ್ ಮತ್ತು ದೇವಸ್ಥಾನಕ್ಕೆ ಹೋಗ್ತಾರೆ, ದೇವರದ್ದು ಪ್ರೋಗ್ರಾಮ್ ಎಲ್ಲ ಅಟೆಂಡ್ ಮಾಡ್ತಾರೆ, ಅವರ ಮನೆದು ದೇವರಿದ್ದಾರೆ, ಅವರ ಪೂಜೆಯಲ್ಲಿ ಇರ್ತಾರೆ. ಇದೆಲ್ಲ ನಾನು ಸಪೋರ್ಟ್ ಮಾಡ್ತೀನಿ 100%. ಅದಿಲ್ಲಾದರೆ ನಮ್ಮ ಜೀವನ ವ್ಯರ್ಥ ಅಂತ ಹೇಳ್ತೀನಿ. ಥ್ಯಾಂಕ್ ಯು ವೆರಿ ಮಚ್ ನಾನು ಇಲ್ಲಿ ಕರೆದದಕ್ಕೆ. ಮಂಜುಶ್ರೀ ಅವರೇ, ಇನ್ನೊಮ್ಮೆ ನಾನು ನಿಮ್ಮ ಟೀಮಿಗೆ ಆಲ್ ದ ಬೆಸ್ಟ್ ಅಂತ ಹೇಳ್ತೀನಿ. ಥ್ಯಾಂಕ್ ಯು ವೆರಿ ಮಚ್. ಬಾರಿ ಪೊರ್ಲುಡು ತನ್ನ ಮದಿಪುನು ಮದಿತಿನಂಚಿನ ಜ್ಯೋತಿಕ ಜೈನ್ ಮೇರು ಅಧ್ಯಕ್ಷರು ಕರ್ನಾಟಕ ತುಳುನಾಡ ರಕ್ಷಣಾ ವೇದಿಕೆ ಮಹಿಳಾ ಘಟಕ ಅಂಚನೆಯ ಪಾಲ್ಗೊಂಡು ರಕ್ಷದ ದನಿಕುಲ್ಲ ಅದು ಲೇರ್ ಅರೆಗೆ ಈ ಪುರ್ತೆದು ಸೂಲೆತ್ತು ಸುಲ್ಮೆ ಸಂದೊಂದು ನಮ್ಮ ಈ ಲೇಸಡ್ ನಮ್ಮೊಟ್ಟಿಗೆ ಇಪ್ಪುನಂಚಿನ ನ್ಯಾಯವಾದಿ ಸುಮಿತ್ ಸುವರ್ಣ ಮೇರು ಆರ ಪಾತಿರ್ಜಿ ಎನ್ನ ಆಶೀರ್ವಾದ ಸಹಕಾರ ಪ್ರತಿಯೊಂದಿಲ್ಲ ಉಂಡು ಪಣದು ಈ ಪುರ್ತುಡರ್ನ ಶುಭಾಶಯನ್ನು ಕೊಡ್ತಾರೆ. ಅದೊಟ್ಟಿಗೆ ನಮ್ಮೊಟ್ಟಿಗೆ ಉಪನಂಚಿನ ರಾಮಚಂದ್ರ ಹೊಸಬಿಟ್ಟು ಆರ್ಲ ಪಾತಿರ್ಜಿ ನಾಟಕದ ಪುರ್ತಾನ ಪನ್ಪೆಂಜ ಮದಿಪುನ್ನು ಪಂಡಿರ ಅರಿಗಿಲ್ಲ ಈ ಪುರ್ತುಡು ಸೋಲಿತು ಸುಲ್ಮೆ ಸಂದ ಒಂದು ಈ ಒಂಜಿ 7 ದಿನದ ನಾಟಕವು ನಂಗೆ ಜಿಂಜ ಕೆಲಸ ಮಲ್ತಿನಂಚೆ ನಮ್ಮೊಟ್ಟಿಗೆ 3 ಜನ ಉಳ್ಳೇರು. ಆಗಲೇ ನಮ್ಮ ಗುರ್ಕಾರ್ಯರಾಗಲೇ ಶಾಲು ಪದೆತ್ತದ ಒಂಜಿ ನೆಂಪುದ ಓಲೆ ಕೋಡು ಬಂದಕ್ಕಿಂದಿಲ್ಲ. ದೈದಿದ್ದು ದಿನೇಶ್ ಕುಂಪಳ 7 ದಿನ ನಾಟಕಗಳ ನಿರಂತರವಾದ ಇತ್ತದು ದಿನೇಶ್ ಕುಂಪಳ ಬರೋಡು ಎಂಗಳೊಟ್ಟಿಗೆ ಬೆರಿ ಸಕಾಯಿ ತೊಂದು ಎಂಗಳೊಟ್ಟಿಗೆ ಮಾತ ಕೆಲಸನ ಪರಿಪೂರ್ಣವಾದ ಮಲ್ತಿನಂಚಿನ ದಿನೇಶ್ ಕುಂಪಳ ಮೇರೆಗೆ ನಮ್ಮ ಗುರ್ಕಾರ್ಯರು ಒಂದು ಶಾಲು ಪಾಡ್ದು ಮಾನದಿಗದ ಓಲೆ ಕೋಡು ಬಂದು ಅರಡ ಭಿನ್ನಪ್ಪ ಮಲ್ತನಲ್ಲ. ದಿನೇಶರ ಇರ್ನ ಈ ಕಲಾ ಸೇವೆ ಬಹುಶಃ ಲಕ್ಕುಮಿ ತಂಡದ ಮಲ್ಲ ಕಲಾವಿದೆ ದಿನೇಶ್ ಕುಂಪಳ ಆರು ಇಂಥ ದಿನಟು ನಮ್ಮೊಟ್ಟಿಗೆ 7 ದಿನ ನಿರಂತರ ಈ ನಾಟಕ ಪರ್ಬಗು ಅರ್ನ ಸಕಾಯ ಕೊಡ್ತೀರ ಅರೆ ನೀ ಪುರ್ತುಡು ನೆಂಪು ಮಲ್ತೊಂದು ಕುಡರಿ ನಮ್ಮ ವಿನು ಚಾರ್ಮಾಡಿ ಬಹುಶಃ ಎಡ್ಡೆ ಕಲಾವಿದೆ ವಿನು ಚಾರ್ಮಾಡಿ ಆರ್ಲ ಈ ಒಂಜಿ ಮಿತ್ತ ಚಾವಡಿ ಬತ್ತದ ನೆಂಪುದ ಓಲೆ ಅಂಚನೆ ಒಂದು ಶಾಲನ ಪಾಡು ನಮ್ಮ ಗುರ್ಕಾಡ ದೇವತನೋಡು ಬಂದು ಅಡ್ಡಕ್ಕೇನಿಲ್ಲ. ಪ್ರತಿದಿನ 16 ಗಂಟೆ ಹಿಡಿದು ಎಂಬೆ ಮುಲಿತದ ನಾಟಕ ಮುಗಿದು ಹಾಕೋದು ನಾಟಕ ಕಲಾವಿದರ ಪೋಯ್ಬೇಕಲ್ಲ ಮುಲಿತದ ಮಾತು ವ್ಯವಸ್ಥೆ ಮಲ್ತದ ಪೂಪಿನಂಚಿನ ವಿನು ಚಾರ್ಮಾಡಿ ಅರಿಗಿಲ್ಲ ಈ ಪಡ್ತದು ಶಾಲು ಪಾಡ್ದು ಒಂಜಿ ಮಾನಾದಿಗದ ಓಲೆನ ನಮ್ಮ ಗುರ್ಕಾರ ಕೊರೊಂದುಲ್ಲೇರು. ಕುಡರಿ ಪದ್ಮನಾಭ ಮರಕಡ ಇರ್ಲ ಬರೋಡನ್ನ ಕಲಾಮೃತ ನಾಟಕ ತಂಡದ ಕಲಾವಿದಾದಿತ್ತೊಂದು ಪದ್ಮನಾಭ ಮರಕಡ ಮರಂದಿನೊಟ್ಟು ಅರ್ನ ಒಂಜಿ ಕಲಾರಂಗದ ಸೇವೆಲ್ಲ ಮಲ್ದಿರು ಪದ್ಮನಾಭ ಮರಕಡ ಇರ್ಲ ಬತ್ತದು ನಮ್ಮ ಗುರುಕಾರಡ ಒಂಜಿ ಶಾಲ್ದೊಟ್ಟಿಗೆ ನಿಂಪುದ ಓಲೆಂದು ತೊಂಡು ಬಂದು ಈ ಪೊಡ್ದಕ್ಕೆ ಏನೊಂದು ಟೀಮ್ ಮಂಜುಶ್ರೀ ದೈದಿದ್ದು ನಿಕಲ್ ಮತ್ತು ಮಿತ್ತರ್ಮ ಬರಡು ಟೀಮ್ ಮಂಜುಶ್ರೀ ನಿಕಲ್ನ ಹೊಸ ತುಳು ಬರೋದೊಟ್ಟಿಗೆ ಒಂಜಿ ಲಾಂಛನ ಬುಡಿಗಡೆ ಮಲ್ತೊಂದುಲ್ಲರು ಇದ ಮುಟ್ಟ ನಿಕಲ್ನ ಲಾಂಛನ ಬೇತನ ಮಾಡಿದ್ದ ಈ ವರ್ಷ ಹೊಸ
ಒಂಜಿ ಲಾಂಚೊಂದೊಟ್ಟಿಗೆ ಬುಡುಗಡೆ ಮಲ್ಪರೆ ನಮ್ಮ ಮಾತ ಬಿನ್ನೆರ್ನ ಕುಲುವರ್ನ ಸಹಾಯ ಮಲ್ಪಡ್ಕಂತೇನಲ್ಲ ಟೀಮ್ ಮಂಜುಶ್ರೀ ತುಳುನಾಡು ರಿಜಿಸ್ಟರ್ಡ್ ಕೋಡಕಲ್ ಮೊಕಲ್ನ ಒಂಜಿ ಹೊಸ ಲಾಂಛನನು ಈ ಒಂಜಿ ಮತ್ತರ ಮೇಡು ಬುಡುಗಡೆ ಮಲ್ಪಡು ಬಂದು ಮಾತ ಬಿನ್ನೊಟ್ಟಿಗೆ ಗುರ್ಕರ್ಲ ಸೇರಿನೋಡು ಬಂದು ನಿಗಳಕ್ಕೆ ಏನೊಂದು ನನಾತ್ ಈ ತಲ ತುಳು ರಂಗಭೂಮಿಡು ಕಲಾ ಸೇವೆ ಮಲ್ಪುಣಂಚಿನ ಭಾಗ್ಯನು ಆ ತುಳು ಅಪ್ಪೆ ಶಾರದಾ ಮಾತೆ ಮಾತೇಳ ಆಶೀರ್ವಾದ ಮಲ್ಪಡು ತುಳು ರಂಗಭೂಮಿಡು ಒರಿಯ ನೂರಿ ಕಾರು ಒಯ್ಪಂದೆ ಎಡ್ಡೆ ರೀತಿದು ಕಲಾ ಸೇವೆ ಮಲ್ಪುಣಂಚಿನ ಭಾಗ್ಯನು ಆ ತುಳು ಅಪ್ಪೆ ಶಾರದಾ ಮಾತೆ ಕೊರಡು ಬಂದು ಕೇನೊಂದು ನಮ್ಮ ಮಾತ ಬಿನ್ನೇರ್ನ ಗಣ್ಯರ್ನ ಸೇರಿಗೇಡು ಈ ಒಂಜಿ ಹೊಸ ಲಾಂಛನ ಬುಡುಗಡೆ ಒಂದುಂಡು ಟೀಮ್ ಮಂಜುಶ್ರೀ ತುಳುನಾಡು ರಿಜಿಸ್ಟರ್ ಕೊಡಕಲ್. ಅಂಚನೆ ನಮ್ಮ ನಿರಂತರವಾದ ಈ ಒಂಜಿ ನಾಟಕನು ಯೂಟ್ಯೂಬ್ ಮೂಲಕ ತೂಪಿನಂಚಿನ ಭಾಗ್ಯ ನಮ್ಮ ಟಿವಿದ ಶಿವಶರಣ ಶೆಟ್ಟರು ನಮಗೆ ಒದಗಿಸಿದ್ದಾರೆ. ಭಾರಿ ಒಂಜಿ ಖುಷಿತ ವಿಷಯ ಇದು ಮುಟ್ಟ 26,000 ಜನಕಲು ಈ ಒಂಜಿ 7 ದಿನದ ನಾಟಕವನ್ನು ವೀಕ್ಷಣೆ ಮಲ್ದೇರು. ಬಹುಶಃ ನನ್ನ ದುಂಬುಗಲ ಒಂಜಿ ಲಕ್ಷದ ಲೆಚ್ಚ ಜನ ವೀಕ್ಷಣೆ ಮಲ್ಪನ ಅವಕಾಶ ನನೊಂಜಿ ನಾಟಕಲ ಬಾಕಿ ಉಂಡು. ಅಂಚಾದ ಈ ಒಂಜಿ ನಮ್ಮ ಟಿವಿದ ನಮ್ಮ ಸೇವಾ ಸಿಬ್ಬಂದಿ ನಮ್ಮೊಟ್ಟಿಗುಲ್ಲೇರು ಅಕುಲು ದಯದಿದ್ದು ಈ ಒಂಜಿ ಮತ್ತರ್ಮ ಬರಡು ಈ ಒಂಜಿ 7 ದಿನ ನಿರಂತರ ನಿಕುಲು ದಿನನಿತ್ಯ ಈ ಒಂದು ಚಾಕಿರಿ ಮಲ್ದರು ನಿಖಿಲ್ನ ಮಾತಿನ ಗುರುತಿಸವನ ಗೌರವಿಸ ನಮ್ಮ ಮಾತಿನ ಕರ್ತವ್ಯ ಬಂದು ಪ್ರವೀಣ್ ಕ್ಯಾಮರಾಮ್ಯಾನ್ ಪ್ರವೀಣ್ ದಯದಿದ್ದು ಈ ಒಂಜಿ ಮಿತ್ತ ಚಾವಡಿಗೆ ಬರಡು ಗುರ್ಕಾರಿ ಬಗ ಕಿಶೋರಣ್ಯಲ್ಲಿರ ಒಟ್ಟಿಗೆ ಈ ಒಂಜಿ ಶಾಲನು ಪೊದೆಪಾಡು ಬಂದಕ್ಕೇನಿಲ್ಲ. ಪ್ರವೀಣ್ ಅಂಚಿನ ತ್ರಿಶೂಲ್ ರಕ್ಷನ್ ಅಂಚಿನ ದರ್ಶನ್ ಬೊಕ್ಕ ನಮ್ಮ ವಾಹನ ಚಾಲಕನ ಅರವಿಂದನೆ ದಯದಿದ್ದು ಮಾತಿರಲ್ಲ ಉರಿಯರಿ ಬಲಿ ಪ್ರವೀಣ್ ತ್ರಿಶಾಲ್ ಬೇಗ ಸಮಯ ಅಂತೆ ಕಡೆಸೋನು ದಯದಿದ್ದು ಮಾತಿರಲ್ಲ ಸಾಕಾರ ಮಲ್ಪಡು. ಪ್ರವೀಣ್ ತ್ರಿಶಾಲ್ ರಕ್ಷನ್ ನಮ್ಮಡಿದ ನೇರ ಪ್ರಸಾರಗೂ ಸಹಕಾರ ಮಲ್ಪುಣಂಚಿನ ತಂತ್ರಜ್ಞರು ಪ್ರವೀಣ್ ತ್ರಿಶಾಲ್ ರಕ್ಷನ್ ದರ್ಶನ್ ಅಂಚನೆ ಅರವಿಂದ್ ಮಾತಾ ತಂತ್ರಜ್ಞರಿಗೆ ಸೋಲಿತಲು ಸೊಲ್ಮೆ ಸಂದಲ್ಲ. ಬಹುಶಃ ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ ಶೆಟ್ಟರಿಗೆಲ್ಲ ಈ ಪೊರ್ತುಡು ಸೋಲ್ಮೆನ್ ಸಂದೊಂದುಲ್ಲ ಒಂಜಿ ಯೂಟ್ಯೂಬ್ಡು ಇದು ಮಲ್ಲ ದಿನ ಇದು ದಿನಟ್ಟು ಈ ಒಂಜಿ ನೇರ ಪ್ರಸಾರಗೂ ಸಹಕಾರ ಕೊಟ್ಟಿನ ನಮ್ಮ ಟಿವಿದ ಮಾತಾ ಸದಸ್ಯರಿಗೆ ಸೋಲಿತ ಸೊಲ್ಮೆ ಸಂದೊಂದು ನಮ್ಮೊಟ್ಟಿಗೆ ಶೇಖರಣೆ ಒಳ್ಳೆಯರು ಬಾರಿ ಪೊರ್ಲದ ಸ್ವರ ಬಕ್ಕ ಬುಲ್ಪ್ ಕೊಡ್ಪೇನೆ ಶೇಖರಣೆ ಒಳ್ಳೆಯರು ಅರಿಗಿಲ್ಲ ಈ ಒಂಜಿ ಪೊರ್ತುಡು ಈ ಒಂಜಿ ಮುಗಿತಲದಲ್ಲಿ ಹೆಸರು ಅರಿಗಿನ ನೆನಪು ಮಾಡ್ಕೊಂಡು ನಮ್ಮ ಜವಾಬ್ದಾರಿ ಅರಿಗಿಲ್ಲ ಒಂಜಿ ಶಾಲು ಪಾಡ್ದು ಈ ಒಂಜಿ ಲೇಸಡ್ ಅರೇನ ಗೌರವಿಸಡ್ ಬಂದು ಗುರ್ಕಾರಡ ಕೇನೋದಿಲ್ಲ. ಸತೀಶ್ ಬಂದಾಳಿ ಆರು ಶೇಖರಣೆಗ ಶಾಲು ಪಾಡ್ದು ಒಂಜಿ ಗೌರವಿಸಡ್ ಬಂದು ಕೇನೋದಿಲ್ಲ. ಅಂಚನೆ ಪ್ರತಿನಿತ್ಯ ರೇಡಿಯೋ ಸಾರಂಗದ ನಮ್ಮ ಎಡ್ವರ್ಡ್ ಲೋಬ ನಮ್ಮೊಟ್ಟಿಗೆ ಉಳ್ಳೇರು 7 ದಿನಟ್ಲ ಈ ರೇಡಿಯೋ ಸಾರಂಗದ ಬೇತೆ ಬೇತೆ ನಮ್ಮನಿದ ಒಂಜಿ ರೆಕಾರ್ಡಿಂಗ್ ಮಲ್ತದ್ದು ಕೊನದು ಅವ್ನು ಪ್ರಸಾರ ಮಲ್ಪನ ಕೆಲಸನೂ ಎಡ್ವರ್ಡ್ ಲೋಬ ಮಲ್ತೊಂದುಲ್ಲೇರು. ಈ ಎಡ್ವರ್ಡ್ ಲೋಬ ಅರ್ಲ ಈ ಒಂಜಿ ಮಿತ್ತ ಚಾವಡಿ ಬತ್ತದು ಗುರ್ಕಾರಲ್ಲೆಡಂಚ ಮಾತ ಭಿನ್ನಗಳೊಟ್ಟಿಗೆ ಒಂಜಿ ಶಾಲ್ದ ಪೊದಿ ಪುಂದು ತೆತ್ತೊಂಡು ಬಂದು ಇರಡ ಕೇನೊಂದುಲ್ಲ. ಎಡ್ವರ್ಡ್ ಲೋಬ ಬಹುಶಃ ಕರ್ನಾಟಕ ತುಳು ಸಾಹಿತ್ಯ ಕನ್ನಡ ಪ್ರತಿಯೊಂದು ಕಾರ್ಯಕ್ರಮ ಎಲ್ಲಂಜಿ ಐತರದಾನಿ ಚುಟುಕು ಸಾಹಿತ್ಯ ಸಮ್ಮೇಳನ ಉಂಡು ಐತಲ ದಿನನಿತ್ಯ ಪೂರ್ತಿ ರೆಕಾರ್ಡಿಂಗ್ ಮಲ್ತದ್ದು ಮನದೇನು ಪ್ರಸಾರ ಮಲ್ಪುಣಚಿನ ಕೆಲಸ ಮಲ್ಪುಣಚಿನ ಎಡ್ವರ್ಡ್ ಲೋಬೋರ್ ಅರಿಗಿಲ್ಲ ಈ ಪೊರ್ತದು ಶಾಲದ ಪೊದಿಕೆ ಪಡೆದು ಒಂಜಿ ತುಳು ಲಿಪಿತ ಚಾಟ್ ಕೊಡ್ದಾರೇನು ಗೌರವಿಸೋದಿಲ್ಲ. ಅಂಚೆ ನಮ್ಮ ಮಾತಾ ಸಿಬ್ಬಂದಿಲು ಬಹುಶಃ ಸೌಮಿತ ಆದಪ್ಪು ಅಭಿಜಿತ್ ಆದಪ್ಪು ಯೋಗೀಶ್ ಶೆಟ್ಟರ್ ಆದಪ್ಪು ಪೂರ್ಣಿಮಕ್ಕ ಆದಪ್ಪು ಮುಗುಲು ಮಾತಿರ್ಲ ಈ ಒಂಜಿ 7 ದಿನದ ಜಾತ್ರೆಗೆ ಬಾರಿ ತನ್ನ ಪರಿಪೂರ್ಣ ಅಗಲ ಕೆಲಸ ಜಾಸ್ತಿ ಕೆಲಸ ಮಲ್ಪುಣಚಿನ ಆಗಲೇ ಮಾತಿರ್ಲ ಸೋಲೆತುಲು ಸೊಲ್ಮೆ ಸಂದೊಂದಲ್ಲ. ವಿಶೇಷವಾದಂಗೆ ಅಡಿಗೆದ ವ್ಯವಸ್ಥೆ ಮಲ್ತಿನ ಅಂಚಿನ ಸಂತೋಷ್ ಶೆಟ್ರು ಅಡಿಗೆದಾರು ಅರಿಗಲ ಈ ಪೊರ್ತುಡು ಸುಲ್ಮೆ ಸಂದದು ಅರಿಗೆ ಒಂಜಿ ಗೌರವ ಮಲ್ಪಡು ಬಂದು ನಮ್ಮ ಗುರುಕಾರಡ ಕೇನೋದಿಲ್ಲ. ಸಂತೋಷ್ ಶೆಟ್ರು ಒಂಜಿ ಯಕ್ಷಗಾನದ ಕೂಟನ್ ಕಟ್ಟೊಂದು ಸಂತೋಷ್ ಶೆಟ್ರು ತನ್ನ ಕ್ಯಾಟ್ರಿಂಗ್ದೊಟ್ಟಿಗೆ ಈ ಒಂಜಿ ಕಲಾ ಸೇವೆಲ್ಲ ಮಲ್ಪಣಂಚಿನ ಸಂತೋಷ್ ಶೆಟ್ಟಿಗೆ ಈ ಪೊರ್ತುಡು ಗೌರವ ಅರ್ಪಣೆ.
ಸೋಲ್ಮೂಲಿ ಸಂತೋಷ್ ಶೆಟ್ಟಿ ಎಲ್ಲ ದಿನಟ್ಟು ನಾನು ಯಕ್ಷಗಾನ ನಡಪನು 30 ತಾರೀಕು ಆಗಸ್ಟ್ 10 ತಾರೀಕು ಮಟ್ಟ ಯಕ್ಷಗಾನ ನಡಪನು ಆಣಿದಿಂತ ಪೂರ್ತಿ ಒನದ ಖರ್ಚಿಲ್ಲ ಬಹುಶಃ ಆರಿಗೆ ಹೋದ ಒಂದುಲ್ಲೇರು ಅಂಚಿನ ಒಂಜಿ ಮಲ್ಲ ಮನ ಸಂತೋಷ್ ಶೆಟ್ಟಿನ ಜವಾಬ್ದಾರಿ ಎಲ್ಲ ದಿನಟ್ಟು ಅಡಿಗೆದ ಜವಾಬ್ದಾರಿ ವಹಿಸೋ ನೆಂಚಿನ ಸಂತೋಷ್ ಶೆಟ್ಟಿಗೆ ಸೋಲ್ಮೆ ಸಂದೊಂದು ಕಡೆ ತಗಟ್ಟುಲ್ಲ ಭಿನ್ನಾದಿಗೆ ಮದಿಪು ಆಣ್ಣಮ ಇತ್ತೆ ಗುರ್ಕಾಲಿನ ಮದಿಪುನು ಕೀರ್ ನಂಚಿನ ಪೊರ್ತು ದಯಾನಂಜಿ ಕತ್ತಲ್ ಸರ್ ಈರು ಪೊರ್ತು ತತ್ತನ್ಲ ಪೋರಿಗೆ ತಪ್ಪೆರಬಲ್ಲಿ ಪಂತನಂಚಿತ್ತಿನ ಆ ಸತ್ಯ ಚಿತ್ತುಳ್ನ ನೆಲಟ್ ನಮ್ಮ ಮಾತಿರಲ ಸತ್ಯುಳ್ನ ಅನುಗ್ರಹಗೆ ಬೋಡಾದು ನಿಚ್ಚು ಕಲ್ತಿರ್ದ ಬಯ್ಯ ಮುಟ್ಟ ಸುಗಿಪುವ ಅಂಚಿತ್ತಿನ ಕಾರಣಿಕದ ಸತ್ಯುಳು ನಮ್ಮ ಪೊರ್ತು ತತ್ತನ್ಲ ಪೋರಿಗೆ ತಪ್ಪಂದು ನಲ್ಕ ನಮ್ಮನ್ನು ಮೋವದ ಜಕ್ಕೆಳ್ಳುಕೊಳ್ಳಾದು ಅಮೃತದ ಸಿರಿಮೆರೆ ಕೊಡ್ದು ಕಾಪುದಿದು ಕಾತೊಂದು ಬೈದೇರು ಇಂಥ ದಿನ ಈ ಬದುಕು ಪಣಪನಂಚಿತ್ತನ ನಾಟಕ ರಂಗ ಪುಟ್ಟುಡ್ದು ಬರ್ಪನ ಸಾವುವರೆ ಮುಟ್ಟೋ ನಮ್ಮ ಧರ್ಮ ಅರ್ಥ ಕಾಮ ಮೋಕ್ಷ ಪಣಪನಂಚಿತ್ತನ 4 ಕಂಬದ ಆ ಒಂಜಿ ರಂಗತಲದ ಉಳೈ ಬೇತೆ ಬೇತೆ ರೀತಿಯ ನಾಟಕ ನಮ್ಮ ಮಾತಿರ್ಲ ಗೊಬ್ಬುವ ಪುಟ್ಟುಡ್ದು ಈತೆಲ್ಯ ಬಾಲಿಡ್ದ ಬತ್ತನಂಚಿತ್ತನ ಎಲ್ಪ ಪ್ರಾಯದ ಪರಬೇರುವರೆ ಮುಟ್ಟೋಗ್ಲ ತನ್ನ ಬದುಕೇ ನಾಟಕದೋಪಾದಿಡು ನಾಟಕ ಗೊಬ್ಬುವ ಅಂಡ ನಮ್ಮ ಮಾತ ನಾಟಕಗಳ ಸೂತ್ರಧಾರಿ ಏರ್ಕೆಂಡ ಭಗವಂತೆ ಆಯನ ಲೀಲಾ ನಾಟಕಡು ನಮ್ಮ ಮಾತಿರ್ಲ ಪಾತ್ರಧಾರಿಲ ಅದು ಇನಿ ಕಟ್ಟ ಕಡೆಗೆ ನೇಪಥ್ಯ ಪಂಡಾಯಿತ ಪಿರವದ ಬೆಳ್ತರ್ಲ ಕೊಟ್ಟ್ಯಾಗ ಆ ಭಗವಂತನ ನೇಪಥ್ಯಗೂ ನಮ್ಮ ಮಾತಿರ್ಲ ಸೇರುವ ನಮ್ಮ ಮಾತಿರ್ಲ ಎನ್ನು ನೆಂಚಕೇಂಡ ಯಾನಿನಿ ನಾಯಕ ನಟಾತೆ ಶಾಶ್ವತವಾದಿಯ ನಾಯಕಿ ಎಂದು ಎನ್ನಿಬ ಅತ್ತು ಒಂಜತ್ತೊಂಜಿದನ ನೇಪಥ್ಯಗಬೋದು ಏಸದೆತ್ತಡ ಕಳನಾಯಕೆಲ ಒಂಜೆ ನಾಯಕೆಲ ಒಂಜೆ ಹಾಸ್ಯಗಾರೆಲ ಒಂಜೆ ఒక ಮಾತೆರ್ಲ ಒಂಜೆ ಎದುರ್ದ ರಂಗಸ್ಥಳಕ್ಕೆ ಬತ್ತದಾನಗ ಆಯೇ ಬೆತೆ ಬೇತೆ ರೀತಿಡು ಭಗವಂತೆ ಎಂಚ ಆಂಗ್ಲೋಡು ಸ್ಕ್ರಿಪ್ಟ್ ಅಂದ ಬಣ್ಪೇರ ಅವನ್ ಎಂಚ ಮೂಲು ಬರೆತೆನ ಐಕ ತಕ್ಕ ನಮ್ಮ ಬದುಕಡೆ ಅವನ್ ನಡಪೋ ಹೊರತಾದು ನಮ್ಮ ಪ್ರತಿ ಒಂಜಿ ಚಟುವಟಿಕೆಗಳ ನಮ್ಮ ಮೂಲ ಪ್ರೇರಣೆ ಭಗವಂತೆ ನಮ್ಮ ಮಹಾಭಾರತಡು ದುರ್ಯೋಧನೆ ಪಂಪೆಗೆ ಜಾನಾಮಿ ಧರ್ಮಂ ನಚಮೇ ಪ್ರವೃತ್ತಿ ಜಾನಾಮಿ ಅಧರ್ಮಂ ನಚಮೇ ನಿವೃತ್ತಿ ಎಂಗ ಧರ್ಮವಂತೂ ಗೊತ್ತುಂಡು ಆಂಡ ಧರ್ಮನ ಪಾಲನೆ ಮಲ್ಪೆರೆ ಮನಸ್ಸಕ್ಕೇನು ಜಿ ಎಂಕ ಅಧರ್ಮವೋ ಒಂದು ಗೊತ್ತುಂಡು ಅಂಡ ಅಧರ್ಮನ ಮಲ್ಪಂದೆ ನಿವೃತ್ತಿ ಇಜ್ಜಿ ಆಗ ಪೂರ ಪ್ರೇರಣೆ ಭಗವಂತನ ಅಂದ ಪಣ್ಪೆಗೆ ಅವು ಆಯನ ಮೂರ್ಖತನದ ಪರಮಾವಧಿ ಆಯನ ಬುದ್ಧಿಗೆ ಕಬ್ಬಿನಂಚಿತ್ತಿನ ಈ ತುಡರ ಅರ್ಲುನಗ ಕಬ್ಬಿನಂಚಿತ್ತನ ಕರ್ಜಿಮೆ ಹೊರತಾದೆ ಆ ಭಗವಂತನ ಪ್ರೇರಣೆ ಅತ್ತ ಒಂಜಿ ಕರ್ಜಿಮೆ ಅವಲ ಅಗ್ಗಿಡೆ ಪುಟುದಿ ನಾವು ಕರ್ಜಿಮೆ ಬಣಬನ ಅಗ್ಗಿಡೆ ಪುಟ್ಟನು ಆ ಬೇತ ಕಡಿಡ್ದು ಬತ್ತ ಬೂರ್ನತ್ ಒಂಜಿ ತುಡರು ಪೊತ್ತೊಂದಿಪ್ಪನ ಇಟ್ಟು ಕರಿ ಬರ್ಪುಜೋ ಅಂಚೆನೆ ಒಂದೊಂಜಿ ಕರಿ ಆಯ್ಗೆ ಮನಸ್ಸಿಗೆ ಕಬ್ಬಿನಂಚಿತ್ತನ ಕರಿ ಭಗವಂತರದ ಹತ್ರ ಯಾನ ಬೊಡ್ಚಾಂತಿನ ಮಲ್ತೊಂತುಳ್ಳೇನ್ ಅತ್ತು ಭಗವಂತೆ ಕೊರ್ನಂಚೆತ್ತನ ಅರ್ಲವನಂಚೆತ್ತನೆ ಆ ಬೊಳುಪುದ ತುಡರ್ಗೆ ನಮ್ಮ ಬದುಕಡು ಅಹಂಕಾರ ಪಣಪನಂಚೆತ್ತನ ಕರ್ಜಿಮೆ ಅಡರಂದಿನಲ್ಕ ನಮ್ಮ ಕೆರೆತೊಂದು ಪೋವಡು ಅಪಗ ಮಾತ್ರ ನಾಟಕ ಕಲಾವಿದೆ ಆದಿಪ್ಪ ಅತ್ತಂಡ ರಂಗಭೂಮಿ ಕಲಾವಿದೆ ಅತ್ತ ಈ ಲೋಕಡಿಪ್ಪನ ಪ್ರತಿ ಒಂಜಿ ಕಲಾವಿದೆಲ ಅತ್ಯುನ್ನತ ಸ್ಥಿತಿಗೆ ಪೋಪೆ ಆಯ ಪತನ ಹೇತುಕಾರಿಯಾದ ಆವಂದೆ ಆಯೇ ಕಾಯ ಕರಿದು ಪೋಂಡ್ಲ ಆಯೇ ರಂಗಭೂಮಿಗೆ ಕೊರನಂಚೆತ್ತನ ನ್ಯಾಯ ಐಕ ಭಗವಂತೆ ಕೊರನಂಚೆತ್ತನ ಸಾಯ ಅವು ಲೋಕದ ಶಾಶ್ವತವಾದ ಕೀರ್ತಿ ಸದೃಶವಾದ ಒರಿಯುಂಡು ಪಣಪನಂಚೆತ್ತನ ಪಾತೆರನು ಯಾನ್ ಈ ಪೊರ್ತುಡು ವಿಶೇಷವಾದ ರಂಗಭೂಮಿಗೆ ತನ್ನ ಬದುಕನೇ ತರೆತಿನಕುಲು ಮೂಲು ಪಾತೆರ್ನಗ ಬಾರಿ ವಿಶೇಷವಾದ ಮುಗ್ಧವಾದ ಹೃದಯವಾದ ಆಗಲು ಬಾರಿ ಪೊರುಳು ಪಾತೆರಿಯರು ಒಂಜಿ ಕಲಾ ತಂಡನು ಕಠಿಣಂಚೆತ್ತನ ಒಂಜಿ ಗುರ್ಕಾರೆ ಆರ್ನ ಮೋನೆಡು ಮುಂಡೋಡು ಮೆನ್ಕುನಂಚೆತ್ತನ ಪೊರ್ಲ ಕಂಠದ ಕುಂಕುಮದ ಬೊಟ್ಟು ಅವು ಮಾತೆರ್ಲ ಪಂಡ್ರೆಂಡು ನಮ್ಮ ಹಣೆಟ್ಟು ಬರೆತಿಲಕ್ಕ ನಮ್ಮ ನಡಪೊಡು ಹಣೆಟ್ಟು ಬರೆತಿಲಕ್ಕ ನಡಪೊಡು ಪಣಪನವನ್ನು ತೆರಿಪೌಂಡು ಆರು ಬಾರಿ ವಿಶೇಷವಾದ ಒಂಜಾತ ಕಲಾವಿದರಿಗೆ ಅವಕಾಶ ಕೊಡ್ತೀನಿ ಮಾತ್ರ ತಂದೆ ಆಕಲಿಗೆ ಬದುಕಲ್ಲ ಕಟ್ಟದು ಕೊಡ್ತಾನ ಒಂಜಿ ಅಣ್ಣೆ ಆರ್ಯಂಕಲ್ಲ ಮತ್ತಾರ ಮೆಡಿನಿಂತ ಲೇಸಿಡು ಆರ್ನ ಕೈಟ ಉದಿಪನಾತಂಡೆ ಆತ ಮಾತ್ರ ತಂದೆ ಗ್ರಾಮೀಣ ಪ್ರದೇಶಡು ಇತ್ತಿನಂಚೆತ್ತನ ಕಲಾವಿದರು
ಅಕ್ಕಲು ರಂಗಭೂಮಿಡೆ ಬತ್ತದ ಮಲ್ತಿನ ಪ್ರದರ್ಶನಗೂ ಆತ ಮಾತ್ರ ತಂದ ರಂಗಭೂಮಿಡೆ ಬೊಕ್ಕ ನೇಪಥ್ಯಡು ಕಲಾಸೇವೆ ಮಲ್ತೆನಂಚೆತ್ತಿನ ಒಂಜಿ ಸಾಧನೆ ಮಲ್ತನಂಚೆತ್ತನ ಆ ತುಳುವಪ್ಪೆನ ಜೋಕಲಿನ ಮಾನಾದಿಗೆ ಮಲ್ತೇರು ಆರ್ನ ಕೈಟ್ ಐಕ್ ಬೋಡಾದಿ ಆನರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂಟೊಂದುಳ್ಳೆ ಆಯರೆ ತೆಲಂಗಾಣದ ಇಡೆ ಬೈದೇರು ತುಳುನಾಡದ ಅರೆನು ಮದಿಮೆ ಆತೇರು ಜೈನಾದಿಗೆದ ಮನೆತನ ಅರಸು ಬಟ್ಟದ ವಂಶ ಆರೆ ಈ ನಡಕ್ಕೆ ಬತ್ತದೆ ಕನ್ನಡ ಭಾಷೆ ನಿರರ್ಗಳವಾದ ಕಲ್ತೇರಿ ತುಳು ಲಿಪಿನ ಕಲ್ತೇರಿ 99.5 ಅಂಕ ಪಡೆತೇರೆ ಐಕ್ ಬೋಡಾದೆ ಸಮಸ್ತ ತುಳುವೇರ್ನ ಪರವಾದಿರಿಗೆ ಅಭಿನಂದನೆ ಅಭಿವಂದನೆ ಮಲ್ಪೇನು ದಾಯಂತಗೆಂಡ ಕಾಲಿ ಮೂಲ ಬತ್ತಿನ ಮಾತ್ರತೆ ತುಳುನಾಡ ರಕ್ಷಣಾ ವೇದಿಕೆ ತುಳು ಭಾಷಾ ಸಾಹಿತ್ಯಗೂ ತೊಂದರೆ ಅನಗ ರಕ್ಷಣಾ ವೇದಿಕೆ ಭಾರಿ ಯೋಗೀಶ್ ಶೆಟ್ರಿನ ಸಾರಥ್ಯಡು ಅರೆಗೆ ರಕ್ಷಣಾ ವೇದಿಕೆಗೆ ಜ್ಯೋತಿಕಕ್ಕ ರಕ್ಷಣಾ ವೇದಿಕೆಗೆ ಪ್ರಪ್ರಥಮವಾದ ರಾಜ್ಯ ಮಾನಾದಿಗೆ ತುಳು ಅಕಾಡೆಮಿ ಕೊಡ್ತೀನಿ ಪ್ರಪ್ರಥಮವಾದ ರಾಜ್ಯ ಮಾನಾದಿಗೆ ತುಳು ಅಕಾಡೆಮಿ ಕೊಡ್ತುಂಡು ಬಂಡ್ರೆ ಇಂಕ್ಲೆಗೆ ಬಾರಿ ಪೆರ್ಮೆ ಹಾಪುಂಡು ಅಂಚಿತ್ತಿನ ಒಂಜಿ ವಿಶೇಷವಾದ ಇನೇ ಐತ ಒಂಜಿ ಸದಸ್ಯ ಅದು ವಾಲಗಾತರು ಸ್ಥಾಪಕ ಮಹಿಳಾ ಸ್ಥಾಪಕ ಅಧ್ಯಕ್ಷ ಅದು ಈರು ವಾಲಗಾತರ ಅವು ಇರೆಗ್ಯುಲರ್ ಸಂದಿನವು ಅಂಚಾದು ಈರೆಡ ತುಳುಟೆ ಪಾತೆರಡು ಬಣ್ಣದ ಚದಿ ಮಲ್ಪುನೆಕ್ ಎನ್ನ ವಾರೀತಿದ ಅಪರಾಧಲತ್ತು ಈರು ಪಾತೆರೊಡೆ ಈರು ಪುಟ್ಟದ ಗುರುಕಾರ್ದಿ ಅತ್ತ ಅಂಚ ನಡೆದ ಅವರು ಈರು ಎಂಕ್ ಒಂಜಿ ತಿಂಗಳು ಕರೆದು ಕುಡೊಂಜಿ ವೇದಿಕೆಗೆ ಲೆಪ್ಪೆ ಅಪಗ ಶುದ್ಧ ತುಳುಟೀರು ಪಾತೆರು ಬರು ಆ ಹಠ ಬತ್ತದ ಕಲ್ಪ ಬರಂದು ಎಂಗೆ ಧೈರ್ಯ ಉಂಡು ಅಂಚನೆ ನಮ್ಮ ಮರ್ಗೆಲ್ಡು ಒಂಜಿ ಎನ್ನಲೆಕ್ಕೋಡು 17 ವರ್ಷದ ಜವಣೆ ಅವನ ತಿರ್ಗವಡು 17 ವರ್ಷದ ಅವನ ತಿರ್ಗಂಡೆ ತಾಪುಂಡು ಅಂತ ಪಂಡುಬುನೆ ಬಾಕಿದ ಲೆಕ್ಕ ಬೊಡ್ಚಿ ಅಂಚ ಭೀಷ್ಮಾಚಾರ್ಯರಿಗೆ ಎನ್ಮನೂದು ವರ್ಷ ಅಂತ ಬಂತೀರ ಪಂಡು ಬಂಡದೆ 100 ವರ್ಷ ಕರಿದಂಡಿಗೆ ಭೀಷ್ಮಾಚಾರ್ಯರಿಗೆ ಎನ್ಮನೂದು ವರ್ಷ ಅಂತ ಪಂಡು ಬಂಡದೆ 100 ವರ್ಷ ಕರಿದ ಅಡು ವರ್ಮನೂದು ಆಪುಂಡು ಅಂಚಂದು ಅವರಿಗೆ 17 ವರ್ಷದ ಜಕ್ರ ಜವಣೆ ಈರ್ನ ಜೀವಮಾನದ ಕಡೆ ಕ್ಷಣವರೆ ಮುಟ್ಟೋಗಲ ಆತ್ಮ ಪಣಪು ನಾವು ದೇವೇರು ಆತ್ಮ ಪಣಪುನಂಚಿತ್ತನ ದೇವರಿಗೆ ಅಪ್ಪ ತೃಪ್ತಿ ಕೊರ್ಪನ ಆ ದೇವರಿಗೆ ಸಂತೋಷ ಹಾಪುಂಡು ಮಾತೆರೆಲ್ಲ ತೆಲಿಪಾದೆ ಈರ ಆರೋಗ್ಯವಂತೆ ಅದೇ ಭಗವಂತನ ಪಾದ ಸೇರೋಡು ಅಂತ ಬಣ್ಪನೇನು ಶತಾಯುಷ್ಯದೆ ತೊಂದು ಯಾನು ಬಂದ್ಬಿಟ್ಟು ಮಾತೆರೆಗಳಂತೆ ಉಂಡು ಎಂಕಲುಂಡು ಅಜ್ಜಾದಿಯ ಬಂದ್ಬಿಟ್ಟು ಮಾತೆರೆಲ್ಲ ದೇವರನ್ನ ಪಾದ ಸೇರೋಡು ಅಂಚೆನ ಇಪ್ಪಡು ಈರು ರಂಗಭೂಮಿದ ಕಲಾವಿದರಿಗೆ ಆದರ್ಶ ಈರು ಸ್ತ್ರೀ ಪಾತ್ರಲ ಮಲ್ತಿದ್ದಾರೆ ಪುರುಷ ಪಾತ್ರಲ ಮಲ್ತಿದ್ದಾರೆ ರಂಗಭೂಮಿ ಕಲಾವಿದೆ ಆತಾರೆ ನಿರ್ದೇಶಕ ಆತಾರೆ ನಾಟಕ ರಚನಾಕಾರ್ಯ ಆತಾರೆ ಆತ ಮಾತ್ರ ತಂದೆ ಈರ್ನ ಹೃದಯ ವೈಶಾಲ್ಯತೆಡು ಅಸಂಖ್ಯ ಶಿಷ್ಯ ವೃಂದ ಈರ್ನ ಅಭಿಮಾನಿ ವೃಂದ ಒಟ್ಟಾದು ಈರ್ನ ಪೊರ್ಲ ಕಂಟದ 75ನೇ ವರ್ಷದ ಒಂಜಿ ಪುಟ್ಟು ಪರ್ಬದ ಆಚರಣೆ ಭಾರಿ ಅದ್ಭುತವಾದ ಮಲ್ತದರೆ ಇರೆಗ್ಲ ಸೊಲ್ಮೆಲಣಿಯನ್ನ ಸಂದೈತ ಮಾಡ್ತಂದುಳ್ಳೆ ಆಜಿ ನಾಟಕದ ಕರ್ತೃ ಆತ ಮಾತ್ರ ತಂದೆ ರಂಗಭೂಮಿಡು ವಿಶಿಷ್ಟವಾಯಿನಂಚತನ ಪ್ರಯೋಗದ ನಿರ್ಮಾತೃ ಬೊಕ್ಕೋ ಒಂಜಾತ್ ಹೃದಯ ಶ್ರೀಮಂತಿಕೆದ ಹರಿಕಾರೆ ಎಂಗಲ ಶೆಟ್ರು ರವಿಯಣ್ಣೆ ನವೀನಣ್ಣೆ ಆರು ನಟೆಲ ಅಂದು ನಿರ್ದೇಶಕೆಲ ಅಂದು ಆತ ಮಾತ್ರ ತಂದೆ ಆರು ಬರವುದಾರಲ್ಲ ಅಂದು ಅಂಚಿತ್ತಿನ ಆತ ಮಾತ್ರ ತಂದು ಒಂಜಿ ಉದ್ಯಮಿಲ ಅಂದು ಇತ್ತೆ ದಾಲ ಬೊಡ್ಡ ನವೀನಣ್ಣಡ ರಡ್ಡು ಮುಕ್ಕಾಲು ಕೇನೊಲಿ ಕಲಾವಿದರಿಗೆ ದಾಲ ತೊಂದರೆಜಿ ದೇವರು ಸರಸ್ವತಿ ಅಪ್ಪೇರನೆ ಕೈ ಪತ್ತದೇರು ದಾಯಕೆಂಡ ವೃತ್ತಿದೊಟ್ಟಿಗೆ ಆರು ಉದ್ಯಮಲ್ಲ ದಿಡ್ಡೊಂದೇರು ದೇವರ ದೈಟ್ ಅರೆಗೆ ಸರಸ್ವತಿ ಕೈ ಪತ್ತದೇರು ಅರೆಗ್ಲ ಸೋಲ್ಮೇಲನ ಸಂದೈತ ಮಣ್ತೊಂದುಳ್ಳೆ ಬೊಕ್ಕ ಏರೆಗಾವಿಯ ಕಿರಿಕಿರಿ ನಾಟಕೊಡು ಲೆಪ್ಪುನಗ ಪೋಡು ನಟನೆ ಮಲ್ಪೊಡು ಮಾತೇರ್ನ ಉಡಲು ಗೆಂದದ ಆತಂಡು ಬೊಕ್ಕ ಏರೆಗಾವು ಕಿರಿಕಿರಿ ಒಂದು ರಗಾಲಜ್ಜಿ ಗುಳಿಗ ನಮ್ಮುಂಡೆ ಯಪಲ ಅನುಗ್ರಹ ಆಯ ಅವಲ ಶ್ರೀಮಂತೆ ಗುಳಿಗೆ ಆಯನ ಹೃದಯಲ ಶ್ರೀಮಂತಿಗೆಂಡು ಆಯನ ನುಡಿಲ ಶ್ರೀಮಂತಿಕೆಂಡು ಆಯನ ನಡೆ ಆ ಸಾನ್ನಿಧ್ಯದ ನಡೆಲ ಶ್ರೀಮಂತಿಕೆಂಡು ಆಯೆ ಗಳಿಗೆ ತತ್ತಂಡ ಮಾತ್ರ ಗುಳಿಗೆ ದೋಷ ಗಳಿಗೆ ತತ್ತಂಡ ಮಾತ್ರ ಗುಳಿಗೆ ದೋಷ ಆ ಶ್ರೀಮಂತ ಗುಳಿಗನ ಒಂಜಾತಿ ಮಾತಿರ್ಲ ಮೂಲೆ ಗುಂಪು ಮಲ್ಪನ ಕಾಲ ಇತ್ತಂಡು ಆ ಕಾಲಗಟ್ಟುಡು ಆ ಗುಳಿಗೆ ಮೇರೆನ ಲೆಪ್ಪುಡಾದು
ಆಯಗೊಂಜಿ ಪೊರ್ಲ ಕಂಠದ ಶ್ರೀಮಂತ ರಾಜಗಳಿಗೆ ಪುದರ್ ಕೊಡ್ತೀನಿ ಮೇರು ಅವು ಯಾನಿ ವೇದಿಕೆ ಬರ ಅವಲ ಪಣಪುನೆ ಕೆಲವೊಂಜಿ ನಾಟಕ ಎತೋ ಜನಕಲ್ನ ಬದುಕನ ಪರಿವರ್ತನೆ ಮಲ್ಪುಂಡು ಎತೋ ಜನತ ಬದುಕನ ಪರಿವರ್ತನೆ ಮಲ್ಪುಂಡು ಆರ್ನ ಆ ಶ್ರೀಮಂತ ರಾಜ ಗುಳಿಗೆಂದಾರೆ ಪುದರದಿದ್ದು ಅಡೆ ಅಸಂಖ್ಯ ಭಕ್ತರು ಬತ್ತದ ಇವಕ್ಕೋ ಎತೋ ಜನತ ಬದುಕು ಎಡ್ಡೆ ಆತಂಡು ಅಕಲ್ನ ಬದುಕಿಗೆ ಮಸ್ತ್ ಸಾಂತ್ವನ ತಿಕ್ಕದಂಡು ಒಂಜಾತ ದೀನ ದಲಿತರಿಗೆ ಒಂಜಾತ ಶೋಷಿತರಿಗೆ ಆರು ಆ ಗುಳಿಗನ ಅನುಗ್ರಹದ ತಿಕ್ಕಿನಂಚೆತ್ತನ ಪನವಡ್ದು ಆರು ಪಣ್ಪನೆ ಬಾತೆರಂಚ ತಿಕ್ಕಿನಂಚೆತ್ತನ ಪನವಡ್ದು ಸಹಕಾರ ಮಾಡ್ತಿದ್ದೇರು ನಾಗಮಂಡಲ ಮಲ್ತಿದ್ದೇರು ಇಂಚೆತ್ತನ ಪುರ ಎಡ್ಡೆ ಕೆಲಸ ಒಂಜಿ ಸಾಮಾನ್ಯ ಯಾನ್ಲಾರ್ಲ ಆರು ಪಂಡೇರು ಪದಂಗಳಿದ ರಂಗವೇದಿಕೆಡು ರಂಗನ ಮದಿಮೆ ಕಾಂತೋನ ಕಿತಾಪತಿ ಬದಿದಾಂತೆ ಮದಿಮೆ ಇಂಚ ಇನ್ನು ಆರು ಮಾತ್ರ ಬಂಡಿನಿ ಯಾನು ಕಲಾವಿದೆ ಅಂತ ಮುಕ್ತವಾದ ತೆರಿಪಾಯನೆ ಏರೆಗೆಲ್ಲ ಗೊತ್ತು ಜಾನ ಹಾಸ್ಯ ಕಲಾವಿದೆ ಆದಿತ್ತೆ ಅಪ್ಪಗ ಅಂಚ ಐದಕ್ಕೆ ಎನ್ನ ತಾದಿ ಬೇತೆ ಅಂಡು ಆರ್ನ ತಾದಿ ಬೇತೆ ಅಂಡು ಅಂಚಾದ ಆರು ಮೆನ್ಕೊಂದು ಮಲ್ಲ ನಕ್ಷತ್ರ ಇರುತ್ತೆ ಅಂಚಾದ ಆ ಕಿರಿಕಿರಿ ಏರೆಗಾವಿಯ ಕಿರಿಕಿರಿ ಒಂದು ರಗಾಲೆಜ್ಜಿ ಬಂಡದೆ ಗುಳಿಗೆನ ಎದುರುಕೊಳ್ದಿರ ಆಂಡಲ ಅಭಿಮಾನಿ ದೇವರಿಕಲ್ನ ಉಡಲಿಗೆಂದರೆ ಓಡಾದು ಅಪಗಪಗ ರಂಗಭೂಮಿಗೆ ಬರ್ಪೇರು ಯಕ್ಷಗಾನಗಳ ಪೋಪೇರು ಐತೊಟ್ಟಿಗೆ ಚಲನಚಿತ್ರೋಡ ಮೆಂಚಿದೆ ಇನಿ ಹೊಸ ಕೊಡಿಪ್ಪುಲೆಗೆ ಆಶೀರ್ವಾದ ಮಲ್ಪೇರೆ ಬೋಡಾದೆಂಕಲ್ನ ಲೆಪ್ಪುಗು ಓಕೊಂದು ಬೈದರತ್ತೆ ಸತೀಶಣ್ಣ ಈರು ಬತ್ತದ ಕುಲ್ದಿ ನಾವು ಒಂಜಿ ಸತೀಶನ ದಯ ಎಡ್ಡಾವಡು ಈರ್ನ ಬದುಕಡು ಈರ್ನ ಜೀವನದ ಕಡೆ ಕ್ಷಣವರೆ ಮುಟ್ಟೋಗಲ್ಲ ಇಂಚನೆ ಬೆದರ್ದ ಲೆಕ್ಕೋ ಆಯ್ತಾ ಅರ್ಥ ಬಾನ ಮುಟ್ಟುನ ಬೆದರ್ದ ಒಂಟಿನ ಮಾತ್ರ ಕೃಷ್ಣೆ ಕತ್ತಿರ್ದು ಐಕೊಂಜಾತ ಹೊಟ್ಟೆ ಮಲ್ತದ್ದು ಕೊಳಲಾದ ಉರ್ತದಿನಿ ಅವತುಲ ಏತೇ ಮಲ್ಲ ಬೊಳ್ಳ ಬರಡು ಅವು ತಿಗಲೆ ಕುರ್ಪುಜಿ ಅವು ನೆಲ ಮುಟ್ಟ ಬಗ್ಗುಂಡು ಬೊಳ್ಳ ಜತ್ತದ ಇವಾಗ ಸರ್ತ್ ಅಂತನು ಅವು ಹಾಂಕರಜ್ಜಿ ಐಕೆ ಟ್ಯಾಂಕರಜ್ಜಿ ಅಂಚಾದ ಐಕೆ ಬದುಕುಂಡು ಐಕೆ ಹಾಂಕರ ಟ್ಯಾಂಕರದಂತೆ ಬದುಕುಂಡು 4 ವೇದಡು ಸಾಮ ವೇದನು ಕೃಷ್ಣೆ ಉರ್ತದೆ ಅಂದಟ್ಟ ಬೆದರದ ಒಂಟೇಡು ಐಕೆ ಬಾಡದು ತಲಕೆ ಅಂದ ಬಂಡಿ ವೆಟ್ಟಿಗೆ ಬೆದರಿಂದ ಬಂಡಿ ವೆಟ್ಟಿಗೆ ಬೇಜಾರು ಮಲ್ತಂಡ್ರಜ್ಜಿ ಐಕೆ ಬಾಡದು ಹಿರೇಗೆ ಮಲ್ಲ ಸೊಲ್ಮೇಲೇನು ಸಂದಾಯಿತ ಮಾಡ್ತಂದುಳ್ಳೆ ಎಂಕಲ್ನ ವಕೀಲರು ನ್ಯಾಯವಾದಿ ನಮ್ಮ ನ್ಯಾಯಸ್ಥಾನ ಭಗವಂತನ ನ್ಯಾಯಪೀಠಡು ಭಗವಂತನೇ ನ್ಯಾಯಾಧೀಶೆ ಅಜ್ಜಿತ್ತ ನಡಿನೇ ನ್ಯಾಯಪೀಠಡು ಕೊಲ್ದಿನಂಚಿತ್ತಿನ ಏನೇ ಕೊಡುಗೈ ದಾನಿ ಆತ ಮಾತ್ರ ಕಲಾವಿದರನ್ನ ಪೋಷಕ ಆದಿತ್ತೊಂದು ಯಾನು ಮೌನ ಏಪಲ ಬಂಗಾರ ಪಾತೆರ ಏಪ ಬೊಳ್ಳಿ ಐಕೆ ಹೆಂಗೆ ತುಳುವ ಬೊಳ್ಳಿ ಎಂದು ಬುದಾರ ಅಜ್ಜಾದು ಎಂಗಲ್ ಪಾತೆರ ಅಂತ ಎಪ್ಪುಣು ಅಣ್ಣನ ಸುಮಿತ್ ಸುವರ್ಣರು ಆರು ಬಂಗಾರ ಎಂಬಣ್ಣ ಸರಿಯಾಂಡು ಸುಮಿತ್ ಸುವರ್ಣ ಆರು ಅರೆಗ್ಲಾನು ಸೊಲ್ಮೇಲೇನು ಸಂದೈತ ಮಾಡ್ತಂದುಳ್ಳೆ ಇನ್ನೇ ರಾಮಚಂದ್ರಣ್ಣೆ ಕಲಾ ಪೋಷಕೆ ಇನ್ನಿತ ಈ ಕಲಾ ತಂಡದ ಒಂದು ವಿಶೇಷವಾದ ಪೋಷಕೆ ಅದು ಬರ್ತದೆ ಒಂಜಾತ ಆರ್ಲ ಕೊಡುಗೆ ಇದ್ದಾನೆ ಒಂಜಿ ವಿದೊಟ್ಟು ಆರ್ಲ ಕಲಾವಿದೆ ಬೊಕ್ಕ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದಿನೇ ಈ ವೇದಿಕೆಗೆ ರಂಗ ಕೊಡ್ತೇರೆ ಇರೆಗಿಲ ಮಲ್ಲ ಸೋಲ್ಮೇಲನ ಸಂದಾಯಿತ ಮಾಡ್ತಂದುಳ್ಳೆ ಬೊಕ್ಕ ಎಂಕಲ್ನ ಭಾರಿ ಪ್ರೀತಿದಾನ್ನೆ ಮಹಾನಗರ ಪಾಲಿಕೆಡು ಒಂಜಿ ನಿಷ್ಠೂರವಾದ ಪಾತೆರ್ನಾರ್ ಬೊಕ್ಕ ಏರೆಗೆಲ ಊರುದಾಕ್ಲೆಗೆ ಪೊಕ್ಕಡೆ ಪಾತೆರೆ ಕೊರ್ಪುಜೇರು ಅವು ನಡಪುಂಡ ಆ ಪುಂಡ ಮಾತ್ರ ಇಂದ ಇಂಚ ಪೋವುಡು ಇಂಚ ನಡತಂಡು ಇಂಚಿಂಚಿನ ಸವಲತ್ತು ತಿಕ್ಕೊಂಡು ಸರಿಯಾಯಿನ ಮಾರ್ಗದರ್ಶನ ಕೊರ್ಪುನ ರಾಧಾಕೃಷ್ಣೆ ಆನಿಲಂಚನೆ ರಾಧಾಕೃಷ್ಣೆ ಜಗತ್ತಡ ಮಾತೆರೆಗಳ ಸರಿಯಾಯಿನಂಚೆತ್ತನ ದಿಗ್ದರ್ಶನ ಕೊರೊಂದುಬೋದು ಎಡ್ಡೆಂತಿನ ಕುಲ 5 ಜನ ಯಾವರೆಗೆ ಹಾಳದ 100 ಜನ ಬಡ್ಚಿ ಇನ್ನು ಮಹಾನಗರ ಪಾಲಿಕೆದ ಎಂಚಿನ ಕೊಡುಗೆಂಡ ಅವು ಎಂಕಲ ಅಕಾಡೆಮಿಗೆ ಬರಡು ಪಣಪನಂಚೆತ್ತನ ಅಂಗನ ಮುರಣಿರ್ದಿಂಚ ಬೇತೆ ಬೇತೆ ರೀತಿ ಹಿಡ್ದೀದ ರಾಧಾಕೃಷ್ಣನ ಪ್ರತಿ ವೇದಿಕೆ ಎಂಕಲು ಪಣಪನ ಮುರಣಿದ ಪನ್ಪಿನ ಪಾತೆರಂಡು ತುಳುವಪ್ಪಿನ ಅನುಗ್ರಹರ್ದು ದೈವದೇವರನ ದಯರ್ದು ಇನಿಕ್ 25ನೇ ಬೊಳ್ಳಿ ಪರ್ವದ ಆಚರಣೆ ನಡುಡು ಪೂರ ವರ್ಷ ಕರಂಚಿದು ಪೋದಿತ್ತೆ ಮುಟ್ಟ ಆ ಒಂದು ಬರನುಂಡು ಈ ತುಳು ಅಕಾಡೆಮಿಗೆ ಬ್ರಹ್ಮ ಕಲಶೋತ್ಸವ ಅಕ್ಟೋಬರ್ 8 ನಡಪುಂಡು ನಮ್ಮ ತುಳುಭವನ ಒಕ್ಕೇಲಾಪುಂಡು ನಮ್ಮ ಬಯಲು ರಂಗಮಂದಿರ ಒಕ್ಕೇಲಾಪುಂಡು ನಮಕ್ ಕರ್ನಾಟಕ ಘನ ಸರ್ಕಾರದ ಮಟ್ಟ ರತ್ನಾಕರ್ ಹೆಗ್ಡೆ ಆರ್ನ ಒಂಜಿ ಸಹಕಾರ ಪಂಡ ಆರ್ನ ನೇಡ್ದು ಇಲಾಖೆರ್ದು ಸಹಕಾರ ನಗರ ಪಾಲಿಕೆರ್ದು ಸಹಕಾರ ಬಂಗಾರ ಲೆಕ್ಕಂತನ ಮೇಯರ್ ಎಂಕ್ಲೆ ದೇವೇರ್ ಲೆಕ್ಕಂದ ಮಾಯರ್ ಬಂಗಾರ ಲೆಕ್ಕಂದನ ಕಮಿಷನರ್ ಅಂಚನೆ ಎಂಕಲ್ನ ಸದಸ್ಯರು ಎಂಕ್ಲಿಗೆ ಸಂತೋಷ ಆಪುಂಡು ಲೆತ್ತಿಬೆಟ್ಟಿಗೆ ನಿಖಲ್ನ ಈ ಒಕ್ಕೆಲ್ದ ದಿನಕ್ಕೂ
ಮುಖ್ಯಮಂತ್ರಿಲೇ ಬತ್ತದು ಒಕ್ಕೆಲ ಆವುಡು ಬಣಬನ ಚೆತ್ತನ ಕನಕಟ್ಟೊಂದುಳ್ಳ ಮುಖ್ಯಮಂತ್ರಿಲ್ಡ ಎಂಗ್ಲ ಪಾತಿರ್ದಾರೆ ಒತ್ತೊಂದೇರು ಅಂಚಾದು ನಮ್ಮ ಸಂಸ್ಕೃತಿ ಸಚಿವರು, ನಮ್ಮ ಉಸ್ತುವಾರಿ ಸಚಿವರು, ಮೀನುಗಾರಿಕೆ ಸಚಿವರು, ಅಂಚಿನ ಸಮಾಜ ಕಲ್ಯಾಣ ಸಚಿವರು ಮೊಗಲ ಪುರ ಒಟ್ಟಾದ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ನಮ್ಮ ಶಾಸಕರು, ನಮ್ಮ ಊರ್ದ ಹೃದಯ ವೈಶಾಲಿ ಶಾಸಕರು ಮೊಗಲ ಪುರ ಆತ ಮಾತ್ರ ತಂದೆ ಎಂಗ್ಲ ಪ್ರೀತಿದ ನಳಿನನ್ನೇ ಮೊಗಲ ಪುರ ಮುತಾಲಿಕೆಡ ಅಪ್ಪನಂಚಿತ್ತನ ಒಕ್ಕೆಲು ಆ ಸಂದರ್ಭಡು ಇಡೀ ಮಹಾನಗರ ಪಾಲಿಕೆ ಆ ಕಟ್ಟೋಣತ್ತೆ ಇಡೀ ಮಹಾನಗರ ಪಾಲಿಕೆ ತುಳು ಲಿಪಿ ಮಹಾನಗರ ಪಾಲಿಕೆ ಆವಡು ಪಣಪುನಂಚಿತ್ತನ ಒಂಜಿ ಬೇಡಿಕೆನ ದಿಡ್ಡನ್ವೆ ಪ್ರತಿ ಕಾರ್ಪೊರೇಟರ್ ನಕಲ್ನ ಏರಿಯಾದ ಅಂಗಡಿಯಾದಿಪ್ಪು ಸಾದಿದ ಬರವಾದಿಪ್ಪು ಪೂರ ಕನ್ನಡಲ ಬೋಡು, ಆಂಗ್ಲ ಇಂಚಿನ ಭಾಷೆದ ಅವಲ ಬೋಡು, ತುಳುಲ ಬೋಡು ಎಂಕುಲು ನಿಕುಲು ತುಳುನ ಮಿತ್ತಡು ಬಾಡ್ಲೆ ತಿರ್ತಡು ಬಾಡ್ಲೆ ಎಂಕುಲು ಬಣ್ಪುಜ ಅಂತೂ ತುಳು ಲಿಪಿ ಬೋಡೆ ಬೋಡನ್ನ ಬಳಕೆ ಮಲ್ಪೊಡೊಂದು ಬೆನ್ನಪ್ಪ ಮಲ್ತಂಡು ಬಾ ಇನಿತ ಈ ವೇದಿಕೆಡೆ ಕೋಟಿ ಕೋಟಿ ಜನಕುಲ್ನ ಉಡಲುಗೆಂದಿನಂಚೆತ್ತಿನ ಕಂಠಸಿರಿ, ಕೋಟಿ ಕೋಟಿ ಜನಕುಲ್ನ ಉಡಲುಗೆಂದಿನಂಚೆತ್ತಿನ ಕಂಠಸಿರಿ ಇನಿ ಕೋಟಿ ಕೊರ್ದು ಕಾರ್ಯಕ್ರಮ ಮಲ್ತ ಲೆಪ್ಪುನಂಚೆತ್ತಿನ ಒಂಜಿ ಉತ್ಕೃಷ್ಟ ತುಳುವಪ್ಪೆನ ಕಡಲಪ್ಪೆನ ಬಬ್ಬರಿಯನ ಮೋಕೆದ ಬಾಲೆ ಶ್ರೀಕೃಷ್ಣನ ಒಂಜಿ ಅದ್ಭುತ ಸಂಗಾತಿಯಿಂದ ಬಣ್ಪೆ ಶ್ರೀಕೃಷ್ಣ ದೇವರನ್ನ ಅದ್ಭುತ ಸಂಗಾತಿ ಎಂಗಳ ತುಳು ಅಕಾಡೆಮಿದ ಭಾಗ್ಯ ಆತ ಮಾತ್ರ ತಂದೆ ಆರಿ ವಾ ಪೊರ್ತುಡ್ಲ ಅರೆಗೆ ಹಿಮ್ಮೇಳ ಅತ್ತಂಡ ನನೊಂಜಿ ಬಕ್ಕೊಂಜಿ ಬಡ್ಚಿ ಆರಿ ಯಾರು ಕೇಳಲಿ ಎಂದು ನಾನು ಹಾಡುವುದಲ್ಲ, ಹಾಡುವುದು ಅನಿವಾರ್ಯ ಕರ್ಮ ನನಗೆ ಪಣಪುನಂಚೆತ್ತನ ಸಂದೇಶದಲ್ಕ ಆರೆ ಉತ್ಕೃಷ್ಟವಾಯಿನ ಗಾಯನದ ಮುಖೇನ ನಮ್ಮ ವಾದಿರಾಜ ಸ್ವಾಮಿಲ ಬರೆತಿನಂಚೆತ್ತನ ಲೇಲೆ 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 ಪಣಪುನಂಚೆತ್ತನ ಪದ ತೊಟ್ಟಿಗೆ ಇನಿತ ತುಳು ನಾಟಕ ಪರ್ಬಗು ಮುಗಿತಲಗು ಎಡ್ಡೆ ಸಂಗೀತದ ಹೊರಟು ಎಡ್ಡೆ ತುಡರ್ ಅರ್ಲಾದಿರು ಎಂಕಲ್ನ ಕಲಾಮಾತೆನ ಮುಂಡದ ಬೊಟ್ಟಿ ಎಂಕಲ್ನ ಕಲಾವತಿಯಕ್ಕ ತುಳುವಪ್ಪೆನ ಮೋಕೆದ ಬಾಲೆ ಕಲಾವತಿಯಕ್ಕಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತಂದುಳ್ಳೆ ಇನಿ ನಮ್ಮ ನರಮಾನಿ ಆದಿತ್ತಂಡ ಯಾರಂದು ನರಮಾನಿ ಇಂದ್ರೆ ಆವಡುಂದಂಡ ಆಯ ಚಂದ್ರೆ ಆವಡುಂದಂಡೋ ಆಯ ನರೇಂದ್ರೆ ಆವಡುಂದಂಡ ಆಯ ತನ್ನ ಬದುಕಡು ಗಂಧದೋಪಾದಿಡು ತರಪಡು ಪಾಂಡವರ ಮನೆಯೊಳಗೆ ಕುದುರೆಗಳ ತಾತೊಳೆದು ಪುಂಡರೀಕಾಕ್ಷತ ಹುಲ್ಲ ತಿನಿಸಿದ ಹೂವ ತರುವರ ಮನೆಗೆ ಹುಲ್ಲ ತರುವ ಜಗತ್ತಿನ ಕಾಪುನ ದೇವರಿಂದಾಂಡ್ಲ ಶ್ರೀಕೃಷ್ಣ ಪರಮಾತ್ಮೆ ಪಾಂಡವರನ್ನ ಕುದುರೆಗೆ ಕುಡು ಬೊಕ್ಕ ಪಂತಿ ಕೊರ್ದು ಮೀಪಾದು ಮೇಪಾದಿರು ಎಂಕಲ್ನ ನರೇಂದ್ರಣ್ಣೆಲ ಅಂಚೆನೆ ಆಯರೆ ಮಲ್ಲ ಉದಯವಾಣಿದ ಪತ್ರಕರ್ತೆ ಆಯರೆ ಮಲ್ಲ ರಂಗಭೂಮಿ ಕಲಾವಿದೆ ಆಯರೆ ಮಲ್ಲ ಒಂಜಿ ನಿರ್ದೇಶಕೆ ಕವಿ ಪೂರಲ ಉಂಡು ಅಂಡ ಅಕಾಡೆಮಿ ಪಣಪುನಂಚೆತ್ತಿನ ಕುದುರೆದ ದುಡಿಬಲ್ಲೆ ಪತ್ತಿನಂಚೆತ್ತಿನ ಸಾರಥ್ಯೊಡೆಯನ್ನೊಟ್ಟಿಗೆ ಒಂಜಿ ದುಡಿಬಲ್ಲೆಗೆ ಕೈ ಕೊಡ್ತಿನಂಚೆತ್ತಿನ ಕೈ ಎತ್ತಂಡ ಅವು ಎಂಕಲ ನರೇಂದ್ರ ಕೆರೆಕಾಡು ಅರೆಗೆ ಎಂಕುಲು ಭಾರಿ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ಐತೊಟ್ಟಿಗೆ ಪೂತ ದೋಟೊಡು ಪೂಕುಲು ಮಸ್ತಿಪ್ಪುವ ಪೂತ ದೋಟೊಡು ಪೂಕುಲು ಮಸ್ತಿಪ್ಪುವ ಮಾಲೆ ಕಟ್ಟೆರೆ ಬಲ್ಲು ಬಾರದ ದಂಡದ ಪೊಲಿ ಲಕ್ಕಂಡ ದೊಂಬುಡು ಉಣಗಂಡ ಎತ್ತಲ ಬಲ್ಲು ಮಲ್ತೋನೊಲಿ ಆಂಡ ಆ ಪೂಕುಲಿನ ಅಜತ್ತದ ದೇವರೆಗೆ ಬೋಡಾಪಿನ ಪೂಪುರ್ಪ ಉಂದು ಅಜತ್ತು ಕಣತ್ತದೆ ಆ ಪೂಕುಲು ದೋಟೊಡು ಕರಂಚಿದು ಪೋಯರೆ ಬಲ್ಲಿ ಅವು ತುಳುವಪ್ಪೆನ ಮುಡಿ ಸೇರೋಡು ಪಣಪನಂಚೆತ್ತಿನ ಮಲ್ಲ ಅಂಗಡ ಮಾತ ಪೂಕುಲಿನ ಅಜತ್ತು ಕಂತಿನಂಚಿತ್ತಿನ ಪೂತ ಒಂಜಿ ಪೂ ಕನಪುನಂಚಿತ್ತಿನ ಪೂಕಾರಿ ಏರಂದು ಕೇಂಡ ಆ ಬೇತೆ ಏರ್ಲತ್ತು ಅವು ಜಗತ್ತದ ಆಳುನಂಚಿತ್ತಿನ ದಿನೇಶೆ ಅವಳ ಕಡವ ದಿನೇಶೆ ಆರ್ನ ರೈ ಇರ್ದಾತ್ರ ಇಡೀ ತುಳುನಾಡ್ದಾದಂತೆ ಆ ರೈನ ಪರಡಾದು ಮಾತ ಮೂಲೆಡಿತ್ತಿನಂಚಿತ್ತನ ಕಲಾವಿದರಿನ ಅಜತ್ತು ಕನತ್ತದೆ ಇಂದು ಸರಿಯಾಪು ಅಧ್ಯಕ್ಷರೇ ಮೇರೆಗೆ ಇನಿ ಸನ್ಮಾನ ಕೊರಡು ನರೇಂದ್ರನ ಮೇರೆ ಕೊರಡತ್ತೆ ನಾಗೇಶನ ಮೇರೆ ಕೊರಡತ್ತೆ ಇಂಚ ಏರು ಪೂರ ಶೋಷಿತರುಳ್ಳೆರ ಏರೆಗೆ ಪೂರ ವೇದಿಕಡ ಅವಕಾಶ ತಿಕ್ಕದಿಜ ಅಂಚಿತ್ತಿನಗ್ಲೆ ಕನಸು ಮಾನಾದಿಗೆ ಮಲ್ಪೆರೆ 7 ದಿನ ಒರಂಬ ನಾಟಕಡು ನಮ 14 ಜನ ಐತೊಟ್ಟಿಗೆ ಒರಂಬ ತಂಡೊಗ ಮಾನಾದಿಗೆ ಮಲ್ಪೊಡ್ಡ ಐತ ಆಯ್ಕೆದ ಪಿರವಿತ್ತಿನ ಬಂಗ ಏತಿಪ್ಪು ಪಣ್ಪನವೇನು ನಿಗಲು ಆಲೋಚನೆ ಮಲ್ಪೊಡು ಐತ ಪೂರ ಕರ್ತಾರನ
ಆ ಕಮ್ಮಟದ ನೇತಾರೆ ಏರಂದು ಕೆಂಡ ಈ ಕರ್ತಾರನ ಅಕಾಡೆಮಿದ ಆ ಕರ್ತಾರೆ ಭಗವಂತೆ ಆಯ್ತ ನೇತಾರೆ ಏರ್ ಕೆಂಡ ಎಂಕಲ್ನ ಕಡವ ದಿನೇಶ್ ರೈಕಲೆಗೆ ಯಾನ ಮಲ್ಲ ದಯಮಲ್ತದ ವರ ಸೊಡ್ಡು ತೊಚ್ಪಾವುಡು ಟಿವಿಗಿರಿನ ಸೊಡ್ಡು ತೂತೇರು ಕಡಬ ದಿನೇಶ್ ರೈಕುಲು ವರ ಬತ್ತದು ಒಂಜಿ ಸೊಲ್ಮೆ ಇರ್ನ ಅಭಿಮಾನಿ ಬಂಧುಳಿಗೆ ಸೊಲ್ಮೆ ಸಂದೈತೋಡು ಮೇರಿ ಯಕ್ಷ ಬೊಳ್ಳಿ ಅಂತೆ ಪುದರೆ ಮೇರಿ ಯಕ್ಷ ಬೊಳ್ಳಿ ಯಾನ ತುಳುವ ಬೊಳ್ಳಿ ಈರು ಪಿರಪೋದಲ್ಪ ಮನಿ ಪಂದೆ ಕುಳ್ಳಿ ಇನಿ ಆಂಡ್ ಇನಿಕ ಬಚ್ಚಿಯಲ್ಲಿ ಮುಗಿಂಡಿರ್ನ ಅಂಚಿತ್ತಿನ ಕಡಬ ದಿನೇಶ್ ರೈಕ್ಲೆಗೆ ಇನಿ ಭೂಮಿ ತುಂಬಿನ ನಾಗದೇವಿರು ಆರು ಮಾತೆಲ್ಲ ತುಂಬೋಣವೇರು ಆರು ತುಂಬೋಣ್ಣು ಮಾತ್ರ ತಂದೆ ಒರುವರ ಮೈ ಪಂದ 2 ವರ ಪೂರ ಗದ್ದುಂಡು ಅಂಚಂದು ನಾಗೆ ಪರತಿನ ಮಣ್ಣು ನಂಗೆ ಚರ್ಮವ್ಯಾಧಿಗೆ ಮರ್ದು ನಾಗೆ ಸುಯಿಂತಿನವರೆ ಮುಟ್ಟ ನಂಗೆ ಕುಷ್ಠರೋಗ ಬರ್ಪುಜಿ ಅಂಚಿನ ನಾಗೇಶ್ ಆಯೇ ದೇವೇರು ನಂಗೆ ಅಂಚಿತ್ತಿನ ನಾಗೇಶನ್ನೇ ಇನಿ ದೇವರಿಗೆ ಮೆತ್ತೆ ಆದಿತ್ತಿರ ಇತ್ತಿನಕ ಎಂಕಲ ತುಳು ಅಕಾಡೆಮಿದ ತುಳು ಅಪ್ಪೆಗೆ ಒಂಜೆ ಮೆತ್ತೆದೋಪಾದಿಡು ತುಳು ಅಪ್ಪನ ಕೆಲಸ ಮಲ್ಪೆರೆ ತಾನು ವಾಕ್ ಸೇವೆಗಳ ಸಿದ್ಧ ಪಣಪನಂಚೆತ್ತನ ಕೆಲಸೋಡು ಎಂಕಲ್ನ ನಾಗೇಶ್ ಕುಲಾಲ್ರು ಇನೇ ಭಾರಿ ಸಹಕಾರ ಕೊಡ್ತಾರೆ ಇನಿತ ಒಂಜಿ ಸದಸ್ಯ ಸಂಚಾಲಕರ ಆರ್ಲ ಒಂಜಿ ಕಲಾವಿದೆ ಆತು ಒಂಜಿ 5 ಜನ ಕಲಾವಿದರನ್ನು ವೇದಿಕೆ ಕನತದು ಆರು ನಡಪವನ ಅರೆಗಲ ಯಾನಿ ಪೊರ್ತುಡು ಮಲ್ಲ ಸೊಲ್ಮೆನ ಸಂದೈತ ಮಲ್ತೊಂದುಡೆ ನಾಗೇಶಣ್ಣೆಲ್ಲ ಇರ್ನ ಅಭಿಮಾನಿ ಬಂದುಳೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದುಳೆರು ನಾಗೇಶಣ್ಣ ಇರೆಗೆ ಬಾರಿ ಕುಡರ ಬೊಕ್ಕರ ಯಾನು ಅಭಿನಂದನೆನ ಸಂದೈತ ಮಣ್ತೊಂದುಳ್ಳೆ ಬಂದುಳೆ ಒಂಜಿ ದನಿಕುಲು ಒಂದು ಆಯಿ ಬೆಟ್ಟಿಗೆ ದನಿಯಾ ಬಂಡ ದುಣ್ಣ ಅಂತ ಲೆಕ್ಕ ಪೂದೆ ಅಂತ ಲೆಕ್ಕ ಹಾಗೆ ಬಾರಿ ದನಿಯಾ ಅಂಡ ಜಾಲೆ ಅಂದು ಬೇಲೆದ ಕುಲು ದನಿಕುಲ್ ನಕ್ಲಿಗೆ ಪಲ ದಾಲ ಕೊರ್ರೆ ಅನಗ ಅವು ದನಿಯ ದುಣ್ಣ ಹಾಪಿನಿ ದಾಲ ಆವಡಂದಂಡ ಅವು ಹಗುರ ಹಾಪಿನ ಅಕಲೆ ಎತ್ತ ಬೇಲೆ ಮಲ್ಪೇರು ಆಂಡ ಎಂಕಲ್ನ ದನಿಕುಲು ಪಂಡ ಶಿವಶರಣ್ ಶೆಟ್ರು ನಮ್ಮ ಟಿವಿದ ಗುರ್ಕಾರ್ ಇನಿ ಎಂಕಲ್ನ ಒರಂಬ ನಾಟಕದಲ ಸೀದ ಪ್ರಸಾರಗೂ ಉಚಿತವಾದ ಅವಲ ಪೊರ್ತುಗೂ ಸರಿಯಾದ ಖಚಿತವಾದ ಆ ನೇರ ಪ್ರಸಾರನು 50,000 ಮಿತ್ತು ಮುರಣಿ 1.5 ಲಕ್ಷ ಜನ ತೂಂದುಳರಿ ಎದುರತ್ತು ಸೀದ ಪ್ರಸಾರಡು ಅವೇನ ತೂಪುನಂಚೆತ್ತಿನ ಆ ಉತ್ಕೃಷ್ಟವಾಯಿನ ಪಣ್ಪೇರೆಂಕಲ್ನ ಮಾತಿರಲ್ಲ ಒಂಜಿ ದಿನತ ಸೀದ ಪ್ರಸಾರ ಮೋನೆ ಪುಸ್ತಕ ಬೊಕ್ಕ ಯೂಟ್ಯೂಬ್ ಮಲ್ಪೊಡುನಂಡ ಐಗೆ 15,000 ಖರ್ಚುಂಡು ಅವೇನ ಉಚಿತವಾದ ನಮ್ಮೊಟ್ಟಿಗೆ ಕರಿಣ ಸರ್ತಿಲ ಮಲ್ತು ಕೊಡ್ತೇರೆ ಈ ಸರ್ತಿ ಮಹಾನಗರ ಪಾಲಿಕೆದ ಸಹಕಾರ ತಿಕ್ಕಂಡ ಕಲಾವಿದರಿಗಲ ಅಕಲೆಗಲ ಅವೇನ ಒದಗಿಸವನಂಚೆತ್ತನ ಸಂಕಲ್ಪ ಎಂಕುಲು ಮಲ್ತೊಂತ ಪಣಪನಂಚೆತ್ತನ ಪಾತೆರನು ಈ ಪೊರ್ತುಡು ಪಂಡೊಂದು ಎಂಕಲ್ನ ಶಿವಶರಣ್ ಶೆಟ್ರು ಎಂಕಲ್ನ ಅವೇನ ಮಾತೆ ಚಿತ್ರೀಕರಣ ಮಲ್ಪನಂಚೆತ್ತನ ಎಂಕಲ್ನ ಕ್ಯಾಮರಾಮೆನ್ ನಕುಲು ಎಂಕಲ್ನ ಅವೇನ ಭಾರಿ ಪೊರ್ಲುಡು ಗೋಡಿಯಾದ ಜನಕ್ಕೆ ಗೆತ್ತವನಂಚೆತ್ತನ ಇಡೀ ತಂಡ ನಮ್ಮ ಟಿವಿದ ಪೂರ ತಂಡಗೂ ಯಾನು ಇಡೀ ಎಂಕಲ್ನ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಕೃತಜ್ಞತೆದ ತರೆತಗ್ಗಾದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳೆ ಅಂಚಾದು ಎಡೆಡ್ಡೆ ತುಳುತ ಕಾರ್ಯಕ್ರಮ ಸಂಸ್ಥೆ ಅರಿಗಳ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದುಳ್ಳೆ ನಿರಂತರವಾದ ನಮ್ಮ ರೇಡಿಯೋ ಸಾರಂಗದ ಎಡವರ್ಡ್ ಬರ್ತದೆ ಒಂದೇನು ರೆಕಾರ್ಡ್ ಮಲ್ತದೆ ಅವೇನ ಸಾರಂಗ್ ರೇಡಿಯೋದ ಮುಖೇನ ಕೇಳುಗೆರ್ನ ಕೇನುನ ಕಿಲೆಗೆ ಅವೇನ ಎತ್ತವನಂಚತ್ತನ ಕೆಲಸ ಮಲ್ತೊಂದುಳ್ಳೆರೆ ಅರೆಗಿಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಳ್ಳೆ ಉದ್ಘಾಟನೆ ಒಕ್ಕ ಸಮಾರೋಪ ನೆಕ್ ಕುಡ್ಲದ ವಾರ್ತಾ ನಮ್ಮ ದಕ್ಷಿಣ ಕನ್ನಡ ವಾರ್ತಾ ಇಲಾಖೆದ ಮುಖೇನ ರಾಜ್ಯದಾದ್ಯಂತ ಪ್ರಚಾರ ಕೊಡ್ತೇನಂಚತ್ತನ ಮಾತ ಪತ್ರಿಕಾ ಮಾಧ್ಯಮ ಬೊಕ್ಕ ದೃಶ್ಯ ಮಾಧ್ಯಮದ ಮಾಧ್ಯಮ ಮಿತ್ರರಿಗ್ಲ ಯಾನ ಕೃತಜ್ಞತೆದ ಸೊಲ್ಮೇಲೆನೆ ಸಂದೈತ ಮಣ್ತೊಂದುಳ್ಳೆ ಮಾಧ್ಯಮದ ಮುಖೇನ ಟಿವಿ ಮುಖೇನ ಬೊಕ್ಕ ಅಕಾಡೆಮಿದ ಚಾವಡಿಗೆ ಬರ್ತದೆ ಸೀದಾ ಪ್ರಸಾರದ ಮುಖೇನ ಪೂರ ತೂಯಿನಂಚೆತ್ತನ ಕಲಾ ಅಭಿಮಾನಿಲೆಗೆ ಕಲಾ ಪೋಷಕರಿಗೆ ಕಲಾ ಬಂಧುಳೆಗೆ ಯಾನ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದುಳ್ಳೆ ಬೊಕ್ಕೋ ಎಂಕ್ಲೆಗೆ ಒರಂಬ ನಾಟಕದ ತಂಡದಕ್ಕೆ 7 ದಿನಲ ಎಂಕ್ಲೆಗೆ ಅನ್ನದಾನದ ವ್ಯವಸ್ಥೆಯನ್ನು ಪೊರ್ತುಡು ಮಲ್ತುಕೊರ್ನಂಚೆತ್ತಿನ ಎಂಕಲ್ನ ಸಂತೋಷ್ ಶೆಟ್ರು ಆರ್ನ ಯಜಮಾಂದಿ ಆರ್ನ ಶಿಷ್ಯವರ್ಗ ಅವು ಇಡೀ ಸಂಸಾರನೇ ಸೇವೆ ಮಲ್ತೊಂದು ಆರ್ನಲ ನಾಗ ಯಕ್ಷಂಚನಂಜು ಯಕ್ಷಗಾನ ಸಂಸ್ಥೆ ಉಂಡು ಆರೆ ಬತ್ತದು ಸೇವೆ ಮಲ್ತೊಂದುಳ್ಳೇರು ಅರೆಗುಲ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದುಳ್ಳ ಈ ಸಂದರ್ಭಡು ಮನಪೂರ್ವಕಾದಿ ಯಾನ ಪಣಪನೆ ಎನ್ನ ಸಿಬ್ಬಂದಿ ವರ್ಗ ಯಾನೊಂದೇನು ಪಣಪನೆ ಎನ್ನ ಅಂತ ಈ ಪೊರ್ತುಡು ಪನ್ಪನೆ ಎನ್ನ ಸಿಬ್ಬಂದಿ ವರ್ಗ ಅಕುಲು ಭಾರಿ ಪ್ರೀತಿಡು ಅಚ್ಚಿ ಕಟ್ಟಾದು
ಎಂಕಲ್ಲ ಒಂಜಿ ಚೂರು ಬರ್ಪನ ಭಿನ್ನರೆಗಾವಡು ಕಲಾವಿದರೆಗಾವಡು ನಿಜವಾದ ತರೆರ್ದು ಕಡಪ ಬೇಲೆ ಉಂಡು, ಸಿಬ್ಬಂದಿಲ್ನ ಸಂಖ್ಯೆ ಕಮ್ಮಿ ಉಂಡು. ಐತ ನಡುಟ್ಲ ಒಂಜಾತ ಕಲಾವಿದರನ್ನ ಇನ್ನೇ ಅಕಲ್ನ ದಾಖಲೀಕರಣದ ಕೆಲಸ ಇರೋಣ ಐತ ನಡುಟ್ಲ ಈ ಕೆಲಸ ನನ್ನ ಚೆತ್ತನ ಯಾನ ಪುದರ ಬಂಡ್ಪೋಜಿ ಒಂಜಿ ಪುದರ ಬಂಡ ಒಂಜಿಗಾಪೋಜಿ ಮಾತ ಎಂಕಲ್ನ ಅಕಾಡೆಮಿದ ಸದಸ್ಯರಿಗೆ ಎಂಕಲ್ನ ಸಿಬ್ಬಂದಿಲೆಗೆ ಯಾನ ಕೃತಜ್ಞತೆದ ಆಶೀರ್ವಾದ ಮಲ್ಪ ಯಾನ ಅಭಿನಂದನೆ ಬಂಡ್ರೆ ಜಕಲ್ನ ಕರ್ತವ್ಯ ಆಕಲೆಗೆ ಯಾನ ಆಶೀರ್ವಾದ ಅಂದು ಯಾನಿ ಪೊರ್ತುಡು ಪನ್ಪೆ ಬೊಕ್ಕ ಯಾನಿ ಪೊರ್ತುಡು ಅಧ್ಯಕ್ಷೀಯ ನುಡಿಟ್ಟು ಅಗತ್ಯ ಪನುಡಾಯಿನದಾದಂದ ಕೇಂಡ 7 ದಿನ ಒರ್ಂಬ ನಾಟಕ ಮಲ್ತಿನಂಚಿತ್ತಿನ ಕಲಾವಿದೇರು ಒರ್ಂಬ ನಾಟಕ ಮಲ್ತಿನಂಚಿತ್ತನ ಕಲಾವಿದೇರು ಯಾನಿತೆ ಪೊರ್ತು ಕಡೆಸನೆ ಯಾನ ಪಂಡಿದಿತ್ತೆ ಪ್ರತಿ ಒಂಜಿ ನಾಟಕಲ ತೂತೆ ಪ್ರತಿ ಒಂಜಿ ಕಲಾವಿದರು ಆ ರೀತಿ ಅಭಿನಯ ಮಲ್ತದೇರಂದು ಎಂಕ ಗೊತ್ತುಂಡು. ಕಡಬ ದಿನೇಶ್ ರೈಕುಲು ನಾಗೇಶ್ ಅಣ್ಣೆ ನಾಟಕ ಅಕಲ್ನ ಆಯಿ ಬೊಕ್ಕ ಎಂಕುಲು ಅಕೇರಿಗೆ ಅಕಲ್ನೊಟ್ಟಿಗೆ ಕುಲ್ಲುದು ಅಕಲ್ನೊಟ್ಟಿಗೆ ಭಾವಚಿತ್ರದಿತ್ತದು ಅಕಲ್ನ ಬೆರಿಬೊಟ್ಟುದು ಇಂಚ ಸರಿ ಆತಂಡು ಇಂಚ ಸರಿ ಮಲ್ಪೊಡು ಇಂಚ ತಿದ್ದೊನಡು ಪಂಡದ ಅಕಲ್ನ ಪಂಡದು ಅಕಲ್ ಖುಷಿಟ್ಟು ಎಂಕುಲು ಮಾತ ಕಲಾ ತಂಡದ ಅಕಲಿನ ಕಡಪುಡ್ದ ಪಂಡ್ರೆ ಎಂಕ್ಲೆಗೆ ಬಾರಿ ಪೆರ್ಮೆ ಆಪುಂಡು. ಯಾನ ಮಾತ ನಾಟಕದಲ ಒಂಜಿ ಬಗೆಟ ಪನುವೆ ಆಂಡಿತೆ ಪೊರ್ತಿಜ್ಜಿ ಅಂಚಾದು ಒರ್ಂಬ ದಿನತ 7 ದಿನತ ಒರ್ಂಬ ನಾಟಕ ಕಲಾವಿದರೆಡು ಅಕೇರಿದ ನಾಟಕಯನ್ನು ತುಯ್ಯರಂಡು ಒರ್ಂಬನೇ ನಾಟಕ ತುಯ್ಯರಂಡು ಎನ್ಮ ನಾಟಕಲ ಬಾರಿ ಉತ್ಕೃಷ್ಟವಾದ ಐಕೆಯಾನ ಸತ್ಯ ಬಣ್ಪುಂಡ ಟಾಪ್ ಗ್ರೇಡ್ ಕೊರ್ಪುಜಿ ದಾಯ್ಕೆಂಡ ಕೋಗಿಲೆ ಬುಳಿಪುಂಡು ಅವ ಸಾಧಕಿರ್ತೆ ಕಲಾವತ್ಯಕ್ಕ ಪದ ಪಂಡ್ಪೇರು ಬಂಡದು ಯಾನು ಪದ ಪಂಡೆಡ ಕಲಾವತ್ಯಕ್ಕಗಲ ಎಂಕಗಲ ಮೇರುಗುಲ ನೆಕ್ಕಲೆಪ್ಪನಂಚತ್ತನ ವ್ಯತ್ಯಾಸ ಉಂಡು ಅಂಚಂದು ನಿಖಲ್ನ ಮಟ್ಟಿಗೆ ಬಾರಿ ಅದ್ಭುತವಾದ ನಟನೆ ಮಲ್ತಿದ್ದಾರೆ. ಏರು ನಟರ್ನ ಆಯ್ಕೆ ಮಲ್ಪುನಂಚೆತ್ತಿನ ಒಂಜಿ ನಾಟಕ ತಂಡೊಳ್ಳುಳ್ಳನ ಚಲನಚಿತ್ರದ ನಿರ್ದೇಶಕರು ಅತ್ತಂಡ ನಿರ್ಮಾಪಕರುಳ್ಳೆರ ಅಕಲೆಗ ಅಜಪ್ಪೆರೆ ಬೋಡಾಪುನಂಚೆತ್ತನ ಕಲಾವಿದರೆ ತುಳು ಅಪ್ಪೆನ ಮಟ್ಟೆಲ್ಡಿ ಭಾರಿ ಪೊರ್ಲುಡು ನಿಖಲ್ನ ಚಾತುರ್ನು ಪುತೋಜ್ಪಾದಿ ನಿಖಲು ಇನಿ ಬೊಳ್ಪುಗ ಬೈದರಿಂದ ಯಾನ ಪಂಡೊನ್ಬೆ ಎಂಕಲ್ನ ಅಣ್ಣೆ ಪಂತೇರಿತ್ತೆ 17 ವರ್ಷದಾರ ಯಾಕಡೆ ಬಾರಿ ಸರಿಯಾದ ಬಂಡೇರು ನಿಖಲು ಪ್ರದರ್ಶನ ಮಲ್ತೀನಿ ತುಳು ಅಪ್ಪೆನ ಜಕ್ಕೆಲ್ಡುಂದೆ ನಿಖಲಿಗೆ ಯೋಗ ಅಂತ ಒಂದು ಮಾತ ನಿಖಲು ಕಲಾವಿದರೆ ಭಾರಿ ಪೊರ್ಲುಡು ನಟನೆ ಮಲ್ತಿದ್ದಾರೆ. ಅಂಚಾಯಿ ನಡೆದ ಅವರ ನಿಖಲ ಮಾತೆಲ್ಲ ಪನ್ಪುನೀತೆ ತುಂಗಭದ್ರಾ ತುದೆ ಪಣಪನವು ಅವು ಪರಿತೊಂದಿಪ್ಪುಂಡು ಅಪಗ ನಮ್ಮ ಮಾತೆರ್ಲ ತುಂಗಭದ್ರೆಡು ನೀಕ ಕೂಡ ಒಂಜಾಕ ಅಂದು ನಿಖಲು ಮನಸ್ಸಿಡು ಗಟ್ಟಿ ಸಂಕಲ್ಪ ಮಟ್ಪೋಡು ಅಪಗ ಮೀವಡು ಒಂದು ನರ್ಗುನ ಅಕ್ಕಲೆಗೆ ಮೀದು ಫಲ ಬತ್ತಂಡ ಅಪಗ ಗೊತ್ತಾಪಿನಿ ಈ ತೆರಿನಗ ಎಡ್ಡೆಪ ಅಂದು ಗೊತ್ತಾಪುಂಡು ಈ ತೆರಿನಗ ಪಣಪನ ರೀತಿಡಾಯ ಅರ್ಥ ಮಲ್ತೊನಡು ಐದು ಒಕ್ಕೋ ಇಂಚಿತ್ತಿನ ಪೂರ ನಡಕೆ ನಡತಂಡ ಮುಂದಿನ ಪೂರ ಬೊಳ್ಪುಗ ಬರೆಯೊಡಂದಂಡ ಕತೆ ಆವಡತ್ತೆ ಅಪಗ ಕತೆ ಏರು ಬರೆಪೇರು ಎಂದು ಏನಿ ಅಂದಂಡ ಕತೆ ಬರೆಪುನಾಯ ಭಗವಂತೇಂದು ಆಯೆ ಅರ್ಥ ಮಲ್ತೊನಡು ಅಪಗ ಆ ಭಗವಂತೆ ಬರಪೆ ಬನ್ಪುನ ಗೊತ್ತಾವಡಂಡ ಐಕ ನಂಬುಗೆದ ಬೊಳ್ಪು ಬೋಡು ಅಂತ ನಮ್ಮ ಅರ್ಥ ಮಲ್ತೊನಡು ನಂಬುಗೆದ ಬೊಳ್ಪು ಬತ್ತಂಡ ನಮ್ಮ ಎಡ್ಡೆ ಮಲ್ಪಡು ಹಾಳು ಮಲ್ಪಡು ಆ ದೇವೇರು ತೂಪೇರು ಎಡ್ಡೆ ಮಲ್ಪಡು ಹಾಳು ಮಲ್ಪಡು ಆ ದೇವೇರು ತೂಪೇರು ಪಣ್ಪುನ ಸತ್ಯ ತೆರಿಂಡ ನಮ್ಮ ಎನ್ನೋಡು ನಮ್ಮ ಅಮ್ಮ ಆ ಸತ್ಯ ತೆರಿನಗ ನಮ್ಮ ಎನ್ನೋಡು ದಾದಕೆಂಡ ಕಾಲ ತತ್ತಂಡ ಏರೆಲ್ಲ ಬುಡಯೇ ಆ ದೇವೇರು ಪಣಪನವೇನು ನಮ್ಮ ತೆರಿಯನೋಡು ಪಣಪನವೇನು ಪಂಡೊಂದು ಐ ತೊಟ್ಟಿಗೆ ಮಾತಲ ನಮ್ಮ ಸಮಾಜಡು ಇನ್ನೇ ಬೇನೆ ಕೇಂದ್ರ ಅವು ಅತ್ತಂಡ ಹಿಂಸೆ ಪಡೆಯರೆ ಅವು ಬೆತೆ ಬೇತೆ ರೀತಿಪ್ಪು ಅಪಗ ನಮ್ಮ ಎಡ್ಡಾಯರೆ ಬೊಳ್ಪು ತೋಜುಂಡು ಅವು ಏಪಂದು ಕೇಂಡ ದಿಸೆ ತಿರ್ಗನಾಗ ನಮಕ್ ಬದುಕಡು ಎಡ್ಡೆ ಮೌಲ್ಯ ತಿಕ್ಕೊಂಡು ಈತ ಮಾತ ತಿಕ್ಕೊಡುಂದಂಡ ನಮ್ಮ ನಟ್ಟೊಡು ಏರಡ ಕೇಂಡ ರಂಗಭೂಮಿದಪ್ಪೆ ತುಳುವಪ್ಪೆ ಶಾರದಪ್ಪೆ ಭಾರತ ಮಾತೆ ನಮ್ಮ ಕನ್ನಡಮ್ಮ ಒಟ್ಟು ಈ ಜಗದ ಆದಿಶಕ್ತಿ ಓಂಕಾರಿ ಬೀಜಾಕ್ಷರಿಡ ಅಮ್ಮ ಎನ್ನಮ್ಮ ಅಂದ ನಟ್ಟಿನಡೆ ನಮ್ಮ ಈ ಕಾಲದ ಜೀವನ ಈ ನಾಟಕ ಒಂದು ಸಾರ್ಥಕ ಪುಂಡ ಪಣಪನ ಪಾತೆರದೊಟ್ಟಿಗೆ ಒಟ್ಟು ಮಾತೆರೆಗಲ ರಾಸಿಗೆ ಪೊಲಿಪಾರ್ದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕಾರ ಕೊರ್ನಕರೆಗೆ ಸೊಲ್ಮೆ ಸಂದೈತ ಮಲ್ತಂದು ಮಹಾನಗರ ಪಾಲಿಕೆದ
ಮಹಾ ಸಹಕಾರ ಎಂಕ್ಲೆಗುಂಡು ಅವು ಮಾನಸಿಕವಾದ ಎಂಕುಲುಲ್ಲ ಪಣಪನ ಧೈರ್ಯ ಮನೋಸ್ಥೈರ್ಯ ಐತೊಟ್ಟಿಗೆ ಆರ್ಥಿಕವಾದ ಎಂಕುಲೊಟ್ಟಿಗೆ ಐತೊಟ್ಟಿಗೆ ನೈತಿಕವಾದ ಎಂಕುಲೊಟ್ಟಿಗೆ ಏಪಲ ಉಂಡು ಪಣಪನ ಚಿತ್ತಿನ ಒಂಜಿ ನಂಬುಗೆದೊಟ್ಟಿಗೆ ಕುಡರ ಮಹಾನಗರ ಪಾಲಿಕೆಗೆ ಎಂಗ್ಲು ಕುಡರ ಬೊಕ್ಕರ ಸೊಲ್ಮೆ ಸಂದೈತ ಮಣ್ತೊಂದು ಎಂಕಲ ಮಹಾನಗರ ಪಾಲಿಕೆದ ಪ್ರೇಮದೊಟ್ಟಿಗೆ ಆನಂದ ಕೊರ್ಪನಂಚೆತ್ತನ ಪ್ರೇಮಾನಂದ ಶೆಟ್ರಿಗೆ ಸೊಲ್ಮೆಲೆನ ಸಂದೈತ ಮಣ್ತೊಂದು ತುಳುವನಾಡದ ಐಸಿರ ತುಳುವಪ್ಪೆ ಜೋಕುಲೆಗೆ ಸಡಗರ ತುಳುವಪ್ಪೆನ ಈ ಮಂದಿರ ಅವು ನಮ್ಮ ಏಪಲ ನಮ್ಮ ಬದುಕಡು ಆ ನಡೆಕ ಪೋವಡು ನಮ್ಮ ನಿರಂತರ ಪಣಪನ ಚೆತ್ತನ ಒಂಜಿ ಪಾತೆರದ ಒಟ್ಟಿಗೆ ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಜಡಪತಿ ನಕಲೇನು ಕುರ್ಕುದು ಲಕ್ಕಲ ನಂಜಿನರಕಟ ತೊರ್ತುಗಿಡಪುಲ ಕಂಟ್ಯುನು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನಯಿ ಕೊರ್ಲ ಉದಿಯ ಬೆನಡು ಗಾಳಿ ಕಡಲದ ಉಳಯಿ ಪುಟ್ಟವು ಈಗೇನ ಉಡಲದ ಉಳಯಿ ಯಾನುನ್ಪಿ ಅಮ್ಟು ಪೋವಡು ಪಿದಯಿ ಮೆಗ್ಗಿ ಪಲಯ ನಂಟು ಪುಟ್ಟವಡಿನಿಯಿ ಬೊಟ್ಟೊಡು ತುಳುವ ತೆಂಬರೆನು ನಟ್ಟುವೆ ತುಳುವಪ್ಪೆ ಯಾನಿರೆನು ಡೆನ್ನನ್ಪಿ ಸೊರಲಕ್ಕನಗ ಎನ್ನನ್ಪಿ ಬಂಟು ಬಲಿಪನಗ ನಮ್ಮನ್ಪಿ ಉರಲುರಿಪನಗ ಮೈಮೆದ ಮಾಯ ಎಲ್ಲಂಜಿ 30 ಜುಲೈ 30 10 ತಾರೀಕು ವರೆ ಮುಟ್ಟೋ ಯಕ್ಷ ಅಪ್ಪೆ ದೇವೆರ್ಲೆಕ್ಕಂತಿನ ಆ ಲತ್ತು ಜೋಕುಲ್ನ ಲತ್ತು ಬಿಮ್ಮೋಡು ಆ ಲತ್ತು ಮಂಡೇಡು ತುಳು ಭಾಷೆನ ಗೇನಗುದೆ ತಂದು 4-5 ಕೊಡಿಟ್ಟು ಅವಿನ ನಲಿಪಾದು ಅಕಲ್ನ ಅಜ್ಜೆಡು ಈ ಮತ್ತೆರ ಮೇಡ ನಲಿಪು ನನ್ನ ಚೆತ್ತಿನ ಜೋಕುಲ್ನ ಪದ್ರಾಡು ಆಟದ ಐಸಿರದೊಟ್ಟಿಗೆ ನಲಿಪಡು ಪಣಪನ ಸಂಧಿದೊಟ್ಟಿಗೆ ನಿಖಲ್ ಮಾತಿರಲಿ ಕಾರ್ಯಕ್ರಮ ಬರಡು ಅಂಚೆನೆ ನಿಖಲ್ನ ಒಂದು ಚಾವಡಿ ನಿಖಲ್ನ ಅಪ್ಪೆಲ್ ತುಳುನಾಡು ಏರು ಪೂರ ಪುಟುದು ಬಳತದ ಮಲ್ಲಾತರ ತುಳು ಭಾಷೆ ತುಳು ಲಿಪಿತ ಮಿತ್ಯೇರಿಗೆ ಪೂರ ಮಮಕಾರುಂಡ ನಿಖಲು ಮಾತಿರ್ಲ ನಿಖಲ್ನ ಪುಂಡಿ ಪಣವುನು ತುಳು ಅಪ್ಪೆಗೆ ಕಾಣಿಕೆ ಆದು ಕೊರ್ಲೆ ಎಲ್ಲಂಜಿ ನಡಪುನ ಅಪ್ಪೆನ ಬ್ರಹ್ಮ ಕಲಶೋತ್ಸವಡು ನಿಕುಲು ಲೆಪ್ಪು ಉಂದುವೆ ಅಂದೆನ್ನಿದೆ ಲೆಪ್ಪು ಕೊರಂದೆ ಕುಳ್ಳಡು ಮಾತೆರ್ಲ ಬತ್ತದು ಮಾಧ್ಯಮದ ಮುಖೇನ ಬತ್ತನಂಚೆತ್ತನ ಓಲೆನೆ ದಿಡ್ಡೊಂದು ತುಳು ಅಪ್ಪೆಗೊಂಜಿ ಮಲ್ಲ ಆ ಕೃತಜ್ಞತೆಯನ್ನು ಸಂದೈತ ಮಲ್ಪುಲೆ ಪಣದ ಬಂಡೊಂದು ಎನ್ನ ಗುರ್ಕರ್ಮೆದ ನುಡಿತೊಟ್ಟಿಗೆ ರಾಸಿಗೆ ಪೊಲಿಪಾರ್ದ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಣ್ತೊಂದು ಎನ್ನ ಪಾತೆರೆಗು ಮುಗಿತಲ್ಲ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆ ಮಾತ್ರೆಗಳ ಸೋಲ್ಮೇಲು ನನ್ನ ದುಮ್ಮಗು ನಾಟಕ ಪ್ರದರ್ಶನಗೂ ಈ ಒಂಜಿ ಸಿರಿ ಚಾವಡಿನ ನಮ್ಮ ತಯಾರಿ ಮಲ್ಪ ಮಾತ್ರೆಗಳ ಸೋಲ್ಮೆ ಸಂದ ಒಂದು ಇತ್ತೆ ಪ್ರದರ್ಶನ ಆಪಿನಂಚಿನ ನಾಟಕ ಮಂಜುಶ್ರೀ ಕಲಾವಿದರ ಕುಡ್ಲ ಮೊಕಲ್ನ ದಿಸೆ ತಿರ್ಗನಾಗ ಈ ಒಂಜಿ ಬಾರಿ ಪುರ್ಲುದ ನಾಟಕನು ನಿಖಲ್ ಮಾತಿರ್ಲ ವೀಕ್ಷಣೆ ಮಲ್ಪಡೋ ಸೇರಿನಂಚಿನ ಬಂಧುಲು ಅಂಚೆನೆ ನಮ್ಮ ಟಿವಿದ ಯೂಟ್ಯೂಬ್ ಮೂಲಕ ತೂಪಿನ ಮಾತಾ ಬಂಧುಲು ಈ ಒಂಜಿ ನಾಟಕನು ತೂವಡು ಬಂದಕ್ಕೆ ಇನ್ನೊಂದು ಎಲ್ಲಂಜಿ ಐತಾರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ ಮುಖ ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ ಅಂಚನೆ ಶ್ರೀ ವಿನಾಯಕ ಮಿತ್ರ ಮಂಡಳಿ ಪಕ್ಷಿಗೆರೆ ಮೊಗಲ್ನ ಒಟ್ಟು ಸೇರಿಗೇಡು ವರ್ಮನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಸಮ್ಮೇಳನ ಕಲಾ ವೈವಿಧ್ಯ ಅಂಚನೆ ಬೃಹತ್ ವಿದ್ಯಾರ್ಥಿ ಸನ್ಮಾನ ಯೋಧ ದಿವಂಗತ ತಾರನಾಥ್ ಬೋಲರ್ ವೇದಿಕೆ ಇಂದೇ ಸಿರಿ ಚಾವಡಿ ನಡಪರಂಡು ಐಕ್ಲೆ ಮಾತ್ರೆಗಳ ನಿಗಲೇನು ಮೋಕೆಡು ಎದುಕೊಳೊಂದಿಲ್ಲ ಎಲ್ಲಂಜಿ ಐತಾರ 24 ತಾರೀಕು ತಾನೆ ಈ ಒಂಜಿ ಲೇಸ್ ನಡಪರಂಡು ಐದೊಕ್ಕ 30 ತಾರೀಕು ಆಗಸ್ಟ್ 10 ತಾರೀಕು ಮಟ್ಟ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಓಂ ಶ್ರೀ ನಾಗಶಕ್ತಿ ಕಪೋಷಿತ ಯಕ್ಷಗಾನ ಮಂಡಳಿ ಕಮಲಗುಡ್ಡೆ ಕಾರ್ಕಳ ಅಂಚನೆ ಚಾನೆಲ್ 9ನ ಒಟ್ಟಿಗೆ ಸೇರಿಗಡು ತುಳು ಯಕ್ಷ ಜಾತ್ರೆ ನಡಪರಂಡು 30 ತಾರೀಕು ದಾನಿ ದೀಮ್ಕಿಟ ಯಕ್ಷ ಕಲಾ ಕೇಂದ್ರ ಮೊಡಂಕಾಪು ಬೀಸರಡು ಮೊಕಲ್ನ ಮಾಯಕದ ಬಿನ್ನೆದಿ 31 ತಾರೀಕು ದಾನಿ ಬುಧವಾರ ದಾನಿ ಕಲಾಕುಂಭ ಯಕ್ಷಬಂಧ ಕುಳಾಯ ಮೊಕಲ್ನ ಶಶಿಪ್ರಭಾ ಪರಿಣಯ 1 ತಾರೀಕು ದಾನಿ ಶಾರದಾಂಬ ಯಕ್ಷಗಾನ
ఇంచి మర్యాద
ಗಣಪತಿಂ ಸಮಾಶ್ರಯಾಮಿ ಸತತಂ ಪ್ರತ್ನವಚನ ಗೀಯಮಾನ ನಿಜ ಚರಿತ್ರ ವೈಭವ ತುಮುಲಯೇಶ ಶೇಖರಂ ಪ್ರಣವಮಯ ಸ್ವರೂಪಿಣಂ ಶಿವಸುತಂ ಮೇ ಭವದಮಖಿಲ ಭುವನ ಮಂಗಳಪ್ರದಂ ಆ ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ಅನ್ಯಾಯಡು ಬದುಕುನ ಜನಕುಲ ನಡಟೋ ನ್ಯಾಯದ ತಾಜಿನ ನಾಡಲೆ ಇಡಟ ದರ್ಪದ ಜಾವಡ ಕಾಸದ ಮೊದಟೋ ಮಣ್ಣವ ಕಡೆಕು ವಿದಿತ ಬರವು ಏರಿಗು ತೆರೆಯು ಮಲ್ತಿನ ಕರ್ಮನ ಕಡೆಕ್ಕು ಒರಿಯು ಸತ್ಯದ ಬಿಲನಿ ಕಪಗನ ತೆರೆಯು ಸುಳ್ಳತ್ತಿ ಬರವು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ತರಕ ಮೈತಿನ ನೀರ ಕಾರಗ ಜಪ್ಪುಡೆ ಅತ್ತ ಮೊದಟ ಮೆರೆಯಿನ ಈಲ ಕಡೆಕೋರ ಜಪ್ಪುಡೆ ಅತ್ತ ಆ ಪುಂಡು ಪೂರ ಎಡ್ಡೆ ನಿನ್ನ ತಿರ್ಗನಾಗ ಸೋಪುವ ವಂಜಿ ದಿನ ದಿಸ ಕೈನ ಬೋಡನಾಗ ಪಾಪುನೆ ಮಲ್ತಿ ಜನ್ಮ ಶಾಪುಡೆ ಕರಿಪು ಕರ್ಮ ಶಾಪೊಡೆ ಕರಿಪು ಕರ್ಮ ದಿಸೆ ನಿನ್ನ ಎಡ್ಡೆ ಉಂಡ ಬದುಕೋಲಿ ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ಅನ್ಯಾಯಡು ಬದುಕುನ ಜನಕುಲ ನಡಟು ನ್ಯಾಯದ ತಾಜಿನ ನಾಡಲೆ ಬಿಡಟೋ ದರ್ಪದ ಜಾವಡ ಕಾಸದ ಮೊದಟೋ ಮಣ್ಣವ ಕಡೆಕು ವಿದಿತ ಬರವು ಏರಿಗು ತೆರೆಯು ಮಲ್ತಿನ ಕರ್ಮನ ಕಡೆಕ್ಕು ಒರಿಯು ಸತ್ಯದ ಬಿಲನಿ ಕಪಗನ ತೆರೆಯು ಉಳ್ಳತ್ತಿ ಬರವು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ಆ ಇರುವ 10 100 100 ಅವು ಯಾವ ಚೇ ಮಣ್ಣಿಲೆ ಕೊಂಚ ಮರತ್ತು ಹೋಯಿತು ಯಾ ಜನೇರು ಗೊತ್ತುಂಟ ಇಲ್ಲದ ಬೇಲೆದಾಯ ಮಾರ್ರೆ ಎಂಕೊಂಜಿ ಮರಪ್ಪು ಸಿಕ್ ಒಂಜಿ ಗಳಿಗೆ ಗೊತ್ತಿದ್ದು ಮರಪ್ಪು ದಂಡ ಸಾವುದ ಯಾನ್ ಏ ಪದ ಬೇರೆ ಹೋಗು ಅದು ಅಂಗಡಿದ ಭೋಜನ ಲೈಕ್ ಸಾಲದು ಸರಿ ಉಳಿ ಅದು ಎತ್ತಿ ಸತ್ತು ಕೇಳು ವಾ ಕಲ್ಲದ ಬೇರೆ ಹೆಂಗ್ ಕಾಡಿಗೆ ಎತ್ತಿ ಬಿಡ್ಲಿ ಕಲ್ಲರ್ ಹೋಗುಂದೆ ಅಂತ ಜನ ಐದು ಮೂಲೋರು ಯಾರೇ ಮಾಡಲಿ ಅಲ್ಲಿ ಆಡೋನಿ ಕೇಂದು ಹೋಗಂದೆ ಅದು ಕೂಡ ಬರ್ತೀವಿ ಇದೇ ಚಾಮಿನಿ ದಿಯೋ ನಿಂತು ಇಲ್ಲ ಅದು ಬರೆದು ಗುಪ್ಪ ಹೋಗಿ ಒಂಜಿ ಪೊಣ್ಣು ದನಿನ ಮಗಲ ಆಗ ಇತ್ತು ಬೇಗಲ್ಲ ಕೆರಿಚಿ ಯಾನೆ ಒಂದು ಗ್ಲಾಸ್ ಚಾಪರ ಕಂತುಕೊಂಡು ಮೆನ್ಪುಳಿ ಹಾ ಹೂ ತೀರೆ ಏನ ನಮ್ಗೆ ರಾಮೆ ಬೇಯಿಲೆಗೆ ಕಡ ಬಿಡೋದು
ಉಲ್ಲ ಬೇಲೆಗೆ ಬೇಕೆ ಪೊಂಡನ ಜೀಯನದ ಯಾನದ ಬೋಲು ಬೇಲೆ ಮಗು ದಾದ ಮಗು ಪಪ್ಪ ಯಾನು ಏನೇ ನಮ್ಮಡಕ್ಕೆ ಅಮ್ಮ ಛೀ ಆಟನಿಕ್ಕೇನು ಪೊನ್ನೆ ಓ ಪೊನ್ನೆ ದಮ್ಮಿದ್ದಿ ಉತ್ತು ದಮ್ಮಿದ್ದಪ್ಪ ಶೇ ಇಚ್ಚಿನ ಒಂಜಿ ಪೊಣ್ಣನೆ ಅದು ಫಸ್ಟ್ ಲೈಫ್ ಕೊಡು ಫಸ್ಟ್ ತುನೆ ಮಣಿ ಪೂಜಿ ತೂಕೊಂಜಿ ತುಳುನಾಡ್ದೊಂಜಿ ಗಮ್ಮತ್ತು ಒಂಜಿ ಪದವಿನಿ ಪಂಡ ಲಕ್ಕೋಲ್ಲ ತೂಕ ಪದವಾಡ್ಕೊಂಡು ತುಳುಕು ದುಂಬು ಜೋಗುಡು ಮಾಡೋಡು ನಿನ್ನ ಪೈಸೆ ತರುಣಿ ಅಲ್ಲ ಇವள் ஆதிமாயே ஆய் ஆயே கருணையல்ல ಇವಳಾದಿಮಾಯೇ ಆದಿಮಾಯೇ ಕಣ್ಣು ತೆರೆಗೆ ಓ ಪುಣ್ಯ ಇಂಚರ ತೂಲ ಮಗುವೆ ತರುಣಿ ಆಯೇ ನಿಖಿಲು ಬೊಟ್ಟುದು ದಾಲ ಪ್ರಯೋಜನ ಇಚ್ಚಿ ಆಲೊಂದು ಗೆಂತಿನ ಇಚ್ಚಿ ಯಾರು ರಟ್ಟು ಮುಚ್ಚಿದಿ ನೋಡ್ತಿಂಚಿ ಬಾಯಿ ಬಾಟ ಮಲ್ತು ಬಂಡೆ ಆಹಾ ಗುಮಾ ನೋಡೈತಿ ದಿಂಚಣೆ ವಿನಿ ಮೂಲೆ ಪುಂಡ ಬುಕ್ಕೊಂಜಿ ಎನ್ನ ದಣಿನ ಮೆಗಿಯೋರು ಇಲ್ಲಿ ಚೂರು ನೆತ್ತ ಮಾರ್ಲಿ ಒಲ್ಲ ತೂಟಿ ಏನಂಟ ಬೊಣ್ಣನ ಹೆಣ್ಣು ಮುಳ್ಳು ಲೇಪಾಂದು ಐಕು ಒಂಜನ ಅಂಕೆ ಅಂತೂ ಸಿಕ್ಕಂದು ಗೆಡಪುಣೆ ಒಂಜಿ ರಡ್ಡು ಬೊಟ್ಟುದು ಅದ ಓ ಮೊನ್ನೆ ಮೊನ್ನೆ ಸುತ್ತೀಜಿ ಮೊನ್ನೆ ನಿನ್ನದ ಫೋನ್ ನಂಬರ್ ಉಂಟಾ ಫೋನ್ ನಂಬರ್ ಮಿನಿತ್ತಿನ ವಾಟ್ಸಪ್ ಮಿನಿತ್ತು ಈ ನಂಬರ್ ಬರುಲ್ಯಾ ಈ ರಿಂಚ ಬಂಡ ರಿಂಚ ಈ ಸತ್ಯ ನೋಡೋ ಕೇಳಲಿಕ್ಕುಂಟು ಅಸರಿರವಾಣಿ ಒಂಜಿ ಮನಿ ಪೆರೆಚ್ಚು ಅಂದ ಹೆಚ್ಚು ಕರ್ಮದ ಒಂದು ಪುಣ್ಯ ಯಾನಕ್ಕೆ ಮರೆ ಏನು ಮಾಡು ಮಾರಿ ಸಂತಾನದೆ ಇದಾನೆ ಈ ವೇಸು ಮಾರನೆ ನಿಮಗೆ ನಾಜಿ ತಿಂಗಳ ಮಾರನೆ ನೆತ್ತಿ ಗುರುಜಿ ಬಂತಿದ್ದೀರಾ ಗುರುಜಿ ಬಂತಿದ್ದೀರಾ ಎಂಕ ತಿಕ್ಕಂದೆ ಸುಮಾರು ದಿನ ಆಡಿ ಎಂಕ ತಿಕ್ಕದಿಲ್ಲ ಇದ್ದೇನೆ ಸಂತಿಲ್ಲ ಇದ್ದೇನೆ ಸೇ ನಿಂದ ಹತ್ತು ಮಾರೆ ಟಿವಿ ಗುರುಜಿ ಬಂತಿದ್ದೀರಾ ರಣಿಕೆ ಮಾರೆ ದಾಯ ಅವತ್ತು ಬ್ರಹ್ಮಾಂಡ ಗುರುಜಿ ಲೆಕ್ಕೊಂದು ಬಂಪಿರತ್ತ ಬಂತಿದ್ದೀರಾ ಎಂಟದಲ್ಲ ಬಂತಿದ್ದೀರಿ ಹುಲ್ಯ ಕಾಂಡ ಬೇಗ ಲಕ್ಕದು ತರಕ್ಕೆ ಮೇಕು ಸೋಕು ಮೀದು ತುಳಸಿ ಕಟ್ಟಿಗೆ ಏಳು ಸುತ್ತು ಬಂತನ ನಮ್ಮ ಗ್ರಾಚಾರ ಪರಿಹಾರ ಅವನಿಗೆ ಇದು ಗುರುಜಿ ಬಂತನ್ನ ಸಮ ಚೆಕ್ ಅವನ ಅಂಕತ್ ಅವನಿ ಸುಸಂಸ್ಕೃತ ಇಲ್ಲದ ಒಂಜಿ ಪೊಣ್ಣು ಮಗಳು ತರಕ್ಕ ಮೇಕ ಮೀದು ಒಂಜಿ ತುಳಸಿ ಕಟ್ಟಿಗೆ ಏಳು ಸುತ್ತು ಬತ್ತನ್ನ ಅಲ್ಲಿ ಒಂಜಿ ಪೊರ್ಲದ ಗಟ್ಟಿ ಮುಟ್ಟದ ಎಲ್ಲಂಚಿನ ಖಂಡನಿದಿತ್ತು ಬೇರು ನಮಗುರ ತೊಲ್ತಿಗಟ್ಟೆಗೆ ಬಲಿ ಬರ್ರೈತಿ ನಮ್ಮ ಸೀದ ವಯಸ್ಸಾಬುದ ಅಡ್ಡು ಅವನು ಕೇಳ್ತೆ ನಾನು ಪಾಠ ಎಷ್ಟಾನ ಬರಿಲ್ಲ ಅಂಚತ್ತಿ ಅವಿ ಬಂದತ್ತ ಅಂಚ ಓ ಅಂಚನ ಸರಿಯದೆ ನೀನಂತ ದನಿ ಕೇಂದಿರಿ ನೀನಂತ ದನಿ ಕೇಂದಿರಿ ನಿಕ್ಕು ಸೇರ್ತುಂಡ ಅದವು 3 ತಿಂಗಳ ಸಂಬಳವರನ್ನೇ ಯಾನ್ ಈ ಸರ್ತಿ ನಿಮ್ಮ ಮನಿತ ನಾನ ಬರ್ಪಿ ತಿಂಗಳ ಮಿನಿ ಕೊಡ್ತೀಯಾರ ನಾನೇ ಅದು ಕೆಲ್ಪೆ ಅಂದೇ ನಿಲ್ಲಿದ್ದೆ ಬುಕೆ ಅನಂತುಂಡ ಜನಕ್ಕೆ ಜುರು ಕೋಡಿ ಮಾತೆರ್ಲಕತ್ತು ನಮ್ಮ ಇಂಚೊಳಗೆ ಮಾತೆರ್ಲಕತ್ತು ನಮ್ಮ ಪಕ್ಕ ಇದೇ ಯಾರು ಎದುರಿಗೆ ಮಾತ್ರ ಇಂಚೊಂದು ಕೋಡಿ ಸತಿ ಸಂಬಳದೊಟ್ಟಿಗೆ ಬೋನಸ್ ಕೊಡ್ಪೇರ ಬೋನಸ್ ಕೊಡ್ತೀನಿ ಜಲ್ಲಿಗಲ್ಲ ಹಾಕ್ತೇನೆ ಕೆಲ್ಪೆ ಮಾತನಾಡು ಮಾತು ಮೆಚ್ಚಾಪಣೆ ಬರೋರು ತುಲ ದಣಿ ವಾ ಕರ್ಮದ ದಣಿ 800 ಮಿನಿ ಆ ಜನ ತೋಜೋಡು ಎತ್ತ ಕೈ ತುಪ್ಪ ಎಡ್ಡ ದಣಿ ದಣಿ ಎಡು ಬೇಲಿದೆ ಓಡ ನೀನು ಸುಟ್ಕೇಸ್ ದತ್ತಿಯರು ಗೊತ್ತಾಯ್ತಾ ಕೊಂಡವು ಕಪ್ಪುದವ ಅಂದು ಕಪ್ಪುದ ರಡ್ಡು ಕೈ ಇತ್ತೇನೆ ಅಂದು ಸಮ ಪಿಡಿತ ಚಿತ್ರ ಒಂಜಿ ಪೂರ್ತಿನ ಸರಿ ಆಗ್ಬಿಟ್ಟಾನ ದತ್ತ ಓದ್ಕೋತ ನಿಕ್ಲೆ ಮೇಲೆ ಇದ್ದಿತ್ತ ಎಂಟು ಮರ್ಲಿ ದಾದ ಸಮ ಯಾನು ಸೂಟಿಗೆ ಸಮ ನಾಡ್ದು ಕಣ ಪೇಂದು ಅದು ಗ್ಯಾಸ್ ಚಕ್ಲು ಉಂಟು ಮರ್ಯಾದೆ ನಾಡು ಕೊಡ್ದು ವಸಂತ ಕೊಡ್ದು ಗೊತ್ತಾಯ್ತ ಈಗ ಮಂಡ್ಯ ಸಂಬಂಧ ಮರೆ ಐದು ಓದಿತ್ತ ಮರೆ
ಅದಾದಕ್ಕೆ ಮಂಡ ಸಂಬಂಧ ಒಂದು ಚಿಕ್ಕದು ಇರ್ತು ಸುಟ್ಟಿಗೆ ಸೋಡು ನಾಟಕಕ್ಕೆ ಮಾಡಲಿ ಚಿಕ್ಕು ಅತ್ತವು ಅವು ಚೆಕ್ ಚೆಕ್ ಕುಂಟಾರ್ಜುನ ಸೋಪು ಹತ್ತು ಮರೆ ಚೆಕ್ ಕಾಸು ಪೂರ ಡ್ರಾ ಮಾಡ್ಕೋತಾ ಬ್ಯಾಂಕ್ ಚೆಕ್ ಅಂದಾಜ ಎಂಕ ಸಂಬಳ ಹೊರ್ಕೊಣ ಪುರ ಅವೇ ಓದಿತ್ತ ಮಾರ ಇದು ಹೊರ ನಾರ್ದು ಪೂರ ಮಾರ ಇದು ನನ್ನ ಅದನ್ನ ಕೆತ್ತಂದೆ ಮಧ್ಯರಾತ್ರಿ ಪುರ ಕಂತದ್ದು ಬರ್ಬಿಡುಂದ ಸುಟ್ಟಿಗೆ ಸೋದ ಅವು ಒಂದು ಎಂಕ ನೆನಪೋರಿಯಲ್ಲಿ ಕೋಲು ತೀರ್ತಿಂದ ತಿಚ್ಚಿ ನಾವು ಮಂಡ್ಯ ಇದಲ್ಲ ಈ ನಾಡ್ನ ಸೈಯಡ್ ಈ ಪೇರ್ಗಂತಾರ ಪೇರ್ಗಂತ ಒಂಜಿ ಬೋತೆ ಮಾರ ಅಂಚಿ ಓಡಿ ಇಂಚಿಗು ಅಂದಾಜಿನ ಜರ ರಂಚಿಲೆ ಕೊಡು ಇತ್ತೆ ಬೇರೆ ಕಾಣೋಡ ಬೇರೆ ಕಾಣೋಡ ನಮ್ಮ ಬಹು ಕಲ್ಲರು ಬೇರ್ದ ಕೊಂಚ ಮರಪುನ ಸೀಕಡು ಮಾರಯ್ಯ ಸೈಪುರ ಎಡ್ಡೆ ನಾವು ಬೇರ್ದ ಕಲ್ಲರು ಪಚ್ಚೆ ಅವೇ ಎಂಕ ನೆನಪಿರ್ತದೆ ಇಂತ ಕಣಪ್ಪ ಗೊತ್ತಾಗತ್ತ ಸಮ ಗೊತ್ತು ಹೆಂಗೆ ನಾವು ನೀಲಿ ಅಂತ ಇಂತ ಬೋದು ಬಂತ ಮಾರ ಎಂಕ ಮಾಡಿ ಯಾನ ಇರ್ದು ಕೆಂಪುಂದೇ ಬಂತು ನಾವು ಅತ್ತ ಅವು ಬೇರೆ ನಮ್ಮ ಇಲ್ಲ ಕೊಂಡ್ರ ಬೇರ್ದ ಕಲ್ಲರವು ಇಲ್ಲಕ್ಕೆ ಕೊಂಡ್ರ ಬೇರ್ದ ಕಲ್ಲರು ಹಲೋ ಶೇಖರಣ್ಣ ಒಲ್ಲದು ಕಾಲೇಜಿ ಒಡೆದಿದ್ದು ಪಾರ್ಟಿ ಮಸ್ತ್ ಗ್ರ್ಯಾಂಡ್ ಆಗಿತ್ತು ನಂಚ ಒಂದು ಥ್ಯಾಂಕ್ಸ್ ಬಂತ ಬಂದ್ಕೊಂಡು ಇಚ್ಚಪ್ಪ ಇದು ಯಾಪ ಕೊಂಡನೆ ಪ್ಲ್ಯಾನ್ ಬರೋದು ಕಥಾ ಶೇಖರಣ್ಣ ಅಲ್ಲಕ್ಕ ಓಡೆ ಪಾರ್ಟಿದು ಇನ್ನು ಬರೀಕ್ ಹೋಗಿ ಪೊಂದಿತ್ತಲ್ಲ ಅಂದಂದು ಇಜ್ಜಿ ತೂನಕ ಮಸ್ತ್ ಪಾಪದ ಪುನಲಕ ತೋಜನಿಸ್ತಾಗ ಅಂಚ ಕೈಲಿ ಅಂಚದ ಆಲೇಜಿ ಶೇಖರಣ್ಣ ಅಂಚದ ಆಲೇಜಿ ನಮ್ಮಿತ್ತ ನಡ್ತೊಂದು ಮಲೇಜಿ ಟೈಮ್ ಇತ್ತು ನಮ್ಮಲ್ಲ ಸರಿ ಇರ್ತೈತೆ ಸುಖ ನಾಟಕ ನನ್ನ ಶುರು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ದಿಸೆ ತಿರ್ಗುನಾಗ ಎಚ್ಚರಗೋಡು ತಂಡದ ಪೆರ್ಮೆದ ಕಲಾವಿದರು ಮೋಹನ್ ಕೆ ಬೋಳಾರ್, ಉದಯ್ ಶೆಟ್ಟಿ ಬಳ್ಳಾಳ್ವಾಲ್, ಜಿತೇಂದ್ರ ಪಿಲಿಕೂರ್, ಮೋಹನ್ ಉಚಿರಿ, ಮನೋಜ್ ಕುಲಾಲ್ ಕೊಡಕ್ಕಲ್, ದೀಪಕ್ ರೈ ಕೊರಂಗ, ಪವಿ ಕುಲಾಲ್ ಮಿತ್ತೂರು, ಉದಯ್ ಕುಲಾಲ್ ಕುತ್ತಾರ್, ಮಹೇಂದ್ರ ಜೈನ್, ಲೋಕೇಶ್ ಕುಲಾಲ್, ಜಿತೇಶ್ ಜಿತು, ಹರ್ಷಿತಾ ತುಂಬೆ, ನಿಷ್ಮಾ ವಿಕೆ, ಮನೋಜ್ ಭಂಡಾರಿ ಉರ್ವ, ನರೇಂದ್ರ ಅಂಚನ್ ಉರ್ವ, ಕುಸುಮಾಕರ ಪೂಜಾರಿ, ರಮೇಶ್ ಕುಲಾಲ್, ವಂಶಿ ಪಂಡಿತ್ ಕಣ್ಣೂರ್ ಕಲ್ಲೆ, ವಂಶಿ ಪಂಡಿತ್ ಕಣ್ಣೂರ್, ಜಿತೇಂದ್ರ ಪಿಲಿಕೂರ್, ಮೋನಿಗ ಬಣ್ಣ, ಸೋಮನಾಥ್ ಸಂಕೋಲಿಗೆ, ತಾಂತ್ರಿಕ ವರ್ಗ ಚಂದ್ರೇಶ್ ಮಾನ್ಯ, ಸಚಿನ್ ಜಿ ಮಣೇಲ್ಬೈಲ್, ಗೌರವ ಸಲಹೆಗಾರರು ಮೋಹನ್ ಬೋಳಾರ್, ಉದಯ್ ಶೆಟ್ಟಿ ಬಳ್ಳಾಳ್ವಾಲ್, ಸ್ವರ ಬೊಕ್ಕ ಬುಲ್ಪು ಶ್ರೀಕಾಂತ್ ಮಾಡೂರು, ಸಂಗೀತ ಗಣೇಶ್ ಕೊಡಕಲ್, ಸಮಗ್ರ ನಿರ್ವಹಣೆ ಬಾಲಚಂದ್ರ ಶೆಟ್ಟಿ ಸೋಮೇಶ್ವರ, ಸ್ವರ ಮುದ್ರಣ ನಾಗಾರ್ಜುನ್ ಮಂಗಲ್ಪಾಡಿ, ಹಿನ್ನೆಲೆ ಗಾಯನ ದಿನಕರ್ ಕುಂದಾಪುರ, ಕತೆ ಸಂಭಾಷಣೆ ನಾಟಕ ರಚನೆ ಸಾಹಿತ್ಯ ನಿರ್ದೇಶನ ಮನೋಜ್ ಕುಲಾಲ್ ಕೊಡಕಲ್, ನನ ದಿಸೆ ತಿರ್ಗನಾಗ. ವಸಂತಿ ಬೇಗ ಲಕ್ಕಿ ಅಣ್ಣ ಅಂದದ ಅಣ್ಣ ಹೆಂಗೊಚ್ಚು ನಿನ್ನ ಪಾತ್ರೆ ದಾನೆ ಕಾಶ್ಮೀರಿ ಕೊಡಿದ್ದನ ಸರಿ ಕಾಸ್ತಲ್ಲ ಬೊಕ್ಕ ಸೌಮ್ಯಗೆ ಮದ್ಮೆದ ಪ್ರಾಯ ಒಂದು ಬರ್ತದೆ ಓ ಅವಳ ಅಂದತ್ತ ಹಿಂದಿ ನೆಂಪೆ ಐತಿ ಯಾನಲ್ಲ ಬಾಲೆ ಬಂದಿದೆ ಇರ್ತೀನಿ ಈ ನೆಂಪು ಬಂದ್ರೆ ಇಟ್ಟಾನೆ ಎಲ್ಲೇನೆ ಶೇಖರಣ ಕಾಲ್ ಬಂದಿದೆ ಒಂದು ಎಟ್ಟ ಪೊದಿ ಇದ್ದಾನೆ ಅದು ಎರಬರು ಅಣ್ಣ ಅದಕ್ಕೆ ಪುತ್ತನಾಡು ನೆಟ್ಟೆ ವಿಷಯ ಇದೆ ಅಂಡ ಆಂಡ ಹಾ ಪಂಡ ಆಡಲೋದಿ ಪಾತ್ರಕ್ಕೆ ನೋಡ್ತಾ ಬಂದಿನಿ ಸರಿ ನಾನು ಇದ್ದೇನೆಗೆ ಅಣ್ಣ ಪೂರ ನಿನ್ನ ಸೈಡ್ ಎತ್ತು ಒಂದು ಕೊಚ್ಚಿ ಒಂಚೂರು ಅನ್ನೆಲ್ಲ ಅರ್ಥ ಬಂತು
ದಾದನ ಅತ್ತ ಕೊಡು ಶೇಖರಣೆ ಬರೋದಿ ಕಾಲ್ ಮಾಡ್ತಿದ್ದೇವೆ ದಾದಾಗೆ ಅನ್ನ ಗುರ್ತೊಡೊಂದು ಎಂಟೆ ಪೊದುಂಡಿಗೆ ಒಂದು ಮಸ್ತ್ ಪಾಪದಾಲು ಅಪ್ಪಮ್ಮೆ ಇರಲಿ ಇದ್ದೇರು ಅಜ್ಜಿನೊಟ್ಟಿಗೆ ಒಬ್ಬನಿಗೆ ಮದ್ಮ್ಯಾಪನ ಬಂದು ಕೇಂದ್ರದು ಇಕ್ಕಲ ನಿಂದೊಂದು ಪಾತ್ರ ಕೇಂದ್ರ ತುಂಬವರಿಕ ಬಂದು ಯಾನ್ ಗೊರ್ಚಿಂದು ಬಂಡ ಇದು ಯಾನ್ ಗೊರ್ಚಿ ಬಂಡ ಯಾಬು ಜನ ಅಂಚತ್ತನ್ನ ಪಂಪನೆ ಕೇಳಿ ಮಾರ ಇದು ನಿಮಗೆ ದಾದಕ್ಕೆ ಕಮ್ಮಿ ಆಗ್ತದೆ ಬಂದು ಓಡಿತೀನಿ ಅದು ಕಾಸು ಉಂಟು ಓಡಿತೀನಿ ಅದು ಕೆಲಸ ಉಂಟು ಹೋಯ್ತು ಕಮ್ಮಿ ಆಗ್ತದೆ ಬಂದು ಕಾಸು ಉಂಟು ಗೋರ ಉಂಟು ಅಂಡ ಆಂಡ ಆಂಡ ದಾದ ಬನ್ನಿ ಅಂಡ ಚಿನ್ನ ನೆಮ್ಮದಿಗೆ ದಾದ ಬಂದು ಕೊಡೋಣ ದಮಾರ ಕಾಸು ಕೊಂಡ ಸುಖ ಕೊರ್ಪನಾಗ ಏತೋ ಜನ ತಿಕ್ಕುವೇರಿಯ ಕಾಸು ಕೊಂಡ ಸುಖ ಕೊರ್ಪನಾಗ ಏತ್ಲ ತಿಕ್ಕುವೇರು ಬಂದ ಎಂಕ್ಲ ಗೊತ್ತುಂಡು ಅಂಡ ನಾನು ಮೋಕೆಡ್ತು ಒಂದು ಹಿಂಗೆ ಸಮಾಧಾನ ಬಂತು ಏರುಲೇರಿಯ ಅವು ನಿನ್ನ ಈ ಕಾಸಿದ್ದು ತೀರುವ ಕಾಸು ಕೊಟ್ಟು ಗಂಟೆದ ಸುಖ ಪಡೆಯಲಿ ಅಂಡ ಆ ಗಂಟೆ ಮುಗಿಬೇಕ ಆ ಸುಖ ಕೋರ್ನಾಲೇರ ಯಾನೇರ ಕುಡ ಕುಡ ಯಾನ ಆ ಸುಖ ನಾಡನೆ ಪೋಡತೆ ಎನ್ನಲಂಜಿ ಜನ್ಮನೆ ತುಲಾ ಈ ಇಲ್ಲದೆ ಯಾನ್ ಪಂಡಿಲ ಕಡೆ ನಡಪಡು ಅಪ್ಪೆ ತೀರಿ ಬುಕ್ಕ ಈ ಇಲ್ಲದ ಪೂರ್ತಿ ಜವಾಬ್ದಾರಿ ಎಣ್ಣ ಆನಿ ಆ ತಂಗಡಿ ಆ ಲಂಚ ಬಂದಲ್ಲಿ ಇನಿ ಈ ಇಂಚ ತುಲಾ ನೀಕೆಂಚ ಇಷ್ಟ ಉಂಡ ಅಂಚನೆ ಮಂತೋನು ಅಂಚಾಡ ಅಂಚಾಡ ಯಾರು ಎಂಕ ಬೋಡಲಕ ಮುಳುಪೇರ್ನ ಬಲ್ಯ ತುಲಾ ಚಿಂತ ನೆಂಚಿಗೆ ಬರೋದಿಲ್ಲ ನಮ್ಮ ಇಲ್ಲದ ಗಲಟದ ವಿಷಯ ಗೊತ್ತಾಗಿರಬಲ್ಲಿ ಗುಡ್ ಮಾರ್ನಿಂಗ್ ಸರ್ ಗುಡ್ ಮಾರ್ನಿಂಗ್ ಚಿಂತನ್ ನಿನ್ನ ತಂಗಡಿನ ಮದ್ಮೇಲೆ ಗಮ್ಮತ್ತು ಹೆಂಚಾನೆ ಇನ್ನ ತಂಗಡಿನ ಮಗನೇ ಮಸ್ತ್ ಗ್ರ್ಯಾಂಡ್ ಆಗಿ ಮಾಡ್ಕೊಡ್ಬಿಟ್ಟಿದ್ದು ಎನ್ನಲ ಅಮ್ಮನ ಆಸೆ ಆಗಿತ್ತು ಯಾನಪ್ಪನ ಪರಿಸ್ಥಿತಿ ನಾವು ಸಾಧ್ಯ ಎನ್ನ ಬಂಗಾರ ಅಂತ ಬಂತಂದು ಇಂಕ ಮಸ್ತ್ ಫೈನಾನ್ಷಿಯಲ್ ಸಪೋರ್ಟ್ ಬರ್ತಿದ್ವಿ ಮತ್ತೆ ಮಸ್ತ್ ಗ್ರ್ಯಾಂಡ್ ಆಗ್ಲಿಕ್ಕೆ ಬರ್ತಾರೆ ಇನ್ನ ಈ ಋಣ ಇಂಚೆ ತೀರೋಡ್ ಬಂದಿದ್ದು ತುಳಸಿಂದ ತನ್ನಗಳು ಒಂದು ಪಂಡಿ ಮುಖ ಒರೇ ಒರೆ ಎಲ್ಕೊಂಡು ಈ ಎಂಕು ಬೋಡಿತಿಲ್ಲ ಕೊಲ್ಲ ಅಂಚ ಯಾ ನಿಕ್ಕಿ ಅಲ್ಪಂತೆ ಒಂಜು ವೇಳೆ ಈಲ ಉಲ್ಟ ಗೊಪ್ಪೇಂಡ ನೆತ್ತೆರು ಕಕ್ಕದ ಕೆರುವ ನೆಂಪು ಪಾಡು ಚಚ ಯಾರಿನ ಕಾರು ಧೂಳುಗ ಸಮಸ್ಯೆ ಯಾರಿನ ಕಂಚೆ ಸರಿ ಸರಿ ಅಲ್ಲ ಈ ಜಂದೆ ಮಸ್ತ್ ಬೇಲೆ ಪೆಂಡಿಂಗ್ ಆಗ್ತಾನೆ ಮೂಲು ನಿನನ್ ಬಿಡ್ನ ಬೇತೆರೆಲ್ಲ ನಂಬರ್ ಆಗ್ಬೇಕು ಕಾಲಿಚ್ಚ ಓಡು ಬಂದಿತ್ತೆ ನಿನ್ನ ಅಮ್ಮೆ ಮನಸ್ಸಿಗೆ ಬೇನೆ ಎಪ್ಲಕ ಪಾತೇರಿ ಅಂಚವುಲ ಬುರ್ಚಿ ಬಂದ ಅತ್ಯ ಶೇಖಣ್ಣನ ಗುರ್ತಡೊಂದು ಎಡ್ಡೆ ಪೊದುಂಡು ಮದ್ಮ್ಯಾಪೆಂದು ಬಂದ ನಿಕ್ಕಿತ್ತೆ ಮದ್ಮ್ಯಾಪನ ಬೊಚ್ಚಿ ಪ್ರಾಯ ಪುರ ಕರಿನದು ಬನವನುಲ್ಲೆ ಆತಂದೆ ಆಫ್ಟರ್ ಆಲ್ ಆ ಪಿ ಎನ್ ಎದುರು ನನ್ನ ನಂಬೆರ ಪುಜಿನ ಬನವನುಲ್ಲೆ ಅಯ್ಯೋ ಚಿಕ್ಕಪ್ಪ ಈ ಪ್ರಾಯೋಡಿಗ ಮದಿವೆನ ವಾಟ್ ಅ ಜೋಕ್ ನೇಡ್ ತುಂಬೆ ನೀನು ಮದುವೆ ನೀನು ಯಾದಿದ್ದುಂಡ ಎನ್ನಾಟ ಮಲ್ಲ ಮಗಲಿದ್ದುಲ್ಲ ದಾನಲ್ಲ ಅವು ಕೊಟ್ಟು ಇತ್ತೆ ಮದಿವೆಗೆ ಸೌಮ್ಯ ಯಾನಿಂದ ಚಿಕ್ಕಪ್ಪ ಜೋಕರತ್ತು ಇನ್ನ ಪಾತ್ರಕ್ಕೇನಾಗ ಜೋಕರ್ ಇಡ್ತಲ್ಲ ಕಡಲೆಕೆ ತೋಜೊಂಡು ಕೀಲಲ್ಲಿ ಬರೀ ಸ್ವಾತಂತ್ರ್ಯ ನಿಚ್ಚಂದೆ ಗೊತ್ತು ಸ್ವಾತಂತ್ರ್ಯ ಜನ ದಾನೆ ಚಿಕ್ಕಪ್ಪ ಓವೇ ಒಂದು ಜೇಟೆ ಬೇಲ ಆವಡುಂದಣ್ಣ ಐಕ್ ಕರೆಕ್ಟ್ ಟೈಮ್ ಬಂದು ಬರೋಡುಗೆ ಮೇಬಿ ಈರೆಗ ಆ ಟೈಮ್ ನನ್ನಲ್ಲ ಬೈದಿ ಜಿತೋಜಳು ಎನಿವೆ ಇನ್ ಪೋಯರ ಕೊಡ್ತಾಂಡ ಯಾನ್ ಬರ್ಪೆ ಬಾಯ್ ಈ ನಮ್ಮ ಮಗಳು ಬಂದಿ ಎನ್ನುದಿತ್ತೆ ಅಂಡ ಈಲ ನಿನ್ನ ಅಮ್ಮನನೇ ಬುದ್ಧಿ ತೋಜೊಂದಿಲ್ಲ ಅಂತ ಬಲ್ಲೆಜ್ಜಿ ಇತ್ತೆ ಕಾಲಚಕ್ರದೊಟ್ಟಿಗೆ ನಿಖಿಲ್ನ ದಿಸೆ ತಿರ್ಗೊಂದುಂಡು
ಅಂಡ ಎಲ್ಲೆ ಅವೇ ಕಾಲಚಕ್ರದ ಸುತ್ತುಡು ಎನ್ನ ದಿಸೆ ತಿರ್ಗಿನಾಗ ಕಾಲಾಯ ತಸ್ಮಯೇ ನಮಃ. ದಿನಕರಣ್ಣ, ಓ ದಿನಕರಣ್ಣ, ಪಾಪ ಇಲ್ಲ ಉರಿಯ ಪುಡು ಮರೆ ಜೋಗದಲ್ಲ ಬಂದ್ಕೊಂಡರ. ಓ ದಿನಕರಣ್ಣ, ದಿನಕರಣ್ಣ ದಾದೆ ಇಲ್ಲದೊಳೆ ಆ ನಮ್ಮನೆ ಸೌಂಡ್ ಆಗೋದು ಮಾರೆ. ದಾದೆ ಸೌಂಡ ನಿನ್ನ ಅವು ಸೌಂಡ್ ಎಂಚಿನಯ ಯಾನಿನ್ನೊಂಜಿ ಇಲ್ಲು ಪೂರ ಒತ್ತರದೆ ಒಂದಿತ್ತೆ ಅಪ್ಪ ಕೊಂಚ ಬಾಜನ ತಿರುತು ಮಗಂದು ಅವು ನಿನ್ನಕ್ಕೆ ಬೇಕೇಂದ್ರಿ ಈ ಗಂಟೆ ಕುಚ್ಚದೆಲ್ಲ ಕೆಮಿಕಲ್ ಒಂದು ಇತ್ತಾನ ನಾನು ಆತೇನ ಓಕೆಂಜಿನ ಎಂಕ್ ಪೋಡಿದ ಲೋಕಜ್ಜಿ ಮಾರೆ ಬ್ಯಾಗ್ ಬೋಡಿ ಹುಡುಗ ಆ ನಮ್ಮನೆ ಸೌಂಡ್ ಆಗೋದು ನೂಲ ಹಿಡಿದು ಎಂಚ ಬಲ್ಚದು ಬರ್ತದೆ. ಸಂಗತಿ ಎಂಚಿನ ಗೊತ್ತಿಲ್ಲ ಸಂಗತಿ ಅದು ಎನ್ನ ಮಗೆ ಹಿಂಗೆ ಬರಿಯದೆ ಆ ಮಗೆ ಬರಿಯರ ಆ ಖುಷಿಗೆ ತಡೆರ ತೀರಂದೆ ಆಯ್ತು ಬೋಡೆನ ಪೂರ ತೆರಸ ಪೂರ ಮಂತೊಂದಿದ್ದೆ ಅಂಚಂಚ ಸ್ವಚ್ಛ ಹೊಡ್ತಪ್ರ ಕ್ಲೀನ್ ಮಾಡತ್ತ ಅಂಚೆ ಕ್ಲೀನ್ ಮಾಡ್ಕೊಂಡು ಒಂದೇ ಬಾಜನ್ನು ಜಾಸ್ತಿ ತಿಕ್ಕು ಅವು ನಿಂದ ಕೆಂಪು ನಾದೆ ಪಕ್ಕದಲ್ಲ ಕಂಚಿನ ಸಂಬಂಧ ಕಮ್ಮಿನ ಬರ್ಕೊಂಡತ್ತೆ ಸ್ಟೌಟ್ ಮಿಂದಾಲ್ ದೀದ್ ಬೈದಾನ ಕರೆಂಚಿನ ಸ್ಮೆಲ್ ಎಂಕಲ ಬರುತ್ತ ಸ್ಟೌಟ್ ದಾಲ್ ದೀದ್ ಬೈದಾನ ಸ್ಟೌಟ್ ಎನ್ನ ಇಲ್ಲಡೊಂಜಿ ಬಿನ್ನೇರು ವೈದ್ಯ ಅಂದ ಚಾರ್ ಮಾಡಿದ ವಿನೋದ್ ಬನ್ ಓಹೋ ಆ ಜನ ಕೇಪಿಜ ಉಪ್ಪುಗಾರಿ ಓಡುವನ್ ಕ್ಯಾಬೇಜ್ ಉಪ್ಪುಕಾರಿ ಅಂಚ ಕೇಪಿಜ ಉಪ್ಪುಗಾರಿ ದೀದ್ ವೈದ್ಯ ಇನ್ನ ಕ್ಯಾಬೇಜ್ ಉಪ್ಪುಕಾರಿ ಬಂದು ಕಪ್ಪು ಕರಿ ಅಂಡ ಏ ಕಪ್ಪು ಕರಿ ಅಂತ ಇಲ್ಲ ಕರಗರಿಂಚಿನ ರಾಮನ ನೆನೆಪುಡು ಆಯ್ತಪ್ಪ ಇತ್ತದೆ ಜಾವನೇರ ಪೋರಿ ನೆನೆಪುಡು ಕೆಲವೊಂದು ಖುಷಿತ ವಿಷಯ ಅಂತಾನೆ ಇರ್ಬೇಕು. ಖುಷಿತ ವಿಷಯ ಪ್ರಮೋಷನ್ ಮಾಡಲೇಬೇಕು. ಓಹೋ ನಮಗ ಭಾರಿ ಸಂತೋಷ ಮಗ ಭಾರಿ ಸಂತೋಷ ಅಪ್ಪೆದಂತಿನ ಮಗ ಎಲ್ಲಿ ಎಡ್ಡಿಯೇ ವಿದ್ಯೆ ಕಲ್ಪದ್ದು ಮಲ್ಲ ಮಂತ್ರಿಗೆ ನಮ್ಮ ನಂಗಡೆ ದೇವ್ರ ನಾಲ್ಕು ಸಾಧಿ ತೋಜೆಯರ ಮಗ ಅವ ಹೇಳ ಆತೈತ್ ಪಾಪ ಕುಡಿಜಿನ ಎಂಗಳ ಆಫೀಸ್ ಕುಡ್ಲಡೆ ಆತನ ಅಂಚ ಅಂಚ ನಾನು ಯಾರು ಮೂಲೆಪ್ಪ ಯಾನ್ ನನ್ನ ಇರನ್ ಬಿಡ್ದು ದೂರ ಹೋಗ್ಬಿಡಿ ಪಾಪ ಯಾ ಮೂಲೆಪ್ಪ ನಾಲೆಜ್ ಮಗ ಈ ಕೈ ಕರ್ಬೇಕು ಬಲ್ಲ ನಮ್ಮ ಅಡ್ವಾನ್ಸ್ ಮಾಡ್ತಾರೆ ಮನೋಜ್ ಇತ್ತೆ ಕೋಚಿ ಮಾಡು ಇನ್ನೇ ಕೋಚಿ ತಾಯ್ ಪಾಪ ಯಾನ್ ಏನ್ ಬಂದಾಗಲ್ಲ ಮಾಮನಕ್ಕಲ್ಲ ಕೋರ್ಚಿ ಕೋರ್ಚಿ ಮಾಡ್ಕೊಡ ದಾದನ್ನಿ ಅಂದ ಮಗ ಅವನಿಗೆ ಈಗ ಹುಟ್ಟು ವಿಷಯ ಬಂದ ಇತ್ತ ನಮ್ಮ ಹೊಟ್ಟೆ ಬಂದು ಮನಸ್ಸು ಮಾಡ್ಬೇಕ ಬೊಕ್ಕ ಆ ವಿಷಯ ದೂರ ಪಂಟ ಮಗ ಈ ಬಲ ಈ ಗಡಿ ಮಗ ಅವು ಎಲ್ಲ ತೂಕ ಯಾಕೆ ಪೂರ ಪಂಟದ ಬಲ ಮಾತ್ರ ಆಟಕ್ಕೆ ಹೋಯ್ನೆ ಮಾರ ಹೆಚ್ಚಿನ ಆಟ ಇನಿ ಮಾತ್ರ ನಿದ್ರೆ ಲಕ್ಕನ ಕುಲ್ಲರ ತೀರುಜಿ ರಾಮನೊಂದು ತೂತು ಓಡ ಅದ ಬಿಲ್ಲು ಹೆಚ್ಚಿನ ಒಂದು ಯಾವತ್ತೈದು ತೂತು ಅದು ಕಾಣೆ ಉಂಟ ಕುಲ್ಲುದು ಕುಲಾಂಡಿ ಇತ್ತು ನಿದ್ರೆ ತಡೆಪುಜಿ ಮುಖ ಮೂಲುಲ್ಲ ನಾಲ್ಕು ಮಾರಿನು ಜಪ್ಪ ನೋಡ್ಬೋದ ಏನಿದೆ ಪ್ರಶಾಂತವಾಯಿನ ಜಾಗೆ
ಒಂಜಿ ಆಡೆಗೆ ಸೋಕು ಜೇಚಿವೆ ಉದೇ ಎಲ್ಲ ಬರ್ತೀರ ಒಂಜಿ ಒಂದು ಲಕ್ಕ ಅರ್ನ ಇದನ್ನ ಕಂಡದ್ರೆ ಅವನ ಬಾಲಿ ಮಾತು ಭಯಂಕರ ಸಮಸ್ಯೆ ಉಂಟು. ಬಾರಿ ಸೋಕದ ಒಂಜಿ ಇಲ್ಲಿಯ ಒಂಜಿ ತನಿಯಪ್ಪೆ ಒಂಜಿ ಬಾಡಿಗೆ ಒಂಜಿ ಇಲ್ಲಿ ಬಂಡದ ಕಡೆ ಪುಡ್ತೆ ಬಾರಿ ಸೋಕದ ಇಲ್ಲಿ ಎಂಚಿ ವಟಾರ ಮಾರ ಬಾರಿ ಸೋಕದ ಇಲ್ಲಿ ಬಂಡ ಬಾರಿ ಇಂಚಿನ ಇಲ್ಲೇ ಎಂಟು ಬೋಡಿತೀನಿ ಆಯ್ ಸಬಾಸ್ എന്നോട്ടിಗೆ ಬೈದ ನಮ್ಮ ಮಗಲ್ ಓಡೆ ಬೈಲೆನ್ನ ಮಗಲ ಓ ಮೇನೆ ರಿಕ್ಷೆ ಬತ್ತು ಒಟ್ಟಿಗೆ ಬತ್ತು ಸೀದಾ ಅನ್ನೋಟಿಗೆ ಪಿರಪ್ಪ ಅಲ್ಲದಾನೆ ಓ ಮೇಲೆ ಬಲ ಮಾರಜಿ ಬಲ ಈ ಓಲಿಡು ಓಲನ್ನ ಓ ಓ ಬರಮ್ಮ ಓ ಅದಾನಮ್ಮ ನಾನೇ ನಾನೇ ಬಂದೆ ಅದು ಓಡಬೇಕು ಗೊತ್ತುರಲಿಕ್ಕೆ ನಾನೇ ಗೊತ್ತಿದ್ದೆ ಗೃಹಸ್ಥರು ನಾಡೊಂದು ಬಾಯಿ ಬಾಡಿಗೆ ಇಲ್ಲಿಗೆ ತಾನೆ ಅದು ಈ ಬಾಡಿಗೆ ಇಲ್ಲಡೆ ಬಲ್ಲ ಅವೇ ಗೊತ್ತಜ್ಜಿ ಮಾರ ನಾನೇ 19 ದಿಂದ ಅದ ಮೀಟರ್ ನೋಡಿ ತುಂಬ ಇದ್ದೀನಿ ಅವು ಬೋರ್ಡ್ ಬದ ಮೀಟರ್ ಬೋರ್ಡ್ ಮೀಟರ್ ಬಂದು ಬರ್ಪಿನ ಮಾರ ಸೀದಾ ಅತ್ತೆ ಯಾನು ನೇನು 11 ಬೈದೆ ಬಂದದು ಸೀದಾ ರಿಕ್ಷೆ ಇರ್ತದೆ ಜತೊಂದು ಸೀದಾ ಎನ್ನ ಯಾನು ಇಲ್ಲ ಪಿರ ಬಂದಾಗ ಪಿರವಡೆ ಬರ್ಪುಡೆನ ಮಾರ ನೋಡಿ ಮುಟ್ಟದ ಅವಸ್ಥೆ ಮಾರ ಕುಟ್ಲಾಡಿ ಮೀಟರ್ ಜಿನ ಬೆಂಡ್ರೆ ಹಾಕೊಂಡ ಮಾರ ಕುಟ್ಲಾಡಿ ಈ ಜನ ಮೀಟರ್ ತುಂಬ ಇದ್ದೀನಿ ಅತ್ತೆ ಈ ಪಕ್ಕ ಬಂದಾಗ ಆ ಪಿರಾಡ್ ಬರಬಲ್ಯ ಬಾಡಿಗೆಲೆ ಜಿ ಮೀಟರ್ ಜಿ ಜನ ಮೀಟರ್ ದೊಡ್ಡಿನ ಪಕ್ಕ ನನ್ನ ಬಾಡಿ ಕೊರ್ಪನೆ ಮೀಟರ್ ಲಜ್ಜಿ ಕ್ವಾರ್ಟರ್ ಲಜ್ಜಿ ಮನಿ ಬಂದ ಫುಲ್ಲೋಡು ಮೀಟರ್ ಲಜ್ಜಿ ಕ್ವಾರ್ಟರ್ ಲಜ್ಜಿ ಕ್ವಾರ್ಟರ್ ಅಮ್ಮ ಇರ್ಕರು ಒಂದು ನೈಟಿ ಮುನ್ಕೊಂಡು ಅಮ್ಮ ಗತ್ತಲ್ಲ ಸಿದ್ಧ ಮಾಡಲ್ಲ ಕೊಡ್ಲಿ ಒಲ್ಪಾರ್ದು 90ಗೆ ಒಲ್ಪಾರತ್ತವು ಅವು ನಿನ್ನ ಅಂಚಿನ ಪೂರ ಹೋಗ್ತಾರೆ ಐಟ್ಲ ರಿಕ್ಷಾ ಬಿರೋಡು ಹೊರಿದಿನ ಚದುಪುನಿ ಅಂಚಿನ ಜಾತಿದ ಪೂರ ಐಕದ ಆದ ಐಕೆ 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 ಮೀಟರ್ ಕೊಂಡು ಓ ರಾಮ ಓ ರಾಮ ಓ ರಾಮ ಏಳಂಜರ ದೇವರ ರಾಮೇವತ್ತೆ ನಾದವ್ ಜೀರ್ ಮಾಡೆ ಅದೇ ಗೊಬ್ಬೆ ಜನೇರಿ ಓ ರಾಮ ದೇವರ ಈ ನಮ್ಮನೆ ಬೊಬ್ಬೆಗೆ ಏನೊಂದು ಮಾರೆ ಒಂದು ಜೈದಲ್ಲ ಬೊಬ್ಬೆ ಅಂತ ಓ ಮಾಡಿ ಸತ್ಯ ಕುಟುಂಬ ದಾಖಲು ಬೈತೀರಿ ಬಾ ಒಂದು ಚೋಕದ ಕಣ ಆಡುದಿತ್ತು ಸೆಂಟ್ರಲ್ ಮಾರ್ಕೆಟ್ ಜೆತ್ತಿತ್ತೆ ಏನು ಕಾಪಿಡಿ ಅದನ್ನು ಗೊಬ್ಬೆ ಹೇಳಿದ್ರು ಈಗ ಮಾರ ಈ ನಮ್ಮನೆ ಗೊಬ್ಬೆ ಬಾಡೋದಿಲ್ಲ ಮಾರೆ ಏನು ಗೊಬ್ಬೆ ಗೊಪ್ಪ ಒಲ್ತು ಬರ್ತಾರೆ ತುಳು ಬರ್ಬೋದು ಅನ್ನದ ಕೇಳಿ ಹಿಂದಿಡಿ ಗಂಟೆ ಹಿಂದಿಡಿ ಮೇ ಫೋನ್ ಮಾಡು ಮೇ ತುಮಾರ ಬಾಬೆ ಕರು ಅವಳ ಬರ್ಬೋದು ಅಣ್ಣ உங்களுக்கு தமிழ் தெரியுமா ಬಾಯ್ ಈವೆಂಟ್ ಒಂಜಿ ಚಾರ್ ಮಾಡಿರ್ತೀವಿ ನೀವು ಥರ ಅಚ್ಚಿನ ಚಾರ್ ಮಾಡಿ ಪೂಜೆ ವರ್ಷದ ಗೊಲ್ಲ ಗೊತ್ತಿತ್ತು ಮಿತ್ತೆ ಪುರ ವರ್ಷದಲ್ಲಿ ಏರು ಮಾರ ತಾವು ಜನ ಏರು ಅವು ಪಪ್ಪ ಏನ ಅವು ಅವು ಸಮ್ಮಲೆ ಪಪ್ಪ ಪಣ ಅಂದ್ರೆ ಬರ್ಪುಂಡೇನಾ ಪೂಜೆ ವರ್ಷ ಬಿತ್ತು ಹೋತು ಪೂರ ನಾನು ಪುಂಡಿಲ್ಲ ಕೋರ್ಲ ತೀರ್ತಿತ್ತ ಪುಂಡಿ ತಿಂದರ ತಿನ್ನಾಡು ಕೋರಿ ತಿಂದರ ತಿನ್ನಾಡು ಏನುಲ್ಲ ಮುರ್ತಿದ್ದೀರಿ ಮಾರ ಇದು ಬರ್ತೀನಪ್ಪ ಇದು ಅವು ಸೈ ಆಡ್ಬೇಕು ಇದು ಬರ್ತೀನಿ ಎಡ್ಡೆ ನಮ್ಮ ಜನ್ಮ ಸೆನ್ಸ್ ಪಟ್ಟದ ರೆಕಾರ್ಡ್ಸ್ ಓದಿದ್ದಾರೆ ಅವು ಬರಿತಿಲ್ಲ ಅಂತ ಅದಕ್ಕೆ ಎಂದಿರು ಅಂದು ಮಾವು ಇತೀರಿ ಅಲ್ಪ ರಿಕ್ಷಾನೇ ಬರ್ತೀನ ಬರಂದೇದಾನೆ ನೀಟ್ ರೋಡ್ ಬರ್ರ ಮಿತ್ತಿರ್ದು ಫೋನಾಗ ಗ್ಯಾಸ್ ತಮಿನಿಯ ಫೋನಾಗ ಬರ್ತಾನು ಬರ್ತೀನಾಡು ಬರ್ತೀನಿ ಆ ಜನ ಊರಿನ ಹೊರದಿಕ್ಕಿನಿ KSRT ಬಸ್ ಸ್ಟ್ಯಾಂಡ್ ಅಪ್ಪಗೆ 3 ವರ್ಷ ಮಿತ್ತು ಹೋಗ್ತಿದ್ದಾರ KSRTC ಬಸ್ ಸ್ಟ್ಯಾಂಡ್ ಇರ್ತಾರ ಪಪ್ಪ ಎಂಚಿನ ಅವಸ್ಥೆ ಮಾರೆ ಯಾರು ತನಿಯಪ್ಪೆ ಕಡಪುಣ್ಣಿ ಮಾರ ಇಲ್ಲದ ಬಾಡಿಗೆ ಮೂಲ ಬಾಡಿಗೆಗೆ ಇಲ್ಲುಂಡು ಬಂಡದು ಯಾರು ಐನು ನಾಡೊಂದು ಬರ್ತಿ ಈ ಜನ ಜಪ್ಪನ ಮೀಟರ್ ತುಂಬಂದು ಹೋಯ್ತು ಆ ಜನ ಮೀಟರ್ ತುಂಬಂದು ರಿಕ್ಷಾ ಒಟ್ಟಿಗೆ ತುಂಬಂದು ಹೋಯ್ತು ಮೀಟರ್ ದಾಯಿ ಅವು ಅಂಚೆನೆ
ಅಂಚಿನ ಮನ್ಕೂಡ ಬಾಡಿಗೆ ಅವಂದು ನನ್ನ ಮಗಲು ಸರಿಂದ ತೂ వచ్చ ನನ್ನ ಇಟ್ಲ ಯಾವ ಬಿಡ್ಬೇರ ಪೂರ್ವಷ್ಟವರ್ದ ಪೂರ ಕುಟ್ಲದಾಗ ಬಿಡ್ಬೇರ ಈ ಮೀಟು ಸರಿ ದಿನ ಒಂಜಿ 10 ರೂಪಾಯಿ ಹೆಚ್ಚಿಗೆ ನಿನ್ನ ಮೀಟು ಸಮಯ್ಯ ಎನ್ನ ಮೀಟು ತಾನೆ ಸರಿ ಅಂದೆ ಇಂಚೆ ನಾವು ದಿನಕ್ಕೆ ನಾವು ಸರಿ 19 ಮೀಟರ್ ಸರಿ ರಿಕ್ಷಾನೆ ಸರಿಪ ಮಾರ ಮೀಟು ದಿಕ್ಕಿನ ತನ್ನ ಮಗಲಲ್ಲಲ್ಲಿಯ ಅಲ್ಲಿ ಮೀ ರಿಕ್ಷಾ ಕಟ್ಟಬಾರ್ದು ಅನ್ನೋದಾನೆ ಮಗಲೇನಾ ಅಲ್ಲೇನೆ ಅಲ್ಲ ರಿಕ್ಷಾ ಕಟ್ಟಲ್ಲ ಇದೆ ಅಲ್ಲೇನು ಬುಡ್ಪಲ ಮಾರ ಒಂಜಿ ಮಾತೆಲ್ಲ ಬಾಳೆನ ಒಂಜಿ ರಿಕ್ಷಾಡ್ ಕಟ್ಟುಬಾಡ್ನೆ ಅಂಡ ನಿಕ್ಲದಾನೆ ಮರ್ಲಂದೆ ಮಂಡಲ ಮಂಡ ಬಾಳೆ ಓ ತೊಟ್ಟಿಲ್ಲ ಮುಖ ಇಲ್ಲೇ ಬಾಳೆ ತೊಟ್ಟಿಲ್ಲ ತೊಟ್ಟಿಲ್ಲ ಅಪ್ಪಗೆ ಹೆಚ್ಚಿನ ಅಂಶ ಒಂಜಿ 5ನೇ ಕ್ಲಾಸ್ ಮೀನು ಯಾವುದು ಐದು ನಾಜಿನತ್ತ ಸಪ್ಪ ಬೊಕ್ಕ ಒಂದು 18 20 18 20 ಅದೇ ಹೋದು ಅಲ್ಲಿ ಬಿಡು ಒಂದು ಬಿಡ್ರೆ ಒಂದು ಬಾಡಿಗೆ ಉಂಟು ಅದಕ್ಕೆ ಯಾವ ಕೇನು ಕೇನು ಅಂತ ಮೀಟರ್ ಕೊಡ್ತ ಬಾಡಿಗೆ ಹೊರಡ ಬಾಡಿಗೆ ಹೊರ ಅವತ್ತೇನು ಜೈ ಮಾರ್ಲಿಲ್ಲ ಬಾಡಿಗೆ ಕೇನು ಡೈನಿಂಗ್ ಕೇನು ಜಕ್ಕ ಮಾರ ರಟ್ಟು ಸಾರದ ನೋಟು ಪುಡಿ ಬಾಡಿಗೆ ಬಾಡಿಗೆ ఎంత ರೂಪಾಯಿ ನೋಡಿ 8 ರೂಪಾಯಿ ಚಿಲ್ಲರೆ ಎಕಡೆ ಕೇಂದ್ರ ಇಜ್ಜಿನ ಬಂತೋಲಿ ನಾನು ಇಜ್ಜಿನ ಬಂದ್ರೆ ಹೋಗ್ತದ ಹಿಂಡು ಏಯ್ ಹೊರತಿ ಅವು ಬೇದ ಕಾಸು ಕೇಂದ್ರಗೆಲ್ಲ ಬೋಜ ನನಗೆ ಸಾಲ ಅನ್ಕೊಳ್ಳಿ ನಾವು ತೊಂದರೆ ಇದ್ದಿ ಕೊಡ್ಚಿ ಮಾರ ನಾನೇ ಕೇಸಿ ಎಂತ ಪದ ಚಿಲ್ಲರೆ ಮಗನುಂಡು ಎಂಪ ಬರ್ಚಿ ನೂದೆವು ನೂದು ಬಾಡಿಗೆ 8 ರೂಪಾಯಿ ಯಾನು ಕೊಡ್ತೆ ಜಾಗ್ರತೆ 20 ರೂಪಾಯಿ ಇರುವ ನಾನು 100 ರೂಪಾಯಿ ಮಲ್ಲ 20 ರೂಪಾಯಿ ನಿಕ್ಕೆ ಟಿಪ್ಸ್ ಪೋ ಬರ್ಪೆ ಮಗಲಿಂದ ಲೆಕ್ಕ ಬುಡಿಯ 20 ನೀನು ಕೊರ್ನಿ ನಾನು ಕೊರ್ನಿ ಬರ್ಪೆ ಆನತ್ತ ಟಿಪ್ಸ್ ನಿಕಾನತ್ತ ಪೋ ನಮ್ಮ ಮಾಲ್ ಬರಡ್ ಮಾಲ್ ಬರಡ್ ಮಾಲತ್ತೆ ಮಗಲ್ ಅವು ಟೆನ್ಷನ್ ಗಾರಟ್ಟಿ ಓಡೆ ರಟ್ಟದ ಹೋದ ನೀವು ಅವು ತಿರ್ತು ಹೋದನಲ್ಲಿ ಅವು ಹೋಯಿನ ಪಾಡು ಇಂದು ಬರಡ್ ಮಸ್ತೆ ಮಾರೆ ಇಂದು ಎನ್ನ ಮಗಲ್ ಶ್ರಾವ್ಯ ಶ್ರಾವ್ಯ ಎಂಕಾವ್ಯ ಇಕ್ಕಾವು నేను కొన్నది లైట్ ఇలా ಅವನತ ಕೊನ ಉಲೈಟಿಲ್ಲ ಬರ್ಬೇಕು ಕೊನೊಮ್ಮೆ ಯಾಕಲ ಬಿದ್ದ ಬಂಡಿ ಉಳ್ಳ ರಪ್ಪದಿ ಉಳ್ಳ ನಿಜಿರೆ ಉಲೈಟಿ ಪೆನ್ ಉಲೈ నేను ಅವು ಅಡೆ ಓಡಿ ಮತ್ತೆ ಎಕಡೆ ಅಂತ ನಾಡನೆ ಕೊಡ್ತೀನಿ ಅವು ಓಡಿ ಉಲೈ ಮುಡ್ದಿಲಿ ಒನ್ ಛಾ ಇಟ್ಟೆನ್ ದುನೆ ನೀನಾ ಓ ದೇವರೇ ದೇ ನಿಕುಲ ಬಾಡಿಗೆ ದಿಲ್ಲು ಅವು ಈ ಮೆಟ್ಟು ಪುನು ನಾನು ಅಮ್ಮ ಇಲ್ಲ ಅಣ್ಣ ಅರಿವಿಲ್ಲ ಬಾಡಿಗೆ ದಿಲ್ಲಿ ಮೂಲು ದೀಪ ಅಪ್ಪ ಈ ರಡ್ಡು ಜನ ಭಾರಿ ಮುಂಚಿಡುಳ್ಳೇರಿ ದಾ ಮಗಲೇ ಈ ರಡ್ಡು ಸಿಂಗಿರಿ ಡಿಂಗಿರಿಯನ್ನು ಮಾತ್ರ ಮೂರು ಜಾಸ್ತಿ ನಂಬರ್ಸಿ ಗೊತ್ತಾಗತ್ತ ಪಾಪ ಉಪ್ಪಡ್ ಪಪ್ಪ ಪಾಪ ಮಲ್ಲ ಪಾಪ ಅಂಡಲ್ಲ ನಿನ್ನ ಕೈ ಇಂಚನೆ ಪೋನ್ ಎಂಚಿನ ಪುಟ್ಟೊಂದು ಉಪ್ಪತ್ತ ಮಾರ ಯಾಪಾತ ಉಂಡಲ್ಲ ಎಂಚಿನವು ಅವು ಫೇಸ್ಬುಕ್ ಅವು ಖಾಲಿ ಇಂಚ ಪತ್ತದ ಇಂಚ ರಟ್ಟ ಪೋಪುಳು ಬರ್ಕೊಂಡು ಯಾ ತಿರ್ತು ಮಿದ್ದಲ್ಲ ಪೋಪೆನ್ ಅವು 4G ಎಂಚ 4G ನೆಟ್ಟದಲ್ಲ ತೋಜ್ಜಿ ಐಟ್ ನೆಟ್ಟಿ ಎಜ್ಜಿ ಒಂದಿಗ ಕಾಂಡ ಸುರ್ಮಾಂತ ಅವು ಕಲ್ಲೆ ದೂಕಲ್ಲೆ ಇತ್ತಿನ ಪುರ ಕಲ್ಲೆ ನಿನ್ನ ಅಪ್ಪ ಅಲ್ಪ ಬಿದರುಡು ಕುಲೊಂದು ಎನ್ನ ಮಗಳಿಗೆ ಇತ್ತಿನ ಪುರ ತಿನಿಯರ ಕಲ್ಲೆ ಅದು ತ್ವಾರ ಆವಡು ಇಂಚನೆ ಮಂತ್ಕುಲ್ಲಿ ಯಾನು ಹೋದು ನೀತಿ ಚೂರು ಕಾಸು ಕೊರ್ಕ ಎನ್ನ ವಹಿವಾಟು ಮುಗಿ ನನ್ನ ಸಾಲನ ಸೋಲನ ಮಂತದು ಯಾನು ಕನಪ ಇಂಚನ ಮಂತದು
ತಾನ ಪೇರ್ಲ ಆವ್ ಹೆಂಚಿನ ಅವಸ್ಥೆ ಮಾರ್ಯ ಈ ಬ್ಯಾಗ್ ಎನ್ನ ಇಲ್ಲದ ಡ್ರೆಸ್ ಏರ್ಕೋರ್ ನೀ ಕಾಣ್ತೆ ನಾನು ಮೇನೊಂದು ತಪ್ಪದು ಬತ್ತು ನನ್ನ ಮೇ ಬಿಡು ಪೂಜೆತ್ತೆಯ ಓಲ್ ತೆಂಗು ಪಿಚ್ಚ ಬನ್ನಗ ತಿಕ್ಕೆರ ಬಲ್ಯಪ್ಪ ಮೆನಕಾಗಿ ತಿಕ್ಕನೆ ಯಾರು ಬರ್ಚ ಎನ್ನ ಇಲ್ಲಡೆ ಕೊಂಡ ಮೇ ಬರ್ಪೇನು ಲೈ ಓಣೆ ಕೊಂಡವು ಮಾಸ್ನ ಇಲ್ಲ ತುಕ ಅದಂತೆಲ್ಲ ಕಿರಿ ಮಾರ ಅದು ನಾನು ಕೊಂಡ ಡಾಟಾ ಅವನ್ಕೇನು ಎನ್ನ ಮಂಡೆ ಅಲ್ವ ಪುಡು ಎಟ್ಟಂದ್ವಿ ಅದಕ್ಕೆ ಜನ ಮಂದ ಜಾಪುಜಿ ಆದಿಗೋ ಚಾರ್ಮಾಟ್ಟು ಗೊಲ್ಲಾಗ್ತದೆ ವಿನೋದನ್ನ ಪೆತ್ತವನ ಇಡಲಂಚಿ ಪೋತುಂಡ ಮಾರ್ರೆ ಹೆಚ್ಚಿನ ನಾಗವನ ಸೀದ ಬರ್ಕೊಂಡು ನವಲಾಯಿ ಎಂಚಿನ ನಿಕುಲ್ ಗಣಪತಿ ತುಂಬುದು ಅಣ್ಣ ನೀ ದೌತ್ಯ ಮಾರೆ ಪಂಡ ಸಾಮಂಡಿ ಪಂಡ ಸಾಮಂಡಿ ಸೀದ ಬುದ್ಧಿಯಪ್ಪ ನಾಡು ಬುದ್ಧಿಲಿ ಏನ್ ನಮ್ಮ ಇಲ್ಲಿ ಬರ್ತೀನಿ ಉಚ್ಚುವತ್ತೆ ರಕ್ತ ಮಾರೆ ಒಂದು ಉಪಕಾರ ದೇವರನ್ನ ಜಾಗ ನೂತೆ ಇರುವ ಬಿಡ್ಲೆ ನೂತೆ ಹೋಗ್ತೀನಿ ಅವು ಪೂರ ನಿಕ್ಲೆ ಕೊರ್ಪೆ ಪ್ಯಾನೆ ಈತ ನಮ್ಮ ನೆರಕರ ನಿಕ್ಲೆ ಉಪಕಾರ ಒಂದ ಮಂದಿರ್ದೆ ನಾಡು ಬರ್ತೀನಿ ಮಂದಿರ್ದ ಅವು ವ್ಯತಿರಿದೆ ನಾಡೊಂದು ಬಂದಾಗ ಲಿಂಗಪ್ಪೆ ಉಳ್ಳಿ ನತ್ತೇನಿ ಲಿಂಗಪ್ಪೆ ಯಾನೇ ಅಂತ ಲಿಂಗಪ್ಪೆ ಬರ್ತದೆ ಕೇಳಿದಾಗ ಲಿಂಗಪ್ಪೆ ಕೊಡಿ ಸುದ್ದಿ ಲಿಂಗಪ್ಪ ಇನ್ನಿಲ್ಲ ಇನ್ನಿಲ್ಲತ್ತೆ ಮೂಲಿಜ್ಜೆ ಲಿಂಗಪ್ಪ ಐತಿ ಮೂಲಿಜ್ಜೆ ಒಡನೆ ನಾಡು ಹೊಲಾಲಿಪ್ಪಿ ಒಂದು ಉಪಕಾರ ಅವ ಅವ ಆತೆ ಆತೆ ಎಲ್ಲೇ ಸೇ ಲಿಂಗಪ್ಪೆ ಮೂಲಿಜ್ಜೆ ಆತು ಬಂಡರ ಮಲ್ಲ ಉಪಕಾರ ಇರಲ್ಲ ಈ ಟೆನ್ಷನ್ ಕೊಚ್ಚಿ ಇರ್ಬೋದು ಬೆಂಗದ ಕುಲ್ಲಿ ಆಗ ಆಗ ಲಿಂಗಪ್ಪೆ ಇಚ್ಛೆ ಗೋಲಿ ಪಿಸ್ತೂಲ್ ಹತ್ತು ಮಾರ್ಯಾವ ಪಿಸ್ತೂಲ್ ಗೋಲಿ ನಾಯಿ ಉಂಡಾಕಿ దాని కొరేపును దాన్ని బో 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 ఓ ఓ వత్త ఓ ఓ ఓ నాయిల అపగా నాయి ఇచ్చిము నాయి గొర్పునేచి పంద్రాబ్జి మల్లాతల ప్ర ఉలాయదు పార్ బార్పును పంచాయత్ పనిరాబ్జి ಇತ್ತ ಪೂರ ನಾಯಿಲೇನ ನಡಪನ ದಾದಾನ್ ಪರಿ ನಾಯಿದ ಪಿಕ್ಚರ್ ವತ್ತನ ಜೋಲಿ ಜೋಲಿ ಚೋಲಿ ಎತ್ತವು ಅವು ನ್ಯೋಲಿ ನ್ಯೋಲಿ ಎತ್ತವು ಚಾರ್ಲಿ ಅವು ಸಯ್ಯಾಡು ಸಯ್ಯಾಡು ಇನ್ನ ಕುದರ್ದಲ್ಲ ಎನ್ನ ಭೀಮೆ ಭೀಮೆ ಅಕ್ಕುರ್ದಲ್ಲ ಕೊಲ್ಲ ಮಾರೆ ಭೀಮೆನ ಸೈಜ್ಗಳ ಕುದರ್ದಿಲ್ಲ ತಾರ ಲಿಂಕುಂಡ ಇನ್ನ ಎನ್ನ ರಾಮಿ ఆయన ఉలాడులే ఆయన చోమి ಅಂದ నేను అమ్మే ಬಿಟ್ಟ ನಾಯಿ ಬರ್ತಾರತ್ತೆ ಅಂದು ನಾಯಿ ಜದ ನಾಯಿ ನಾಯಿ ಜದ ನಾಯಿ ಜೆ ಮಾರೆ ಒಳ ಮಾರೆ ನಾಯಿ ಜದ ನಾಯಿ ಹೊರ ಹೋಯ್ತಾರ ಬಾರಿ ನೀ ಕುಲ ಬರಡು ಬರಡು
ಕೀಗೋ ಬಿಡಿಸಿ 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 ಒಂದು ನಿಮಿಷ ಐಸ್ ಕ್ರೀಮ್ ಗ್ಯಾರಂಟಿ ಆತ ನಮ್ಮೆ ಲಿಂಗಪ್ಪೆ ಅನ್ಕಲ್ಲ ಲಿಂಗಪ್ಪೆ ಉಳ್ಳೇನೆ ಜನ ನೋಡಿಗೆ ನಿಜ ಲಿಂಗಪ್ಪೆ ಉಳ್ಳೇನೆ ಜನ ನೋಡಿಗೆ ಐಸ್ ಕ್ರೀಮ್ ಕೊಡ್ಬೇಕು ನಾವು ಐಸ್ ಕ್ರೀಮ್ ಕೊಡ್ಬೇಕು ಲಿಂಗಪ್ಪೆ ಉಳ್ಳೇನೆ ಜನ ಬಂಡ ಕಾಲಿಂದ ಐಸ್ ಕ್ರೀಮ್ ಮಾತ್ರ ತಮಾರೆ ನಮ್ಮ ಐಸ್ ಕ್ರೀಮ್ ಫ್ಯಾಕ್ಟ್ರಿ ಅಲ್ಪಿತ್ತು ಅವು ಹತ್ತಿ ಕುಕ್ಕ ನಮ್ಮ ಕೊಡ್ತಿ ಸ್ಪೀಡ್ ಹೋಗ್ಬೇಡ ಅವ ಅದನ್ನ ಇಂಟರ್ವ್ಯೂ ಪಾಡ್ನವ್ರಿಗೆ ಆಗ್ತಾರೆ ಬಾಳ್ತೀವಿ ಅದನ್ನ ಬಾಡ್ನ ಟೈಮ್ ಆಗ್ತಾನೆ ಈ ಭಾಷೆ ಘಟನೆ ಹೋ ಓಪೆ ಅಹೋ ಇತ್ತು ಬೇಡ ಡಯಲಾಗ್ ಉಂಟಾ ಸಂಬಾರ ನೆಕ್ಕ ಹರಿಸಿ ಟ್ರಾಫಿ ಪೋ ಮಾರೆ ಬಾರಪ್ಪ ಐದು ಡಾಕ್ಟರ್ ಬೂಟಿ ಇದನ್ನ ಪೋ ನೆಕ್ಕ ಡಾಕ್ಟರ್ ಅಣ್ಣ ಇರೇ ಡಯಲಾಗ್ ಕೊಡ್ತಾ ಕಿದ್ದಿಲ್ಲ ಅವ ಎಟ್ಟೆ ಹಾಕಿತ್ತು ನಿಪ್ಪಾಡೆ ಕಾಣಬೇ ಓಂಕರ ಖಾಲಿ ಖಾಲಿ ಒಂದು 2 ಕಪ್ ಐಸ್ ಕ್ರೀಮ್ಗೋಸ್ಕರ ಲಿಂಗಪ್ಪನ ಪತ್ತದ ಕೊಡಮ್ಮೆ ಚಿಂಗ ಲಿಂಗಪ್ಪೆ ಮೂಲೆ ಲಿಂಗಪ್ಪೆ ಇಜ್ಜೆ ನಾನು ಅವೇನೆ ಪಂಡ್ರವೈನಿ ಲಿಂಗಪ್ಪೆ ಮೂಲಿಜ್ಜೆ ಲಿಂಗಪ್ಪೆ ಮೂಲಿಜ್ಜೆನ ನಹಿ ಪಾಪಾ ಏರು ಜೋಕುಲು ಅಮಲ್ ಬೆಬ್ಲಕೊಂಡು ಮೆಲ್ಲಕ್ಕೆ ನೆಂಕೆ ಸುಳ್ಳು ಓಲೆ ಲಿಂಗಪ್ಪೆ ಏನೇ ಗೊತ್ತಣ್ಣ ಗೊತ್ತುಜಿ ಲಿಂಗಪ್ಪೆ ಇಜ್ಜೆನ ಇಜ್ಜೆ ಅಪ್ಪನ ಲಿಂಗಪ್ಪನ ತನಕ ಸುಳ್ಳು ಪಣ್ಣನ ಮಲ್ಲತ್ತ ಬಿಡು ನಮ್ಮ ಲಿಂಗಪ್ಪೆ ದಿಪ್ಪು ಗಾಡಿ ಹೋದಾಣತ್ತ ಯಾರು ನಮ್ಮೆ ಫಾರ್ಚುನರ್ ಬರ್ತಾನೆ ನೀನಿಗೆ ಒಕ್ಕೊಯ್ತು ಸುಣಗ ಬೊಂಡ ತರುಣ ಗಾಡಿಗೆ ಬರ್ತಾನೆ ಅತ್ತೇನ ಮಾರ್ಲೆ ಮಾರ್ಲೆ ಅಂಜತ್ತೆ ಸಂಗದತ್ತ ಹೋಯರತ್ತ ಸಮ್ಮನೆಲ್ಲ ಏನ ಹೆಣ್ಣ ಹೆಂಗ ಮಾರ್ಲ ಯಾನದೆ ಬೋಡಿಗಟ್ಟ ಬಲ್ಪನೆ ಅಂತಬೆ ರಾಷ್ಟ್ರ ಜನಕ್ಕಲ ಲೆಪ್ಲೆಕು ನಾವು ಮೂಲಪ್ಪ ಮೂಲಪ್ಪ ಹತ್ತು ಬಾರೆ ಲಿಂಗ ಅಲ್ಲಿ ಓ ಸಮ್ಮನೆ ಆಕಲ್ ಬೋದು ಎತ್ತು ನಾಡು ಎತ್ತ ಇಂಕಲ ನೆರ್ಪಟ್ಟಿಗೆ ದಾಲ ಖಾಲಿ ಅವಳು ಮೂಜಿ ಗಮತೆ ಕೊಂಡದಿದ್ದ ಅವಳು ಹುಷಾರು ಅದ ಅತ್ತ ಸಾಮಾನು ಗತ ಬಿಡ ನಂದು ಓಲೇತಾ ದಾನೆ 7 ಗಂಟೆ ಮುಗಿದ್ರೆ ಓಡಾದೆ ಓಯ್ನ ತುಯಲ ಓದ್ ಎತ್ತು ದಾಂಡು ಅಂದ ನೀನು ನಡ್ತೊಂದ ಬಲ್ತೊಂದು ಅಲ್ಲಿ ಫೋಟೋ ರಿಕ್ಷಾ ಅಂತ ಓಲಿ ಅಲ್ಲಿ ಉಪಕಾರ ಆಗಿಲ್ಲ ನೆನಪುಂಡು ನಮ್ಮ ಜಿಮ್ಮುದ ಬಾಡಿ ಅತ್ತೆ ಓಕ ಓಡ ಮಗ ಹೌದು ಓದಿದ್ರು ನನ್ನ ಜುಮ್ಮುದೇ ಇದ್ದಾನೆ ಜಾಗೃತೆ ಬಂದಾಗ ವೆಲಾನಿ ಕರಿಯಪ್ಪೆ ಲಿಂಗಪ್ಪೆ ಬಪ್ಪೆ ಏರಿ ಕರಿಯಪ್ಪೆ ಮೇನಕಾಯ್ಗೆ ದಿಕ್ಕಿದೆ ಪಾಯನ ಮಾಯ
ಲಿಂಗಪ್ಪ ತಾನಪ್ಪ ಕಾಸು ಕೊರಪ್ಪ ಕೊರ್ಪಪ್ಪ ನಿಖಿಲ ರಜಾಂತ ಅಪ್ಪದಂಗಡಿಗೆ ಎಂದು ಮಾತಾಡಿ ಸಾಮಾನ್ಗೂ ಏನೋ ಅವು ದಾನೆ ಸೆಟ್ಟು ಬಿನ್ ತಕಿಲಾನೆ ಅವು ನಿನ್ನಪ್ಪತ್ತೆ ಕಾರು ಬಿಡ್ತಾರೆ ಲಿಂಗಪ್ಪ ಈ ಕಾರು ಪೂರ್ಣಿ ನಮ್ಮ ದಿನ ಬರುದಿಲ್ಲ ಏಕ ಕೊರ್ಪ ನಿಗಂಟು ಬಂದು ಅಲ್ಲೇ ಮಾರೆ ಅವರ ಹೋದ್ರೆ ಕೊರ್ಪೆ ನಾನು ಜೂನ್ 31 ನಿಗಂಟು ಕೊರ್ಪೆ ಜೂನ್ 31 ನಿಗಂಟು ಗ್ಯಾರಂಟಿ ಅವು ಬೋರ್ಡು ಅವು ನಿಜವಾದ ಬೋರ್ಡು ಗ್ಯಾರಂಟಿ ಗ್ಯಾರಂಟಿ ಚಂದ ಗ್ಯಾರಂಟಿ ಗ್ಯಾರಂಟಿ ಬೋರ್ಡು ಮುಕ್ಕುಲಿರುವುದು ಇದು ತಂಡ ಬಿಟ್ಟಲು ಗ್ಯಾರಂಟಿಯಾ ಜೂನ್ 31 ಬರ್ತೆ ಕಾಸ್ತನ ಬಿಡಿ ಬಿಡಿ ಮಾಡಿ ಜೂನು 28ನೇಗೂ ಎನ್ನ ಕುಟುಂಬಡು ಹಾಗೆ ಯಾರು ಮೊದ್ಲಿ ಜೂನ್ ಕರಿಬೇಕು ಬರ್ಪುಣೆ ತೋಡು ಇರ್ಲಿ ಜೂನು 30 ತಾರೀಕು ಇಲ್ಲಪ್ಪ ಎನ್ನ ಮಾವಿನ ಮಗಲ್ಲ ಮದ್ದೆ ಅವ್ ಮಧ್ಯಾಹ್ನ ಬೈಯಾಗ ಬರ್ತೇನೆ ಬಯ್ಯ ನೋಡಿಯ ಮರಲ್ಲ ಹೋಂದ ಗೊತ್ತೇಜಿ ಮತ್ತೆ ಆಣಿತ್ತು ಯಾರು ಕೂಡ ಮನದಲ್ಲಿ ಡಿಕ್ಲೇರ್ ಅರ್ಜನ್ ಜಾಮೀನ್ ದಿತ್ತೀರಿ ಆ ದುಡ್ಡು ಹೊರಮೇಲೆ ಒತ್ತೊಂದರತ್ತ ಏನೇನು ನಂಬುದನ್ನ 2 ರೂಪಾಯಿ ಗಿಡದೆಲ್ಲ ತೆತ್ತಿ ನೋಡ್ಲ ಯಾರು ಮಂಡೆ ಕೈಯೋದಿಲ್ಲ ತೇಲ್ತೋದಿ ಜನ ಅದೇ ಜೂನ್ 31 ಪರಿಯಾರ್ಲಂಚಿ ಪರಿಯಾರ್ಲಂಚಿ ನಮ್ಮ ಫ್ಯಾಕ್ಟರಿದ ವರ್ಕರ್ಸ್ ಮಾತ್ರ ಗೊಬ್ಬರ ನಿಚ್ಚಿಗೆ ಬರೋದಿಲ್ಲ ಸರ್ ನಾನೇ ಅಕ್ಲಿಗೆ ಆತು ಧೈರ್ಯವಂತನ ಬರಡು ಧಿಕ್ಕಾರ ಮಾಡಲಾಗಿದ್ದೆ ದಾದಾನು ಎಂಗ್ಲೇ ಸಮ ಬೆಲ್ಪದು ಮೂಜಿ ಮುಕ್ಕಳು ಸಂಬಳ ಬರ್ಬಾರತ ಸಂಬಳ ಜಾಸ್ತಿ ಗಂಡ ಬಾರ್ಪಿದಿಂಗ್ ಬಂದ ದಿನಾಳು ಗೊಂದಲಾರು ದಾದ ಬಂಡಿ ಎಕ್ಸ್ಕ್ಯೂಸ್ ಮಿ ಸರ್ ಇಫ್ ಯು ಡೋಂಟ್ ಮೈಂಡ್ ಯಾವ ಮಗಳ ಮಾತಾಡಿ ಇದೆಲ್ಲ ಮಾತಾಡ್ರು ದಾದ ಪಾತ್ರ ನೋಡಲ್ಲ ಆಜೀರ್ವಾದ ಮಾತಾಡ ಮರ್ಯಾದೆ ಕೊಟ್ಟು ಮಾತಾಡಿ ಒಬ್ಬೆ ಪಾಠಂದು ಸಂತೆ ಇದು ತನ್ನಿನ ಇಲ್ಲ ಅವು ಗೊತ್ತುಂಡ್ಯಾ ಆಚಾರ ಸರಿ ಇದ್ದದನ ಇಲ್ಲದ ಬಾಕಿ ಬರ್ತ ಅಗತ್ಯ ಜನ ಜಾಸ್ತಿ ಮಾತಾಡೊಂದಿಲ್ಲ ನಿಕ್ ಇಲ್ಲದೆ ಬೋರ್ಡು ಒಂದು ಆಶ್ರಮ ಇತ್ತು ನನ್ನ ಮಾರ್ಯಾದೆ ಬಿದ್ದಾನೆ ಬಿಗ್ಗೂಲ್ ಸರ್ ಬಿಗ್ಗೂಲ್ ಯಾವ ಮಗಳನ್ನ ಹೇಳ್ಕೊಂಡು ಪುಷ್ಪರಾಜರ ನಿಮ್ಮ ಪ್ರಾಬ್ಲಮ್ ಅದೇ ಸಂಬಳ ಜಾಸ್ತಿ ಮಾಡ್ತಾರೆ ಆದತ್ತು ಬಾಕಿ ಫ್ಯಾಕ್ಟರಿ ESI PF ಬೋನಸ್ ಮಾಡುದು ಮಾತಾಡೊಂಡು ಮೂರು ಬೆಂದರೆ ಮೂಜಿ ಮುಖ ಸಂಬಳ ಉಂಡ ವೇದಾದುಂಡು ಸೈಕಲ್ ಕೊಡ್ತಾರ ಇಜ್ಜಿ ಇಕ್ಕಲಿಗೆ ಸಂಬಳ ಬೋನಸ್ ಜಾಸ್ತಿ ಬರ್ತಿದ್ದ ಬಗ್ಗೆ ಮೀಟಿಂಗ್ ಅರೇಂಜ್ ಮಾಡ್ತೇವೆ ఒక 5 ಪೂರ ಡಿಸೈಡ್ ಮಲ್ಪ ఒక ವೈಕ್ಲ ಅರ್ಜೆಂಟ್ ಮಂತ ನಾವು ಪ್ರತಿ ಒಂದಕ್ಕೆ ಪ್ರೊಸೀಜರ್ ಬಂದ್ಬಿಟ್ಟದೆ ಭಯಪಡ್ಲಾರಿಕ ಪ್ರೊಸೀಜರ್ ದಾದಾ ಮೀಟಿಂಗ್ ಸಂಬಳ ಬೋನಸ್ ಜಾಸ್ತಿ ಮಾಡಿದ ವರ್ಷ ಗಟ್ಟ ಆಗ್ತದೆ ನಮಗೆ ದಿನ ಕುಡಿದು ಹೋಯ್ತದ ನನ್ನ ಅಂಗಡಿ ಬರ್ತದ ಬಿಕ್ಕಾರಿ ನಾಯಿ ಎಂಕೆ ಬುದ್ಧಿ ಬಂದ ಜನ ಅದು போய் ಮರ್ಯಾದೆ ಗೋಯಂಡ ಬದುಕುವ ಇಜ್ಜಿಂಡ ಕೆರ್ಪರೆ ಪುನಃ ಮಲ್ಲತ್ತು ಈ ಜಾಗ ಅಂಚು ಸಿಗದ್ರು ಜಾ ಏ ಚಿಂತನ್ ಪೊಲೀಸ್ ಕಾಲ್ ಮಾಡ್ತು ಸ್ಟೇಷನ್ ಬಾದು ಬೆಂಡ್ ದೆತ್ತನ ಪೂರ ಸರಿಯಾಗುಂಡಿಯಾ ಪೊಲೀಸ್ ಗ ಬರಡಿನ ಪೊಲೀಸ್ ಈ ಸರ್ತಿ ದಾದಲ ಮಾಡಿ ಇಚ್ಚಿ ಒಂಜತ್ತೊಂದು ತೀರ್ಮಾನ ಜಪ್ಪಂದ ಪೋಪಿನಿ ನಿಗಿದ ದುಪ್ಪಿನ ಪಾಂಡ್ಯ
ಪರಿಣಾಮ ಸರಿಯುವುದತ ನಿಕ್ಕಿದಾದ ಸಂಬಳ ತಗೊಳ್ತೀವಿ ಐತೊಟ್ಟಿಗೆ ಬೋನಸ್ ಗೊತ್ತೆ ಬದಲು ಪಾಂಡನ ಬೇಲೆ ನಿಯತ್ತಿನ ಮಲ್ಪ ಮುಟ್ಟು ಒಂದು ಮಂದನಿಗೆ ಬೋಡಿತ್ತು ನಾವೇ ಮಂಜಿದ ಪಡವಗು ಎಂಕಲು ಪೆಂದಿನೇನು ನಿಂದ ಕೇಂದ್ರ ಬತ್ತಿನೇಕು ಈ ಈ ಇಂಚ ಮಂತತ್ತ ಎಟ್ಟಪ್ಪದ ಮಣ್ಣದಿದ್ದು ಬಾಪ ಈತ ಆಗ್ತಿಲ್ಲ ಇನ್ನು ಅಂಕಲ್ ಹಿಡಿದಿದ್ದ ಕುಲಜಿಂದ ನಾನಾರ್ದು ಬಿತ್ತು ನಮ್ಮ ಕಂಪನಿ ಇಂಚ ನಡಪೆರವಲ್ಲಿ ಮಾಯಿಂದೆ ದನಿನ ಎದುರು ಪಾಡೊಂದು ನನ್ನ ನಿಖಲ ಪರಿಸ್ಥಿತಿ ನನಗ ಚಿಂತನ್ ಹಾಗೆ ಬುದ್ಧಿ ಮಾಡೋದು ದಾಲ ಪ್ರಯೋಜನ ಇದೆಯ ಪೂರ ಬೊಕ್ಕ ಬಾಕ್ರೆ ಸರ್ ನಮ್ಮ ಫ್ಯಾಕ್ಟ್ರಿದ ವರ್ಕರ್ಸ್ ತಕ್ಕಲಿನ ಎದುರು ಪಾಡೊಂದು ತಪ್ಪು ಅಂತ ತೋರಿನಿ ಸರ್ ಕಾಸು ಬೆದ್ದುಡು ಬಹುಳ ನಡಪು ಅವು ಆ ಮಾರಿ ಗೊತ್ತು ಜಾತಿ ಅಚ್ಚ ಸರ್ ಊರಾಕಲು ಹೊರನೆ ಕೆಲಸ ಬಿಡಿಯಂಡ ನಮ್ಮ ಫ್ಯಾಕ್ಟ್ರಿದ ಪರಿಸ್ಥಿತಿ ಇದಾದವು ಸರ್ ಆತಿ ಚಂದೆ ಯಾನಿನಿ ಈ ಸ್ಟೇಜ್ ರೀತಿಮೆ ಚಿಂತನ್ ವರ್ಕರ್ಸ್ನಲ್ಲಿ ಬೇಲೆಗೆ ಸೇರಿದಾಗ ಯಾನು ಈ ಕಾಲು ಪೇಪರ್ ಸಿಗ್ನೇಚರ್ ದಯಪನಿಗೆ ದಯಪಂಡ ಆಕಲು ಸೈನೇಟ ಯಾನ್ ಪಲ್ಲೆ ಕನೆಕ್ಕೆ ನೋಡುಂದು ಸರ್ ಅಂತ ತಪ್ಪತ್ತೆ ಸರ್ ಚಿಂತನ್ ಅವನಿಗೆ ಅಗತ್ಯ ಚೆನ್ನ ವಿಷಯ ಸಾರಿ ಸರ್ ಏ ಪುಷ್ಪರಾಜ ಎನ್ನ ಇಲ್ಲ ಬಾಕಿ ಜನ ಲೆಕ್ಕ ಬರ್ತದೆ ಎಂಕೆ ಅದು ಬಾಕಿರಾತ್ಮಲ್ಲ ಜನ ಅದು ಬಯತೆ ನಿನ್ನ ರಾಪ್ನ ರೆಕ್ಕೆನ ಪೊಲ್ತಿಜಿ ಬಂದಾನ ಎನ್ನ ಬುದರಿ ಸಂಪತ್ ರಾಜ ಆಗ್ತದೆ ಅಲ್ಲೇ ಇದಾದ ಮಂಚಿನದಲ್ಲ ಪಕ್ಕದ ಪಕ್ಕಡೆ ಉತ್ತಂಪೈನ ಇದಾದ ಪಕ್ಕದ ಉತ್ತಂಪೈನ ಇತ್ತೆ ಅಂತ ರಾತ್ರಿ ಪನ್ನೊಂದಿಲ್ಲ ಪಣ್ಣನೆಲ್ಲ ಪಕ್ಕಡೆ ದಾಯ ಬಿಲ್ಪರ ದಾದನ ವಿಷಯ ನಡೆದು ದಾದನ್ನು ಬಾಯಿ ನೋಡು ಬಾಯಿ ಚೆಲುವೆ ಒಂದು ಕೇಳ್ತೀನಿ ಇಲ್ಲ ಅನ್ನದೆ ಕೊಡ್ತೀರಾ ನಿನ್ನ ಪ್ರೀತಿ ಮಾಡ್ತೀನಿ ಮನಸ್ಸು ಹೃದಯ ಕೊಡ್ತೀಯಾ ಮನಸ್ಸಿನ ಆಸೆ ಹೇಳಲೇನು ಎಲ್ಲೆಲ್ಲಿ ನಾನೋಡಲಿ ನಿನ್ನದು ಚಿಲಿಪಿಲಿ
ಜೋಡಿಪ್ಪಣಗಂತೂ ಮೇ ಗುರ್ತುಜೆ ಮಾರ ಕನ್ನಟ್ಲ ಗುರ್ತುಜೆ ಎಂದು ಬರಲು ಗಂಜಿ ಕಣ ಈ ಮೂಲು ಯಾರು ಕೇಳ್ಬೋಯ್ಲಿ ಈ ದೂರ ಅದೇ ಒಕ್ಕಡೆ ಬರ್ತೀನಿ ಏರಿ ಯಾರು ಒಕ್ಕಡೆ ಬರ್ತೀನಿ ಚಾದಿಲ್ಲ ಅಪ್ಪು ಶ್ರಾವ್ಯ ವಾ ಶ್ರಾವ್ಯ ನಿನ್ನ ಅಮ್ಮ ಯಾಪ ಬರಿಯಾರ ಎದ್ದು ಬರ್ತಾದು ಯಾಪ ಬರ್ಪಲ್ಗೆ ಅಯ್ಯೋ ಇನಿ ಮಧ್ಯಾಹ್ನ ಬರ್ತದ ಫ್ಲೈಟ್ ಲ್ಯಾಂಡ್ ಹಾಕೊಂಡ್ಕೊಂಡೆ ರಾಂಡ ನನ್ನೆಲ್ಲ ತೋಜು ನಿಜ್ಜೇರು ಮಧ್ಯಾಹ್ನನೇ ಬರಾಡು ಅತ್ತ ಇತ್ತ ಪುಲ್ಯ ಕಾಣನೆ ಬರಾಡು ಆಂಡ ಎನ್ನ ಕೈಗೆ ಕಾಸು ಮಾತ್ರ ಕಂದು ಕೊರಡಿ ದಾದೆ ಪಪ್ಪ ಇರ್ರೆ ಏಪಲ್ಲ ಕಾಸು ಕಾಸು ಬಂದು ಪಾಪ ಮಮ್ಮಿ ಮುಂತಡ್ದ ಅಡೆ ಪೋದು ನಮ್ಮನ್ ಬೆಂದು ಸಾಂಕೊಂಡ್ರೆ ಅವೇ ಮಾಡಿದುಣ್ಣೋ ಮಾರಾಯ ಅಲ್ಪಾಡು ಅವು ಇರೆಗೆ ಉಪ್ಪುನಗಾದ ಓ ಅಣ್ಣ ಎಂಚಿನನ್ನ ಬೊಲ್ಪೊಲ್ಪುರು ಚಿರಿಪಿರಿ ಕೊಂಚ ಡ್ರೆಸ್ ಪಾರ್ದೆ ಪೇರು ಉಡುಪುಜೇರು ಮಾರ ಎಂಚಿನ ಮುಲ್ದಾನೆ ಜಾಲ್ಡೆ ಎಂಚಿನ ಪಟ್ಟಣ್ಣ ಜಾಲ್ಡೆ ಜಾಲ್ಡೆ ಇನಿ ಉಂದರ ಕಾರಣ ಉಂಡು ಇನಿ ಅಲ್ಲ ಮಮ್ಮಿ ಬರಿಯಾರೆ ಪರಿಪುದಿ ಬಿಟ್ಟೆ ಈತ ನನ್ನ ಪ್ರಾಯದ ಜನ ಮರಣಿ ಮೀನುದು ಸಂಚೆ ಬಂದ್ರೆ ನಿಮ್ಮಿಗೆ ಮಿಮ್ಮಿ ಎತ್ತೆ ಮಾರೆ ಅಲ್ಲ ಮಮ್ಮಿ ಮಮ್ಮಿ ಅಮ್ಮ ಓ ಬರೈನಿ ಅಲ್ಲ ಮಮ್ಮಿಂದ ಮಮ್ಮಿ ಆಡ್ಲಿ ಸೇ ಮಮ್ಮಿಗೆ ಇಂಗ್ಲೀಷ್ ಇದು ಈ ಜೋಕುಲ್ ಪುರ ಇತ್ತದ ಜೋಕುಲು ಮಮ್ಮಿ ಬಂದ ಅಮ್ಮಗೆ ಇಂಗ್ಲೀಷ್ ಮಮ್ಮಿ ಮನ್ಪುಡಿ ಅಮ್ಮಗ ಮಮ್ಮಿ ನೋಡ್ಬಿಡು ಅಮ್ಮೆರಿಗೆ ಎಂತ ತರಕ್ಕೆ ಅಂದ ಅತ್ತು ಬಲ್ಯಾರು ಬಲ್ಯಾರು ಇಕ್ಕಿಲೆಗೆ ತಿಂಪುನ ಉಂಡ ಬ್ಯಾಟಿಲ್ದ ಅವೇ ವಿಷಯ ಅಮ್ಮೆರಿಗೆ ಡ್ಯಾಡಿ ಗಾಡಿಗೆ ಗಾಡಿ ಹತ್ತು ಮರ ಗಾಡಿ ಹತ್ತಿ ಗೊತ್ತಿದ್ದೀನಿ ಇನ್ನೊಂದು ಕೇರು ಅನ್ನ ಮಗ ಆಡಿಗೆ ಡ್ಯಾಡಿ ಡ್ಯಾಡಿ ಮಮ್ಮಿಗೆ ಸೂತಿ ಇದೆ ಬರ್ಕೊಂಡಾರೈತೆ ಮಗ ಇದಕ್ಕೆ ಬರ್ರೆ ದೇವರೇ ವಿಮಾನ ಬರ್ರೆ ವಿಮಾನ ಅಂದ ಬರ್ಕೊಂಡೆ ಅಂದೆ ಅವು ನಮ್ಮ ಬಸಲ್ ತೊಂಬತ್ತಾವು ಎಂಟು ಬರ್ಕೊಂಡೆಗೆ ವಿಮಾನ ವಿಮಾನ ಬರ್ರೆ ಅವು ಬಸಲ್ ತೊಂಪ ಈ ಮೆತ್ತ ಮನೋಲಿ ತೊಂಪ ಈಗ ವಿಮಾನ ಬರ್ಕೊಂಡ ಸರಿ ಇಂಚ ಬರು ಇಂಚ ಅವು ಬಸಳೆ ತೊಂಬೋದಾಗು ಬೈಟು ರೋಗ್ನಿ ಮಾತಾ ಈ ಮೆಟ್ಟು ಮನೋಲ್ ತೊಂಬೋದಾಗು ಅಕ್ಕಿಂಚ ದಂಗ ಅದು ಬರೋ ಮುಖ ಬರ್ಕೊಂಡಂದ್ರೆ ಮೂಲು ಉಂಟದಿ ಮರಿಯೊಂಡ ತಾಟ ಆಯ್ತು ನಾವು ನೂಕು ನೇರಿ ನಡೆದುವಲ್ಲಿ ಬಂಗ ಎಂಚಿನ ಇಂಚ ಇಂಚ ಬರೆಯರಿ ಎಂಚಿನ ಹೊರಂಗದ್ದು ಬಸ್ ಬರ್ಪುಣೆ ಮತ್ತೆ ವಿಮಾನ ವಿಮಾನ ಇದೆ ಬರ್ಪೂಜಿ ಮಾರ ಅವು ಏರ್ಪೋರ್ಟ್ ಬ್ಲ್ಯಾಕ್ ಬೋರ್ಡ್ ಬ್ಲ್ಯಾಕ್ ಬೋರ್ಡ್ ಹತ್ತು ಮಾರ ಏರ್ಪೋರ್ಟ್ ಗೊತ್ತಿಜಾ ಏರ್ಪೋರ್ಟ್ ಬಂಡ ಗೊತ್ತಿಜಾ ಏರ್ಪೋರ್ಟ್ ಬಂಡ ಇಂಕ್ಲ ಗೊತ್ತಿದ್ದ ವಿಮಾನ ಉಂತುನ ಜಾಗೆ ಈ ಬಸ್ಪುರ ಉಂತುನ ಜಾಗೆ ತುಂಬ ಜನಮ್ಮ ಅಂಚೆನೆ ವಿಮಾನಪುರ ಉಂತುನ ಜಾಗೆ ಏರ್ಪೋರ್ಟ್ ಮುಕ್ಲೆ ಕೊಂಚ ಇಂದು ಇಚ್ಚಿ ಮಾರ ಆತ ಬಾಲೆ ಪುಟ್ಟ ಇದಾನೆ ಮೂಲು ಅಯ್ಯೋ ಆ ಪಂಡಿನ ಕಣೆ ಎನ್ನ ಮಮ್ಮಿ ನೀ ಫಾರಿನ್ ಹಿಡಿದು ಬರ್ರೆ ಅಂಜಾಲೆ ವಿಮಾನ ತೂತಿ ಜಾಲ್ಗೆ ಅಂಚ ತೂಪಾಗ ಅಂದ್ ಇತನೆಟ ಹೋಯ್ ತೂತಿ ಜಾಲ್ಗೆ ಹೋಯ್ ತೂತಿ ಜಾಪ ಫ್ಲೈಟ್ ಚೆಕ್ ಎರಡು ಒಂಜಿ ಪಾತ್ರೆ ಬಂದ್ರು ಯಾನ್ ತೂತಿ ಬಹುಜನ ಫ್ಲೈಟ್ ನಿನ್ನ ತಿಗಲೇ ಇದೆಯೋ ಫ್ಲೈಟ್ ವಿಮಾನ ಒತ್ತಿ ಎಂಕುಲ ಅಡಿಗೆ ಬಾರ ಬಿದ್ದಾನೆ ನಾನು ಬರ್ಪುಣ ಕೊಡ್ತಾ ಹೋಯ್ತೆ ನನ್ನ ಕೊಟ್ಟ ರಿಕ್ಷೆ ಅಡಿ ಬಾರ ಏರ್ ಅಡಿ ಬಿಟ್ಟ ಹೋಗ್ಬಿಡಿ ಏರ್ಪೋರ್ಟ್ ಮಾತ್ರ ಆತನ ವಿಮಾನ ಇದಾನೆ ಮೂಲು ಮೂಲಿ ಒಳ್ಳೆ ವರ ನಕ್ಕುದಲ್ಲ ಇಂದೇನ ಪಾರ್ಟ್ ಟೈಮ್ ಐತಿ ಪಾರ್ಟ್ ಟೈಮ್ ಅವ ಪ್ರೊಫೆಷನ್ ರಟ್ರಾಡಿ ಮಾಡ್ತಿದ್ದೀನಿ ಅವನ ಬಿದ್ದದ ಕಾಲಲ್ಲಿ ಈ ಕರೆಂಟದ ಗಾಡಿ ಬೈದಿನದಿತ್ತೆ ಪರ್ಮಿಟ್ ಇದ್ದಿದ್ದು ಹಾಲಜ್ಜಿ ಅವ ಬತ್ಬೇಕು ಈ ಮೇತ ಈ ಗ್ಯಾಸ್ ಬಾಡಿ ರಿಕ್ಷಾದಲ್ಲಿ ಬಾಡಿಗೆ ಐಕೆ ರಟ್ರಾಡಿ ಅವರ ಕರಿಯಪಾಟಿಗೆ ನೆಕ್ಸ್ಟ್ ಹೋಗ್ತೀನಿ ಕಲೆಕ್ಷನ್ಗೆ ಅವರ ರಿಕ್ಷಾ ಎಟ್ಟೆ ರಟ್ರಾಡಿ ಬತ್ತ ತುಂಬಾರ ಬಾರ್ ತುಂದಾಡು ಬರ್ರೆ ತುಂಬಿ
ಏರ್ ಮತ್ತಿನೇರು ಬತ್ತಿನ ಒಂಜಿ ಕೊಂಜವು ಎಂಕಿ ರಗಡ್ ಬೇಲೆ ಬಂದು ಸಾಕಾಪುಂಡಿ ಕೊಂಜ ಕರಿಯಪ್ಪನ ನಮಗೆ ಕರಿಯಪ್ಪ ನಮ್ಮರನಿ ಕರಿಯಪ್ಪನ ನಮಗೆ ಅಂದ್ರೆ ಅನ್ನ ಈ ರಿಕ್ಷಾ ಮೂಲೆ ದೀಪು ನಟಿ ಈ ಪಪ್ಪ ನಟಿ ಒಬ್ಬರತ ಎಂಕೊಲ್ ಮಾಂದಿನಾಗ ರಿಕ್ಷಾ ಬರ್ಪಾರಾಗೆ ಇಂದು ಮಾಡ್ಕೊಂಡು ಹೆಂಚಿನ ಕೆಂಪು ಟೊಮೆಟೊ ದೀದು ಟೊಮೆಟೊ ಬಟಾಟೆ ಟೊಮೆಟೊ ಝೊಮ್ಯಾಟೊ ನಾನು ಝೊಮ್ಯಾಟೊದೊಟ್ಟಿಗೆ ಅವು ರಿಕ್ಷಾ ಸುಗ್ಗಿಲ್ಲ ಮಾಡ್ಕೊಂಡು ವಾಸಣ್ಣ ಮಾರೆ ಅಂದೋಡು ಬರೋದಿ ಸುಗ್ಗಿ ಮಾಡ್ಬೋದು ರಿಕ್ಷಾದ ಸುಗ್ಗಿ ಸ್ವಿಗ್ಗಿ ನಮ್ಮ ಫ್ರೆಂಡ್ ಸ್ವಿಗ್ಗಿದ ಪ್ರಾಡಕ್ಟ್ ಈ ಸರ್ ಜಾಸ್ತಿ ಉಂಟು ಐದಿನ ಫುಲ್ ಗೋಡ ಏನತ್ತುಂಡು ಹಿಂಗೆ ಬೈಕ್ ಇಟ್ಕೊಂಡ್ರೆ ಬಂಗ ಹಾಕ್ಬಿಡು ಹಿಂಗೆ ನಾಲ್ಕು ರಿಕ್ಷಾ ಕೊರ್ಲೆ ದಿನಕ್ಕೆ 300 ಬೆಲ್ಲ ಕೊರ್ಪೆ ಬಂಡಿ ಕೊರಿಯೆ 4 ದಿನ ಬುಡ್ ತುಂಬೆಲ್ಲ ಹೆಜ್ಜೆ ಕಲೆಕ್ಷನ್ ಹೆಜ್ಜೆ ರಿಕ್ಷಾ ಹೆಜ್ಜೆ ರಿಕ್ಷಾ ಹೆಜ್ಜೆ ಅಂತೆ 4 ದಿನ ಆದ ಪೋಪೆ ಕರಿಯಪ್ಪ ನನ್ನ ಬಾಡಿಗೆಗೆ ಕಲೆಕ್ಷನ್ ಪೇಪರ್ ಹೋದ್ರೆ ರಿಕ್ಷಾ ಹೋದು ಕದ್ರಿ ಬಾರ್ದು ಮುಂದುದು ಮೇನ ಸ್ವಿಗ್ಗಿದ ಪ್ರಾಡಕ್ಟ್ ಚಂಡಿ ಹಾಕೊಂಡು ಒಂದು ಗಾಡಿ ಉಂಟ ದಿನ ಬೋರ್ಡ್ ಬಂತಿನ ಹೊಸತ್ತು ತೆಗೆದಿನ ಬೊಗ್ಗಿ ಚಂಡಿ ಹಾಕೊಂಡು ಐಕ್ ಬೋರ್ಡ್ ಅನ್ನು ಕೂಡ ತಿನ್ಪ ಒಂದು ಉಲ್ಲಿ ಅವಳೆ ಗಾಡಿ ಸ್ಟಾರ್ಟ್ ಮಾಡ್ತೀನಿ ಬಾತೀನಿ ಮತ್ತೊಂದು ಈತ ಬಾತಿರಟ ಸುಗ್ಗಿದ ಪ್ರಾಡಕ್ಟ್ ಎತ್ತು ಆಕಳು ಗಡ್ಡದಿಂದ ತುಂಬ ಆಡ್ಕೊಂಡು ಅದಕ್ಕೆ ಸ್ವಿಗ್ಗಿಯ ಸ್ವಿಗ್ಗಿ ಅಂತಪ್ಪ ಒಂದು ಬಾಡಿಗೆ ಏರ್ಪೋರ್ಟ್ ಇದ್ದು ಒಲ್ಲ ಒಲ್ಲಲಿಯಾ ಬಾರ್ಸೋಗದ ಕೊಂಚ ರಾಯ ಅಂಡಲ್ಲ ಗಿಡ ಪುಲ್ಲಗಾನೆ ಪರಿಮಳ ಹೋಯ್ತ ಮಾಲ್ದ ಗಮ ಮಲ್ಲಿಗೆ ಬರೋದು ಈ ಪಾಟಿ ಅಂಚಲ ಮೇಕಪ್ ಓಲಲ್ ಮಾರೆ ನನ್ನ ಮಾರೆ ನಮ್ಮ ನಿನ್ನ ಅಪ್ಪನೇ ಅದಿ ಕೊಡು ಬಿ ರಿಕ್ಷಾನೆ ಕುಲ್ಲ ಅಲ್ಲೆಲ್ಲ ಕುಲ್ಲದೇನೆ ಮಾರೆ ಮಗನೇನು ಕುಲ್ಲ ಲೆಕ್ಕ ಆದ್ರೆ ಕಂಜೂಸ್ಕೊಂಡು ಆಡ್ದಾನೆ ಇದೆ 200 ರೂಪಾಯಿ ಬಾಡಿಗೆ 500 ರೂಪಾಯಿ ಉಂಟು ಯಾಲ ಬರ್ಲದ ಕೊಂಚ ಖುಷಿ ಆದ್ರೆ ಮಂಡ್ಯದ ಹೋಜು ಅತ್ತಿ ಅಂಚತ್ತಿ 500 ಕೊರಿಯರ್ ಅಂಚ ದೊಂಬು ಜಾಸ್ತಿ ಗತ್ತ ಅಂತೆ ಆ ರಿಕ್ಷಾ ಒಂದು ಕನ್ನಡ ಸುತ್ತುವುದು ಮೇಕಪ್ ಅಂದ ಹೆಚ್ಚಿನ ಅವಳು ಲೆಪ್ಪು ಮಾರೆ ಬರಾಡಿ ಮಾರೆ ಅದು ಬಂದು 500 ಕೊಡ್ತಿದ್ದೀರಾ ಅವು ಎಂಟು ದೀಪ ಅವ್ರು ಯಾರು ಜನ ಉಂಟು ನಿಕ್ಲಿಗೆ ತುನ್ನಾವು ಏರು ಮೇಡಮ್ ಬಂತೀರ ಬರ್ತಿ ಅನ್ನ ನಕಲು ದೀಪ ಮೇಡಮ್ ಓನಗ ಮಾತೆನಕ್ಲ ಕವರ್ ಒಂದೇಲೆ ಕೊರ್ಪೆ ನಾಲ ಬಂಗ ಬಂದೆ ಜನ ನಿಕ್ಲೆ ಬರ್ಪೇ ಅದೇ ಕಡಪು ಮಾರೆ ಬೇಗ ನನ್ನ ಮಿಕ್ಸರ್ ಮಾಡುತ್ತದೇನಾ ಲಿಂಗಮ್ಮ ಯಾರು ರಂಗಮ್ಮ Distance please, in the makeup halapu. What do you say, Lingappa? Yanu parabu. Inna kanige yanu parabu leka dojuwe. Cat piece undi na cat piece. cat piece undi ke cat piece. Ayya musuntu puche musuntu leka undi. Kani enku kotuji pandinera. Kani foreign lupnaga. Molu kaskada puna inchina mata makita pande. Endo daughter inna magalinku pura foreign pande. Oh, anda ida pura visayalalla bandatra. Ikkundata. Mummy, bless me. Are bachundige untappe. Lingappa. Who is this donkey and monkey? Sabas. Avu ಆತದ ರೊಟ್ಟಿ ಇತ್ತು ದಿನ
ಕಣ್ಣಾಡಿ ಇರ್ಬಾರ್ದು ಒಂದು ಶಬ್ದ ಎಡ್ಡೆ ಬಂತಾರೆ ಕೇಳಿ ಯಾರೇ ಕಲ್ಪೊಡಿ ಅಂದ ಡಾಂಕಿ ಮಂಗಿ ವನ್ನ ದಾದ ಅವನೇ ಕತ್ತೆಲ ಮಂಗಿಲ ನಿಕ್ಲೆ ಬರ್ತೇನೆ Big house, I like it. ಹೆಚ್ಚಿನಂದೆ Big house. Big house is ours, no? ಇದು ಅತ್ತಪ್ಪ ದೇವರೇ ತುಂಬ ನಮ್ಮಣ್ಣ ನಿಕ್ಲ ಬಾಡಿಗೆದ ಎತ್ತು ಪೊರ್ಲುಂಟು ಮಮ್ಮಿ ಇಂದು ಎಂಕಲ ಇಲ್ಲತ್ತು ಮಮ್ಮಿ ಅವು ಎಂಕಲ ಇಲ್ಲ ಅದು ಸೆಕೆ ಆಗ್ತದೆ What? This is our house. What, Lingappa? Chicken guru leka undu. Yanu foreign dokna pandaru mala illu purchase maltide. Kaska dapulu pande. Ite tunaga u chicken guru leka undu. Yaniti interest happen. I can't stay there. Stupid fellow, dirty fellow. ಅಯ್ಯೋ ಮಮ್ಮಿ ಇನಿ ಆಡಲ ಲಡೈ ಮಾಡ್ಕೊಡ್ತೆ ದಾದ ಓಟಿನ ಮಮ್ಮಿ ಈ ಪಪ್ಪುಲರತ ಏಪಟುನ ದಕ್ಕುನ ತರಕಾರಿ ಕಂದ್ರೆ ಇಂಕ ಕಜ್ಜಿ ಮಾಡ್ಕೊಡ್ತೆ What? Dakuna tarkari. Turuk akle ulai kadapulu. ಎಕ್ಸ್ಕ್ಯೂಸ್ ಮೀ ಉಳೈ ಪೋಲೆ ನಿಕುಲು Ekle kunchul personal party rendu. Please go inside. ದಕ್ಕುನ ತರಕಾರಿ ತಿಂದಂದ್ರೆ ಎಡ್ಲೆ ಪೆಗ್ಗುಡದಲ್ಲ ಉಲ್ಲ Dakuna tarkari kantidi yana magalid tinpawu. Yan kadapuna kaasidu yedu lekka ditu jariru. Kai lekka ditu jarir. Yan irik tani kaas kaini maldi na kadapuna. Dakuna tarkari. Chi. Yan ponada alu pundi pergude lekka ittal. Iti tagule lekka ittal. What is this Lingappa nonsense? What is this? ಮಮ್ಮಿ ನಮ್ಮ ಓಡಂಡ ತಿರ್ಗೇರ ಪೋಯೆ You don't worry, child. You don't worry. Tula, you ulai podu pressure pantala. Nama city center. City center. ನನ್ನ ಪೋಯ್ ನಮ್ಮಲ ಪೋಯ್ Ir dodegi. ಅವೇ ಸೆಂಟರ್ಗೆ Surupu irna center tule. ವಂಶಿ ವೆರಿ ಗುಡ್ ಮಾರ್ನಿಂಗ್ ವಂಶಿ ಆಡಿರಿಡ್ದು ಮಸ್ತ್ ಹೆಲ್ಪ್ ಮಾಡಿ ಥ್ಯಾಂಕ್ ಯು ಸೋ ಮಚ್ ಹೆಲ್ಪ್ ದಾದ ಸೌಮ್ಯ ಅವಂದೆ ಈಗ ಅಂಚಿನಕಲ್ಲ ಫ್ರೆಂಡ್ಶಿಪ್ ಮಾಡ್ತೀನಿ ಅತಿ ಯಾನ್ ನಾಡಿ ಬರ್ಪ ಒಂಚೂರು ಲೇಟ್ ಆಗ್ತಲ್ಲ ನಿನ್ನ ಗತಿದಾದ ಅಂದ್ ವಂಶಿ ಯಾನಕ್ಲೇನು ಮಸ್ತ್ ಎಡ್ಡೆ ಪಂಡೆ ಅನ್ನೋದಿತ್ತೆ ಅಂಡ್ ಆಕುಲು ಸರಿ ಈ ನನಗೆ ಗುಲಿಪಡಿಸಿ ಇತ್ತ ದಾಲ ಆತಿ ಜಾತ ದಾಲ್ ಆತಿಜಿ ವಂಶಿ ಅಂಡ್ ಇದು ಬರ್ಪಿನ ಒಂತೆ ಲೇಟ್ ಆದಿತ್ತು ತುನ್ನಲ್ಲ ಯಾನ ಸೌಮ್ಯ ಅಂಚ ಪನ್ಯಾರ ಬಲ್ಲಿ ದೇವೇರು ನಮಕ್ ಕೊರನ ಜೀವನ ನಮ್ಮ ಎಡ್ಡೆ ಏಪಾಂಡಲ್ಲ ಈ ಜೀವ ಹೋಗ್ಬಿಡೆ ಆಡ ಆ ದೇವರಿಗೆ ಬೋಡು ನನಗ ಆರೇದೈತಲ್ಲ ವಂಶಿ ಇಫ್ ಯು ಡೋಂಟ್ ಮೈಂಡ್ ಯಾನೊಂಜಿ ಕ್ವೆಶ್ಚನ್ ಕೇಳಲಿ ಎಲ್ಮೆ ಸೌಮ್ಯ ದಾಲಿಜ್ಜಿ ಅದು ಪಂಡ ಇರಿಗೇರಣ್ಣಲ್ಲ ಗರ್ಲ್ ಫ್ರೆಂಡ್ ನಿಲ್ಲera ಗರ್ಲ್ ಫ್ರೆಂಡ್ ಗುಡ್ ಕ್ವೆಶ್ಚನ್ ಯಾರ್ ಅಂಚನ ಉಲ್ಲೇರಾ ನೋ ಎಂಕೆಲ್ಲ ಗರ್ಲ್ ಫ್ರೆಂಡ್ಸ್ ಇದ್ದೆ ಅವಂದೆ ಈ ಕ್ವೆಶ್ಚನ್ ಇದೇಗೇನೊಂದಲ್ಲ ದಯಪಂಡ ವಂಶಿ ಯಾನೋರಿಯನ ಮಸ್ತ್ ಮೋಕೆ ಬಂತಂದಿಲ್ಲ ಅಯ್ಯೇ ನಾನು ಎಕ್ಸೆಪ್ಟ್ ಮಾಡ್ತೇನೆ ಜನ ಬಂದ ಡೌಟ್ ಆಯ್ ಖಂಡಿತ ಬರಲ್ಲ ನೀನು ನಾನು ಆಕ್ಸೆಪ್ಟ್ ಮಾಡ್ತೇನೆ ಶೋರ್ ಅತ್ತೆ ಶೋರ್ ಅವಂದೆ ಈ ಲೈಕ್ ಮಂತಿನ ಆನಿಯರಿ ವಂಶಿ ಯಾನ್ ಲೈಕ್ ಮಾಡ್ಕು ನಾನು ಬೇಟ್ರೇಲ್ ಆಗ್ತದೆ ಐ ಲವ್ ಯು ಸೋ ಮಚ್ ಸೌಮ್ಯ
ಎನ್ನುತ್ತಿತ್ತನ ಅವು ಯಾವ ಮುಂದತ್ತ ಮಾಮು ಬುಚ್ಚಬಾಯಿ ಯಾನು ಎನ್ನ ಮಗಡ ಬಾತೆಂದು ಈ ನಡ್ದು ಬಾತೆ ನಗ ತೆಜ್ಜಿ ಅಂದ ಯಾನಿ ಕೇಸ್ ಸಟ್ಕೊಂಡೆ ಆ ಮಲ್ಲತ್ತು ಸಾಹಸ ಬುಚ್ಚಿ ಬಂದು ಹೀಗೇನು ಗೊತ್ತಾ ಮಾಮು ಏನ್ ಪಟ್ಟಿನ ಚೂರ್ ಕೇರ್ಲೆ ಮಾಮು ಯಾವಮ್ಮ ಯಾವ ಸಾಹಸ ಆನಿ ನಿನ್ನ ಚಿಕ್ಕ ಫಲ ದೊಡ್ಡ ಫಲ ಸೇರಿ ಎಲ್ಲ ಹೊಡೆದಿನಿ ಕೇಳಿ ಈ ಎನ್ನ ಮಗನ ಕೇಳಿ ಹೋಗ್ತೀನಿ ఆయన కరికి ఇచ్చాంది ఆశయం నిజ వచ్చి ఆయనాతిಗೆ ಬತ್ ಬಿಡು ಮಾಮು ದಾಯಿಂಚ ಪಾತಿರೊಂದಿಲ್ಲ ಮಾಮು ಯಾಕೋ ಬಿಚ್ಚ ಪಾತಿರ ಅಂತ ದಾಯಿಗೆ ಇತ್ತ ಬೋಡಿ ಒಂದಿಲ್ಲ ರೀ ಯಾನು ದಾಯ ಪೂಜೆಂದು ಬಂದ ಅಕ್ಕೇಗ ದುಡ್ಡುಂಟು ಗೋಡೆಗಾದ ದುಡ್ಡುಂಟು ನಮ್ಮಡ ದುಡ್ಡಿಚ್ಚಿ ಯಾನ್ಲೆ ಇರ್ಲೇಕನೆ ಕಾಸು ಮಸ್ತ್ ಇಂಪಾರ್ಟೆಂಟ್ ಬಂದೆ ಅನ್ನೋದಿತ್ತೆ ಅಣ್ಣ ಕೋಡದ ಒಂಜಿ ಸಿಚುವೇಶನ್ ಇಡ್ದು ಕಾಸು ಇರ್ದಿಲ್ಲ ಜಾಸ್ತಿ ಮನುಷ್ಯತ್ವ ಇಂಪಾರ್ಟೆಂಟ್ ಬಂದೆ ಗೊತ್ತಾನೆ ನಾನು ಏನೇನು ಮಸ್ತ್ ಎಡ್ಡ ಬಂದೆ ಅನ್ನೋದಿತ್ತನ ಅಕ್ಕುಲೇ ನಾನು ಮಿಸ್ಯೂಸ್ ಮಾಡ್ತಾರೆ ಟ್ರೈ ಮಾಡಿ ಆ ಟೈಮಿಗೆ ವಂಶಿ ಬರ್ತದೆ ನಾನು ಸೇವ್ ಮಾಡ್ತಿದ್ದೀನ ಯಾನಿನ ಸುಸೈಡೇ ಮಾಡ್ಬಿಡಿ ಮಾಮು ಮಾಮು ಇತ್ತ ಬಲ್ಲೆ ಮಾಮು ಕೋಡೆ ಪೋಯಿನ ಮರ್ಯಾದೆನ ಇನ್ನ ಕಾಸಡ್ದು ಕಂದು ಕೊರಿಯರ ಆಪಣೆ ಮಾಮು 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 ಯಾನ್ಲೆ ಇದ್ನ ಮರ್ಮಲತ್ತೆ ಮಾಮು ನಿಕ್ಲೆಗೆ ಜೋಕ್ಲಾಟಿಗೆ ಮಲ್ಲೆಜಿ ನಿಕ್ಲು ಎಡ್ಡೆ ಡುಪ್ಪುಲೆ ಆಡ ಈ ಪ್ರೀತಿ ಪ್ರೇಮ ಇತ್ತೆ ಒಚ್ಚಿ ಯಾನೊಂದು ಪಾತ್ರ ನಿನ್ನ ಹಣೆಟ್ಟು ಎನ್ನ ಮಗನು ಬರೆದಿತ್ತು ಕೊಂಡ ಅವನು ಏರೆಂದ ತಡಪರೆ ಸಾಧಿಸಿ ಎನ್ನ ಮಗೆ ఆయన లైఫ్ సట్లా అవడు ಯಾಲ ಲೈಫ್ ಸೆಟ್ಲ್ ಔಟ್ ಲೈಫ್ ಸೆಟ್ಲ್ ಆದ ನಿನ್ನ ಪಪ್ಪನೆ ಮೋಕಿರ್ಕು ತಿನ್ನಾಲೆಲ್ಲ ಐಕಿದಾನೆ ಮಾಮು ಅರೆಗೆ ನಮ್ಮ ಪಪ್ಪನ ಫ್ಯಾಕ್ಟರಿ ಒಂಚಿ ಎಟ್ಟ ಮೇಲೆ ಕೊಡ್ತವೆ ಒಚ್ಚು ಮಗ ಒಚ್ಚೆ ನಿನ್ನ ಪಪ್ಪಗ ಎಂತ ತುಂಡ ದುಂಬೆ ಆಗುಚ್ಚ ಅನ್ಸತ್ತು ಮಾಮು ಎನ್ ಪಂಪೆ ಜುತ್ತಿ ಎಂದೆ ಒಚ್ಚ ನಾನು ಕಡ್ಡೆ ಕೈ ಮುಗಿದು ಬರುವುದಿಲ್ಲ ಈ ಎಂಕಲ ಸರಿಗಡಿಕೆ ಗೊತ್ತಾಂಡ ಎಂಕಲೆ ಬದುಕಿದ್ರೆ ಬಂದರು ఇంక దాని మాత్రం ఇంచూరు లిస్ట్ అయితే ಅಂದು ಮಗ ನಿಕ್ ಇಷ್ಟ ದಯಪಂಡ ಒಂಜಿ ಪೊಣ್ಣನ ದೃಷ್ಟಿ ಆನನ ಮಿತ್ತು ಪೂರ್ಣ ಗತ್ತ ಎಂಚ ಇಷ್ಟ ಅವಳು ಮಗ ಅಪ್ಪೆ ದಾಂತಿನ ಮಗ ಎಲ್ಲಿ ಹೇಳ್ತೀಯ ವಿದ್ಯೆ ಕಲ್ಪದ್ರೆ ಮಲ್ಲ ಮಂತಿನ ಅಪ್ಪೆ ಅಮ್ಮನ ಮನಸ್ಸಿನ ಎಂಚ ಇಷ್ಟ ಎಂಚ ಇಷ್ಟ ಅಪ್ಪಣ ಬಾಪ ಅಪ್ಪಣ ಅನಾನಂಚ ಪಾತಿರ್ಜಿ ಬಾಪ ಬಲ್ ನೀನು
sorry. Malaji. Ini ku wait pandang tunane. Kenapa? Alagi bikin waktu na boleh. Oh, you tapi masti jokur lari. Awante kaina bai ena udah encapai kilo. Udah dengandu. Ah, udah lepali. Apa kan goli baje padile ko? Auri. Goli baje pada eng ista. Inna istadu. Nanka kastavu. Goli baje ista. Goli baje bawal dala barchi. Goli. Kiriappa. What a nice name, Kiriappa. Alakka Kiriyappa. Kiriappa tau. Kariappa. Okay, Kiriappa. Nice name. Neki itu bandalade. Ni awandi. Mulu kuttida lingame bandulena. Awleri. Dubina lipli. Kiriappa. Arikara marpuchi Kiriappa. Ina karimani utti kone Kiriappa. Arikara marpuchi Kiriappa. Dala kate. Mangi mandirade pettu kullaga pannaga. Mulu heart attack love scene nadatudu. Kiriappa. Aripuneku onji kandani. Patra tulira. You naughty. Irmalla lasike. Arnaatlu. Lasike atta. Lasike attau. Rasike. Iru nanna kasike. Ave. Mama kaas wasulan prabedni kortu bayrattu. Kiriappa, please. Kiriappa, rigala malpuchi Kiriappa. Ripuntu munne, please. Kiriappa. Jeji, kundu lanchagada bulipere balli. Onnu bandra paddunadu 40 ಪ್ರೀತಿಗೆ ಕಣ್ಣಿಜ್ಜಿ ಒಂತ ದಿನ ಬಂದು ಇರಿಗೆ ಕಣ್ಣುಪ್ಪಂದು Kiriappa, enno bodyguard master jorulleri. ಈ ದಾಲ ಟೆನ್ಷನ್ ಉಂಚಿ ಆ ಯಾಂದಪೆ ಇವಡಿಪೆ ಮಾರಿ ಉರುಚುಬೇನ Kiriappa, please. Kiriappa, rigala malpuchi Kiriappa. Ripuntu munne. ದಾದನ ಗೊತ್ತು ವರ್ಕೌಟ್ ಆಫ್ ನಾ ತೂಪಿನಿ ಮಲ್ಲಂತೆ ಪಿಎಸ್ಸಿ ಕೊಡ್ತ ಸಂಬೇಲೆ ನೀನು ಸಾಟ್ ತಗೊಂಡು ಸೈಲೆನೆ ಗುಳು Kiriappa, iru enno kanade haku bada. ಆಕನ ಬಕ್ಕದುಕ ಸುರುಕು ಮೇನೆ ಬಿದೆ ಬಡ್ಕ ನಾನು ಪ್ಲಾನ್ ನಮ್ಮ ಕಚ್ಚುವ ನಮ್ಮ ಇಡಲ ಬಾಪು ಜನ ಯಾನ ಬರಡ ಮಲ್ಲತ್ತು ಅವ್ರು ಮದು ಕುಪ್ಪನ ಅಂಗಡಿಯಿಂದ ಜೂಜು ಬರ ಜೂಜು ಅಲಕ್ಕೆ ಜ್ಯೂಸ್ ಮಾಡ್ತಾರೆ ಗಾಡಿ ಕಟ್ಟದಿಲ್ಲ ಕಟ್ಟತ್ತು ಚಟ್ಟ ಜೇರಂಡು ಇದೆಲ್ಲ ಕಟ್ಟ ಕಟ್ಟಂತ ಆಯ್ತು ರಂಜಿನಿ ಮತ್ತೆ ಸಲಿ ಕೊಡ್ತಿ ದೋಳ ಬೀಜನ ಮಲ್ಪುಚ್ಚಿ It's okay, Kiriappa. Kiriappa, irige enno kandani iti kasavadu Kiriappa. ಮಸ್ತ್ ದಾಳಿದ್ದಪ್ಪ ಕಾಳಿ ಆಗಿನದು ಮಕ ಬಡ್ಡಿಗೆ ಬಡ್ಡಿ ಸೇರಿಸಿ ಮುಸರ್ದ ಆಗಿನದು What? Only 600. Badiga badi serde 3,600. It is too much, Kiriappa. ನಮಸ್ಕಾರ ಹುಡ್ಕೊಂಡಿ ಒಂದು ಬಟ್ಟಿದ ವಿಷಯ ಗೊತ್ತಿರಂದಿಲ್ಲ ಬಟ್ಟಿದ ಕಾಸಿಗೆ ಉಂಟಾವ ಅಂಕಲ್ಡ ಇಂದಪ್ಪ ತುಂಬಿದ ಮಾತ ಮರೆತು ಬಿಡು ನಮ್ಮ ಒಂದಿತ್ತ ಅವಡಿತ್ತಿನ ಕಾಸಿ ಈಪನ ಬಿಡ್ತಾನೆ ಅಬ್ಬ ನಮ್ಮ ಈಪ ಬರಡು ವೈಕೆ ಅವಿ ಇನ್ನಲ ರಂಗಮ್ಮನ ಪ್ರೀತಂಗಿ ತುತ್ತಿನ ಲುಂಗಿ ಬೋಡಾಂಡಲ ಕೇನು ತೆತ್ತದು ಕೊರ್ಪ ಪುಗೆಲಿತ್ತಿನ ಸಾಲು ಬೋಡಾಡ ಕೇನು ಒತ್ತದು ನಿನ್ನ ಮುಸುಂಟುకు తక్కువ ఆండా ఆండా
ಎನ್ನ ಬಂಗಾರದ ತೆತ್ತಿ ದೀಪಿನ ಪೆರಡನ್ನು ಮಾತ್ರ ಪುಡ್ತು ಬಿಡ್ಲಕ್ಕ ದಾದ ಮಲ್ಪ ಕರಿಯಪ್ಪ ಐಕೆ ದಯಾಳಕ್ಕ ಮೊತ್ತೆ ಬೊಡ ತಿಪ್ಪಡಿ ಮಾರ ಅಲ್ಲ ನೀ ಸಾಂಗಿ ಅವೇ ಪ್ರಾಯ ಬಂದ್ರೆ ಮಗಲೇ ಯಾ ದಾದ ಗುಡಿ ಅವಳ ಈ ಸಾಂಗಿ ನೀನು ಯಾನ್ ಸಾಂಕು ಏಯಪ್ಪ ಈ ಜಂತುಟ್ಟಿಗೆ ಇತ್ತಿದೆ ಎಂಕಲ ಸಾಕಂಡ್ ಲೆಟಸ್ ಗೋನಾ ತೂ ಪುನದೆ ತೂ ತಿನ್ನನೆ ಬಿದಡು ಟೈಮ್ ಇತ್ತಿನಲ್ಲ ಯಾವ್ದು ಒವ್ವಾನೆಲ್ಲ ಒಂಜಿ ಬೇಲೆ ಪೆಂಡಿಂಗ್ ಅದೇವ್ರಿ ಅವೊಂದು ಕೋಡನಿ ಪ್ರಾಪರ್ಟಿ ತೇರು ಪೋರನ್ನು ಬಂದಿದ್ದ ಪೋಯಣ ಓದಿದ್ದೆ ಸರ್ ಅಡ ಅಲ್ಪ ಒಂಜನ ಪಂಡಿರ ಹೋಯ್ತದಲ್ಲ ಪ್ರಾಬ್ಲಮ್ ಉಂಟು ಪಟ್ಟಿದ್ವಿ ನನ್ನ ಜೊತೆ ಪಕ್ಕ ದಾಯದಿತ್ತು ಕೈ ಪಕ್ಕ ನಾವು ಗೊತ್ತಾಗ ಮಾಡಿದ್ರೆ ಮುಂದುವರ್ತೆ ಸರ್ ನಿನ್ನ ಅಧಿಕ ಪ್ರಸಂಗ ಮಾಡ್ತಾರೆ ಏನಿಯ ಬಂದಿನಿ ಅವು ಬಂಗಾರದ ಅಂಚಿನ ಜಾಗ ಐತಿ ಐತಿ ನಂಗೆ ಏತೋ ಲಾಭ ಇತ್ತೀನಿ ಏನಾರ ಪಾತ್ರಗೆಂದು ಬೈದಾಟ ಏರ್ ಬಂದಿನಿಯ ಸಾರಿ ಸರ್ ಅವು ಅದ್ಕೊಂದು ಪ್ರಾಯದವ್ರ ನಿಂತಿರು ಆ ಸೈಡ್ದ ಕೈತಲ್ಲ ಆರು ಬಂದಿರು ಐ ಸೇ ಸ್ಟಾಪ್ ಇಟ್ ನಂಗೆ ಪಗೆ ಮಾಡಿದ್ರು ಜಾಸ್ತಿ ಇಲ್ಲೇ ಬಂದಿನಿ ಒಂದು ಮಂಡ್ಯ ದೇವರು ಸಾರಿ ಸರ್ ನಾನು ಇತ್ತೇನೆ ಆ ಜಾಗದಲ್ಲಿ ಹೋಗಿ ಬಾಕಲ್ ಹೋಗ್ತೆ ಸರ್ ಸರಿ ಅಣ್ಣ ತಪ್ಪಣ್ಣ ಏನಪ್ಪ ನಿನ್ನ ಮನಸ್ಸಿಗೆ ಬೇನೆ ಆತು ಬಂದು ಗೊತ್ತು ನಾನು ತಪ್ಪಣ್ಣ ಮಾತು ಅನ್ಕೊಂಡು ಲಕ್ ವಸಂತ ಲಕ್ ಎಂಕದಾಲ ನಿಂದ ಬೇಜಾರಿತ್ತು ಅವನೇ ಅಂಚ ಪಾತೆರ್ನಾಗ ನಿಂದ ಬೇಜಾರು ನಂದು ನಿಕ್ಕಿ ನೀನು ತಪ್ಪು ದಾದ ಬಂದದ ಅರ್ಥ ಅನ್ನತ್ತ ಆತೆ ಯಾವ ಅಂದಣ್ಣ ನಿನ್ನ ತಪ್ಪುದಾದ ಬಂದ ನಿಂಗೆ ಅರ್ಥ ಆತು ಸರಿ ನಾನು ಅಳ್ತೆ ಎಂಟೆಡುಕ್ಲ ಅಣ್ಣ ಅಣ್ಣ ಅಲ್ಲಕ್ಕ ಎಲ್ಲೇ ನಿನ್ನೆಲ್ಲ ಸೌಮ್ಯನೆಲ್ಲ ಬರ್ಡೇ ಅಂತ ಅಂದೋಸಂತ ಅವೊಂದು ಎನ್ನ ಪಾಲು ಬೈದಿನ ಮಲ್ಲ ಪುಣ್ಯಂದೇ ಬಂದಿದೆ ನೋಡಿ ಎನ್ನಲ್ಲ ಸೌಮ್ಯನ ಬರ್ಡೇ ಒಂದೇ ದಿನ ಬೈದಿ ನಾವು ಅಣ್ಣ ಈ ಸಾರಿ ದಾದಲ್ಲ ಅಣ್ಣ ಈ ಬರ್ತ್ಡೇ ಗ್ರ್ಯಾಂಡ್ ಮಾಡ್ಕೊಂಡು ಏ ವಸಂತ ದಾದಕ್ಕಿಯ ಈ ಪಾರ್ಟಿ ಸೆಲೆಬ್ರೇಷನ್ ಅಂತ ಅಣ್ಣ ಉಪ್ಪಡಣ್ಣ ಪೂರ ಯಾನೇ ತೋನು ಅಂತ ಅಣ್ಣ ದಾದಂಡಿ ದಾಲೇಜಿ ಕ್ಯಾಶ್ ಮೇಲೆ ಗೋಡಿ ತಿನ್ನದ ಚಿಂದಂಡ ಬರ್ದು ಬದೆತೋರು ಇದೊಂದು ವಿಷಯ ಈ ಕೋಪ ಮನ್ಪರ ಬಲ್ಲಿ ಈ ಜಿಪನ್ ಮತ್ತೆ ಇತ್ತಳ್ಳಿ ಈತ ಮಾತ ಗೌಜಿ ಗಮ್ಮತ್ತು ಪುನಗ ಬಾವನ್ನ ವಂಶಿಲ್ಲ ದೂರ ದ್ವೀಪನ ಸರಿಯತ್ ಐಕ್ ಅಕ್ಲೆಲ್ಲ ಈ ಪಾರ್ಟಿಗೆ ಎತ್ತನ ಅಕ್ಲೆಗ್ಲೆ ಎಡ್ಡೆ ತೂಪಿನ ಅಕ್ಲೆಗ್ಲೆ ಎಡ್ಡೆ ನಂಕಲ ಎಡ್ಡೆ ವಸಂತ ಅಣ್ಣ ಹೆಂಗ್ ಗೊತ್ತು ನನ್ನ ನಿಕ್ಕ ಕೋಪ ಬರ್ಕೊಂಡು ಬಂದು ಹೆಂಗ್ ಗೊತ್ತುಂಡು ಅಂಚ ಮಾಡಿದ ಈ ಕೋಪ ದ್ವೇಷ ನೇನು ಮಾತ ಏತ್ ದಿನ ಬಂದು ಸಾಂಕೋಲಿ ಬನ್ನು ಐಕೆನ್ ಅಕುಲ್ಲ ಈ ಪಾರ್ಟಿಗೆ ಬರಡದು ಬನ್ನಿ ಸರಿ ಅಂಚನೆ ಮತ್ತೊಂದು
ಬಾಯ ಬಂದಲ್ಲ ಬಾವನು ಬಾವೇಂದ್ರ ನೆನಪಂದೆ ಮುಖದಾದ ನೆನಪಡು ಬಾವ. ಅದು ಗೊತ್ತಲೇ ಎಲ್ಲೆ ಅಣ್ಣನಲ್ಲ ಸೌಮ್ಯನಲ್ಲ ಬರ್ಡೇ ಅಂಚ ಈ ಬರ್ಡೇ ನಾನು ಬಾರಿ ಗ್ರ್ಯಾಂಡ್ ಮಾಡ್ಕೊಂಡು ಬಂದಿಲ್ಲ ಆ ಬರ್ಡೇಗೆ ನಿಲ್ಲ ಬರು ಇನ್ನ ಅಣ್ಣನ ಕಾಕೊಂಡಲ್ಲ ಅವು ಆತು ಇಲ್ಲ ಬಾವ ನಿಖಲ್ ದಾದ ಟೆನ್ಷನ್ ಉಂಟು ಅಣ್ಣಡ ಪುರ ಏನು ಪಾತೇರು ದಾತದು ಆಯಲ್ಲ ಓಕೆ ಏನು ಬಂದ್ರಿ ಬಡಿಸಿ ಈ ಅಂಡಲ್ಲ ಮನ ಮೇಲೆ ದಾಯಿ ಕೋಪ ದೇಶ ಒಂದು ಏತಿನ ಬಂದೀವಲ್ಲಿ ಬಂದು ಅಲ್ವಪ್ಪ ಮಲ್ಲಮ್ಮ ಬಂತಿರ್ಗೆತ ನಂತದ ಟೆನ್ಷನ್ ನಿಕ್ಕ ಅವನ ಎಂಕಿಲ್ಲ ಎಂಕ್ಲಿದಾನೆ ಒಟ್ಟಾರೆ ಮಾತಾ ಕೆಲಸ ಕೊಡಲು ನಮ್ಮ ಒಂದೇ ಒಟ್ಟಿಗೆ ಸರಿ ಬರ್ಪಾಯಿ ಹನುಮಾಗ ಮಾತಾ ಕೆಲಸ ಎಡ್ಡೆಡ್ಡೆ ಕೆಲಸ ನಾನು ನಿಂತಿನ ಕೆಲಸ ಬರೋ ಮುಟ್ಟ ಸೇರು ದಿಸ ತಿರ್ಗಿನ ಗಮನ ಕಾಲಾಯ ತಸ್ಮೈ ನಮಃ. ಎಂಟೆಲ್ಲ ಪೂರ ಕ್ಲೀನ್ ಮಾಡ್ತು ರೆಡಿ ಮಾಡ್ತಾರೆ ಡೆಕೋರೇಷನ್ ಮಾಡ್ತಾರೆ ನೆನವಲ್ಲಿ ಬಿಡಿ ಕೂಲೆ ಬಾರ ದಾದ ಕಜವು ಮಾರೆ ದಾದ ಕಜವು ಸಾಮ್ಯಂದ ಪಂಡಿತ ಸಹಿತೇ ಹೋಯ್ ಸಾಮ್ಯಂದ ಎಲ್ಲಿ ಲೈಟ್ ಇದೆ ಎಲ್ಲಿ ಪೂರ ಧೂಳು ಚೆಕ್ ಮಲ್ಲಾರ್ಪಿಯನ್ನು ನೆರವೇರ ಅಥವಾ ಮತ್ತೆ ಕ್ಯಾಟ್ರಿಂಗ್ ದಾಖಲೆ ಬಂತು ಕ್ಯಾಟ್ರಿಂಗ್ ದಾಖಲೆ ಬರ್ತದೆ ಬುಕ್ಕ ಒಂದು ನೆತ್ತಕ್ಕೆ ಪೂರ ಪನ್ನೀರ್ ಅಂತ ಮಾಸ ಬಂತೆ ಕೇಕ್ ಎಲ್ಲ ಬಂದ್ರೆ ಮಾತಾಡ್ತದೆ ಈ ರಾಜಸ್ಥಾನದ ಬೀಡವರ್ನೇ ಬರ್ತಿ ಆಯವಲ್ಲ ಮದುವೆನೇನಿದೇನ ಅಂದ ಏನನ್ನ ಪಪ್ಪ ಏನು ಪಪ್ಪಗೆ ನಿನ್ನ ಪಪ್ಪಗೆ ಎಕ್ಕಡಿ ಕುದ್ಯಾದ ಚಲ್ಪಾಡಿ ಕರೀತಿ ಇದು ಮಲ್ಲಾರ ಕನ್ನಡ ಕಡೆ ಇಂತ ಸರ್ತಿ ಬರ್ತದಲ್ಲ ಇಂಚರಲ್ಲ ಅಂಚತ್ತ ಮಾರೆ ಓಲ್ ಮತ್ತೆ ಅಕೌಂಟ್ ಓಪನ್ ಅಂತೀವಿ ಮಾರೆ ಪಪ್ಪ ಕನ್ನಡ ಕಡೆ ಪ್ಲೇ ಓಪನ್ ಅಂತೀವಿ ಆನ ಪದೇ ಕೂದಿಯೋಡು ಕೂದಿ ಅಂತೆ ಎನ್ನ ಪಪ್ಪ ನಿನ್ನ ಪಪ್ಪ ಪಕ್ಕ ನೀ ಎನ್ನ ಪಪ್ಪ ಪಪ್ಪ ಎಂಚಲ್ಲ ಪಪ್ಪ ಇದ್ರೆ ಕಟ್ಟಿರ್ತೇನೆ ನಾನೊಂದ ಬಂಗಾರ ಪಪ್ಪ ಅವ ಮಾತಂದು ಈ ಇಡೇದೇ ಬೈದು ನೀ ನಂಗೆ ತೂದು ಹೋಗ್ಕಂದು ನಾನು ತೂದು ಹೋಗ್ಕಂದು ತೂದು ಹೋಗ್ಕಂದು ಹತ್ತಿರ ಸರಿ ತುಲಿ ಸರಿ ತುಲಿ ಅನೋರ ತುಲಿ ಬೇರಂತ ಸೀತಾ ಪುಲಿ ಅತ್ತನ ಆತು ದೂರ ಇದೇ ಬಿಟ್ಟ ಎಲ್ಲ ಮಕ್ಕಳು ದೂದು ಹೋಗ್ಕಂದು ಬರ್ತಿದ್ವಿ ಸೀದಾ ಬೋಲೆ ಬರೋದಿಲ್ಲ ತೂಟಿ ಬೋಡು ಸೀದಾ ಬೋಲೆ ಮೂನುಂಟು ಒಮ್ಮೆ ಬಂಗಡು ನೆಂಬೆ ನೀನು ನಾನು ತುಯ್ಯರಲ್ಲ ಇದ್ರಿಂದ ಓದಿನೇ ಹೋಗಿ ಬಂದ್ಬಿಡಿ ನಾನು ತೂದಾಡತ್ತ ಬೋಲೆ ಇತ್ತೆ ಯಾನು ಪೋಡೆನ ಬೋಲೆ ಬೋಲೆ ಯಾನು ಪೋಡೆನ ಬೋಲೆ ಪೋಪೆ ಬೋಲೆ ಮಾರ ಪೋಪೆ ಬಣ್ಣ ಸಬ್ರು ಸಬ್ರು ಇದು
ಮಂಡಕ ಕೊಂಡಂದ್ರೆ ಒಂಜಿ ಅಮ್ಮೆ ಆತು ದೂರ ಒಂದು ವೈದ್ಯನು ಮಾರೆ ಒಂಜಿ ಅಮ್ಮೆರಿನ ಕುಲ್ಲದು ಎಂಚೊಲ್ಲರ ಮರೆ ದಾನೆ ಕತೆ ಅಂಚೆ ಪಾತೆರು ಒಂದೊಂಜಿ ಪೋಲಿ ಆವನು ಒಂಜಿ ಅಮ್ಮೆ ಪುಣೆ ಐನೊಂದು ಸರಿ ಕಟ್ಟೊಂಜಿ ನೋಡೋದು ದಾದ ಒಂಜಿ ಮರಲೇ ಮಾತೆರೆಗಳ ನಲ್ಲ ಮಾತೆರೆಗಳು ನಿಂಜೆ ಅಮ್ಮೆ ಪುಣೆ ಬಾಸೆಗೆ ಆ ಜನಂತ ಒಯ್ಯೊಟ್ಟ ఉంది ಆ ಜನ ಸರಿ ಇತ್ತಿನ ಐಟಮ್ ನಮ್ಮಲ್ಲ ದಿದಿತ್ತಂಡ ಐದು ಕೊಳು ಗೋಳು ದಿಪ್ಪಡ ಐಕ್ಕೆ ಆ ಜನ ಒಯ್ಯಾಟ ಫುಲ್ ಐಟಮ್ ಹಂಚಿನೊಂದು ದಿಯರ ಅವ ನಾನು ಪಂಡದ ಬಾಯಿ ತೆಗ್ತೇನ ನೆನ್ನುವಲ್ ದೀಪ ಮುಟ್ಟೆರಂಜಿ ಐಟಮ್ ಓರಿದ್ದು ಅವ್ನು ಕಲ್ಪನೆ ನೋಡು ಮುಟ್ಟೆರಂಜಿ ಎಂಚಿನ ಅಮ್ಮೆರೇನು ಮುಟ್ಟದ ಅಮ್ಮೆರೇನು ಮುಟ್ಟದ ನರ್ತ ಮಾರ ಅಮ್ಮೆರಿ ಏನ ಮುಟ್ಟದು ಎಂಚಿನ ಒಂಜಿ ಯಾರಿನ ತಂದು ಗೊತ್ತಿದ್ರೆ ಕಡ ಕೊಡ್ದು ಯಾಕಂಡೆ ಅವ ಅವ ಒಂದೇ ಆಡಿ ಒಚ್ಚಿ ಮಾರಿ ಅದಂತ ಸಾವ ಒಂದು ಅದನ್ನ ಹೋಯ್ತು ಅಮ್ಮೇರೆಗೆ ಅಮ್ಮೇರೆಗೆ ಏರೆಗೆ ನಿನ್ನ ಪದಕ್ಕೂ ದೀಪತ್ತೆ ಈಗ ನನ್ನ ಮನೆ ಪದ ಕುಲ್ಲ ಮನಿ ಪಂದೆ ಕುಲ್ಲೋಡು ಕುಲ್ಲುಲೆ ಕುಲ್ಲಿ ಇತ್ತ ದನಿ ಬಿಡಿ ಬತ್ತೆ ಅನ್ನದ ಒಂದು ಕೆರ್ವೆ ಒಂದು ಅವತ್ತೇ ಮುಟ್ಟರೆಜ್ಜಿ ಬರ್ರಾಡಿ ಸರಿ ಬರ್ರಾಡಿ ಮುಟ್ರಜ್ಜಿ ಮನಿ ಪದ ಒಂದು ಸೀರೆ ದೇಲ ಆದ ಮತ್ತೆ ಪಿಟ್ಟೆಲ್ಲ ಒಂದು ಸೈತೆ ನಂದಾಗ ಕೇಕ್ ಬರೋಣ ಇದು ದಿಲೆ ಬೇಕುರ ಕೇಕ್ ಅಕಲ್ ದಾದ ಇದು ದಿಲೆ ನಾ ಸೌಮ್ಯ ಆನನಿಕಲ ಭಲೆ ಭಲೆ ಬೇಗೂರ ಈಟಿಂದ ಯಾರು ಕೇಕ್ ನೀರು ಹಾಕು ಬಾಬಾ ವಂಶೇ ಇಟ್ಲ ಸುದ್ದಿ ಚಂದ ವಂಶೇ ಆಂಡ ಭಲೆ ಭಲೆ ಸೌಮ್ಯ ತುಯನ ನಿನ್ನ ಚಿಕ್ಕಪ್ಪನ ಅರೇಂಜ್ಮೆಂಟ್ ಊರ ತುಯನ ಅಂದು ರೆಡಿ ಮಸ್ತ್ ಶೋ ಕರ್ತಾನೆ ಥ್ಯಾಂಕ್ ಯು ಸೋ ಮಚ್ ಚಿಕ್ಕಪ್ಪ ಉಪ್ಪಡಿ ಥ್ಯಾಂಕ್ಸ್ ಸರ್ ಇದೊಂದು ಖುಷಿತ ವಾತಾವರಣ ಪುನಃ ಇನ್ನ ಕಣ್ಣೀರ ಕಾರಣ ವಸಂತೆ ಮುಂದು ಖುಷಿತ ಕಣ್ಣೀರು ಇನಿ ಯಾನ್ ಖುಷಿಡುಲ್ಲ ಈ ಬಿತ್ತಲು ಖುಷಿಡುಂಡು ನೆಕ್ ಮಾತ ಕಾರಣ ವಸಂತೆ ಯಾನ್ ಮಂದ ತಪ್ಪದ ಅರ್ಥ ಮಂತೊಂಡೆ ವಸಂತನೆದುಡು ಯಾನ್ ಮಸ್ತಿ ಎಲ್ಲಿ ಅದು ಅದೇನ ಇತ್ತಪುರ ಕೂಡ ಗೋಡ ಅವ ಕೇಕ್ ಕಟ್ ಮಾಡ್ಕೋ కదా ಸರಿ ಸರಿ ನಾನು ಕೇಕ್ ಕಟ್ ಉಂಟು ಬಲ್ಲ ಬಲ್ಲೆ Happy birthday to you. Happy birthday and the stars. Mira, pericolele. ये उले को ले ले ಎಂಚಿನಂದ್ರೆ ಆಂಧ್ರಪ್ರದೇಶ ಬೈತಲ್ಲಿ ಓಡಿ ಬರ್ತಾರೆ ಕಾಣ ಏತ್ತು ಮಲ್ಲೊಂದು ಬೆಂಚಿಡಿ ಏತಿಲ್ಲ ಕೇಕ್ ನನ್ನ ಮಾತೆರೆಲ್ಲ ಪಟ್ಟೋಡ ಇದು ಒರಿಲತ್ತ ವಸಂತ ಅಣ್ಣ ಈ ಕುಸಿತ ಸಂದರ್ಭದಲ್ಲಿ ಗುಡ್ ನ್ಯೂಸ್ ಉಂಟು ಗುಡ್ ನ್ಯೂಸ್ ಯಾವ್ದು ಅಂದ್ ಅವು ಸೌಮ್ಯ ಗಂಜಿ ಆನುತ್ತೆ ನಾನು ಬರೋದಿಲ್ಲ ಡ್ಯಾಡಿ ಅಂದುಬಾಲ ಆನ್ತೂತೆ ಏನಲ್ಲ ನಾನು ಆನೆ ಮನೋಜ್ ಇಂದೇನ ಮಗಳು ಸೌಮ್ಯ
ಮನೋಜ್ ಅವೇನ ಮೆಗ್ಗಿ ವಸಂತೆ ಬಂದಿದೆ. ವಸಂತ ಒಂದು ಮನೋಜ್ ಬಂದಿದೆ. ಹೌದು ಸರ್, ಬರ್ತ್ಡೇ ಬಂದಿಲ್ಲತ್ತದು ಅದನ್ನು ಸರ್ಪ್ರೈಸ್ ಗಿಫ್ಟ್ ಕೊಡೋದಿಲ್ಲ ದಾನೆ ನಿಕ್ಕಿಷ್ಟ ಹತ್ತು ಎಂಕ್ ಇಷ್ಟನೇ ಎಂಕ್ ಇಷ್ಟ ಅನಗ ಇಷ್ಟವಾದ ಫುಲ್ಲು ಮನೋಜ್ ದಾದ ಪಂಡನೆ ಅದು ತೀರ ವೈಕ್ಲಿನ ಒಳ್ಳೆ ಮಾತ್ರ ಕೇಳಿಡತ್ತ ಆಳ್ದ ದಾದ ಎನ್ಗೇನು ಆಳು ಎನ್ನ ಮಗಲು ಎನ್ನ ಪಾತೆರನು ಮೀರ್ನಲ್ಲೇ ಅಣ್ಣ ದಾದಲ ಅಣ್ಣದ ನಾನು ಹೊಲಸುವಂತ ಪಾತ್ರೆ ಓ ಸರಿ ಸರಿ ಅವಲ ಮನೋಜ್ ನಾ ಮಾತ ಇಲ್ಲೇ ಗ್ಲೋಸ್ ಪಾತ್ರೆ ಸರಿ ಬಲ ಸ್ವಲ್ಪ ತಿನಿಯರ ದಾಲ್ ಐತೆ ಊರ ಗಟ್ಟಿಗೆ ಕೊಡ್ತೆ ಊರೊಂಡ ಊರೊಂಡು ಎಲ್ಲಾನೆ ಬೋಲೆ ಜಾಗ್ರತೆ అయితే 16 ದಿನ ಕಾಪುಣಾತುಂಡು 16 ದಿನ ಕಾಪುಣಾತ್ ಕಟ್ಟದು ಕೊಡ್ತೆ ನೇಮಂಡ ಅಲ್ಪ ತಿನಿಯರ ಬರೆದಿದ್ದು ಆವಡ ಅಮ್ಮೇರತ್ತ ಬಿಡ್ರಾಬು 16 ದಿನ ಕೊಡಾಪುಣಾತುಂಡು ನಾನು ಕೊಂಡಲೆ ಬರ್ತಾನೆ ಬಿಡಬಲ್ಲಿ 13 ಬಿಡಬಲ್ಲಿ 16 ದಿನ ತುಂಡಂತ ಇಟ್ಟೆ ಹೌದಾ ತುಲಾ ಲೆಪ್ಪುಗೋ ना वो वाला चल चल ओ उलाई निन्ना अम्मा ले पुको गम्मा नाचिकेट्टी लिखित ಬೇಲೆ ಉಂಟು నేను ಮಾತ ಕೊಡೋದಿಟ್ಟ ಕಜಾವದ ಡಬ್ಬೆ ಬಾಡ್ರೆ ಅಂತ ಇರ್ತಾನೆ ಐನ್ ಲಪ್ಪ ಬಾಡು ನಾನು ಒಂದು ಅಂಗಡಿ ಹೋದು ಒಂದು ಸಾಮಾನು ಬರ್ತಾರೋದು ಅವರ ಬಿಮಾಡೆ ನಾಲ್ಕು ಒಯ್ಕಲ ಒಂಜಿ ಪಾತ್ರಕ್ಕೆ ಏನಿಡತ್ತ ಆಳು ಎನ್ನ ಮಗಲ್ ಎನ್ನ ಪಾತಿರನು ಮೀರುನಲ್ಲೇ ಎತ್ತು ಸೌಮ್ಯ ನಮ್ಮ ಮದ್ಮೆಗೆ ನಿನ್ನ ಡ್ಯಾಡಿ ಒಪ್ಪಿರತ್ತ ಗ್ರ್ಯಾಂಡ್ ಆದ ಫಿಕ್ಸ್ ಆಗಿ ಹೋಗ್ಕ ಪಾತ್ರ ಸೌಜತ್ತ தானே ದೂರ போய் பார்த்து போயா அத்து பீச்சுக்கு போயா அத்து மாலுக்கு போயா நாம ரெடி இல்ல தூல மனோஜ் எங்க தூர போயவல ಕೊಡ್ಸಿ இதா ಎಟ್ಟೆಡು ಪನಂದುಲ ಮದಿಮೆದ ಕನ ಕಟ್ಟೋಚಿ ಮನೋಜ್ ಕನ ಓ ಮಾತ ನಿನ್ನ ಅಮ್ಮೆರ ಡಿಶನ್ ಅತ್ತ ಅಯ್ಯೋ ಅವಿನ್ ಮಾತ ಬಿಡು ಈ ದಾರಿ ಇಡೆ ಬೈದ ಅವಿನಂಡಲ ಪನ ಮತ್ಲಕ ಮತ್ತನೆ ಈತ ನಾನ
ಎಸ್ ಈ ನಿನ್ನ ಅಮ್ಮೆಗಳ ಭಾರಿ ಕಾಸುಂಡಿಗೆ ಅಂತ ಆಯ್ತು ರುಚಿ ತೂಕ ಅಂತ ಬರ್ತೀನಿ ಮನೋಜ್ ಪ್ಲೀಸ್ ಎನ್ನ ಲೈಫ್ ಅಡ್ ಗೊಪ್ಪೋಚಿ ಮನೋಜ್ ಈಗಿನ ಲೈಫ್ ಗೊಬ್ಬಲಿ ಅಂಡ ಯಾನಿನ ಲೈಫ್ ಗೊಬ್ಬರ ಬಲ್ಲೆ ಮನೋಜ್ ತುಂಬುದೇನು ಪೂರ ಮರೆತು ಕೊಡು ಪ್ಲೀಸ್ ಮರಪ್ಪರದಾನೆ ಒಂತೆ ಬೆನೆ ಕೊಡ್ತಾನೆ ಕಾಲೇಜಸ್ ನೆನ್ಪುಂಡೆ ಎನ್ನ ಸ್ಟಡಿ ಸಣ್ಣ ಪಂಡ ಎನ್ನಾತಿಗೆ ಎತ್ತೆ ಕಲ್ತದ್ದು ಎನ್ನ ಪಪ್ಪ ಮನೆ ಎಟ್ಟಿಟ್ಟು ಆಂಡೆ ಈ ಓಡಿತಾರೆ ನನ್ನ ಎನ್ನ ಲೈಫ್ ಹುಡುಗ ಲವ್ ಬಂದೆ ಜಾಗರ ಬರಬೇಕಂತೆ ಅಪ್ಪಗಿದ್ದ ಹರಿಕರ ಇದ್ದಂಗೆ ದಯಬಡಿಯಾ ಮನೋಜ್ ಪ್ಲೀಸ್ ಮನೋಜ್ ನಾನು ತುಂಬುದಲೆಕ್ಕ ಇಚ್ಚಿಯಾ ಐಕ್ಯ ಪಂಪಿನಿ ದಿಸೆ ತಿರುಕನಗ ಗಡಿಯಾಡು ಪದರಾಡುತ್ತನ ಮುಳ್ಳು ಆಜಕ್ಕೆ ಬರಡೆ ಆದಿರುತ್ತನ ಮುಳ್ಳು ಪದರಾಡಕ್ಕೆ ಪೋಡೆ ಅಪಗಿ ಪದರಾಟಿತ್ತ ಯಾನ್ ಆಜಟಿತ್ತೆ ಅಂಡಿತ್ತೆ ಈ ಆಜಟ್ಟುಲ್ಲ ಯಾನು ಪದರಾಟುಲ್ಲೆ ಅಂಜನೆ ದಾದಾ ಈತನ ಮದುಮಗನ ಸರಿ ಮದಿಮೆ ಸರಿ ಮಾಡಿದ್ರು ಪಡಿ ನಾನು ಉರುಳು ಪಾಡ್ರ ಬೈದನ ಯಾಮೇದಿ ಏನ್ ಮದನ ಲೈಫ್ ಪಡ್ಕೋಬೋದನ ಆಯ್ತಾ 4 ಪಟ್ಟು ಗೊಬ್ಬು ಯಾನ್ ಗೊಬ್ಬುವೆ ನಾನು ಯಾಕಾರಿಂದ ಉಳ್ಳ ಇರ್ದಕ್ಕೆ ಬಂದಿಲ್ಲ ಇದಾನೆ ಅಲ್ಲ ಬಿಯೇನ ಎಲ್ಲ ನೀರು ಅಲ್ಲ ಬಿಯನ್ ಏನಾತ್ತು ಈತನ ನಾನು ಮರ್ಯಾದೆ ಕೊಟ್ಟು ಬರ್ತೀನಿ ನಾನೇ ಹಾಕ್ ಮನೆ ಬಲ ಹಾಕ್ ಬಲ ಯಾಯಿಗಿರಿ ಅರ್ಥ ಅಲ್ಲಿ ಒಂತೆ ಬೇನೆ ಕೊಡ್ತು ಪೂರ ಮರದ್ ಕೊಡ್ಲಕ್ಕ ಒಂತೆ ಬೇನೆ ಅವು ನಿಕ್ಕಾದಿಪ್ಪ ಒಂತೆ ಬೇನೆ ಹೆಂಗ್ ಗೊತ್ತು ಏನ ಪಪ್ಪ ಮಗ ಯಾರು ನಿಕ್ಕ ದಯ ಬೋಡಿ ಸಪೋರ್ಟ್ ಮಾಡಬೇಡ ನಿಕ್ಕ ದಯ ಬೋಡಿ ಸಪೋರ್ಟ್ ಮಾಡಬೇಡ ನಿಕ್ಕೆ ಲವ್ ಯಾರು ನೋಡು ಕೆರ್ಪುನ ಸೀನ ಕನಕ ಬಂಡ ನಿಗಲ ರಜ ಅಂತ ಲವ್ ಅಂಕಲ್ ಅಂಕಲ್ ಈರು ಬಂದಿಲ್ಲರೆ ಈರ್ನ ಮಗನ ಯಾನು ಮದ್ನ ಪಡ ಆಯ ಬರೋದಲ್ಲಿ ಅಲ್ಲೇ ಲವ್ ಅಂತಲೇ ಪಡ ದಾದಿ ಗೊಮ್ಮನಲ್ಲಿ ಪಾವನಿ ಮತ್ತೆ ಈರ್ನ ಮಗಲಿ ಮಕ್ಕಳು ನಿಂಗೆ ಆತ್ಲ ಅಂಗಲಪ್ಪ ಎಲ್ಲಿ ಸೌಮ್ಯ ಮನೋಜ್ ಬಣ್ಣ ಮಾತ್ರ ಸತ್ಯ ನಂದು ಯಾ ನಿಂದ ಗಣ್ಣಿ ಆಯ್ ಬಣ್ಣ ಸತ್ಯ ನಂದು ಮಾಮ ಅಣ್ಣದ ಎಂಡಗೆ ಯಾವ ಸೌಮ್ಯ ಲವ್ ಅಂತಲ್ಲ ನೀನು ಒಪ್ಪಿಗೆ ತಂದು ಇದು ಮದುವೆ ದಾದಾ ಮದಿಮೆ ಬಂದಿಗೆ ಗಂಡಿದರಿಗೆ ಗತಿ ತಂದ ಬಿಗ್ಗಾರಿ ಈ ಎನ್ನ ಮಗಳಿಗೆ ಮದ್ದಾಪಣಿ ಈ ಎನ್ನ ಫ್ಯಾಮಿಲಿಗೆ ಎಂಟ್ರಿ ಆಗಿ ಕೊಡ್ತಿ ಈ ನಿನ್ನಾತಿ ಒಪ್ಪಲ ಅವು ನಿಕ್ಕೆಟ್ಟ ಏರ್ ಎಡ್ಡ ಏರ್ ಹಾಲ್ ಬಂದದ ಹೆಂಗ್ ಗೊತ್ತುಂಡು ಡ್ಯಾಡಿ ಪ್ಲೀಸ್ ಪ್ಲೀಸ್ ಈ ಸರಿಯಪ್ಪ ಸರಿ ಅವಡೆ ಈ ಸರಿ ಅವಡನಾಟ ಆಯ ಸರಿಯೋಡು ಸರಿಯಿಲ್ಲ ಈ ಸರಿಯಪ್ಪ ಅಂಕಲ್ ಈರ್ದ ಟೆನ್ಷನ್ ಮಾಡ್ಕೋರು ಅವು ಎನ್ನ ಬೇಟೆ ನಿನ್ನ ಬಗ್ಗೆ ನಾಲ್ಕಪ್ಪನ ಮಂತ್ಕೊಡ್ತಿ ಆಯ್ದಾಲ ಲತ್ತಿ ನಿಂತಿಟ್ಟು ನಟ್ಟು ಪಾತಿರ ಪಾತಿರ ತುಪ್ಪೆ ಹಾಗೆ ಮಾಕು ಮಂತು ಹಾಗೆ ದಾವ ಮಂತ್ಕೊಡ್ತಿ ಕಾರು ಮತ್ವೆ இருபத்தைந்து வருஷம் தும்பு என்ன தங்கடின மங்கே வந்தது மதிமேய ஆனி அன்னைக்கு கொஞ்சம் கத்தி தோஜதுண்டா எங்கு இனி ಈ ಸಿಚುವೇಶನ್ ಬರಿಯರೇಚಾನು ಅಂದ ಇನಿ ನಿನ್ನ ಮಗೆ ಎನ್ನ ಮಗಳೇನು
ಮದಿಮೆ ಬೇಗೆ ಡ್ಯಾಡಿ ಈ ತಪ್ಪೇನದ ಡ್ಯಾಡಿ ಅವ್ರ ಅಂತ ಇಜ್ಜರ್ ಡ್ಯಾಡಿ ತುಲಾ ಓ ತಪ್ಪು ಓ ಸರಿ ಮನದು ಈ ಏನ್ ಕಲ್ಪವನ ಅಗತ್ಯ ಇಜ್ಜಿ ಮನೋಜ್ ಈ ಕೊನಪನ ಅತ್ತು ಅವು ಯಾನೆ ಕೊನಪ ನಟ್ಟು ನಕಲಂಜ ಉಪದ್ರನ ದೇವರ ಶ್ರಾವ್ಯ ಓ ಶ್ರಾವ್ಯ ನಟ್ಟು ನಕ್ಕು ಬೈ ಜಟ್ಟು చూడు ದಲ ಪೈತನ ಕೊರು ರಾಜಪಪ್ಪ ಇರೋ ಮಮ್ಮಿ ಅಂತ ದಾದಾ ಮಮ್ಮಿ ಇದಾನೆ ಕಂಪಾಡಿ एक माफ कर प्लीज ಕಾಸು ಬದುಕು ಪಡ್ಲಿ ಆ ಕರಿಯಪ್ಪನ ಪಿರೌಡು ಪೋಯೆ ನೀರು ಎನ್ನ ಮಿಚ್ಚಿ ನೀತಿನ ಪ್ರೀತಿನ ಅರ್ಥನೇ ಮಲ್ದೀಜಿಯ ಕರಿಯಪ್ಪೆ ಎನ್ನ ಕಾಸು ಬಂಗಾರು ಪೂರ ಲೋಟಿದು ಏನು ಸಾಧಿಡು ಮಾಡಿ ಯಾರು ಪೂರ ಕಲೆ ಉಂಟೆ ಲಿಂಗಪ್ಪ ಯಾರು ಪೂರ ಕಲೆ ಉಂಟೆ ಮಲ್ಲೆಚ್ಚಿ ರಂಗಮ್ಮ ಮಲ್ಲೆಚ್ಚಿ ಕಣಕಾಂಡಲ ಇನ್ನ ತಪ್ಪು ನಿಕ್ಕ ದಾತಾಂದು ಗೊತ್ತಾಂಡತ್ತ ಎಂಕಲೆಗ್ ಆತ ಯಾವು ಯಾನು ಪಾಪಿ ಯಾನು ಪಾಪಿ ಇರುಡ ಈ ತಿಂಡೆ ಮನಸ್ಸುಂಟು ಅಂತ ಯಾರು ಎಂದಿದ್ದೀಜಿ ದಯಮಾಡಿ ನಿಂಕು ಮಾತ್ರ ಲಿಂಗಪ್ಪ ಮಲ್ಲೆಚ್ಚಿ ಮಲ್ಲೆಚ್ಚಿ ಬಲ ಲಿಂಗಪ್ಪ ರಂಗಮ್ಮ ಕೂಡ ಯಾರನ್ನು ತುಂಬೆರ ವೈದಿನಿ ಏನ್ ಲಿಂಗಪ್ಪ ಆ ರಂಗಮ್ಮ ಯಾನಿನ್ ಬರ್ಬತ್ ಮುಂದಿನ ನಿಜ ಬಂದೀನಿಯರ ಈ ಅಂಚ ಇನ್ನಿ ದಿನ ಅವು ಇಲ್ಲ ತಪ್ಪು ಕಲ್ಪನೆ ಇದು ಈ ಮುಂದಿ ನಾಟಕ ಅಂದಿ ನಿಕುಲು ಈ ಪತ್ತುಂಡಲ ನಾಟಕ ಇದ್ದಾರೆ ನಿಕುಲ ಮಗಲ್ ಬತ್ತದ ಬಂದು ಬತ್ ಬಂಡಲ್ ಏನ ಪಪ್ಪ ಮನ್ ಸರಿ ಮನ್ಪುಲೆ ಬಂದು ಆಲ್ಪನ್ ಪ್ರೋ ಸರಿ ಬಂದನ್ ಐಕಿಂಚ ಬಂತೆ ಹೆಂಗಪ್ಪರೆ ಒಂದಿ ನೆನಪುದಿಲಿ ಕಣ್ಣನ್ನು ಬಡಿದು ಬಂಡ ಒಂದಿ ಕಾಂತ ರೆಡ್ಡು ಮೋಣಿ ಇತ್ತಿಲಕ ಕಣ್ಣನಿಗೆ ನಾನು ಬಡಿದು ತೋಡು ಬಡಿದಲ್ಲ ಕಣ್ಣನ್ನು ತೋಡು ಕಣ್ಣನಿ ಮೂಲ್ ಬಿದ್ದು ಯಾವುದು ಬಂದು ಬರೋರು ಬೆಂಡ ಬೋಳಗ ಬಡಿದು ಏನೇ ನಾನು ಮರಲ ಕಟ್ಟಲತ್ತೆ ಅವೇ ಬಡಿದು ಬರೋರು ಬೆಂಡ ಬೋಳಗ ಕಣ್ಣಲ್ಲನೆ ಬೆನ್ ಪತ್ತು ಕೆಂಪು ತಾನೆ ಗೊತ್ತಾನ ಗೊತ್ತಾನ ಹಂಗಮ್ಮ ನೀರ್ನ ಬಂಗೆ ಏ ದತ್ತು ಯಾನೇ ಇರಿನ ತಪ್ಪು ಅರ್ಥ ಮಾತಾಡ್ರಿ ಯಾರಿಲ್ಲ ಇಲ್ಲಡೆ ದಿನಾದ ದಿನ ಹೆಂಗ ತಂಗಡಿನ ಪ್ರೀತಿ ಕೊಡ್ತು ಏನನ್ನು ಸಾಧ್ಯ ಆಯ್ತ ಯಾನೇ ಇರಿನ ಅಪಾರ್ಥ ಮತ್ತೊಂಡೆ ಮಲ್ತೀನಿ ಇದಕ್ಕೆ ಸಾಧ್ಯ ಏನದು ಪಾಪ ಮಕ್ಕಳೇ ಕರಿಯಪ್ಪ ಮಲತ್ರಮ್ಮ ಒಲೆ ಒಲೆ ಉಲೆ ಒಲೆ ಸಾಮಾ ಉಲೆ ಮೂಜೆಗಳ ಬಂದಿ ಕೊರಂದಿರಕಲ್ಲ ಓ ಒಂದು ಬಂದಿ ಕೊರಲ್ಲ ಗೊತ್ತಾ ಅವು ಕೊರ್ಕಪ್ಪ ಆಯ್ನ ನಾನು ಕೊರಂದ ಬಿಲ್ವನಾ ಕೊರ್ಕ ಅತ್ತಪ್ಪ ಅವು ಮಾತ ದಿಸ ತಿರುಗಿನಾಗ
ಬಾಡು ನನ್ನ ಮಗಕ್ಕೆ ಮತ್ತೊಂದು ಒಕ್ಕಂಜಿ ಬಾಲಣ್ಣ ನಾನು ಬಾಲಣ್ಣ ಗೊಬ್ಬೆ ನಾನು ಗೊಬ್ಬೆ ಬಾಲಣ್ಣ ಗೊಬ್ಬೆ ನಾನು ಗೊಬ್ಬೆ ಗಂಗೆ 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 ಮಗ ಬಾಚಿ ಗಂಗೆ ಗಂಗೆ ಒಂದು ಮಂಗಳ ಮಂಗಳ ನಿನ್ನ ಪರಾಣ ಚಿಕ್ಕಪ್ಪನ ಸೇರ್ಕ ನಿನ್ನ ಮಗ ನನ್ನ ಮಗನ ಕೆರೆಯತ್ತು ತಪ್ಪೆ ಮಾತನಾಡಿದ ರಾಜ ತಪ್ಪೆ ಕೇಳು ಅವ ಮತ್ತೆ ಮಗೆ ಮಗೆ ಮಂಗಳ ಮಂಗಳ ನಿನ್ನ ಪಲಾಯನಕ್ಕೂ ಆನಿ ನಿನ್ನ ಅತ್ತಿಗೆ ಅಲ್ಲ ನಿನ್ನ ಕೆರಿಯರು ಲೆಕ್ಕುಲ ಮುಟ್ಟ ಪಿದೆ ಬಾರೆ ಬಲ್ಲಿ ಗೊತ್ತಾಗದ ಚಿಂತ ಸರ್ ಮಾತಾಡ್ರಿ ಜಾಸ್ತಿ ಅಣ್ಣ ಒಂಜಿ ಪೆಕ್ ಮಾಡಿದ ಬಿಸ್ನೆಸ್ ಮಾಡ್ಕೊಂಡು ದಾದಾ ನಾವು ನನ್ನ ದೋಸ್ತಿಗೆ ಬಿದ್ದಾಡಿ ಅಣ್ಣ ಊಲ ಕೈ ಸೇರು ಒಂದು ಇಚ್ಚಿ ದಾದ ಉಂಟು ನಮ್ಮ ಮನೆ ಬರೋ ಸರಿ ಇಚ್ಛೆ ಆಗ್ತದೆ ಅತ್ಯ ನಮ್ಮ ಇಂಥ ಆಸ್ತಿ ಮಾತು ಒಪ್ಪಿನಾಗ ಇದಕ್ಕೆ ಬೇರೆ ಬಿಸ್ನೆಸ್ ಬೋರ್ಡ ಏತಣ್ಣ ನಮ್ಮ ಸ್ವಂತ ಕಾಸು ತಿಂಪುನೆ ಅಂತ ಖುಷಿ ಬೇತಾಯ್ತು ನಮ್ಮನ್ನು ಅದೇ ನಾನು ನೀವು ಬಿಸ್ನೆಸ್ ಮಾಡ್ಕೊಡ್ದಲ್ಲ ಲೋನ್ಗೆ ಅಪ್ಲೈ ಮಾಡ್ತದೆ ಅಣ್ಣ ಶ್ಯೂರಿಟಿಗೆ ಏನು ಹೋಗಲಿ ಆದ ಮಲ್ಕೊಂಡು ಬಂದ ಈ ಐಕ್ಯದಾಗ ಟೆನ್ಷನ್ ಮಾಡ್ಕೋ ಯಾನು ಇಲ್ಲ ಅಂತ ಅಣ್ಣ ಓ ಫೈಲ್ ಕನ ಇದೆ ಪಾರ್ಟಿ ಬಿಸ್ನೆಸ್ ಮಾಡ್ತಂದು ಅಂಚ ಸೂಪರ್ ಒಂದು ಅದ ಫೈಲ್ ಅವು ಅನ್ನ ಭವಿಷ್ಯ ದಾದಾಂಡ ಇತ್ತು ಅಣ್ಣ ಎನ್ನ ವೆಚ್ಚನಿಗೆ ನಂಬಿಕೆ
ಅಂಚ ಮಾತ ದಾದಾಂಡಿ ಐತೆ ಏನ ಮರ್ಮೆ ಅಂತ ಮತ್ತೆ ಅದಕ್ಕೊಂದು ಡೌಟ್ ಇರುದು ಒಂದುಲೇ ಅದಂತೂ ಡಾಕ್ಯುಮೆಂಟ್ಸ್ ಒಂಚೂರು ಈ ಪಾತ್ರ ಇಂದು ನೀನ ಮೇಗಿ ಆಯ್ತೆ ದಾದ ಮಲ್ಪೇನಾ ಅವು ಸರಿ ಅವು ಕರೆಕ್ಟ್ ಅಂದ್ರೆ ದಾದಂಗ್ಲಿ ಇದು ಮರ್ಮೆ ಅಪ್ಪಣೆ ಇಲ್ಲ ಈ ಮರ್ಮೆ ಆತಿಜ ನನ ಅವಡಾತಿ ಆಯ್ಕೆ ತುಂಬೆ ಈ ನಿನ್ನ ಅಧಿಕಾರ ತೋಜಾರವ್ರನ್ನ ಬರ್ತೀನಿ ಅಣ್ಣ ಏನೋ ಪೂರ್ತಿ ವಿಷಯ ನೀ ಗೊತ್ತಿದ್ದಿ ನಾನು ಇಲ್ಲಲ್ಲಿ ಏರ್ ಲೆಜ್ಜನ್ನು ಕೊಟ್ಟುಡು ಬರ್ತು ಬರ್ತದ ಸೌಮ್ಯನ ಮೈಕ್ ಕೈ ಪಾಡ್ದೇಮಿ ಎಂಟನೇ ಬಣ್ಣನ್ನ ನಿನ್ನ ಅಗತ್ಯ ಎಂಕಿಚಿ ನೆನಪು ನಿನ್ನ ಮಗಳಿಗೆ ನಾನು ಬೇತಿನ ರೂಪಾಯ ಅಕ್ಕಿಯ ನಿನ್ನ ನಿತ್ಯ ಅನುಮೂಲು ಬದುಕಿ 2 ರೂಪಾಯಿ ಮರ್ಯಾದೆ ಪೋಯ ವಿಷಯ ವಸಂತ ಈ ದಾದ ತೂರ್ತಿ ನನ್ನ ಕೆಕ್ಕಿನ ಕೈ ಪಾತ್ರ ಇದೇ ಬೇಡ ಆತ ತಂಗೆರೆ ಕಾತು ಬಂದಿನಿ ದಿನಕ್ಕೊಂದು ಮಾಯ ಕಾಪು ಅಂದು ಅವಂದೆ ಎಂಕಲೊಂಜಿ ಡೌಟ್ ಆಜಿ ಮೂಜಿ ಒರ್ಪ ಪತ್ನಾಜಿ ನೇಪಲ ಕೇಂದು ಅಂದಂದು ನಾನೆತ್ತೊಂದು 20 ದಿನ ಕಡಿನ ನಮ್ಮಲ್ಲ ದಾನೆಲ್ಲ ಮಲ್ಪೆ ಯಾನ ಬೇರೆ ಒಟ್ಟಿನ ಬಿದಾಡ್ನೆ ಅತ್ತ ಅಂದು ಓಡಿ ನಾಗವಂಡಲ ಬಿದಾಡ್ನೆ ಮಂಜಾಲ ಉಂಟು ಅದು ನಾಗವಂಡಲ ಗತ್ತು ಯಾನ್ ಭಾಗವಂಡಲ ಅಗವಂಡ ಈ ದೂರ ಬಿದಾಡ್ನಿ ಯಾನ ನೆಲವಂಗಲ ಸೈ ದೈ ಯಾನ ಮುಲ್ಪ ಇತ್ತದ ಇಂಕ ಬೋಟಿನಿಗ ಯಾನ ಲಂಜಿ ಲಾರಿ ಕಂಡಕ್ಟರ್ ಬೇರೆ ನಾಡಿ ಅಂಚ ಹೋಗ್ಬಿನಿ ಕಂಡಕ್ಟರ್ ಬೇರೆ ಅಪ್ಪಗೋರಿ ಕಂಡಕ್ಟರ್ ಬೇರೆ ಕುಟ್ಲ ಬರ್ತದೆ ಅವತ್ತು ನನಗೆ ದಾದವು ಜ್ಯೋತಿಡು ಜನ ಬರ್ತಾರೆ ಒಂದು ಲೆತ್ತಿ ಬರ್ತಾಯಿ ತರಡಿಗೆ ವಾಟ್ನೆ ಹೋಯಿನ್ನಿ ನಿಮ್ಗೆ ಗೌರ್ಮೆಂಟ್ ಆಫೀಸ್ ಹೋಯ್ತಿ ಅಂತ ನಾನು ಹೇಳೊಂದು ಅಂಚೇರಲ್ಲಿ ಓಲ ನೆಲಮಂಗಡಿ ಬಣ್ಣಗೆ ಏನು ರೋಡ್ ಸೈಡ್ ಏನು ನೋಡಿ ಆರ್ನಾಕ ಅವು ಉಂಟ ಅರಗೋಡ ಇಂಚು ಬಿಡಿ ಬರ್ರೆ ಇರ್ತದೆ ಈ ಪುಣ್ಯ ಬೇಕು ಅಂತ ಮಾರ್ರೆ ಅಂದ್ರೆ ತೂರ ಬ್ರಹ್ಮಾಲೋಚನೆ ಬಿದ್ದಾಡಿ ಬ್ರಹ್ಮಕಲ ಸತ್ಯ ಎಂಕುಲು ಮದಿಮೆ ಬೋದು ಗೊತ್ತಿತ್ತು ಬೋಪಿಡೆ ಏನ್ ನಮ್ಮನ ಮದಿಮೆ ಅಂದೆ ಮೂಲ ಬಾಡಿಗೆ ಬೈತೇನೆ ಮಾಡಿ ಏನು ಗುರ್ತದ ಏನು ನಮ್ಮನ ಮದಿಮೆಗೆ ಮನಸ್ಸು ತಾರವರ ಬೋಪು
ಪಂಡೆ ಒಣಸುಂಡು ಅಣ್ಣ ಎಂಕುಲ್ದಾಯ್ಪು ಆ. ಪನ್ನೆ ಎಂಕಲ್ನ ನನ್ನ ಮಗಲ್ನ ಮದುವೆ ಮಾಡ್ದೆ ಇನ್ನು ಬರೋದು ಆತೆ ಮಗನ ಒತ್ತಿ ಸಾವಿರ ಬುಕ್ಕೆ ಎಂಕುಲು ಎತ್ತಿನ ಪೆಟ್ಟ ಯಾರ ಆದಿತ್ಯ ಗೋದಿತ್ಯ ಪ್ರಾಕ್ಟೀಸ್ ಮಾಡ್ತೇವಾರ ಎರಡ ಪರಾದೆ ಇತ್ತೆ ಮಗಲೇ ಮದುವೆ ಅಲ್ಲ ಬತ್ತಲೆ ಒರ್ತಿ ಮದುವೆ ಇಲ್ಲ ಎಂಚಿನ ವಸ್ತ ಒಂದು ಒರ್ತಿ ಒಂದು ಮದುವೆ ಹಾಕಾರ ಒಂದು ಪೊಣ್ಣು ನಾನು ಬರ್ಚ ಕಡೆಗೆ ಗೊತ್ತಿದೆ ಅಲ್ಲ ಮಂಚ ಬರ್ತದೆ ಅದ ಅಲ್ಲ ಬರ್ಪಣಿ ಈ ನಾಯಿ ಬತ್ತು ನಾನು ಬೋದು ಮದುವೆ ಆತ ಇನ್ನ ಪಿಸ್ತೂಲ್ದ ಮೊದಲು ನಾಲ್ಕು ಹುಟ್ಟದ ಮಾರ ಚೆಕ್ ಮಾಡ್ತೀನಿ ಚೆಕ್ ಮಾಡ್ತೀನಿ ಚೆಕ್ ಬರಿತುಂಟು ನೀ ದಿಕ್ಕದನ್ನದಿ ಬೋದು ಆಯ ದಿಕ್ಕನ್ನ ನಾ ಎತ್ತು ಮಾರೆ ಆಳೇನು ಮದುವೆ ನಾ ಎತ್ತೆ ಯಾನ್ ಎಣ್ಣೆ ಆಯ ಅದು ಪೇರೆ ಸಾಧ್ಯ ಅಲ್ಲ ಎತ್ತ ಗಟ್ಟಡೋದೊಂದು ಉಯ್ಯಾಲೆನೆ ನೋಡತ್ತಿ ಹೆಚ್ಚಿನ ಒಂದು ಆತ ಮಾರೆ ಆಯ್ತು ಕೊಡ್ಲಿ ಎಂಟು ಗಟ್ಟಿ ಹುಡುಗ ಜವನಲ್ಲಿ ಕುಣಗ ಬೋದು ಈ ಗಡ್ಡದ ಮದುವೆ ಆತ ಬಾಡಿಗೆ ದಾಲೆ ಮುಲ್ಪ ಬಾಡಿಗೆ ತಿಕ್ಕಂದು ಒಂದು ಪೂರ ಆಪುಣ ಪೂರ ಆದಾಂಡು ನಾನು ಗಡಿಗೆ ಬಿತ್ತಲು ಬಾಡಿಗೆ ಎದ್ದಿನಿ ಬಾಡಿಗೆಜ್ಜಿ. ನಾನು ಅಕ್ಲಿ ಬಸ್ ಮಲ್ತು ಪೊಪ್ಪೆ ಮದುವೆ ಅಂಡೆ ಅಣ್ಣ ನಿನ್ನ ಪುರ ರಿಕ್ಷಾ ಬಾಡಿಗೆ ಅವನು ಪುರ ಉಂಟಾಯನ ಹತ್ತು ಪ್ರೊಫೆಷನಲ್ ಒಳ್ಳೆ ಆ ಟೈಮ್ ಬರ್ತಿದ್ದೆ ಪುರ ಅವೇ ಆಂಡ್ ಬುಡ್ದಾಂಡತ್ತ ನೋಡಿ ವಿಷಯನೆಲ್ಲ ಗೊತ್ತಿದ್ಯಾ ಮದ್ಮೆ ಬರ್ತೇನೆ ಮತ್ತೆ ಆಯ್ತು ಬರ್ಪೆ ಅಂತ ಒಬ್ಬರು ಆಲೋಚಪ್ಪ ಅವೈತೆ ಅನ್ನ ಇದನ್ನ ಕಾಕಿ ಮಾಡ ಬರ್ಬಿಟ್ಟಾರೆ ಈತು ಬರ್ಲುಡೆ ಅದಿನ ಆಯನೆ ಖಾಲಿ ಪೂಜೆ ತಿನ್ನು ಬರ್ತದೆ ತುಂಬೇಡ ಯಾರು ಎಕ್ಕಡು ತುರುವಾದಾಗ ಮೂರು ಇಲ್ಲ ರಿಕ್ಷಾದಲ್ಲಿ ಆತಲ ಚಲ್ಲ ಮಾಡ್ಕೊಡ ಅಲ್ಲಿ 8 ಸಾವಿರ ಎಂಕಲು ಹೋಗ್ತರು ಪುಣ್ಯದ ಹೋಗ್ತಲ್ಲ ಮಾರ ಎಲ್ಲ ಬಾಡು ಬೇರೆ ಪೆಟ್ಟು ಸೈತು ಹೋಯ್ಡು ಅಂದಪ್ಪೆ ಎಂಕ್ಲೆಗ್ರೆ ಏನಿಗತ್ತೀವು ಹಿಂಗಪ್ಪಣ್ಣ ಮದುವೆ ಅಂತ ಕೌದಲ ಬೇಲೆ ಬರಡಿ ಬರಿಟು ಒಟ್ಟಿಗೆ ಅದೇಗ ನಾಡೆ ಬಂದಾಗ ತಿಪ್ಪೆ ಅಂದು ಯಾರೋ ಏತು ಮೋಕೆ ಬರ್ತದಿತ್ತೆ ಈ ಮಾತ್ರದ ಯಾನಲ್ಲ ಏತ್ತು ಓಕೆ ಬಂತು ಅಂತ ಅವು ಎಂತಾದಂಟು ಮನೆಗೆ ಒಂದು ಖಾಲಿ ಬೆಗ್ಗರ್ನವೆ ಮತ್ತು ಅಯ್ಯೋ ರಾಮ ಭೀಮ ನಿಕುಲ್ ದಾಯಿತ್ತು ಟೆನ್ಷನ್ ಮಾಡ್ಕೋರ ನಿಕುಲ್ನ ಲೈಫ್ ಉಳ್ಳೆ ಪಣ ಒರ್ತಿ ಎಡ್ಡೆ ಪೊಣ್ಣು ಬರ್ಪಲ್ಲ ಒತ್ತಿ ನೀವು ಚೆಪ್ಪುವುದೇ ಅನ್ನ ಒತ್ತಿನ ಮಗು ನಿಂಕಿಲ್ ಚತ್ತು ಒತ್ತಿ ಬಂಡ ರಡ್ಡು ಜನಕ್ಕೆ ಒರ್ತಿ ಅತ್ತು ಮಾರೆ ನಿಖಿಲೆ ಕೊಂಚ ರಡ್ಡು ಜನಕ್ಕೆ ಒರ್ತಿ ಒರ್ತಿ ಬರುವಲ್ಲ ರಡ್ಡು ಜನಕ್ಕೆ ಅಂಚ ಬರುವಲ್ಲಿ ಏಪ ಅವು ಮಾತ ತಿರ್ಸ ತಿರ್ಕನದ ಅಣ್ಣ ನಾನು ಇದೇ ಬರಂದೆ ಕೋಡೆ ಹೋಗು ನಾನು ಯಾವ್ಯ ಈಗ ಚಿಂತಲ್ಲ ಸೇರಿದೆ ಲೋನ್ ಬಂದಿದೆ ಪರ್ಪಾದ ನನಗೆ ಸಿಗ್ನೇಚರ್ ತಂದರ್ಥ ಹೌದನಿ ಹೆಂಗ್ ಗೊತ್ತಿದ್ದು ಬಂದಂತಾನೆ ವಿಷಯ ನಿಮಗೆ ಗೊತ್ತಲ್ಲ ಎದ್ದೇನೆ ಎಂಚ ಬಂದ್ರು ಇನ್ನು ಮಂಡೆ ವೆಚ್ಚ ಅಡಿತ್ತೆ ಆ ಟೆನ್ಷನ್ ಒಂದು ಕ್ಲಿಯರ್ ಅಲ್ಲಿ ಅಣ್ಣ ಕೊಡೋದಿಶ ಇಕ್ಕ ಬರ್ಪಾದ ನಿನ್ನ ಆಸ್ತಿನ ಉಲಾಯಿ ಪಾಡ್ರೆ ತುಯಿನ ಅಂತೆ ಉಲಾಯಿ ಪಾಡ್ದ ಆತು ನಾನು ಈತನ ಪೇರು ಕೊಟ್ಟು ಈ ಮರಿನ ಸಂಖ್ಯೆ ಬಂದು ಈ ತೋಜದ ಗುರಿಯಂಬೈ
ಈ ಮನ್ಪಡ ನಾಟಕದ ಉಂಟಾದ ಮರ್ಯಾದೆ ಮರ್ಯಾದೆ ಆ ಡಾಕ್ಯುಮೆಂಟ್ ಉತ್ಕೊಂಡು ಕೊರು ನಾಟಕ ನಾಟಕ ಏನು ಹೋಗ್ತಂದು ನಾಟಕ ಬಂದು ಮಾಮಲ್ಲ ನಾಟಕದೇ ಈ ಅನಿ ಅನಿ ಆಸ್ತಿನ ಮಾತ್ರ ನಮ್ಮ ಸ್ವಂತ ಮಲ್ಪೆರೆ ಸ್ವಂತ ತಂಗಡಿನೇ ಎನ್ನ ಕೈಟಿಗೆರ್ಪ ಐದು ಬೊಕ್ಕ ಆಸ್ತಿನ ಮಾತ್ರ ರಜ್ಜಂತಲ ಪುದಾಡು ಬರೆಕ ಬಂದಾಗ ಒಂಜಿ ವೇಳೆ ಯಾನು ಮಿನಿ ಚಿಕ್ಕಲ್ದು ಬೂರ್ದು ಆಸ್ತಿ ಪೂರ ಜಪ್ತಿ ಆಗುದು ಪಂಡ ಪೂರ ಆಸ್ತಿ ಇಲ್ಲ ನಿನ್ನ ಪುದಾರಿಗೆ ಬರೆಪ ಐದು ಬೊಕ್ಕ ಈ ಪಂಡಿನ ಕೇನೊಂದು ಈ ಪಾಡಿನ ತಿನ್ನೊಂದು ನಿನ್ನ ನಾಯಿದಲ ಕೊಪ್ಪಡು ಪಂಡದು ಎಂಕ್ ಮದ್ಮೇಲೆ ಮಲ್ಪಂದೆ ಪೊಣ್ಣ ಮರ್ಲು ಬಿಟ್ಟಾಯ ಅದ್ಯಾ ಪೂರಾ ಸಾದಿ ಕ್ಲಿಯರ್ ಮತ್ತು ಕೊಡ್ತೀನಿ ಯಾನು ರಾಜಲಕ ಮೆರೈನಿ ಮಾತ್ರ ಈ ಏನಡ ನಾಟಕ ಬಂದಿಲ್ಲ ಅದು ಬರೋದಿಲ್ಲ ವಸಂತ ಈ ಬಾರಿ ಗೊಬ್ಬೊಂದುಲ ಅಂದ ಆಂಡ ಆಂಡ ನಿನ್ನ ಗೊಬ್ಬು ಈ ಸಂಪತ್ನೆದು ನಡಪುಜಿ ಈ ಸಂಪತ್ ರಾಜನ ನೆಟ್ವರ್ಕ್ ಓದ ಮುಖ ಉಂಟು ಮಾಡಿದು ನಿಕ್ ನನಲಾಯ್ತು ಅಂದಾಜಿಚ್ಚಿ ಅಹಂಕಾರಡಿ ಪಾತೆರುಂದುಲನ ಆ ನೆಟ್ವರ್ಕ್ ಮಾತ್ರ ಚೆನ್ನ ಕೈಟು ಅಣ್ಣ ಈತು ಪುರ ಅಣ್ಣತ ನಾನ ನಡಪೋಲಿ ಉಂಟು ನಡಪೋಲಿ ಅತ ಎನ್ನ ಸಿಗ್ನೇಚರ್ ಜೊಂದು ಫ್ಯಾಕ್ಟರಿ ಕ್ಲಬ್ ಮಾತ್ರ ನಿನ್ನ ಬುದಾಡು ಅನ್ಕೊಳ್ಳಿ ಆಂಡ ಆಂಡ ಈ ಇಲ್ಲ ನಿನ್ನ ಬುದಾಡು ಮಾಡ್ತಾರೆ ಅವನಿಗೆ ಆ ಸುಲಭ ಇದ್ದಿ ಅವು ಸುಲಭ ಇಜ್ಜಿ ಬಂದು ಗೊತ್ತಾಯ್ರೆ ಚೂರು ಕೊಡ್ತಾನೆ ಎಂಚಲ ಪಿದಾಡ್ದ ಆತಂದು ಐನ ಅರ್ಧಡ್ದಾಯ ಉಂಟವನಿ ಬಂಡದು ಐಲ್ಲ ಕ್ಲಿಯರ್ ಮಲ್ತು ಬೈದೆ ನನ್ನ ಕುಟ ಕುಟ ನಡಪು ನಡಪುನು ಬಂದ್ರೆ ಎಡ್ಡೆ ಖುಷಿ ಚಿಕ್ಕಪ್ಪ ಆಸ್ತಿ ಆಸ್ತಿ ಬಂದು ದಾಯಿಚ ತುಚನ್ ಬುರ್ವಾರಿ ಈ ಆಸ್ತಿಗೆ ಬೋಡಾಗ ನಿಕುಲ್ ಮಂದಿನ ಅನ್ಯಾಯ ಇರ್ತಾವು ಸಿ ನೀಕು ಮಾತ ಒಂಜತ್ತದಿಂದ ನಿಕುಲ್ ತಿಕ್ಕೊಡೆ ನಿಕ್ಲೆ ಶಾಂತಿ ಶಾಂತಿ ಅಂಡ ನಿನ್ನ ಪ್ರವಚನ ಅಂಡ ಅಲ್ಲ ಪಗಲಂತೂ ಬ್ಯಾಗ್ ಮತ್ತೊಂದು ಪಿದಾಡ್ದಲ್ಲಿ ನನ್ನ ನಿಕ್ಕಲ ಪಿದಾಡೋಲಿ ಎಸ್ ಯಾನೆ ಆನೆ ನಿನ್ನ ಪಾತ್ರಕ್ಕೆ ಏನೊಂದಂಡ ಎಂಕಿನಿ ಈ ಪರಿಸ್ಥಿತಿಯ ಬಗೆಹರಿಸಿದ್ದಾರೆ ಮನೋಜ್ ಐ ಆಮ್ ಸಾರಿ ಸಾರಿ ಈ ಎರಡನೇ ಸಾರಿಗೆ ಬರೀ ಅಡಕೆಯಲ್ಲಿ ಸಾರಿ ಬಾಯ್ ಮಗಳು ಅತ್ತೆ ಸೈತಿನ ಎಂಚ ಬದುಕದ ಬಗ್ಗೆ ಬಂದು ಆಶ್ಚರ್ಯ ಕೆರಿಯರ್ ಬಂದು ಲೆತ್ತಂಪೊಂದು ಜೀವ ದೇವೆ ಅಂದು ಸ್ವಾಮಿ ಈನಲ್ಲ ಇಪ್ಪ ಏತು ಮಂದಿ ಗೊಬ್ಬದನ ಐತ ಬೆಚ್ಚೆಡು ನಿನ್ನ ಒಪ್ಪನ ಫ್ರೆಂಡ್ಶಿಪ್ ಅಂತ ಐದು ಬೊಕ್ಕ ಈ ಫುಲ್ ಚೇಂಜ್ ಆದ ಬಂದು ಗೊತ್ತಾ ಅಂಡ್ ಈ ಮೋಕೆ ಮಂದಿ ನಮ್ಮ ವಂಶನ್ ಕೇರ ಬಂದಿರ್ಬೋದು ఆయన ಬಾಂಬೆಲಿ ಇರ್ಬೋದು ಎಷ್ಟೇ ಜಾಬ್ ಸೆಟ್ ಮಾಡ್ತಾರೆ ಮಸ್ತ್ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಾಡಿದ್ದಾರೆ ಐ ಆಮ್ ವೆರಿ ಸಾರಿ ಇಟ್ಸ್ ಓಕೆ ವಾಟ್ ಅ ಪರ್ಫಾರ್ಮೆನ್ಸ್ ನಿಕ್ಲ ಈ ಪರ್ಫಾರ್ಮೆನ್ಸ್ ತುದು ಎನ್ನ ಅಕ್ಕಲೆ ಪಾರು ಅಕ್ಕಲ್ ಈತನೆಟ ಪಾರ್ದಿನಿ ನಾನಾ ಪಾರು ದಾದ ಬರೋದಿಲ್ಲ ತಾನೆ ಡೌಟ್ ಆಗುದು ಆನಿ ಗೋಡ ಪೊನ್ನನೊಟ್ಟಿಗೆ ಬಾರಿ ನಮ್ಗೆ ತಿರ್ಗೋದಿತ್ತ ಅವು ಅವನಿಗೆ ಕೆಂಚ ಗೊತ್ತಾಯ್ತು ಇಂಕೆ ಎಂಚ ಗೊತ್ತು ಅದೇ ಅಲ್ಲಿ ಬರೋ ಪೇಪರ್ಗೆ ಕೊರ್ಲೋಡು ಸೈನ್ ಮಾಡಿದಾರ
ಅಂದ ಬರ್ಪಾದ ಸೈನ್ ಪಾಡ್ಪಾರ ಹಿರೇ ಗೊತ್ತುಂಡಿಗೆ ನನ್ನ ಒಣ್ಣ ಮರ್ಲಿ ಪುನಃ ಹಿರೇಗೆ ಒಣ್ಣನೆದುರು ಅಂತದ್ದು ಸೈನ್ ಪಾಡ್ಪಾರ ಈಗಲೇ ಗೊತ್ತಿದ್ದ ಆಸ್ತಿ ಕೊಡದು ಏನ್ ಅಮ್ಮನ ಕೇಳಿಯ ಈಗಲ ಸುತ್ತಿಗೆ ಬರಂದ ಅರ್ನಾಥ್ ಗೆತ್ತು ಎನ್ನ ಪೊಪ್ಪಲ್ಲ ಕೆರಿಯರತ್ತೆ ನಿನ್ನ ಪೊಪ್ಪನ ಕೇಳಿ ಯಾಕೆ ಕೆತ್ತ ಬಂದ್ಲೇಕೆ ಇಂದ ಸಾಕ್ಷಿದಾದೊಂದಿಯ ಸಾಕ್ಷಿ ಕೊಡ ಸಾಕ್ಷಿ ನಿನ್ನ ಕಾಪ ಮುಂದೆ ಅಡ್ಡು ಏ ಯಾದೆ ಪಂಪನ ಅದೇ ಪನ್ಪೆ ಕಾಸುದ ಆಸೆಗೆ ಬೋಡಾದು ವಸಂತ್ ಸರ್ ನೊಟ್ಟಿಗೆ ಸೇರೋದು ಸಂಪತ್ ರಾಜ್ ಸರ್ಗೆ ಸರಿ ಪರ್ಪಾದು ಪ್ರಾಪರ್ಟಿ ಪೇಪರ್ಸ್ ಸೈನ್ ತೊಂಡ ಅಂಡ ಪ್ರಾಪರ್ಟಿ ಸಿಕ್ಕ ದಿನಕರ ಸರ್ನ ಸೈನ್ ಬೋರ್ಡ್ ಗೊತ್ತಾದು ಅರೇನು ಕಿಡ್ನಾಪ್ ಅಂತದ್ದು ಅರೇಗೂ ಟಾರ್ಚರ್ ಕೊರ್ತು ಅರ್ನ ಸೈನ್ಲ ತೊಂಡ ಕೊರ್ನೋ ಟಾರ್ಚರ್ ಜಾಸ್ತಿ ಅದು ಅವ್ರು ಸೈತೇರು ಚಿಂತನ್ ಸರ್ ಯಾಂದಾಲ ಬಂದಿದ್ದು ಸರ್ ಅಕ್ಕಲೆ ಬಾಯ್ ಬಿಡು ಬಾಯರು ಸಾಕ್ಷಿ ಯಾವತ್ತು ಅಲ್ಲ ಬೋಡೆ ಹಳೆ ಸ್ಟೇಷನ್ಗೆ ಗ್ರೇಟ್ ಸಂಪತ್ ರಾಜ್ನ ಕನ್ನಡ ನೀರು ಗೋಡೆ ಬೋಂಡಿ ಇರ್ನ ಗತ್ತು ಯಾನೇ ಬಂದ್ರೆ ಆಕಾರ ಒಂಡಿ ನಮ್ಮಲ್ಲಿ ಒಪ್ಪಲೆಚ್ಚೆ ನಾನು ಮೂಲಿತು ದಾರ ಬೇಡ ಬಾಳ ಈ ಮಾತ್ರ ಮೃದು ಪೋಚು ಬಲೆ ತುಂಬ ಹೈನೇನು ಪೂರ ಮರತು ಬಿಡು ಬಲೆ ಮರತು ಬಿಡು ಏತ್ ಸುಲಭ ಪಂಡರತ್ತೆ ಡ್ಯಾಡಿ ಇಂದು ಆಸ್ತಿಗೆ ಬೋಡಾದತ್ತೆ ಈಗ ನಮ್ಮನ್ ಕೇಳ್ತಿ ಇಂದು ಆಸ್ತಿಗೆ ಬೋಡಾದತ್ತೆ ಈಗ ನಮ್ಮ ಮಾಮಿನ ಕೇಳ್ತಿ ಇಂದು ಆಸ್ತಿಗೆ ಬೋಡಾದತ್ತೆ ನಾನು ಮೋಕೆ ಬಂದು ಪಕ್ಷಿನ ಕೇಳಿಯರು ಕುಯಿರಿ ಛೀ ಇರ ನನ್ನ ಡ್ಯಾಡಿನ ಬಂದಲ್ಲ ಹಿಂಗೆ ನಾಚಿಗೆ ಆಗ್ಬಿಡು ಕಾಸ್ತ ಆಸ್ತಿಗೆ ಬೋಡಾದ ಇನ್ನು ಮೊನೆಗೆ ಇರಕ್ಕೆ ಸರಟ ಇರತ್ತೆ ಎಲ್ಲ ಇಂದು ಆಸ್ತಿಗೆ ಬೋಡಾದ ಏನನ್ನ ಕೆರ್ಪುಜರು ಬಂದು ಮಾ ಗ್ಯಾರಂಟಿ ಡ್ಯಾಡಿ ಇರಕ್ಕೆ ಸಂಬಂಧ ಇರ್ತದಲ್ಲ ಜಾಸ್ತಿ ಆಸ್ತಿ ಇಂಪಾರ್ಟೆಂಟ್ ಅನ್ನತ್ತೆ ರಾಜೆ ಇರಕ್ಕೆ ಆಸ್ತಿ ಬೋಡತ್ತೆ ಇನ್ನ ಆಸ್ತಿ ಇರಕ್ಕೆ ಆಗುತ್ತೆ ಮಿಸ್ಟರ್ ಸಂಪತ್ ರಾಜ್ ಕಾಸು ಬಣ್ಣದ ಅಂಕಡ ಮೇಲೆ ಇರುತ್ತೆ ತೂಯರೆ ಇರ್ತೀರ್ನ ಅವಸ್ಥೆ ಈಗಲ್ಲ ಒಂದು ಜನ್ಮನ ಹಣೆ ಬರವುದು ಹೊಣೆ ಏರೋ ಏರೋ ವಿಧಿ ನಾಟುಗು ಸೂತ್ರಧಾರೆ ಏರೋ ಹಣೆ ಬರವುದು ಹೊಣೆ ಏರೋ ಏರೋ ವಿಧಿ ನಾಟುಗು ಸೂತ್ರಧಾರೆ ಏರೋ ಇಲ್ಲ ಬಾಗಿಲಿದ ಚಿಲಕ ಪುಲಿದಾಂಡಿ ಅಮ್ಮ ಮಗನ ಸಂಬಂಧ ಕಡಿದಾಂಡಿ ಏರೆಗೆ ಏರಿಲ್ಲ ಇಜ್ಜೆರೆ ಮೂಲು ಸ್ವಾರ್ಥ ವಂಚನೆ ಪೂರ ದಿಂದಿದ್ ಪೋಂಡು ಗಾಯ
ಬಲಕಿ ಈಯ ಬೂರಿಯತ್ತ ಈಯನೇನ ಬಲಕಿ ಈಯ ಬೂರಿಯತ್ತ. ಅಹಂಕಾರನೇ ಜೀವನ ದಿನತ್ತ ಲೆಕ್ಕ ದಿನಯ ಪೂಜಿ ಇನಿ ಇತ್ತಿನಾಯಿ ಎಲ್ಲೆ ಜಂದಿನಾಯಾವೆ ಇನಿ ಜಂದನಾಯಿ ಎಲ್ಲೆ ಇತ್ತಿನೇಲಾವೆ ಊರಾ ಪಿನಿ ಅಕ್ಕಲ್ನ ಕಿಸೆ ಎಗ್ಗನಗ ದಿಸೆ